इष्टदेवताभ्यो नमः कुलदेवताभ्यो नमः ग्रामदेवताभ्यो नमः ग्रामदेवताभ्यो नमः सर्वेभ्यो देवेभ्यो नमः विश्वकर्मणे नमः वातदेवताभ्यो नमः गणपते नमः प्रार्थनानुरोयामि नमस्कार नमो तनंदाय नमो देवता मातवरं कार्य मातेलवरं ಜವಾಬ್ದಾರಿ ಕೊಡ್ತಿತ್ತು ನಾನು ಕಾಲ ಕಾಲಕ್ಕೆ ಕೆಲಸ ಆಗೋದು ನಾವು ಪಂಡ್ಲೆಕ್ಕ ಆಗೋದು ಎಂಜ ಸಂದರ್ಭಡು ಆಕಲ ಜನಪದ ಮಾತಾಡೋದು ಬೇಲೆ ಮಾಡ್ತೀವಿ ಎಂಜ ಸಂದರ್ಭಡು ಕಾಲ ಕಾಲಕ್ಕೂ ನಂಗೆ ಒಣಸತಿ ರಸ ಬಾಜಲು ಬರಲ್ಲ ಸಾಧ್ಯ ನಮ್ಮ ಒಲು ಇರ್ಕೊಂಡು ಹಾಕಲು ಆತ ಬುಕ್ಕ ನಂಗೆ ಕೆಲಸ ಆಡ್ಬಾರ್ದು ಕಟ್ಟು ಪಾತ್ರೆಗಳ ವ್ಯತ್ಯಾಸ ಕೊಡ್ಕೊಂಡ್ರೆ ವ್ಯತ್ಯಾಸ ಇಪ್ಪಲ್ಲೇ ಇಂಚಿನ ನಂಗೆ ಗೊತ್ತಿದ್ವಿ ಕೆಲವು ಮಾತು ಅಜ್ಞಾತವಾದ ಬರ್ತದೆ ತಮ್ಮ ಕೆಲಸ ಆವಡೆ ಮಾಡೋದು ತಮ್ಮ ಪಡ್ದು ಬಿಡುವ ಆತ ಅಂಚ ಅವು ಇಂಚಿನ ಮನಸ್ಸಿತ್ತಲ್ಲ ಅವು ಇವಿ ಬಿಡು ಅಂಚ ಆಗಲೇ ಯೋಗ್ಯವಾಗಿನ ಸಂಭಾವನೆ ಕೊಟ್ಟು ಗೊತ್ತಿರೋ ಒಂದು ಶಾಸ್ತ್ರ ವಿಚಾರ ಮುಂದಗಾಡು ಬೇರೆ ಬೇರೆ ಕ್ರಮ ಇತ್ತಂದ್ರೆ ಅವು ಈ ಕಾಲ ಜಾಗಿ ಬಡ್ಕೊಣೆ ತಾರೆದ ದೈ ಬಡ್ಕೊಣೆ ಬಂಗಾರ ಬಡ್ಕೊಣೆ ಒಳ್ಳಿ ಕೊಡ್ಕೊಣೆ ಮುಡಿ ಕೊಡ್ಕೊಣೆ ಮಾತ್ರ ಕ್ರಮಗಳು ಸುಮಾರು ಇರ್ತದೆ ಇಂಥ ಕಾಲ ಕಾಲಾಗ ನಮ್ಮೊಂದು ಶಕ್ತಿ ಅನುಸಾರ ಕೊಡ್ಕೊಂಡ ಒಂದು ಬಹುಮಾನ ಅದ ಸಂತೋಷ ತಿರ್ಕಾಲ ದೊಡ್ಡ ಭಾಷೆ ಯೋಗ್ಯ ಸ್ವಾಮಿ ನಮ್ಮ ಸೀಮೆ ದೇವರನ್ನ ಅಂಜಲಿ ನಮ್ಮ ನಮ್ಮನ್ನು ತರಫುನ ಬೇರೆ ದೇವರನ್ನ ಮಾಡಿದ್ರೆ ಅಷ್ಟಪರಿಣಾಮಗಳಲ್ಲಿ ಆ ಗುರುವಿಗೆ ನಮ್ಮನ್ನು ದುಂಬುತ್ತಿದ್ದಂತೂ ನಮ್ಮ ಅಂಚಿನ ಪ್ರಾರ್ಥನೆ ಎಂಕ್ಲ ಯೋಗನ ಅತಿ ಎಂಕ್ಲ ಈ ಪೂರ್ತಿಗೂ ಈ ಹೆಚ್ಚಿನ ಒಂದು ಸಂದರ್ಭ ಎಂಕ್ಲ ಜೀವನೊಟ್ಟಿಗೆ ಕುಣಂಚಿನ ಒಂದು ಪೂರ್ತ ಅನ್ನೋದಕ್ಕೆ ಅವು ದೈವಲೀಲ ದೇವಲೀಲ ಮುಂದೆ ಅರ್ಥಕ್ಕೆ ಆ ಸಂದರ್ಭ ಇರ್ತವೆ ಸಾಥ್ ಕೊಡ್ತೀವಿ ಎಂಕ್ಲ ಮನ್ಪಂಚಿನ ಕೆಲಸೋಟ ಆವಾಡು ಎಂಕ್ಲ ಇಚ್ಚಿನ ಮಂತನಂಚಿನ ಉಯಂಜಿ ಸೇವೆಟ ಆವಾಡು ಎಷ್ಟೋ ಹೆಚ್ಚಿನ ಬದುಕಿಗೆ ದಾಟಿತ್ತೆಲ್ಲ ದೇವತಾ ಸ್ವರೂಪಿ అయిన ದೇವೆಲ್ಲ ದೈವಿ ರೂಪ ఆయన ದೈವಿಕ ಶಕ್ತಿ ಇಲ್ಲ ఆయన ಗುಡಿ ಬರ್ತದೆ ಅಂತೆಯೇ ಇಂಚಿನ ಒಂದು ಈತು ಮಲ್ಲ ಒಂದು ಅರಮನೆ ನಮ್ಮ ಅರಮನೆ ತಂಚಿನ ಒಂದು ಅವೇ ಸ್ವರೂಪ ఆయన ಅಂಚಿನ ಒಂದು ಇಲ್ಲು ನಂಜಿ ನಿರ್ಮಾಣ ಮಾಡಿದ ಆಚಾರ್ಯರು ದಿವಾಕರಾಚಾರ್ಯರು ಅಂತೆಯೇ ఆయన ಅದರೊಟ್ಟಿಗೆ ಸಹಕಾರ ಮಾಡಿದ ಮೇಸ್ತಿರ್ಲಿ ಅಗಲ ಒಂಜಿ ಮನಪೂರ್ವಕವಾದ ಕೆಲಸ ಬುಕ್ಕ ಅಗಲವೇ ಕೆಲಸ ನನ್ನ ಬಗ್ಗೆ ಮಾತ್ರ ಹೇಳ್ತಾರೆ ಈ ಮುಳ್ಳುಟು ಈ ಒಂದು ಇಲ್ಲು ಮೂರ್ತಿ ಬರ್ತದೆ ಅಂಡ ಎಂಕ್ಲ ಒಂಜಿ ಎಂಕ್ಲ ಒಂಜಿ ನಿಗಿಲ ಒಂಜಿ ಎಂಕ್ಲ ಪಂಡೊಂಡದಾಯ್ತಂದ ಎಂಕ್ಲ ಈತನ ನಿಗಿಲೊಟ್ಟಿಗೆ ಬೇಲೆ ಮಣ್ಪತ್ತು
ಮಣ್ಪಾಯಿನ ಇಟ್ಲ ಹೆಚ್ಚಿಗೆ ಆತಿಪ್ಪು ನಿಗ್ಲೆಟ್ಲ ದಾಲ ಹೆಚ್ಚಿಗೆ ಆತಿಪ್ಪು ಅವ್ರು ಆಯ್ತಿತ್ತಲ್ಲ ಆ ದೇವೆಟ್ಲ ಐನ ಮಲ್ಲ ಮನಸ್ಸು ಮಾತ ಇನ್ನು ಗುಡಿ ಬರ್ತದೆ ಎಗ್ಲೆಟ್ ದಾಲ ನಿಗ್ಲಿಗೆ ದಾಲ ಬೇಜಾರಾತಿತ್ತು ನಾ ಇಲ್ಲ ನಿಗಿ ಗುಡಿ ಬರ್ತದೆ ಪೊರ್ಲುಟು ಈ ಇಲ್ಲಿನ ಈತ ಪೊರ್ಲುಟು ನಿಗ್ಲೆ ಮಾಡ್ತಿದ್ದೆ ಈತ ಪೊರ್ಲುಟು ಆ ಒಂದು ಬುಡ್ತ ಇಲ್ಲ ನಿಗ್ಲೆ ನಿರ್ಮಾಣ ಮಾಡ್ತಿದ್ದೆ ಈ ನೀತ ಬಿಡ್ತುಕೊಳ್ಕೊಳ್ಳೋ ಸಂದರ್ಭ ಆ ಸಂದರ್ಭವನ್ನು ಮುಹೂರ್ತವನ್ನು ಸುಮೂರ್ತ ಮಾಡ್ತುಕೊಳ್ಳಿದ್ದೇವೆ ಆ ದೈವಳೆ ಅಂಜನೆ ನಿಗ್ಲಿಗಿಲ್ಲ ನಿಗ್ಲ ಸಂಸಾರಕ್ಕೂ ನಿಗ್ಲ ಇಲ್ಲಾಲು ಕೊಲ್ಲುಟ್ಟು ಪೇರನ್ನು ಕೊಂಡ್ಕೊಂಡು ಸಂದರ್ಭನು ಒದಗಿ ಸಾತ್ಕೊರ್ಲಿ ನಾವು ಪ್ರಾರ್ಥನೆ ಮಾಡ್ಕೊಂಡೆ ಅಂಜನೆ ಎಂಕ್ಲೆಡ್ತು ಏತೋ ಹೆಚ್ಚಿಗೆ ಬರ್ತಿಪ್ಪೇರು ಅವು ದಾಯ್ತಿ ತಿನ್ನಲ ಇದು ಮನಸ್ಸು ತಿನ್ನೋಣಂತೆ ನಿಗ್ಲು ಕೊಲ್ಲುಟ್ಟು ಆ ಬುಡುನು ಆ ಒಂದು ಮನಸ್ಸಿದ್ದು ನಿಗ್ಲು ಮಾತೊಂದು ಹೋದಾರ ಅವೇ ರೀತಿ ನಿಗ್ಲು ಬಿಡ್ತುಕೊರೋಡು ಆಯ್ತು ಕೊಲ್ಲುಟ್ಟು ಎಂಕ್ಲ ಜೀವನ ಮಾಡ್ಕೊಡು ಇದನ್ನ ಎಂಕ್ಲ ಐತೆ ಕರಿಯೋಡು ಅನ್ಕೊಂಡು ಒಂದು ಮನಸ್ಸಿಂದ ಇದಂತೂ ನಿಗ್ಲು ಬಿಡ್ತುಕೊರೋಡು ಒಂದು ನಿಗ್ಲ ಮಾತಾಡಂಗ ಮನಪೂರ್ವಕವಾದ ಪ್ರಾರ್ಥನೆ ಮೂಲಲ್ಲಿ ಚೂರು ಮುಟ್ಲೆ ಈ ರೀತಿ ನಮ್ಮ ಮುಡಿಯಲ್ಲಿ ಬರುತ್ತಾ ಅಲ್ಲ ಕಾಲ ಸಿದ್ಧಿಗೆ ಆಕಳ ಸಂತೋಷ ಅಂದರೆ ಅವಳು ಅದು ಮುಟ್ಟದಾಂಡ್ರೆ ಆಕಳ ಕೈ ಇಲ್ಲಿ ಬಿಡ್ತೈತೆ ಅಂತಾರೆ ನನ್ನ ಜವಾಬ್ದಾರಿ ಎಲ್ಲ ಕೈ ಅಂತ ನಿಖಲೆ ಬರ್ಬೋದು ಸ್ಟ್ಯಾಂಡ ನಿಖಲೆ ಸ್ಥಳ ಶುದ್ಧಿ ವಾಸ್ತು ರಕ್ಷೋಗ್ನಾದಿಗೆ ಆ ಪ್ರಕಾರ ಹೆಗ್ಲ ಮಾತ್ರ ಜವಾಬ್ದಾರಿ ಆ ಪ್ರಕಾರವಾದ ಇನ್ನಿ ಕೊಡಾಂಗ ಸ್ಥಳ ಶುದ್ಧಿ ವಾಸ್ತು ರಕ್ಷೋಗ ಅಂತ ಎಲ್ಲ ದಿವಸ ಕೊಡಾಂಗ ಗಣಪತಿ ಹೋಮ ಅದೇ ರೀತಿ ಆದ ವಿಷಯ ಮುಗಿಸ್ತೇನೆ ಅಕ್ಷಿಣದ ಹೋಮ ದೇವರು ನಾರಾಯಣ ಮಾತ ಕೆಲವು ಎಂಟು ಮಾತ ಸೇರೊಂದು ಅನುಭವ ದೇವರ ಪ್ರಾರ್ಥನೆ ನಾನು ಫುಲ್ಲಾದ್ರೆ ಎಲ್ಲಿಗೆ ಹೇಳಿದ ಈಗ ಪಂಕ್ತಿ ಬರಬೇಕ ಈ ಕೊಟ್ಟು ಜನಕ ಪ್ರಾರ್ಥನೆ ಮಾಡ್ಬೋದು ನಾನೇನು ಕೊಡಲಿಲ್ಲ ಹಾಕೋದೈತೆ ಜನಕ್ಕೆ ಹೋಗಲಿ ಬರ್ತಾರೆ ನಮಗೆ ತಿಳಿಲಿ ಅಂಜನೆ ಕೊಡೋದು ಅರ್ಪಣೆ ಮಾಡಿ ಅಲ್ಲೇ ಕೊಡಿ ತಿರುಗುದು ಇಂಚಿ ದೂರ ಅವರು ಸರ್ವೆಲ್ಲ ಆಯ್ತದೆ ಪ್ರಾರ್ಥನೆ ಸರ್ವೇಷಾಂ ಕರ್ಮಣಾದು ದೇವತಾ ಪ್ರಾರ್ಥನಾ ಶುಭಂ ಮಾಡ್ತೆ ನಮ್ಮ ಮಾತ ಕಲಿಯುವುದ ಮನುಷ್ಯನಾಗಲಿ ಎಡ್ಡೆ ಕೆಲಸಕ್ಕೆ ಬಂದಾಗ ಏತೋ ವಿಘ್ನಗಳು ಅಡೆತಡೆಗಳನ್ನು ಕಲಿಯುವಂಥ ಧರ್ಮಗೆ ಅದಕ್ಕೋಸ್ಕರವಾದ ಬ್ರಾಹ್ಮಣರು ಆ ಬಲಕಾಣಿಗೆ ಹೋದೊಂದು ಮಾತ ದೇವರನ್ನ ದೈವಗಳನ್ನ ಗುರುಜಿಗೆಲ್ಲ ಪ್ರಾರ್ಥನೆ ಮಾಡ್ತಂದ ಆಕಳ ಅನುಗ್ರಹ ತಾವ ನಮ್ಮ ಇಂಚಿನ ಸಂಕಲ್ಪ ಅಂತಾನೆ ಇದು ಕೊಳ್ಳು ನಡಪಡಿಸಿ ಕೊಡ್ಬೇಕು ನಮ್ಮ ವಿಚಾರ ಆ ಪ್ರಕಾರವಾದ ಬಲಕಾಣಿಗೆ ಹೋದೊಂದು ಅಜಲಾಡಿ ಬೀಡು ಸಂಬಂಧಪಟ್ಟಂತೆ ಇಡೀ ಸಂಸಾರವಾದ ಪ್ರಾರ್ಥನೆ
ಗ್ರಾಮ ದೇವರುಗಳ ಸೀಮೆ ದೇವರುಗಳ ಗ್ರಾಮ ದೇವರುಗಳ ನಮನಂಜ ಮನೆತನದ ಹಿರಿಯರ ಭಾಗದೊಂದು ಮತ್ತನ ದೇವರು ಅಂದರೆ ಧರ್ಮದೇವಗಳು ನಾಗದೇವರು ಗುರು ಹಿರಿಯರ ಪ್ರಾರ್ಥನೆ ಮಾಡ್ತಾನೆ. ಋಣಾನುಬಂಧೇನ ವಶಪತ್ನಿ ಸುಧಾಲಯ ಅಂತ ಋಣಾನುಬಂಧ ತಾರ ದಾನವಂಜಿ ಪೂರ್ವಜೀರ್ನ ಆಶೀರ್ವಾದ ತಾರ ಒಂಜಿ ಅಜಲಾಡಿ ಸಂಸಾರ ಕುಟುಂಬ ಉಳಿತ ಆ ಪ್ರಕಾರವಾದ ಹಿರಿಯರ ಮಂತಂಜ ಒಂಜಿ ಬೂಡು ಬೀಡು ಅವು ಜೀರ್ಣಾವತೆಗೆ ಬರ್ತದೆ. ನಮ್ಮತ್ತ ದುಂಗುಲ ಎಷ್ಟೋ ಜನ ಬತ್ತದು ಬೋತೇರು ಆಗ್ಲೆಲ್ಲ ಮನಸ್ಸಿಗೆ ಸಂಕಲ್ಪ ಇತ್ತದು ಅಂಡ ದೆತ್ತದ ಕಟ್ಟುನಂಜ ಒಂಜಿ ಯೋಗ ಭಾಗ್ಯ ಅಂದ್ರೆ ಕೂಡು ಬತ್ತನಾಗ್ಲಿ ಮಾತ್ರ ಸಾಧ್ಯ. ಮನುಷ್ಯಗೆ ಯೋಗಲ ಭಾಗ್ಯಲ ಕೂಡಿನ ಮಾತ್ರ ಬಾಪನಿಗೆ ಕೆಲವರು ಸಂಪತ್ತಿ ಇಪ್ಪುಂಡು ಭಾಗ್ಯ ಇಪ್ಪುಂಡು ಅಲ್ಲಿ ಯೋಗ ಇಪ್ಪುಂಡು, ಕೆಲವರು ಯೋಗ ಇಪ್ಪುಂಡು ಅಲ್ಲ ದುಡ್ಡು ಇಪ್ಪುಂಡು. ಅವ್ರ ಅಡ್ಲ ಕೂಡಿಂದ ಅದು ವಾಣಿಗೆ ಪೂರ್ಣತೆ ಬರ್ಕೊಂಡು ಅಂತ ಲೆಕ್ಕ. ಆ ಪ್ರಕಾರವಾದ ನಮ್ಮ ಕಾಲಗಾನಕ ಒಂಜೇ ಮನಸ್ಸು ಬರ್ತದೆ ಮಾತಿನಗಳ ಯೋಗಲ ಭಾಗ್ಯಲ ಕೂಡುದು ಬರ್ತನ ಕಾಲ ಅಂದ್ರೆ ಅಂಜ ಒಂಜಿ ಕಾಲಡು ಹಿರಿಯರ್ನಾಗಲ ಅನುಮತಿ ಇದೆ ತಂತು. ನಮ್ಮ ಕುಟುಂಬಸ್ಥರನ್ನ ಹಿರಿಯರ್ನಾಗಲ ದುಂಬುದಿ ಇರುತ್ತೆ ಇಲ್ಲ ದೆತ್ತದ ಕಟ್ಟಣ ಎಂಚ ಅಂದ್ಕೊಂಡಂಗೆ ಜ್ಯೋತಿಷರು ಚಿಂತನೆ ಮಾಡ್ಕೊಂಡ ಚಿಂತನೆ ಮಾಡ್ಕೊಂಡಾಗ ಸಂಪೂರ್ಣವಾದ ದೇವದೇವರ ಒಪ್ಪಿಗೆ ಬರ್ತದೆ. ಕೆಲವು ಮಾತ ನಿವೃತ್ತಿ ಕರ್ಮಗಳಿಗೆ ಮಣ್ಣ ರೀತಿಯಲ್ಲಿ ಶ್ರದ್ಧಾಭಕ್ತಿ ತಾರ ಐದು ಮಾತ ಮಣ್ತೊಂದು ಆ ಇಲ್ಲನ್ನು ದೆತ್ತದೆ ಅವೇ ರೀತಿಯಾದ ಶಿಲ್ಪಿ ಮುಖಾಂತರವಾದ ನೂತನವಾಂಜನ ಆಯಬದ್ಧವಾಂಜನ ಅಜಲಾಡಿ ಬೀಡುಕೊಂಡು ಮಂಜ ಒಂಜಿ ಗೃಹ ನಿರ್ಮಾಣ ಮಾಡ್ತೊಂಡ ಶಿಲ್ಪಿ ನಾಕಡ ಬರ್ತದೆ ಅಂತ ನಾನು ಮಿತ್ತೆಗೆ ಇಲ್ಲಿ ಅಶುದ್ಧಿ ಹಾಕಿಕೊಂಡಿದೆ. ಭೂಮಿಡೆ ಶಿಕ್ಷಣ ಬರ್ತುಡೆ ನಮ್ಮ ಕಟ್ಟುವ ಬೇದ ಬೇದ ಕಡೆತ್ತು ಕಲ್ಲು ಮಣ್ಣು ಮರ ಬಯ್ಯೆ ಮಾತ್ರ ಕೊಂಡು ಪಂದಿನ ತಂದೊಡ್ಡು ದುಷ್ಟಶಕ್ತಿಗಳು ಪ್ರವೇಶ ಸಾಧ್ಯ ಉಂಟು. ಅವೇ ರೀತಿಯಾದ ಮರಳ ಜೀವದ ವಸ್ತು ಕಲ್ಲು ಅವನಿಗೆ ಹಿರಿಯ ಹಾಕಿಕೊಂಡು ಪೂರ್ಣತೆ ಇಟ್ಕೊಂಡು ತುಂಡು ಅದಕ್ಕೆ ನಿರ್ಜೀವತ್ವ ಅರ್ಪಣೆಗೆ ಮರಗಳ ನಿರ್ಜೀವತ್ವ ಅರ್ಪಣೆ ಆ ಮರಗಳ ಕಲ್ಲುಗಳ ಸಂಯೋಗವಾದ ಇಲ್ಲಕ್ಕೆ ಜೀವಗಳ ಪ್ರಾಪ್ತಿ ಆಗುವುದಲ್ಲ ಐಕಲ ಮನದ ಕೆಲವು ಮಾತ್ರ ಪ್ರಾಯಶ್ಚಿತ್ತಗಳು ಹೋಮಗಳು ಅಂತೇವೆ. ಆ ಪ್ರಕಾರವಾದ ಇಲ್ಲಿ ಕಟ್ಟಿಬೇಕಾದ ದೇವಸ್ಥಾನ ಕಟ್ಟಿಬೇಕಾದ ಸ್ವರೂಪ ಸ್ಥಳ ಶುದ್ಧಿಯಿಂದ ಭೂಮಿಯ ಶುದ್ಧೀಕರಣ ಮಾಡಿಕೊಡು, ಸ್ವಸ್ತಿ ಪುಣ್ಯಾವಾಚನ ಮಧ್ಯವೇ ಶುದ್ಧಿ ಮಾಡಿಕೊಡು, ಸ್ಥಳ ಶುದ್ಧಿಯಿಂದ 7 ಕರ್ಮತಾರ ಸ್ಥಳ ಶುದ್ಧಿ ಮಾಡ್ಕೊಂಡು ಅದಕ್ಕೆ ರಕ್ಷೋಗ್ರಹೋಮ ಅನ್ಕೊಡು ಅಂತೀವಿ. ಆ ರಕ್ಷೋಗ್ರಹೋಮ ಅಂತ ನಾಡಿಗೆ ರಾಕ್ಷಸಾನ್ ಗ್ರಂಥಿ ಇದೆ ರಕ್ಷೋಗ್ರಹ ಬೇತ ಬೇತ ಕಡೆ ಕಲ್ಲು ಮಣ್ಣು ಪೊಯ್ಯೆ ಮರ ಮಟ್ಟುಕೊಂಡ್ಬೇಕು ಆ ದುಷ್ಟಶಕ್ತಿ ಪ್ರವೇಶ ಆಗ್ತಿತ್ತಲ್ಲ ಭೂಮಿಯ ದೋಷ ಇತ್ತಲ್ಲ ಸುಮಾರು ದೂರ ಆತ ಇಲ್ಲಡಿಗೆ ಸರ್ವ ರಕ್ಷಣೆ ಆ ರಕ್ಷೋಗ್ರಹ ಸ್ವಲ್ಪ ದರ್ಶದೇವರು ಕೊರಪಿರೋಣ ವಿಚಾರ. ಆ ಪ್ರಕಾರವಾದ ಆತ್ಮೀಯ ಭಾಗಗಳು ಅಗ್ನಿ ಪ್ರತಿಷ್ಠಾಪನೆ ಆ ರಕ್ಷೋಗ್ರಹವಲ್ಲ ದೇವರಿಗೆ ಅರ್ಪಣೆ ಮಾಡೋದು ರಕ್ಷೆ ಪಡೋಣ. ವಾತು ಶಾಂತಿ ಹೋಮ ಅಂದ್ರೆ ಈಶಾನ್ಯ ಭಾಗಗಳು ಅಗ್ನಿ ಪ್ರತಿಷ್ಠಾಪನೆ ಮಾಡುತ್ತದೆ ವಾಶಾಂತಿ ಹೋಮ ಅಂತ ನಾಡಿಗೆ ಆ ಗಡತನಂಜ ದೋಷ ಅವು ಮಾತ್ರ ಪರಿಹಾರ ಆದ ಮರಗಳ ಕಲ್ಲುಗಳ ಸಂಯೋಗವಾದ ಇಲ್ಲಿಗೆ ಜೀವಗಳ ಪ್ರಾಪ್ತಿ ವಾಸ್ತುಶಾಂತಿ ಹೋಮಕಾರ ಪ್ರಾಪ್ತಿ ಆಗ್ತಾರೆ. ಐನ ಮಾಡ್ಕೊಂಡು ನಾನು ವಾಸ್ತು ಪೂಜಾ ಬರಿ ವಿಧಾನ ಅಂದ್ರೆ ವಾಸ್ತುರಹಿತವಾದ 53 ದೇವತೆಗಳನ್ನಾಗಲಿ ಬ್ರಹ್ಮದೇವತೆಗಳನ್ನಾಗಲಿ ಆರಾಧನೆ ಮಾಡ್ತದೆ ಪೂಜೆ ಮಾಡ್ತದೆ ಬಲಿದಾನ ಮಾಡ್ತದೆ ನಾಡಿಗೆ ನಾನು ಹೇಳ ಒಂಜಿ ಆಯು ವ್ಯತ್ಯಾಸ ಅಂದ್ರೆ ಮನುಷ್ಯತ ಒಂಜಿ ನೂಲುದಾದ ವ್ಯತ್ಯಾಸ ಅಲ್ಲ ವ್ಯತ್ಯಾಸ ಅಂದ್ರೆ ಬಗೆ ಸಾಧ್ಯ ಉಂಟು. ಅವು ಮಾತ್ರ ಪರಿಹಾರ ವಾಸ್ತು ಪೂಜಾ ಬಲಿದಾನ ತರ ಆಪಣಿಗೆ ವಾಸ್ತು ಪೂಜಾ ಬಲಿದಾನ ಮಂತ್ರ ನಾಡಿಗೆ ಆಯ ವ್ಯತ್ಯಾಸನ ಪರಿಹಾರ ಅದು ಆಯಬದ್ಧ ಅಂಚನ ಇಲ್ಲಾದು ಅಲ್ಲಿ ಆದಾಯ ಪ್ರಾಪ್ತಿ ಸುಖ ಸಮೃದ್ಧಿ ಆಗುದು ಆ ಇಲ್ಲಿ ಎಪ್ಪೋಲ ಆನಂದಮಯವಾಂಜನ ಇಲ್ಲ ಅವರು ಅಂಚ ಆವಡು ದಾಂಡ ವಾತು ಸರಿಯಾದ ಕೊಡುಗೆ. ಆ ಪ್ರಕಾರ ವಾತು ಪೂಜಾ ಬಲಿದಾನ ಮಂತ್ರ ನಾಡಿಗೆ ವಾಸುದೇವದಾನ ಬೃಹತ್ತಾರ ಆನಂದಮಯವಾಂಜನ ಇಲ್ಲಾಪುಡು ಆಯಬದ್ಧವಾಂಜನ ಇಲ್ಲಾಪುಡು ಇಲ್ಲಡೆ ಭಕ್ತಿಗೂಡಲೇ ನಂಗೆ ಮಾತ ಕುಟುಂಬ ಸಂಸಾರದಲ್ಲಿ ನೆಮ್ಮದಿ ಪ್ರಾಪ್ತಿ ಮಾತ ವಾಸುದೇವದಾನಕ್ಕೆ ಕೊಟ್ಟೇರೋಣ ವಿಚಾರ. ಆ ಪ್ರಕಾರವಾದ ವಾತು ಪೂಜಾ ಬಲಿವಿಧಾನ ಮಾಡ್ತದೆ ಇಲ್ಲದ ಸುತ್ತಲ ದಿಕ್ಪಾಲಕನಾಗಿ ಬಲಿದಾನ ಅಂತ ರಕ್ಷೆ ಪಡೆಯೋಣ. ಅವಿ ರೀತಿಯಾದ ಹಿತವಾದ ಮಂತೊಂದು ಆ ದೈವಗಳ ಬಿಂಬನ ಮಾತ್ರ ಶುದ್ಧೀಕರಣ ಪೀಠಗಳನ್ನ ಶುದ್ಧೀಕರಣ ಮಾತ್ರ ಮಾಡ್ತದೆ ವಿವಾದ ಪ್ರಕ್ರಿಯೆ ಮಾಡ್ತೊಂದು ಎಲ್ಲದ ದಿವಸಗಳು ಗಣಪತಿಯವರ ಪ್ರೀತಿಯಾದ ಗಣಪತಿ ಹೋಮದ ಅರ್ಪಣೆ ಮಾಡ್ತದ್ದು ನಿರ್ವಿಘ್ನದಗೋಸ್ಕರವಾದ ಪ್ರಾರ್ಥನೆ ಮಾಡ್ತೊಂದು ಅವಿ ರೀತಿಯಾದ 1 ಗಂಟೆ 5 ನಿಮಿಷ ಪೂಜೆ 1 ಗಂಟೆ ಇಲ್ಲ ಆ 1 ನಿಮಿಷ ಶುಭ ಮುಹೂರ್ತಗಳು ದ್ವಾರ ಪೂಜೆ ಮಾಡ್ತದೆ ಮಹಾಲಕ್ಷ್ಮಿನ ಆರಾಧನೆ ಮಾಡ್ತದೆ ನಂಗೆ ಸಂಬಂಧಪಟ್ಟ ದೇವದೇವರೆಲ್ಲ ಪ್ರಾರ್ಥನೆ ಮಾಡ್ತೊಂದು ಹಿರಿಯರನಾಕನ ಸ್ಮರಣೆ ಮಾಡ್ತೊಂದು ಹಿರಿಯರನಾಕ ದುಮ್ಮದಿಟ್ಟು ಗೃಹ ಪ್ರವೇಶ ಆದ್ಮೇಲೆ ಆಂಜನೇಯ ಇಲ್ಲದೆ ವೆಂಕಟ ದೇವರನ್ನ ಆರಾಧನೆ ಮಾಡ್ಕೊಣೆ ಪೇರೂರು ಕಾರಣ
ಅಂಜನೆ ಲಕ್ಷ್ಮೀ ಹೃದಯ ಹೋಮಾನ್ ಲಕ್ಷ್ಮೀ ಸಹಿತವಾಗಿ ನಾರಾಯಣ ದೇವನ ಆರಾಧನೆ ಇನ್ನು ಅಗ್ನಿಮುಖಾಂತರವಾದ ಲಕ್ಷ್ಮೀ ಹೃದಯ ನಾರಾಯಣ ಹೋಮವನ್ನು ಅರ್ಪಣೆ ಮಾಡ್ತೋಣ. ಅದೇ ರೀತಿಯಾದ ಆ ದೈವ ಸಾನ್ನಿಧ್ಯಗಳನ್ನು ಪ್ರತಿಷ್ಠಾಪನೆ ಆರಾಧನೆ ಮಾಡ್ತೋಣೆ, ಸಾನ್ನಿಧ್ಯ ಕಲಶಾಭಿಷೇಕ ಮಾಡ್ತೋಣೆ, ಅದಕ್ಕೆ ಸಂಬಂಧಪಟ್ಟ ದೈವ ಆರಾಧನೆ ಮಾಡ್ತೋಣೆ, ಸ್ಮರಣೆ ಮಾಡ್ತೋಣೆ. ಅದೇ ರೀತಿಯಾದ ಗುರುಗಳು ಬರಗಳು ಅಂತ ಹೊಡೆಯುವುದು ಆ ಗುರು ಆರ್ನಲ್ಲಿದ್ದದ್ದು ಒಂದು ಗೃಹ ಪ್ರವೇಶ ಸಂದರ್ಭಗಳು ಆರಿಗೆಲ್ಲ ಬೋಡಾಂಜ ಆ ಈ ಆರಾಧನೆ ಮಾಡ್ತೋಣೆ, ಸಭಾ ಕಾರ್ಯಕ್ರಮ ಮಾಡ್ತೋಣೆ, ಯಥಾಶಕ್ತಿಯಾದ ಅನ್ನದಾನ ಮಾಡ್ತೋಣೆ, ರಾತ್ರಿದ ಬರ್ತಲು ಅಂಜೆ ಕಲ್ಲು ಕೊಂಡಾಡಿದ್ದು ನೇಮ ಮಾಡ್ತೋಣೆ. ಅದೇ ರೀತಿ ಅದೀತ ಮಾತ ಇಲ್ಲೋ ಕೆಲಸ ಉದ್ದೇಶವಾದ ಕ್ರಿಯಾಭಾಗ ಮಾಡ್ತಂದು ಆ ದೈವ ದೇವರ ಅನುಗ್ರಹ ಪಡೆಯೋಣ. ಎಲ್ಲ ದಿವಸ ವರ್ಷಾದ ವ್ಯಾಪನ ಕ್ರಿಯಾಭಾಗದ ಮಾತು ಮಾಡ್ತಂದು ಅರ್ಪಣೆ ನಮ್ಮ ಸಂಘ ಮಾಡ್ತಂದ ಇನ್ನಿತ ಎಲ್ಲ ಊಟ ಕ್ರಿಯಾಭಾಗ ನಮ್ಮ ಮನುಷ್ಯ ಮಾತ್ರ ಇರುತ್ತೆ. ಆ ಪ್ರಕಾರವಾದ ಈ ಸಂಬಂಧಪಟ್ಟಂಜ ಗ್ರಾಮಗೂ ಈ ಒಂದು ಇಲ್ಲಡಿಗೆ ಸಂಬಂಧಪಟ್ಟಂಜ ಸೀಮೆ ದೇವರಾಂಜನ ಸಪರಿವಾರ ಮಹಲಿಂಗೇಶ್ವರ ಮಹಾಗಣ ದೇವರಲ್ಲ ಉಳ್ಳಾಜ ಸಾನ್ನಿಧ್ಯಗಳ ಸಪರಿವಾರ ಸಾನ್ನಿಧ್ಯಗಳ ಅನುಗ್ರಹ ಜೊತೆರಾದ ಗ್ರಾಮದೇವರಾಂಜನ ಸುಬ್ರಾಯ ದೇವರಲ್ಲ ಮೃತ್ಯುಂಜೇಶ್ವರ ರುದ್ರದೇವರಲ್ಲ ಸಂಬಂಧಪಟ್ಟಂಜ ಪರಿಸರದ ಮಾತ್ರ ದೇವತಾನುಗ್ರಹ ದೇವರನ್ನಾಗಲ್ಲ. ಅದೇ ರೀತಿಯಾದ ಗ್ರಾಮ ದೈವ ಹಂಗ ಅಜಲಾಡಿ ಬೀರುಗ ಸಂಬಂಧಪಟ್ಟಂಜ ಆರಾಧ್ಯ ದೈವ ತಿಳಿಯೂತ ಆ ವೀರಮಾರ್ಗ. ಅದೇ ರೀತಿಯಾದ ರಕ್ತೇಶ್ವರಿ ಇತ್ಯಾದಿ ಮಾತ್ರ ಸಾನ್ನಿಧ್ಯಗಳು ಪಂಜುಳ್ಳಿ ಜಾಬತೆ ಕಲ್ಲುಟ್ಟಿ ಇತ್ಯಾದಿ ಮಾತ್ರ ಸಾನ್ನಿಧ್ಯಗಳು ಕೊರತಿ ಅಂಚನೆ ನಮ್ಮ ಹಿರಿಯರನ್ನಾಗಲಿ ಮಾದ ಅನುಗ್ರಹದಿತ್ತಿರಾದ ನಮ್ಮ ಸಂಕಲ್ಪಣದಂಜ ಕ್ರಿಯಾಭಾಗ ಇನ್ನು ಶುರುವಾದ ಎಲ್ಲಾಂಜೆ ಮುಟ್ಟಾಪಣಂಜ ಕ್ರಿಯಾಭಾಗವು ಆನಂದ ಕುಂದು ಬರತೆ ಬರಂತೆ ವಿಘ್ನ ಬರಂತೆ ಫುಲ್ಲು ನೆರವೇರದೆ ಈ ಇಲ್ಲಡಿಗೆ ಸದಾಕಾಲವಾದ ದೇವತಾನುಗ್ರಹ ದೈವಾನುಗ್ರಹ ಪಿತೃ ಅನುಗ್ರಹ ಪ್ರಾಪ್ತಿಯಾಗಲಿದ್ದರೆ ಈ ಮಾತ ಕರ್ಮಭಾಗಗಳು ನಡಪಡುದು ಕರ್ಮದ ಫಲ ಪ್ರಾಪ್ತಿ ದ್ವಾರ ಈ ಇಲ್ಲಿ ಬೆಳಗನ ರೀತಿಯಲ್ಲಿ ಇಡೀ ಕೂಡ ಸಂಸಾರ ಓಲ್ ಮಾತ ಉಂಡ ಅಲ್ಲಿ ಬೆಳಗದೆ ಆ ಸಂಸಾರದಾಗಲಿ ಈ ಬಾಂಧವ್ಯ ಬರಿತೊಂದು ಇಲ್ಲಲಾಪಣಂಜ ಧರ್ಮ ಕಾರ್ಯಗಳಿಗೆ ಮಾತ್ರ ಸೇರೊಂದು ಆಪಣಂಜ ಕಾಲಕಾಲದ ಆ ದೈವಿಕ ದೇವತಾರಾಧನೆಗೆ ಸೇರೊಂದು ಆ ದೇವತಾನುಗ್ರಹ ದೈವಾನುಗ್ರಹ ಹಿರಿಯರ ಆಶೀರ್ವಾದ ಪಡೆಯುವುದು ಮಾದರಿಗಳ ನೆಮ್ಮದಿದ ಆರೋಗ್ಯಪ್ರದ ಉದ್ಯೋಗಭರಿತ ಐಕ್ಯ ಮತ್ತು ಜೀವನ ಯೋಗ ಭಾಗ್ಯ ಪ್ರಾಪ್ತಿಯ ರೀತಿಯಲ್ಲಿ ಈ ಕರ್ಮವನ್ನು ನಡಪಡುವುದು ಕರ್ಮದವನ್ನು ಪ್ರಾಪ್ತಿ ಮನಪಾದಗೊಳ್ಳುವಂತೆ ಈ ಅಜಲಾಡಿ ಬೀಡಿಗೆ ಸಂಬಂಧಪಟ್ಟಂಜ ಸರ್ವ ಸದಸ್ಯರ ಪರವಾದ ಪ್ರಾರ್ಥನೆ ಮಾಡುವುದು. ಓಂ ಯಾ ಮಂಚಂತಂ ಮಾದಃ ಇದಂ ಬಲಂ ಮಯಾ ದೇವಾ ತಾಗಂತೆ ಪ್ರತವ ತೇನ ಮೇ ಸ್ವಭಾವಾತ್ಯೆ ಭವೆ ಜನ್ಮನಿ ಮಂಗಲಂ ಭಗವಾನ್ ವಿಷ್ಣುಃ ಮಂಗಲಂ ಮಧುಸೂದನಃ ಮಂಗಲಂ ದೇವಕೀ ಪುತ್ರೋ ಮಂಗಲಂ ಗರುಡಧ್ವಜಃ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವಮಂಗಲದಾತಾರೋ ಪಾರ್ವತಿ ಪರಮೇಶ್ವರೋ ಗಣೇಶ ಸ್ಕಂದ ಸಂಯುಕ್ತ ವಂದೇ ವಾಸಿತೆ ಹರಿಷ್ಟಾನಿ ಪ್ರಣಶ್ಯಂತೋ ದುರಿತಾನಿ ಭಯಾನಿ ಚ ಶಾಂತಿರತ್ವ ಶುಭನ್ನೋತೋ ಗ್ರಹಾತ್ ಮಂಗಲಂ ತದೇವ ಲಗ್ನಂ ಧೃತಂತು ದೇವ ತಾರಾಬಲಂ ಚಂದ್ರಬಲಂ ದೇವ ವಿದ್ಯಾಬಲಂ ದೈವಬಲಂ ದೇವ ಲಕ್ಷ್ಮೀಪದೇ ತೇ ಗೃಹಂ ದದಾಮಿ ಇಷ್ಟದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಗ್ರಾಮದೇವತಾಭ್ಯೋ ನಮಃ ಗ್ರಾಮಾದಿದೇವತಾಭ್ಯೋ ನಮಃ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಸರ್ವೇಭ್ಯೋ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಪಾಠ ನಮಸ್ಕಾರ. ನಮೋ ಸನಂದಾಯ ಸಹಸ್ರಮೂರ್ತೆ ಸಹಸ್ರಪಾದಾಂಶೋರಾಹವೇ ಪುರುಷಾಯ ಶಾಶ್ವತೆ ಸಹಸ್ರೋಡಿಶಾಲಿನೇ ನಮಃ. ಅಲ್ಲ ಜಾಗ್ರತೆ
ದೇವ
Boleh, boleh. Dalam je.
ಮಂಜು ಐದು ಮಾಡಿದ್ದೆ ಕುಸುಮ್ ಬೇರೆ ಇದು ಕುಸುಮ್ ಬೇರೆ ಇದೆ ಅಡ್ಲ ಕಾಲ ಮಾಡಿ ತಂದ ಕನಲ್ಲಿ ಜನಿಸಿದ ಸಗದಿಂದ ರಹಿತನೇ ತುಂಗಾ ತೀರದಿ ನಿಂತ ಸುಯತಿವರನಾದೆ
ದಾಟಿದವ ತಂಬೂರಿ ಮೀಟಿದವ ಭವಾಬ್ಧಿ ದಾಟಿದವ ಗೆಜ್ಜೆಯ ಕಟ್ಟಿದವ ಆ
गजाननपद्मार्घं गजाननमहर्निशम् अनेकदन्तं भक्तानां एकदन्तोपास्महे विघ्नेश्वराय नमः निर्विघ्नं लक्ष्मीनारायण प्रीतये प्रणाम देवतां
राज्यनावाहनादि षोडश उपचार पूजा मंत्रेण कृताज्ञर्वणा नैवेद्यकाले लक्ष्मीनारायण गायत्री मंत्रेण तथा च पायसेन भक्तोत्तरादेन लक्ष्मीनारायणं भट्टाक्षरमन्त्रेण अष्टवारं माज्यद्रव्येण पुनः प्रधानदेवता लक्ष्मीनारायणं नारायण हृदय श्लोकमन्त्रे प्रत्येकं प्रत्येकं श्लोकमन्त्रे प्रत्येकं प्रतिमन्त्रं एकैकवारं चार्यद्रव्येण पुनः प्रधानदेवता लक्ष्मीनारायणम् अष्टाक्षरमन्त्रेण अष्टवारं माज्यद्रव्येण पुनः महालक्ष्मीमूलामन्त्रेण अष्टविंशतिसङ्ख्यया आद्यद्रव्येण पुनः महालक्ष्मीसनाथां लक्ष्मीहृदयश्लोकमन्त्रे प्रतिमन्त्रम् एकैकवारं च पायद्रव्येण पुनः महालक्ष्मीमूलमन्त्रेण अष्टविंशतिसङ्ख्यया आद्यद्रव्येण पुनः प्रधानदेवता लक्ष्मीनारायणम् अष्टाक्षरमन्त्रेण अष्टवारं आद्यद्रव्येण पुनः प्रधानदेवता लक्ष्मीनारायणं नारायणहृदयश्लोकमन्त्रे प्रतिमन्त्रम् एकैकवारम् आद्यद्रव्येण पुनः प्रधानदेवता लक्ष्मीनारायणम् अष्टाक्षरमन्त्रेण अष्टवारम् आद्यद्रव्येण पुनः प्रधानदेवता लक्ष्मीनारायणं पुरुषसूक्तेन षोडशवारं च आद्यद्रव्येण पुनः महालक्ष्मी सनातां हिरण्यवर्णादित्यादेव प्रतिमन्त्रे एकैकवारम् आद्यद्रव्येण वायुदेशेन शिष्टकृतम् अग्निं सन्मानेन विश्वां देवामुत्रामेन अयातमग्निं देवामग्निं विष्णुं वायुं दोषं प्रजापतिं श्रीतप्रायुक्तैवताद्यद्रव्येण पुनः ज्ञाता अज्ञातदोषवर्णार्थम् अनाज्ञातादेवन्त्रेण न्यूनातिरिक्तदोषप्रायश्चार्थम् अग्निं मन्त्रेण ज्ञाता दोषप्रायश्चार्थं मरुदश्च कृतप्रति अङ्गदेवता प्रधानदेवता प्रायुक्तदेवता एता सन्निधा सन्तु एवं सांगो भाग्ये पाणिना सोदके नाट्ये तथा ओम देवत्वा सुदं सर्वे शुनो बाहुभ्यां पुष्पोत्ताभ्यां राज्यां समर्पयामि ओम देवत्वा सुदं सर्वे शुनो
सर्वेभ्यो देवेभ्यो महादेवेभ्यो नमः लग्नसुलग्नदासित्यर्थं नवग्रह धान्यदानांग ब्राह्मणाराधना चंद्रकर्म करिष्ये ओम नमो स्वनंदाय सहस्रमूर्तये सहस्रवादाक्षि शिरोर्वाहवे सहस्रनाम्ने पुरुषाय शाश्वते सहस्रकोटियुगधारिणे नमः नमो ब्रह्मण्य देवाय नमो ब्राह्मणहिताय च जगद्धिताय कृष्णाय गोविन्दाय नमो नमः ब्राह्मणेभ्यो नमः द्वारमध्ये महालक्ष्मी प्रीत्यर्थम् अतः गृहप्रवेशांग द्वारमध्ये महात्म्य आराधन ऋषे आसो यजमानस्यादर्भिषां कुटुम्बानां श्रीमद् धर्मार्थकामो ध्यायादुर्शान्तित्यर्थम् महालक्ष्म्या पूर्णकटाक्षसिद्ध्यर्थम् अस्मिन् मन्त्रगृहे लक्ष्मीकलाभाषत्रपराजयादि सतविष्णुमकलाभात्यर्थम् महालक्ष्मी प्रीतये द्वारमध्ये महालक्ष्मी पूजनकर्मविषये देवता अमान्युन्ने नमः गुरुभ्यो नमः रमावतिं पूर्णगुणमुकुन्दं यातं च विज्ञानदात्तवान् पूर्णप्रबोधं च विश्वदेवं कमालगुणागुरुभ्यो गुरुभ्यो नमः ज्ञानयदाम् एकदन्तश्चाकपिलो गजेर्णकः ताम्बूलं शेखरं भद्रं विष्णुप्रीतिकरं शुभं तस्मात् शुभनाथशान्तिपीडि ओम गोधूमासर्वजन्तुनाबलवक्षवेदना तस्मादेशप्रदान समे सूर्यप्रसीदतो हिरण्यगर्भगर्भस्थं हिरण्यभावसो अनन्त पुण्यफलदमत शान्तिं प्रयश्च मे प्रयश्चतो आदित्यग्रहः सुप्रीतो अस्तु आदित्यग्रहः सुप्रीतो अस्तु गृहप्रवेशलग्नसुलभ्रता सिद्धिरस्तु चन्द्रग्रहप्रीत्यर्थे चंद्रदेवत्या चंद्रप्रीतिकरा शुभा तस्मादेशप्रदानेन समे चन्द्रप्रसीदतो हिरण्यगर्भगर्भसंयोजितभावस्वानन्तपुण्यालदमतशान्तिं प्रयश्च मे प्रयश्चतु चन्द्रग्रहस्फुरितो अंगारकग्रहप्रीतये अज्ञानाय महावीराज्ञानी हिर्यान महासंवत्सराय महासंवत्सरेण महासंवत्सरेण मायानि विद्याय भौमदैवत्या भौमप्रीतिकरा शुभा सुष्मादेशप्रदान समे अंगारकग्रहप्रीतिं कामयामहं महालक्ष्मी विष्णुमत्यै तन्नो लक्ष्मी प्रयोजातां ह्रीं दात्री महालक्ष्मी प्राणप्रणां ह्रीं गुरों व्यानं दात्री महालक्ष्मी जीवयता ओं मां ह्रीं गुरों व्यानं दात्री महालक्ष्मी सर्वेन्द्रियाणि वाग्मनः चक्षुश्रोत्रघ्राणप्राणानि वाक्यादुश्रीयादुश्री महालक्ष्मी मावाहयामि
प्रीतिकराशुभा तस्मादेश प्रदान समय बुधं प्रसीदतु इदं हिरण्यं प्रदक्षिणाकं गदानं बुधग्रह प्रीतिं कामयमानं तुभ्यमहं सम्प्रदते नमो नमो बुधग्रह प्रीतो ಕನಕ ಗುರುದೈವತ್ಯ ಬಂಡೋಣ್ರಿ ಒಬ್ಬರೇ महालक्ष्मी प्रीति कामयमान फलदानं तुभ्यमहं संप्रदते गृह प्रवेश ऐं क्लीं सौ महालक्ष्मी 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 कनका गुरुदैवत्या प्रीतिकराशुभा तस्मादेश प्रदान समय गुरु प्रसीदतु दक्षिणाकं गुरुग्रह प्रीतये चनकदानं तुभ्यमहं सम्प्रदते भगवतिग्रह प्रीतो शुक्रग्रह प्रीत्यस्ते महालक्ष्मी नमः ओम निष्पावा शुक्रदैवत्या शुक्रप्रीतिकराशुभा शुक्रप्रसीदतु सदक्षिणाकं निष्पावदानं शुक्रग्रहप्रीतिं कामयमाना तुभ्यमहं तिलाकाशवसम्भूता तिलापापहरात्मा तस्मादेश इदं सहिरण्यं दक्षिणाकं तिलदानं शरीश्वरग्रहप्रीतिं कामयमानो तुभ्यमहं सम्प्रदते दत्तं नमः ಇನ್ನು ಯಾರಾದ್ರೂ ಇದ್ದಾರೆ ಅಲ್ಲಿ ಒಳಗೆ माशास्तु राहुदैवत्य राहु प्रीतिकराशुभा तस्मादेश राहु प्रसीदं माशदानं राहुग्रह प्रीतिं कामयमाना सुलित्था केतुदैवत्या केतुप्रीतिकराशुभा इदं सहिरण्यं प्रदक्षिणाकं कुलित्थदानं केतुग्रह प्रीतिं कामयमाना तुभ्यमहं सम्प्रदते दत्तं मनसक्कामनाको दिन्माद्योतिमहे पशूनां रूपमन्यजामि श्रीजयदामिला कृतमेन प्रजाभूत
भूतामीतं भवगतमा दिवं मादे मे गृहे मातरं वद्भमान्नीं आपद्रं विश्रामिक्लीतवदमे गृहे नित्यदेवीर्मातरं दिवं मादे मे गृहे आर्द्रां विष्णुनीं वृष्टिं स्वर्णां मे भानीं सूर्यानुर्णेस्मिन् जातवेदो महावहादां महावहजातवेदो वनवगामिनीं सूर्यानुर्ण्यं प्रभूतां दाशोष्वान्यं पुरुषानहम् यशुचक्रेतो भूत्वा द्विया आदाजमन्वहम् प्रियपञ्चदञ्जाद्रिकां संजमेत् अश्वदायी गोदायी धनदायी महादने धनुमेदुरां देवी सर्वकामां च देवी पुत्रोदरधनं धान्यमस्तिष्वा आदिगवेदं प्रजानां भवति माता आयुष्मन्तं करोतु मां न क्रोधो न जमातव्यं न लोभो न शुभाहुति भवन्तीर्णपुण्यानां भक्तानां दुरितुं जवेदं राभां लक्ष्मीमीशानां सूर्याभां त्रिमैत्रीं तत्र सूर्याभां त्रिमहालक्ष्मीं भवान् कीर्तनं भारतं योधनं धनमिन्द्रो वरप्रतिमन्धनमन्त्रे पैनदे अधोमं विपदोमं विपदन्तः ओम चन्द्रा सोमनाः भजन्ते भारि वप्रतिष्ठा रोहन्तु विजातिवप्रमन्यो हरिः पद्मान्ते पद्मभुतो पद्मान्ते पद्मतस्वै एमेव तस्मान्ते नरोक्यप्रभाव्यम् तप्येकपरिपद्महत्ते पद्मादे वरदाय दाति विश्वप्रिये विष्णुनमोर्वेदद्वारद्वान् महादेवी जग्महे विष्णुवन्दे धीमहि तन्नो लक्ष्मी प्रचोदयात् श्रीतरोजहते तदगानां नमामि वल्लभे मनोजे त्रिभुवनवतिलक्ष्मे समज्ञं यादा पद्मादनता गम्भीरा वर्तना विस्तरमनन्दा शुभ्रवस्तोदरीयाम् लक्ष्मे श्रीर्गजेन्द्रे मणिगेतां साहिष्कुम्भे नित्यं तापन्माता माधुरेतरमङ्गलेतान् सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणि नमोस्तुते पार्वत्याराय महालक्ष्मी नमः मन्त्रपुष्पाणि समर्पयामि गुणदोत्पन्नो वृन्दाढ्यो धूपोत्तमः देवतत्वा आदविदप्रवेणोर्बाहुभ्यां पुष्णोत्ताभ्यां मृदस्ताविदा ओम प्राणाय स्वाहाय स्वाम्यानाय स्वाहाय देवीभ्यः स्वाहा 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 ओम तच्चैनो रावणीमहे आदं विज्ञाय आदं विज्ञाते राजो बजारो जानर्वयामि नयाम प्रवेशांगा द्वार मध्ये महालक्ष्मी आराधन मुजातान श्री महालक्ष्मी प्रियताम
ताम्बूलं श्रीकरं भद्रं ब्रह्माविष्णात्मकं विस्मारसकार्यादिमे हिरण्यगर्भप्रत्यम्बासो अनन्तं दशानिं प्रीतमे सुरक्षणागं फलदानं तां फलदेवता प्रीतिं कामयमानातुभ्यं सर्वजन्मान्विद्वारा गृहप्रवेशलग्न सुलग्नदा सिद्धिरस्तु भवन्तो गृहप्रवेशलग्न सुलग्नदा सिद्धिरस्तु ಸಿನಿಯರ್ ನಾಗಲ ಮಾತ್ರ ತೊಳ್ಳೆ ಹಣದಂತಾರ ಗುಣದಂತಾರ ಇಟ್ಟೇರ ಮಿತ್ರೇರು ಎಷ್ಟು ಕುಟುಂಬದ ಹಿರಿಯರು ಸರ್ವೆಲ್ಲ ಸೇರಿದ್ರೆ ಪ್ರಾರ್ಥನೆ ಉಂಟಂತ ತಮ್ಮ ಮನುಷ್ಯ ಮಾತ್ರ ಏತೋ ಜನ ತರ ಮಾರಿ ಹಿರಿಯನಾಗ ಬತ್ತದ ಬೋತೇನೆ ಏತೋ ವೈಭವದ ಮೂಲು ದೇವನ ಸೇವೆ ದೈವದ ಸೇವೆ ಹಿರಿಯರ ಸೇವೆ ಮಾಡ್ತಂದು ಬರ್ತೀರಿ ಅಣ್ಣ ಇಂಥ ದಿವಸ ಕಾರಣಕ ಈ ಒಂದು ಸಂತಾನ ಇನ್ನಿತನಾಗ ಮಾತ್ರ ಸೇರಿದು ಆ ಹಿರಿಯನಾಗಲ ಕಟ್ನ ಭೂಮಿಡೆ ನೂತನ ವಾಂಜನ ದಯಮಂಡ ಜೀರ್ಣೋದ್ರಿತಂ ಸ್ಥಾಪಿತ ಗೇಹ ಮೂರ್ತ ಬಂತೆ ದೇವಸ್ಥಾನ ಅಜೀರ್ಣ ಬಂದಾಗ ಅಧ್ಯಕ್ಷ ಕಟ್ಟೋದು ಆ ರಾಜನಾಗ ಕಟ್ಟಲ್ಲ ಅಂಜನೆ ಇಲ್ಲ ಅಂಜನೆ ಅವು ಅಜೀರ್ಣಾವತಿ ಬರ್ಪಣು ಈ ಮತ್ತೆ ಲೋಪಡು ಏಪಲ ಅಜೀರ್ಣ ಬರ್ಪಣ ಸ್ವಾಭಾವಿಕ ಅವರ ದೆತ್ತು ಕಟ್ಟಣ ಕರ್ತವ್ಯ ಆ ಪ್ರಕಾರವಾದ ದಾನ ಕುಟುಂಬಂತಾರ ಸೇರಿದು ನೂತನ ವಾಂಜನ ಹಿರಿಯರ್ನಾಗಲ ಆರಾಧನೆ ತಲಟೆ ನಮ್ಮ ಆರಾಧನೆ ನನಪುಡವನ್ನು ಉದ್ದೇಶದೀರ್ತು ಇಡೀ ಕುಟುಂಬಂತಾರ ಸೇರಿದು ಹಿರಿಯರ್ನಾಗಲ ತುಂಬದೀರ್ತು ಇಲ್ಲದಿರ್ತದೆ ನೂತನ ವಾಂಜನ ಗೃಹ ನಿರ್ಮಾಣ ಮಾಡ್ತದೆ ಗೋಡಾಂಜನ ತಲಸಿದ್ದಿ ವಾಸನ ರಕ್ಷೋಗ್ನಾದಿ ಕ್ರಿಯಾಭಾಗ ಮಾಡ್ತದೆ ಇಂಥ ದಿವಸಗಳು ಗಣಪತಿ ಹೋಮಲ್ಲ ಅರ್ಪಣೆ ಮಾಡ್ಕೊಂಡು ಅವೇ ರೀತಿಯಾದ ಲಕ್ಷ್ಮೀ ಹೃದಯ ಹೋಮಲ್ಲ ಆ ಯಜ್ಞ ಮಧ್ಯಗಳು ಲಕ್ಷ್ಮೀನಾರಾಯಣ ದೇವಿಯರಿಗೆ ಅರ್ಪಣೆ ಮಾಡ್ತಂದು ಅಂಜನೆ ತುಳಸಿ ದೇವಿಯರ ಆರಾಧನೆ ಪ್ರತಿಷ್ಠೆ ಮಾಡ್ತಂದು ದ್ವಾರದು ಮಹಾಲಕ್ಷ್ಮಿಯ ಆರಾಧನೆ ಮಾಡ್ತದೆ ನಮ್ಮಿನ ದೇವರನ್ನ ದೈವಗಳನ್ನ ಹಿರಿಯರನ್ನ ದುಂಬುದಿಯೊಂದು ಪ್ರಾರ್ಥನೆ ಮಾಡ್ತಂದು ಇತರ ಜನ ಹಿರಿಯರನ್ನ ದುಂಬುದಿಯೊಂದು ಈ ಬರ್ತುಗಾನಕ ಗೃಹ ಪ್ರವೇಶಾಪ ಅಂಜನಾ ಕಾಲುಗೂ ಗ್ರಾಮ ದೇವರು ಸೇವೆ ದೇವರೇ ಗ್ರಾಮ ದೇವಗಳು ನಮ್ಮಿಂದ ಮನೆ ದೇವರು ಇಷ್ಟ ದೇವರು ನಾಗದೇವರು ಧರ್ಮದೇವಗಳು ಗುರುಹಿರಿಯರು ಆದಿತ್ಯ ಅನುಗ್ರಹ ಮಾತ ಗೃಹ ಪ್ರವೇಶಾಪಣೆಯ ಮುಹೂರ್ತ ಶುಭ ಮುಹೂರ್ತವನ್ನು ಪಾಲ್ಗೊಂಡು ಇಲ್ಲಿಗೆ ಪ್ರವೇಶ ನಾಡಿಗೆ ಇಲ್ಲಿ ಬೆಳಗುನ ರೀತಿಯಿಲ್ಲ ಈ ಬೆಳಗಿನ ರೀತಿಯಲ್ಲಿ ಕುಟುಂಬಂತಾರು ಓಲು ಮಾತ ಒಳ್ಳೆ ರಾಕ ಮಾತ ಕುಟುಂಬ ಸಂಸಾರ ಬೆಳಗುನ ರೀತಿಯಲ್ಲಿ ಇಲ್ಲಿ ಬೆಳಗುನ ರೀತಿಯಲ್ಲಿ ದೈವ ದೇವನ ಅನುಕೂಲವನ್ನು ಮಂತ್ರಿಕೊಂಡು ಗೃಹ ಪ್ರವೇಶ ಮುಹೂರ್ತನ ಸುಮುಹೂರ್ತವನ್ನು ಪಾಲ್ಗೊಂಡು ಬಂದು ಹಿರಿಯರ ನಾಡು ತುಂಬ ತೀರ್ಥ ಪ್ರಾರ್ಥನೆ ಮಾಡ್ತಾರೆ ಸ್ವಾಮಿ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಮಹೇಶ್ವರ ಗುರು ಏಕಸ್ರಂ ತಸ್ಮೈ ಹೇ ಗುರು ಹೇ ನಮಃ ಗುರುಭ್ಯೋ ನಮಃ ಏಕದಂತಾತ್ಮೇವ ಪ್ರಸನ್ನಾಯ ಧೀಮಹಿ ತನ್ನೋ ದಂದೀವನ ಜ್ಯೋತಿಯಾದ ಮಹಾಗಣಪತೇ ನಮಃ ಓಂ ಸರ್ವಮಂಗಲಮಾಂಗಲ್ಯೇ ಶಿವೇ ಸರ್ವಾರ್ಥಸಾಧಿಕೆ ಧನ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣೋದೇ ಶರಣಾನನಂ ಕುಂಕುಮರಕ್ತವರ್ಣಂ ಮಹಾಮತಿಂ ದೀರ್ಘಮಯೂರವಾಹನಂ ರುದ್ರಸ್ಯ ಓಂ ಸರ್ವನಾಥಂ ಭವಂತುತಾ ಶರಣಮಂ ಪ್ರಪದ್ಯೆ ಮೃತ್ಯುಂಜಯ ನಮಸ್ತುಭ್ಯಂ ಮೃತ್ಯುಂ ನಮಾಮ್ಯಹಂ ಸರ್ವಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ ಸರ್ವಮಂಗಲದಾತಾರೋ ಪಾರ್ವತಿ ಪರಮೇಶ್ವರೋ ಗಣೇಶಸ್ಕಂದಹಿತೋ ವಂದೇ ವಂದೇ ತದೇವ ಲಗ್ನಂ ಧರಂ ತದೇವ ತಾರಾಬಲಂ ಚಂದ್ರಬಲಂ ತದೇವ ವಿದ್ಯಾಬಲಂ ದೈವಂ ತದೇವ ಲಕ್ಷ್ಮೀಪದೇ ದೇವೋದರಾಮಿ ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಧರ್ಮದೈವತಾಭ್ಯೋ ನಮಃ ದಿವ್ಯಾದೇವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಪ್ರವೇಶ ಲಗ್ನ ಸುಲಗ್ನದಾ ಸಿದ್ಧಿರಸ್ತು ಭವಂತೋ ಪ್ರಬಂಧೋ ಗೃಹ ಪ್ರವೇಶ ಲಗ್ನ ಸುಲಗ್ನದಾ ಸಿದ್ಧಿರಸ್ತು ಸರ್ವೇಭ್ಯೋ ದೇವೇಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದ ಗೋವಿಂದ
ಹಿರಿಯ ಮಕ್ಕಳ ಆರಾಧನೆದ ಈ ಒಂದು ಮೂರು ಹಿಂದಿನ ದಿವಸ ಗೃಹ ಪ್ರವೇಶ ಆತ ಆ ಪ್ರಕಾರವಾದ ಹಿರಿಯ ನಾಲ್ಕು ದುಂಬುದಿರ್ತದೆ ದೈವದೇವರ ಪ್ರಾರ್ಥನೆ ಅಂದೊನ್ನೆ ಆ ಪ್ರಕಾರವಾದ ದುಂಬುದ ಕಾಡುಳ ಹಿರಿಯ ನಾಲ್ಕು ಈ ಒಂದು ಜಾಗರಿತ್ತೊಂದು ನ್ಯಾಯ ತೀರ್ಮಾನ ಪಡಿ ಇಂಚಿನ ಪಡಿ ಮತ್ತೊಂದಿದ್ದೆ ಆ ಪ್ರಕಾರವಾದ ಈ ಧರ್ಮಜಾವಡಿ ಆದ ಜಲಾಡಿ ವೀಡು ಪಂಚ ಈ ಒಂದು ಯೋಗ್ಯವಾಂಚನ ಮನೆತನ ಬೆಳಗುಡು ಆ ರೀತಿಯಾದ ಈ ಗೃಹ ಪ್ರವೇಶ ನಾಡಿಗೆ ಇಲ್ಲಡೆ ಇತ್ತೆ ದೇವನ ದೀವ ಅದೇ ರೀತಿಯಾದ ಪೇರೂರು ಕಾರ್ಪ ಹಂಗಿನ ಆ ಸಂದರ್ಭವು ಮಹಾಲಕ್ಷ್ಮಿ ಮಾತೆಲ್ಲ ನಮ್ಮ ಆರಾಧ್ಯ ದೇವರ ದೈವಗಳ ಅನುಗ್ರಹಾದಿತರಾದ ಇಲ್ಲ ಮನೆತನದ ಮಾನ ಮರ್ಯಾದೆ ಹೊರಪಿನ ರೀತಿಯಲ್ಲಿ ದೇವರ ಸ್ಥಿರವಾದಂಥದ್ದು ದೈವಗಳು ಸ್ಥಿರವಾದಂಥದ್ದು ಇಡೀ ಕುಟುಂಬವನ್ನು ಕಾಪಾಡೊಂದು ಬರಡು ಅಂತ ಹಿರಿಯರ ತುಂಬುದಿ ಇರ್ತದೆ ದೈವ ದೇವರ ಪ್ರಾರ್ಥನೆ ಸ್ಥಿರವಾದ ಬರುವಂಥದ್ದು ನಮ್ಮ ಕುಟುಂಬವನ್ನು ಕಾಪಾಡುವುದು ಪ್ರಾರ್ಥನೆ ಸ್ವಾಮಿ ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿದಾರ್ದಾಯ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ ತದೇವ ಬಲಂ ತದೇವಾಧಾರ ಬಲಂ ಚಂದ್ರಬಲಂ ತದೇವ ವಿದ್ಯಾ ಬಲಂ ದೇವ ಲಕ್ಷ್ಮೀಪದೇ ತೇ ಗೃಹಂ ದರಾಮಿ ಇಷ್ಟದೇವತಾಭ್ಯೋ ನಮಃ ಕುಲದೇವತಾಭ್ಯೋ ನಮಃ ಧರ್ಮದೇವತಾಭ್ಯೋ ನಮಃ ಗುರು ಹಿರಿಯೇಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮೋ ಧನಂದಾಯ ದೇವತಾವಾದಾದಿನೋರ್ವಾಹವೇ ಪ್ರಾರ್ಥನಾಂ ನೇಮನಿದಾಯ ಕೃತಾನಿ ನಮಃ ದೇವೇಭ್ಯೋ ನಮಃ ಸ್ಥಿರೋ ಭವ. ಮುಡಿಪು ಕಟ್ಟುವ ಒಳತು ಮುಡಿಪುಣಂಜಿ ನೀತು ಬಲೆ ಗೋವಿಂದ ಮಾಡುವುದು ಬಲೆ ನೀತು ಬಲೆ ಮುಖ ಬಾರಿಸಿಕೊಂಡು ಮುಖ ಮಾಡ್ಕೊಂಡು ಮುನ್ನ ಸೆಟ್ನಾಗಲಿ ಎತ್ತುಕೊಳ್ಳಿ ನಿಂತು ದಿಯ ಮುಡಿಪದ ತಾತ ಎತ್ತುಕೊಳ್ಳಿ ಗೋವಿಂದ ಗೋವಿಂದ ಇದು ದೀತವಲೆ పేరు ಮೇರ್ ಮಂಜಿ ಸೇರ್ಸಾವ್ರಿ ಸಂಕಲ್ಪ ಕೊಟ್ಟು ಸೇರ್ಸಾವ್ರಿ ಲೆಕ್ಕ ಮಾಡ್ಕೊಂಡು 5 7 9 ಯಾರು ಸೇರ್ಸಾವ್ರಿ ಗೊತ್ತಲ್ಲ ಈಗ ಇರುವಂಜಿ ಲೆಕ್ಕ ಪೂಜಿ ಲೆಕ್ಕ ಸಂಖ್ಯೆ ಅವಡು ಕೊಡ್ನಾಳೆ ಕಾಣ್ಕೊಡಿದ್ದಾರೆ ಅಗ್ನಿಬಹುದು ನೀರು ಇದು
ಅಲ್ಲ, ಸ್ವತಂತ್ರ ಮಾತ್ರ ರೀತಿದ್ದೇವೆ. ದೇವರ ಜಂಡ ಕೊಡ್ಲಿ ಇದೇ ನಾಲ್ಕು ಬೇರೆ ವಿಚಾರ ಮಾಡ್ಲಿ. ಇದೇ ನಾಲ್ಕು ಕೈ ಮುಗಿದು ಮಾಡ್ಲಿ, ಬೇರೆ ವಿಚಾರ ಬಂದು ಇದೇ ನಾಲ್ಕು ಮಾಡಿ ನೋಡ್ಲಿ ಕೊಡಲಿ.
महाभूमे ततस्तं मयि नानिधिं शीघ्रमुद्धृत्य पुरता प्रदर्शय समर्पयस्व वसुन्धरे श्रीवसुदे वसुधोग्रे कृपामये त्वक्कुक्षिगत सर्वस्वं शीघ्रमे सम्प्रदर्शयस्व विष्णुप्रिये रत्नगर्भे समस्तबलते शिवे तद्गर्भगतये मातेन सम्प्रदर्शय दर्शयस्व रसातलगते लक्ष्मी शीघ्रमागच्छ मे पुरा न जाने परमं प्रापं मातर्मे सम्प्रदर्शयस्व माविर्भव मनोवेगा शीघ्रमागच्छ मे पुरा मामस्तभैर्हेत्युक्ता कामं गौरिव रक्ष मां स्वाहा देवि शीघ्रं ममागच्छ धरणी गर्भसंस्थिते मातद्भृत्य भृत्याहं मृगये त्वां कुतूहला स्वाहा उत्तिष्ठ जागृहे त्वं मे समुत्तिष्ठ जागृहे अक्षया हेमकलशा सुवर्णेन सुपूरितां स्वाहा निक्षेपान्मे समाकृत्य समृद्ध्यश्च समाग्रता समुन्नता ननाभूत्वा समागच्छ मदाहिता कृपासरात् प्रसीद श्रेयसां तोग्रे लक्ष्मीर्मे नयनाग्रता स्वाहा अत्रोपवेश लक्ष्मी त्वं स्थिरा भव हिरण्मये सुस्थिरा भव सम्प्रेत्य प्रसीदा वरदा भव स्वाहा मानीया त्वं तदा देवे निधिं मे सम्प्रदर्शय अध्यक्षणेन सहसा दत्त्वा संरक्ष मां सदा स्वाहा मयि तिष्ठ तथा नित्यं यतेन्द्रादिषु तिष्ठते अभयं कुरु मे देवे महालक्ष्मीर्नमोऽस्तुते स्वाहा समागच्छ महालक्ष्मी शुद्धजाम्बोनदप्रभे प्रसीद पुरतः स्थित्वा प्रणतं वा विलोकय स्वाहा लक्ष्मीर्भुवं गता भासे यत्र यत्र हिरण्मये तत्र तत्र स्थित्वा स्थिता त्वं मे तव रूपं प्रदर्शय स्वाहा क्रीडसे बहुधा भौमो परिपूर्ण हिरण्मये मम मूर्धनि मे हस्ता विलम्बतिमवर्पय स्वाहा फलाद्वाघ्योदके लक्ष्मी समस्तपुरवासिनि प्रसीद मे महालक्ष्मी परिपूर्णमनोरथे स्वाहा अयोध्यादिषु सर्वेषु नगरेषु समास्थिते वैभवैर्विविधैर्युक्ता समागच्छ बलान्विते स्वाहा समागच्छ ममाग्रे भव सुस्थिरा करुणास्य नेत्राद्वयविलासिनी स्वाहा सन्निधत्स्व महालक्ष्मी तत्त्वानि मम मस्तके करुणा तुदया मां त्वभिषिञ्चसि श्रीमद्
ಸ್ಮರಾಮಿ ತಿರುಪತಿ ಗಿರಿವಾಸ ಶ್ರೀ ವೆಂಕಟೇಶ ಶ್ರೀ ವೆಂಕಟೇಶ ಶ್ರೀ ವೆಂಕಟೇಶ ಪದ್ಮಿನಿ ಪದ್ಮಾಲಯೇ ಪದ್ಮಪ್ರಿಯೇ ಪದ್ಮಾಕ್ಷಿ ಪದ್ಮುಖಿ ಪದ್ಮನಾಭಪ್ರಿಯೇ ಕಮಲ ಕೋಮಲ ಗೌರಿ ರಸಾಗರ ಸುತೆ ಶರಣಾನಿಸುತೆ ಮಂಗಲ ಮಂಗಲೇ ವಾರಮ್ಮ ವೆಂಕಟರಮಣನ ಪಿಂಕಲರಮಣಿಯ ಸಂಕಟ ಹರಿಸೋ ನಮ್ಮಮ್ಮ ಸಂಕಟ ಹರಿಸೋ ನಮ್ಮಮ್ಮ ಸರ್ವಮಂಗಲೇ ವಾರಮ್ಮ ಮಂತ್ರ ನಿವಾಸಿನಿ ಮಂತ್ರ ಸ್ವರೂಪಿ ಆದಿಲಕ್ಷ್ಮಿ ತೋರಮ್ಮ ನಿನ್ನಾದರೆಯಲ್ಲಿ ಬಾಳುವ ಆಸೆಯು ನನ್ನಿ ಬೇಡಿಕೆ ಸಲ್ಲಿಸಮ್ಮ ನನ್ನಿ ಬೇಡಿಕೆ ಸಲ್ಲಿಸಮ್ಮ ಧಾನ್ಯಲಕ್ಷ್ಮಿ ದಯ ತೋರಮ್ಮ ಭವಭಯ ಹಾರಿಣಿ ದುರಿತ ವಿಮೋಚಿನಿ ಧೈರ್ಯಲಕ್ಷ್ಮಿ ದಯ ತೋರಮ್ಮ ಕಳವಳ ಹರಿಸು ವಿಷ್ಣು ಸ್ವರೂಪಿಣಿ ಲೋಕಹಿತೆ ಜಗಲಕ್ಷ್ಮಿ ದಯಮ್ಮ ಲಕ್ಷ್ಮಿ ಬರನೀಡು ಮನೆಯಲ್ಲಿ ಕಾಪಾಡು ಸಂತಾನ ಲಕ್ಷ್ಮಿಯ ಬರನೀಡು ಜಯ ಜಯ ಸುಂದರ ಚಂದ್ರ ಸಹೋದರಿ ವಿಜಯಲಕ್ಷ್ಮಿಯೇ ಕರತಮ್ಮ ಜಯ ಬಿರಲೆಂದು ವಿಜಯದಲರೊಡನೆ ಕೈ ಹಿಡಿದೆನ್ನ ಮುತ್ತುಗಳ ಪೂಜೆಗೆ ಒಲಿಯುತ್ತ ಜ್ಞಾನವ ಕರುಣಿಸು ಲೋಕನುತೆ ಜ್ಞಾನವ ಕರುಣಿಸು ಲೋಕನುತೆ ವಿದ್ಯಾಲಕ್ಷ್ಮಿಯೇ ಮಾತೆ ಕನಕ ಪ್ರಮೇಶುಕ ಶ್ರೀಧರ ವಲ್ಲಭ ಧನಲಕ್ಷ್ಮಿಯ ಬಾಚಿ ವನಿತ ನಿನ್ನಯ ಗೆಜ್ಜೆಯ ನಾದವು ಕೇಳುತ್ತಲಿರಲಿ ಅನವರತ ಧನಲಕ್ಷ್ಮಿ ಬಾಚಿ ವನಿತ ಕಷ್ಟವ ಕಳೆಯುತ್ತ ಇಷ್ಟವ ಸರಿಸುತ್ತ ಅಷ್ಟಲಕ್ಷ್ಮಿಯರೇ ಕಾಪಾಡಿ ನಿಮ್ಮಿ ಕರುಣೆಯ ಕನಕ ವೃಷ್ಟಿಯಲ್ಲಿ ಕಾಳುವೆನೆಂದೆಂದು ಮನೆ ಮಾಡಿ ಕಾಳುವೆನೆಂದೆಂದು ಮನೆ ಮಾಡಿ ಅಷ್ಟಲಕ್ಷ್ಮಿಯರೇ ಕಾಪಾಡಿ ಅಷ್ಟಲಕ್ಷ್ಮಿಯರೇ ಕಾಪಾಡಿ ಅಷ್ಟಲಕ್ಷ್ಮಿಯರೇ ಕಾಪಾಡಿ ತತ್ಕೃಪಾ ವಿನಾ ನ ಜೀವಂತೆ ಜಲಜಾ ಜಲಂ ತ್ಯಕ್ತಾ ಜಲಾಗ್ರಹಾತ್ವ ಆಂ ಯಥಾ ಹಿ ಪುತ್ರವಾತ್ಸಲ್ಯ ಜನನೇ ಪ್ರಶ್ನಯತ್ತನೆ ವತ್ಸಂ ತ್ವರಿತಮಾಗತ್ಯ ಸಂಪ್ರಣೀಯತಿ ವತ್ಸಲಾತ್ವ ಕೊಡು ತಂದೆ ನಿನ್ನೊಲುಮೆ ನಮಗಿರಲಿ ತಂದೆ
ಸಫಲತೆಯ ಪಡೆವಂತೆ ಮಾಡೆಮ್ಮ ತಂದೆ ಸಫಲತೆಯ ಪಡೆವಂತೆ ಮಾಡೆಮ್ಮ ತಂದೆ ಸಿರಿಯ ಸಂಪದ ಬೇಡ ಯಾವ ವೈಭವ ಬೇಡ ಸಿರಿಯ ಸಂಪದ ಬೇಡ ಯಾವ ವೈಭವ ಬೇಡ ಇನ್ನವರು
अनेन हृदयन्नान्नं गर्भिणे चाभिमन्त्रिता ददाति तद्गलो पुत्रो जायते नरेण मातवा नार्या लग्ने हृदयमन्त्रिते जले पीते तत्त्वं ते मन्दभाग्यो न जायते याग्ने माते शुक्लभक्षे रमोत्सवे सन्निधेकभक्त्या कटेस्तदगोत्तरवारभृत्यालभे सौवर्णमगीं सुवर्णं ययेकभक्तोन्नयमेकवर्षं विशुद्धते सप्ततिवारजापि समन्दभाग्याभिरमा कटाक्षात्तवे सहस्राक्षदर्शनादिकर्षे हरिदासदातं प्रसन्नमन्त्रैस्तदवेकनिष्ठा गुरोस्मृते निर्मलभवति बुद्धिं प्रदेहि माता परमं पदं श्रेष्ठा मृत्वे पदित्वं पुरुषोत्तमत्वं दिवोतिवासं विदार्थसिद्धिं सुवर्णदा कीर्तिभवर्षभोगं प्रदेहि मे देवि पुनः पुनः वासार्थसिद्धे मौलोकवश्यं वयस्करत्वं नरनाथभोगं पौत्रादिलत्ते सकलार्थसिद्धे प्रदेहि मे स्वाहा ओम श्रीं ह्रीं क्लीं ऐं लक्ष्मीं कमलधारिणीं समाहिनीं स्वाहा स्वाहा ओम श्रीं ह्रीं क्लीं ऐं लक्ष्मीं कमलधारिणीं समाहिनीं स्वाहा स्वाहा
ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा ಅಜವಾಡಿ ಬೀಡುಗಳು ನಾವು ಈ ದೇಶಕ್ಕೆ ಗೊತ್ತಾಗಲಿ ಹೆಚ್ಚಿನ ಮಾದರಿ ಸರ್ವೇ ಭಗವಾನ್ ಮಹಾಗಣಪತಿಯ ಸ್ವಸ್ತಿ ಶ್ರದ್ಧಾ ಮೇಧಾ ಯಶಃ ಪ್ರಜ್ಞಾ ವಿದ್ಯಾ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಹವ್ಯವಾಹನ ದೇಹಿ ಮೇ ಗಣನಾಯಕ ಮಹಾಗಣಪತಯೇ ನಮಃ ಗಣಪತಿ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ ಮನಸ್ಸು ಇಷ್ಟಾರ್ಥಗಳು ಮಾತ ಆ ದೇವರ ಪಂಡಿತ ಅರಿವಾಡು ನಮಸ್ಕಾರ ನಮೋ ಪ್ರಾತಪದೇ ನಮೋ ಗಣಪದೇ ನಮೋ ಪ್ರಭುತಮದೇ ನಮಸ್ತೆ ಸೂರ್ಯೋದರಾಯ ಗದಂತಾಯ ವಿಘ್ನನಾಶಿನೇ ಶಿವಸುಂದಾಯ ಶ್ರೀ ವರದಮೂರ್ತಯೇ ನಮಃ ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा ॐ श्रीं ह्रीं क्लीं ऐं लक्ष्मीं कमलधारिणीं च माघ्रीं स्वाहा स्वाहा भू स्वाहा स्वाहा स्वस्वाहा ॐ भूर्भुवः स्वाहा ॐ ॐ नमो नारायणाय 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 स्वाहा ॐ भूस्वाहा ॐ भुवस्वाहा ॐ स्वस्वाहा ॐ भूर्भुवस्व स्वाहा अतः नारायण हृदय श्लोकमन्त्रेण आज्य होमे विनियोगः ॐ नारायण परा ज्योतिरात्मा नारायण परः नारायण परब्रह्म नारायण नमोस्तुते स्वाहा नारायण परो देवो दाता नारायण परः नारायण परो ज्ञाता नारायण नमोस्तुते स्वाहा नारायण परं धाम ध्यानं नारायण परः नारायण परो धर्मो नारायण नमोस्तुते स्वाहा नारायण परो वैद्यो विद्या नारायण परः विश्वं नारायण साक्षात् नारायण नमोस्तुते स्वाहा नारायण दुर्जातो जातो नारायणाद्धरः जातो नारायणाधीन्द्रो नारायण नमोस्तुते स्वाहा रविर्नारायणस्तेजा चन्द्रो नारायण परः वह्निर्नारायण साक्षात् नारायण नमोस्तुते स्वाहा नारायणोपास्यात् गुरुर्नारायण परः नारायण परो भूतो नारायण नमोस्तुते स्वाहा नारायण फलं मुख्यं नित्यर्नारायण सुखं
सेव्यो नारायण शुद्धो नारायण नमोस्तुते स्वाहा ओम ओम नमो नारायणाय स्वाहा नारायणस्त्वमेवासीदः राके हृदि स्थितः प्रेरक प्रेर्यमाणाना त्वया प्रेरितमानसस्वाहा तदाज्ञातरसा धृत्वा जनामि च पावनं नानापादानमार्गाना भाववृद्धावबोधकस्वाहा भावार्थकृद्भावभूतो भावसौख्यप्रदो भव तन्मायमोहितं विश्वं तयैव परिकल्पितं स्वाहा तदधिष्ठानमात्रेण सैव सर्वार्थकारिणे त्वमेव तां परस्कृत्य मम कामान् समर्थय स्वाहा न मे त्वदन्यास्त्राता ते त्वदन्य न हि दैवतं त्वदन्य न हि दानामि पालकं पुण्यरूपकं स्वाहा यावत् सांसारिको भावो मनस्तो भावनात्मका सावत् सिद्धिर्भवेत् सद्या सर्वथा सर्वदा विभो स्वाहा पापिनामहमेवाग्रो दयालो न त्वमग्रणी दयानीयो मधन्योत्से तव गोत्र जगत्त्रये स्वाहा तयाप्यहं च सृष्टा च चेन्न स्यात् तव दयालुता आमयो नैव सृष्टा च औषधस्य भृतोदय स्वाहा पापसंगा परिक्रांता पापात्मा पापरोपद्रक तदन्यगोत्र पापेभ्यस्त्राता मे जगतीतले स्वाहा त्वमेव माता च पिता त्वमेव त्वमेव बन्धुश्च सखा त्वमेव त्वमेव विद्या द्रविणं त्वमेव सर्वं मम देव देव स्वाहा प्रार्थना दशकं चैव मूलाष्टकमिति द्वयम् यः पठे चुनिया नित्यं तस्य लक्ष्मी स्थिरा भवेत् स्वाहा नारायणस्य हृदयं सर्वाभीष्टफलप्रदं लक्ष्मीहृदयकं स्तोत्रं यते चैताद्विना कृतं स्वाहा तत्सर्वं निष्फलं प्रोक्ते लक्ष्मी प्रद्यति सर्वदा एतत् सम्पुषितं स्तोत्रं सर्वकर्मफलप्रदं स्वाहा लक्ष्मीहृदयकं चैव तथा नारायणात्मकं जपेद्य सङ्कले कृत्या सर्वाभीष्टमवाप्नुयात् स्वाहा नारायणस्य हृदयमाधो जप्त्वा ततः परं लक्ष्मीहृदयकं स्तोत्रं जपे नारायण पुनः स्वाहा पुनर्नारायणं जप्त्वा पुनर्लक्ष्मीस्तवं जपेत् पुनर्नारायणं जाप्यं सङ्कलेकरणं भवेत् स्वाहा आम्येव मध्ये द्विवारेण जपे सङ्कलितं तत् लक्ष्मीहृदयकं सर्वं सर्वकामप्रकाशितं स्वाहा तज्जपादिकं कुर्यात् तत्सङ्कलितं शुभं सर्वान् कामान् वाप्नोति आदिवादिभ्यं हरे स्वाहा गोप्यमेतत्सदा कुर्यान्न सर्वत्र प्रकाशयेत् योग्यं शास्त्रं प्राप्तं ब्रह्मादिके पुरा स्वाहा तस्मात् सर्वप्रयत्नेन गोपयेत् साधयेत् सुदे यत्रैव तत्तुष्टतं तिष्ठे लक्ष्मीनारायणात्मकं स्वाहा भूतपैशाचवेताला भयं तत्र न जायते लक्ष्मीहृदयकं विधिना प्रोक्तं विधिना साधयेत् सुदे स्वाहा भृगुवारे च रात्रौ च पूजयेत् स्वस्तिकद्वयं सर्वदा सर्वदा सत्यं गोपयेत् साधयेत् सुदे गोपना साधना लोके सर्वा सिद्धिर्लभे नरः स्वाहा ॐ भूस्वाहा ॐ भूस्वाहा स्वस्वाहा ॐ भूर्भुवस्वस्वाहा ॐ ॐ नमो नारायणाय स्वाहा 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 ॐ भूस्वाहा ॐ भूस्वाहा स्वस्वाहा ॐ भूर्भुवस्वस्वाहा
अतः पुरुषसूक्तमन्त्रेण आज्यहोमे विनियोगः ॐ सहस्राशीर्षा पुरोढसहस्राक्षसहस्रापात् सभूमिं विश्वतो वृत्तात्यादष्टद्दडाङ्कुलं स्वाहा परमपुरुषाय तन्नाम ॐ पुरुषये वेदं सर्वं यद्धूतं यच्च भव्यम् उदामृतत्वस्य च नो यदन्येनातिरोहति स्वाहा परमपुरुषाय तन्नाम ॐ जेतावानस्मै मातोज्जायां च पुरुष पादोऽस्य विश्वा भूतानि त्रिपादस्यामृतं जिविस्वाहा परमपुरुषाय तन्नाम आन्ध्रपादोर्धपदयत्पुरोषपादो अस्तेहापवत्तुनाः ततो विश्वं व्यक्रामस्वाशनानश्चनेभिः स्वाहा परमपुरुषाय तस्माद्विराडाजायत विराजो अधिपुरुषः स जातोत्यारच्यत पश्चाद्यो विमतो परस्वाहा परमपुरुषाय तन्नाम आन्ध्रपादोर् यत्पुरुषेण हविषा वसन्तोऽस्यासयुताज्यं कृष्णयज्ञश्चरद्दभिस्वाहा तय्यज्ञं वर्षि प्रोक्षन् पुरोषं जातमकृता तेना देवायजं ददाद्यार्यायितये स्वाहा तस्माद्यज्ञासरोधः सम्प्रतं व्रजदाज्यं पशोन्ताचक्रे वायव्या नारण्यां ग्राम्याच्चये स्वाहा तस्माद्यज्ञासरोधरजस्सामानि जज्ञरे स्कन्दांसि यज्ञरे तस्माज्जलस्तस्मादजायत स्वाहा तस्मादक्ष्वा जायन्ते केच भयादतः गावो यज्ञरे तस्माज्जाता जावय स्वाहा यत्तरोषं यदा दुःखसिदाव्याकल्पयन् मुखं किमस्तको बाहुका भूरुपादाविच्छेदे स्वाहा ब्राह्मणोऽस्य मुखमासेद्बाहुराजन्यकृता पुरोदस्य यद्वैषः पद्यां शूद्रो अजायत स्वाहा चन्द्रमा मनासो जातश्चक्षुर्यो जायत मुखादिन्द्रश्चाग्निश्च प्राणाद्वायुराजायत स्वाहा नाभ्या आसेदन्तरिक्षं श्रेष्ठा द्यौसमावर्तत पद्यां वामर्जरत्रात्रा तदा लोकाङ्गा कल्पयन् स्वाहा सप्तास्यासन्वर्धयत्र सप्तसमिदकृता देवायुध्यज्ञं तन्वानाबद्धं पुरोषं पटं स्वाहा यज्ञेन यज्ञमायजन्त देवास्तानि धर्माणि प्रामाण्यासन् देहनाकं मयमानस्य यन्त यत्र पूर्वे सन्ति देवाः स्वाहा ॐ भूस्वाहा ॐ भुवस्वाहा ॐ सुवस्वाहा ॐ भूर्भुवस्वस्वाहा अतः श्रीसूक्तमन्त्रेण आज्यहोमे विनियोगः ॐ हिरण्यवर्णां हरिणीं सुवर्णरजतत्रजां चन्द्रां हिरण्मयीं लक्ष्मीं जातवेदो महावह स्वाहा तां महावह जातवेदो लक्ष्मीमनवगामिनीं यस्यां हिरण्यं विन्देयं कामक्षं पुरुषाणां स्वाहा ॐ अक्षपोर्रारथमध्यास्तिनाथ प्रबोधिने श्रियं देवे पक्वगे श्रेर्मा देवेर्षदां स्वाहा कान्तोस्मितां हिरण्यप्राकारामार्द्राञ्चरन्तेन् तृप्तां तर्पयन्ते पद्मे स्थितां पद्मवर्णां त्वामिहो पक्वे श्रियं स्वाहा
आञ्चन्द्रां प्रभासाज्वरन्ते श्रियं लोके देवजट्टामधारां तां पद्मिनीं चरणमहं प्रपद्ये लक्ष्मीर्मेण च तां तां आम् आदित्यवर्णे तपसोऽधि जातो वनस्पतित्ववर्गोदबिल्लः तस्य बलानि तपसा न सन्तमाजान्तराजाश्च भाग्या लक्ष्मी आम् उपेतु मां देवजगकेतश्च मणिनाथः प्रातर्भूतोऽस्मि राष्ट्रे सङ्केतवृद्धिं ददातु मे आङ्क्षत्यभासामलां ज्येष्ठामलक्ष्मीन्नाशयाम्यहम् अपोतिमतवृद्धिं च सर्वां निर्नुदमे ग्राह्वा आङ्गन्धद्वारां दरादर्शां नित्यपुष्टाङ्गरेशने ईश्वरेण सर्वभूतानां त्वामिहोपक्वये श्रियं स्वा आं मनसक्काममाकोतिं वाचः सत्यमक्षेमये पशूनां प्रोपमन्यस्यामये श्रेष्ठतां विषस्वा आङ्कर्दमेन प्रजा भूतामयि सम्भव कर्दमा श्रियं वासय मे कुले मातरं बद्धमालिने स्वा आमापत्रछन्ददग्धानि चक्रे तव समे गृहे निजसेवे मातरं श्रियं वासय मे कुले स्वा आम् आर्द्रां पुष्करणीं पुष्टिं सुवर्णां मे ममालिनीं सूर्यां हिरण्मयीं लक्ष्मीं जातवेदो महावहस्वा आम् ಆರಾಧನೆ ಮಾಡುವಂತ ಆ ವೆಂಕಟ ದೇವರ ಆರಾಧನೆ ಆ ಪ್ರಕಾರವಾದ ಕುಟುಂಬದ ತರವಾಡಿಯಲ್ಲಿ ಅಜರಾಡಿ ಈ ಒಂದು ಗೃಹ ನಿರ್ಮಾಣ ಕಾರಣ ಹಿರಿಯರ ಕಟ್ಟಣೆ ಮುಡಿಕೊಂಡು ವೆಂಕಟ ದೇವರಿಗೆ ಅರ್ಪಣೆ ಮಾಡ್ಕೊಂಡ ಇಂಥ ದೇವದೋಡು ಪುನಃ ಶುರು ಮಾಡ್ತೊಂದಿಲ್ಲ ಪ್ರಾರಂಭ ಪುನಃ ಪಡಿಬೇಕಾಗ್ತದೆ ಆ ಪ್ರಕಾರವಾದ ಗೃಹ ಪ್ರವೇಶ ಆದ ಗುರು ವೆಂಕಟದೇವನ ಆರಾಧನೆ ಆವಡು ಮಣ್ಣ ವಿಚಾರಣೆಗೆ ಕಟ್ಟಣೆ ಗೋಚರ ಬರ್ತದೆ ಇಂಥ ದೇವದೋಡು ಆ ಗೃಹ ಪ್ರವೇಶ ಆದ ವೆಂಕಟದೇವನ ಭಂಡಾರದಿಂದ ಎಲ್ಲ ವರ್ಷಾವಧಿತವಾದ ಒಂದು ಆ ಪ್ರಕಾರವಾದ ಇಂಥ ದೇವದೋಡು ಆ ಹಿರಿಯನಾಗ ಮಾದ ದುರ್ಗದಿಂದ ಗೃಹ ಪ್ರವೇಶ ಆತ ಈ ಗ್ರಹಡು ವೆಂಕಟದೇವನ ಆರಾಧನೆ ಮಂತೊಂಡ ಈ ಪುಸ್ತಕಾರಕ ನಮಡೆಯಿಂದ ಪಣವನ್ನು ವೆಂಕಟದೇವನ ಭಂಡಾರಕ್ಕೆ ಅರ್ಪಣೆ ಹೊಂದುವುದಿಲ್ಲ ಸಂತೋಷತಾರ ವೆಂಕಟದೇವರ ಆರಣ ಭಂಡಾರಕ್ಕೆ ಅರ್ಪಣೆ ಮಾಡುವುದು ಈ ಸಂಸಾರ ಬಂದಂತ ಕಷ್ಟ ನಟ್ಟಿದ್ದಾಳ ದುಃಖ ದಾರಿದ್ರ್ಯ ಉಳಿತಾರ ಮಾದ ಪರಿಹಾರ ದ್ವಾರ ಸರ್ವ ರಕ್ಷೆಲ್ಲ ಇಷ್ಟಾರ್ಥ ಎಲ್ಲ ಆರೋಗ್ಯ ಎಲ್ಲ ಕೊಟ್ಟು ಕಾಪಾಡುವುದು ಸಂತೋಷ ತಾರಪಣವನ್ನು ಆರಣ ಭಂಡಾರಕ್ಕೆ ಅರ್ಪಣೆ ಮಾಡಿಕೊಂಡು ಬಂದು ಹಿರಿಯನಾಗ ಮಾದ ತುಂಬ ತೀರ್ದು ಹಿರಿಯರ ಮನಪಣೆಯ ಪ್ರಾರ್ಥನೆ ಸ್ವಾಮಿ ಕಲ್ಯಾಣಾತ್ಮಕ ಗಾತ್ರಾಯ ಕಾಮಿತಾ ದುರ್ದಾಯಿನೇ ಶ್ರೀಮದ್ವೇಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ ಮಾಯಾವೇವರಮಾನಂದಂ ತ್ಯಕ್ವಾ ವೈಕುಂಠಮುತ್ತಮಂ ತಾಮಿಷ್ಟಣೀತೀರೇ ರಮಯಾ ಸಹ ಮೋದತೆ ಲಕ್ಷ್ಮೀ ಸತ್ಯದೇವರ ವಾದಾಂತಿ ಗೋವಿಂದ ಗೋವಿಂದ ಸರ್ವಾನ್ನಕ್ಕಾಮಾನ್ ಸಮರ್ಥಯಸ್ವ ಅಗ್ನೇ ಸಿಟ್ಟಕೃತೆ ತನ್ನಾಮ ಮೇಕ್ಷಣಾಗ್ನಾವೃತ್ತಸ್ಯ सोमगीशानयोर्मध्ये तीर्थदेशं प्रकल्पितं तीर्थदेशं हविष्पात्रं रुद्रायेति यदा भगेत् एष ते रुद्रभागस्त्वं जुषस्वते नापरो मोचपतो दक्षतन्नप्यनाकः सकृत्यवास अनया लक्ष्मीनारायणदेहोमाङ्गत्वेन कालाग्निरुद्रा सम्प्रदे दत्तं नो नाम एष ते रुद्रभागः ॐ देवेभ्यः स्वाहा देवेभ्यः तन्नाम ओं भूर्भुवस्व स्वाहा प्रजापते श्री वासुदेवाय तन्नाम वासुभ्यः स्वाहा सुभ्यः तन्नाम ओं रुद्रादित्येभ्यः स्वाहा रुद्रादित्येभ्यः तन्नाम ग्रन्थिं विसृज्य प्रोक्ष्य रुद्राय पशुपतये स्वाहा पशुपते रुद्राय तन्नाम संस्राभाग्येभ्यः विश्वेभ्यः देवेभ्यः स्वाहा संस्राभाग्येभ्यः विश्वेभ्यः देवेभ्यः तन्नाम अयाच्चाग्निमित्यस्य पदापदपङ्क्तिः प्राश्चित्ताद्यो मे विनियोगः ओम अयाच्चाग्ने तनवस्तुत्तमित्तमयासि अयासा वयासा कृतो यासन्न विमोहिते वैष्णुदग्गस्वाहा यासग्ने तन्नाम अतो देवदेवा गायत्री प्रायश्चित्ताद्यो मे विनियोगः अतो देवा आवन्तनो यतो विष्णुविचक्रमे पृथिव्या सप्तदामाभिस्वाहा देवेभ्यो तन्नाम ओम इदं विष्णुर्मेधात्र विष्णुर्गायत्री प्रायश्चित्ताद्यो मे विनियोगः ओम इदं विष्णु इदं विष्णुर्विचक्रमे त्रयदा निदादे पदं समोल्लमत्सवान्तरे स्वाहा विष्णवे तन्नाम
व्यस्तभत्तव्यारदवेष्टामित्रजमदग्निभारद्वारिषयः गायत्र्यनुष्ठिकछन्दांसि अग्निवायुसूर्यप्रजापतिर्देवता प्राश्चित्ताद्योमे विनियोगः ॐ भूस्वाहा अग्निनिरुद्धादन्नो भूस्वाहा स्वस्वाहा ॐ भूर्भुवस्वस्वाहा अतः ब्रह्माणं कर्तारं परित्य सप्त प्राश्चित्ताज्याहुतिं मोक्षे अयाच्चाग्ने तरवत्सु सत्तमत्तमयासि अयासापयासा कृतो यासन्धव्यमोहिदेवगत्वायासग्ने तन्नाम अतो देवा वन्दनो यतो विष्णुर्विचक्रमे पृथिव्या सप्तदामा भिस्वाह देवेभ्यो तन्नाम गौमिदं विष्णुर्विचक्रमे त्रयदा निदाधे पदं समोल्लमत्सवान्तरे स्वाहा विष्णवे तन्नाम ओं भूस्वाहा अग्निनिरुद्धा तन्नो भूस्वाहा वायुवे प्रद्युम्ना स्वाहा सूरासङ्कर्षणा तन्नाम भूर्भवस्वस्वाहा प्रजापते श्री वासुदेवाय तन्नाम ब्रह्माणं कर्तार परित्यात्पूरस्थाने उपविशेत ज्ञाता अज्ञातदोषवर्णार्थम् अनाज्ञातादिद्वय मन्त्रेण आज्योहोमे विनियोगः ॐ अनाज्ञातं यदाज्ञातं यज्ञस्य कृते मितो अग्नेतस्तकल्पहेतुकं वियत्तेता ततग्गस्वाहा अग्ने तन्नाम पुरुषसंहितो यज्ञो यज्ञपुरुषसंहिता अग्नेतस्तकल्पहेतुकं वियत्तेता ततग्गस्वाहा अग्ने तन्नाम यत्वा कत्र्याप्यत्रतोऽग्नित्रटभ न्यूनातृक्ताज्यहोमे विनियोगः ॐ यत्वा अकत्रामनासाधीनदक्षाज्ञस्य मर्त्यासः अग्निष्ठद्दोदा कृद्वेद्धजानञ्जजिष्टो देवाङ्गरोधुषया जाति स्वाहा अग्ने तन्नाम मन्त्रे पर्यासे तन्त्रे पर्यासे तद्द्रव्ये पर्यासे काले पर्यासे स्वरवर्णलोपयद्धो धेमिदेकाज्याहुतिं मोक्षे यद्दो देवापितपा मरुतत्रटभ मन्त्रविपर्यासाध्याज्योहोमे विनियोगः ॐ यद्दो देवाधिया निवाचा च प्रयोति देवहेळानं रायो अस्माङ्गभिदुच्छुनायतेऽन्यत्र सन्मारुतसन्निधेतनः स्वाहा मरुद्भेदन्नाम ॐ भूस्वाहा अग्निनिरुद्धा तन्नो भूस्वाहा वायुवे प्रद्युम्ना स्वाहा सूर्यासङ्कर्षणा तन्नो भूर्भुवस्वस्वाहा प्रजापते श्रीवासुदेवाय तन्नाम ॐ गणानान्त्वा गणपतिं मवामहे कविं कवीनामुपमश्रवत्समं ज्येष्ठराजं ब्रह्मणां ब्रह्मणस्त्वदानशृण्वन्नोतपत्सेदसादनं विघ्नेश्वराय नमः यज्ञेन यज्ञमायजन्त देवास्तानि धर्माणि ब्रह्माण्यासन् देहनाकं महिमानस्यन्त यत्र पूर्वे साध्या सन्ति देवाः यश्च च प्रयतो भूताशुया श्रियः पञ्चदर्शञ्च श्रीकामस्तुतं जपेत् अश्वदायी गोदायी धनदायी महाधने धनं मे जुषदां देवे सर्वकामां च देहि मे पुत्रपौत्रधनं धान्यं मस्तिष्ठादिकवेरतं प्रजानां भवसे माता युष्मन्तं करोतु मां न क्रोधो न च मात्सर्यं न लोभो नाशुभामतिः भवन्ति कृतपुण्यानां भक्तानां श्रेतोक्तं जपेत् चन्द्राभां लक्ष्मीमेषानां सूर्याभां श्रियमेश्वरे श्रीमहालक्ष्मी उपास्महे धनमग्निर्धनं वायो धनं सूर्यो धनं वसोः धनमिन्द्रो बृहस्पतिर्वरुणं धनमस्तुते वैनते च सोमं व्यवत वृत्रः सोमं धनस्य सोमिनो मह्यं ददातु सोमिनः वर्षन्तु देवि भावरिधिवभ्रस्य विद्युतः रोहन्तु सर्वबीजान्यभब्रह्मद्युचोदये पद्मानने पद्मभूरो पद्माक्षे पद्मसम्भवे तन्मे वसति पद्माक्षेन सौख्यं लभाम्यहम् पद्मप्रिये पद्मनि पद्महस्ते पद्मालये पद्मलायताक्षे विष्णुमनानुकूले तत्पादबद्धं
గోవింద గోవింద
समर्पयामि। ಅಂಜನಾಡಿಬೀಡು ವೃತ್ತದ ಪ್ರವೇಶೋತ್ಸವದ ಸಂದರ್ಭ ಅಂಜನ ಸಂದರ್ಭಗಳು ಪ್ರಶ್ನೆ ಚಿಂತನೆ ಮನ್ಕೊಡಗ ಲಕ್ಷ್ಮೀನಾರಾಯಣ ದೇವರನ್ನ ಆರಾಧನೆಯನ್ನು ಮನ್ಕೊಡುವುದು ತೋರಿದು ಬಂತು. ಆ ರೀತಿಯಾದ ವಿಶೇಷವಾದ ಲಕ್ಷ್ಮೀನಾರಾಯಣ ದೇವರನ್ನ ಪರಿಪೂರ್ಣವಾದಂಚಿನ ಅನುಗ್ರಹ ಪ್ರಸಾದ ಪ್ರಾಪ್ತಿಗೋಸ್ಕರವಾದ ವಿಶೇಷವಾದ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮನು ಕೂಡ ದೇವರಿಗೆ ಅರ್ಪಣೆ ಮಾಡಿಕೊಡುವುದು ತೋರಿದ ಬಂದ ರೀತಿಯಾದ ಇನ್ನಿತ್ತದಿರಲು ಒಂಜಿ ಗೃಹ ಪ್ರವೇಶೋತ್ಸವದ ಸಂದರ್ಭಗಳು ದೇವರನ್ನ ಅನುಗ್ರಹ ಪ್ರಸಾದ ಪ್ರಾಪ್ತಿಗೋಸ್ಕರವಾದ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮನು ಕೂಡ ಅರ್ಪಣೆ ಮಾಡಿಕೊಡ್ತಾರೆ. ದೇವಾರಾಧನ ಮಂಡಲಂ ಸುರಗಣ ವಾಸಂ ಸದಾ ಮಂದಿರಂ ಕರ್ತುಃ ದರ್ಶನ ಮಾತ್ರಕಂ ಶಂಕರಂ ಚಾತ್ತಂಜಭೂತಾತ್ಮಕಂ ದೇವರನ್ನ ಆರಾಧನೆಗೋಸ್ಕರವಾದ ಆಯಾಯ ದೇವರಿಗೆ ಮಣ್ಣಂಜನ ಮಂಡಲನು ಪೂರ ರಚನೆ ಮಾಡ್ಕೊಂಡು ವಿಶೇಷವಾದ ಮಂಡಲನು ದರ್ಶನ ಮಂತಂದ ಯಾರಿಗೆ ಮಾತೆನ್ನೋಲ ಪಾಪರೇ ಕೊಂಡು ಪೂರ ಪರಿವಾರ್ಜನೆಯಾದ ಆ ದೇವರನ್ನ ಅನುಗ್ರಹ ಪ್ರಸಾದ ಪ್ರಾಪ್ತಿ ಮಾಡಿಕೊಂಡಿರ ಆ ರೀತಿಯಾದ ಲಕ್ಷ್ಮೀನಾರಾಯಣ ಸ್ವರೂಪಿಯಾರಂಜನ ಆ ದೇವರನ್ನ ಮಂಡಲ ಸನ್ನಿಧಾನುಡು ಸ್ವಸ್ತಿಕ ಸನ್ನಿಧಾನುಡು ಆರಾಧನೆ ಮಾಡ್ಕೊಂಡು ಅಗ್ನಿ ಸನ್ನಿಧಾನುಡು ಕಲಶ ಸನ್ನಿಧಾನುಡು ಪೂರ ಆರಾಧನೆ ಮಾಡ್ಕೊಂಡು ವಿಶೇಷವಾದ ಲಕ್ಷ್ಮೀನಾರಾಯಣ ದೇವರನ್ನ ಪ್ರೀತ್ಯರ್ಥವಾದ ವಿಶೇಷವಾದ ನಾರಾಯಣ ಹೃದಯ ಮಂತ್ರ ಲಕ್ಷ್ಮೀ ಹೃದಯ ಮಂತ್ರ ವೀರ ನಾರಾಯಣ ಹೃದಯ ಮಂತ್ರದ ಪೂರ ವಿಶೇಷವಾದ ಆಹುತಿನ ಪೂರ ಅರ್ಪಣೆ ಪಾಯಸದ ಆಹುತಿನ ಪೂರ ವಿಶೇಷವಾದ श्रद्धा मेधा यशः प्रज्ञा विद्या बुद्धिं श्रियं फलं आयुष्यं तेजः आरोग्यं देहि मे अव्यवाहना देहि मे पुरुषोत्तमा
हो नक्की. ನಾನು ಜಯಣ್ಣ ಭಾರಿ ಶೋಕಾತ್ರಿ
ಎಂತದ ನೀವು ಎಂತಾಗಿದೆ ನಿಮಗೆ కొరక నిన్ను నలభై ఇప్పుడు ఒడిదారు బండ చేంజ్ అనుకున్నట్టు ఇరవై చేంజ్ అవుతాను Alô, alô.
सर्वेभ्यो देवेभ्यो नमः सर्वदेवताभ्यो नमः प्रार्थना
ಫ್ಯಾನ್ ಸ್ವಿಚ್ ಫ್ಯಾನ್ ಅಣ್ಣ ಮಾಡ್ಕೊಳ್ಳಿ ಅಂತ ಸ್ವಾಮಿ ಇಲ್ಲಿ ಬರ್ತಾ ಇದ್ದಾರೆ ಅಂತ ಆದರಣೀಯರೇ, ಪುತ್ತೂರು ಮಹತೋಬಾರ ಮಹಲಿಂಗೇಶ್ವರ ದೇವರನ್ನ ಸ್ಮರಿಸಿಕೊಂಡು, ಗ್ರಾಮದ ಶ್ರೀ ಮೃತ್ಯುಂಜಯೇಶ್ವರ ದೇವರನ್ನ ಸ್ಮರಿಸಿಕೊಂಡು, ಶ್ರೀ ಕುಕ್ಕಿನಡುಕ ಸುಬ್ರಾಯ ದೇವರು, ಆಲಡುಕ ಸದಾಶಿವ ದೇವರಿಗೆ ಪ್ರಣಾಮಗಳನ್ನ ಸಮರ್ಪಿಸಿದ 400 ವರ್ಷಗಳ ಇತಿಹಾಸವುಳ್ಳಂತಹ ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಜೊತೆಗೆ ದೈವಗಳ ನೇಮೋತ್ಸವ ಮತ್ತು ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳು ನಿನ್ನೆ ಮತ್ತು ಇವತ್ತು ಅತ್ಯಂತ ಭಕ್ತಿಪೂರ್ವಕವಾಗಿ ಸಾಗಿ ಬಂದು ಮಧ್ಯಾಹ್ನದ ಸಭಾ ಕಾರ್ಯಕ್ರಮ ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ಆರಂಭಗೊಳ್ಳಲಿದೆ. ಆ ನಿಟ್ಟಿನಲ್ಲಿ ಈ ಕಾರ್ಯಕ್ರಮಕ್ಕೆ ಬಂದಿರುವ ಅಜ್ಜಲಾಡು ಬೀಡು ಮನೆತನದ ಸರ್ವ ಕುಟುಂಬಸ್ಥರನ್ನ, ಜೊತೆಗೆ ಬಂದಿರುವ ಎಲ್ಲ ಭಗವದ್ಭಕ್ತರನ್ನ, ಹಿತೈಷಿಗಳನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಸಭಾ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಲಿರುವ ಈ ಮನೆತನಗೆ ಸಂಬಂಧಪಟ್ಟಿರುವಂತಹ ಶ್ರೀ ರಾಜೇಂದ್ರ ರಾವ್ ಮಾಯಿಪಾಡಿ, ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಈ ಕಾರ್ಯಕ್ರಮದಲ್ಲಿ ದಂಪತಿ ಸಮೇತ ಬಂದು ಉಪಸ್ಥಿತರಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸ್ತಾ ಅತ್ಯಂತ ಗೌರವದಿಂದ ಈ ಅಜಲಾಡು ಬೀಡು ಮನೆಗೆ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಅದೇ ರೀತಿ
ಸ್ವಾಮಿ ತೆಗ್ದಿದ್ದು ಬ್ಲರ್ ಆಗಿದೆಯಾ? ಆದರಣೀಯರೇ, ಅಜಲಾಡಿ ಬೀಡು ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳು ನಿನ್ನೆಯಿಂದ ಇವತ್ತಿನವರೆಗೆ ಅತ್ಯಂತ ವ್ಯವಸ್ಥಿತವಾಗಿ ಸಾಗಿ ಬಂದಿದ್ದು, ಇದೀಗ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಜೊತೆ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಪುತ್ತೂರು ಉಪಸ್ಥಿತಿ ಇದ್ದು ಇವರನ್ನ ಕೂಡ ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರಾಗಿರುವಂತಹ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಅವರ ಆಗಮನ ಆಗ್ತಾ ಇದೆ. ಸೇರಿರುವ ಸರ್ವರ ಪರವಾಗಿ ರಮನಾಥ ರೈ ಇವರನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅಜಲಾಡಿ ಬೀಡು ಕುಟುಂಬದ ನವೀಕೃತ ತರವಾಡು ಮನೆ ಮತ್ತು ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮ ಮತ್ತು ಸಭಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಾಗಿರುವ ಬೆಳ್ಳಿಪ್ಪಾಡಿ ಮನೆತನದ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರಾಗಿರುವಂತಹ ಸನ್ಮಾನ್ಯ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಇವರನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಆದರಣೀಯರೇ, 4 ಶತಮಾನದ ಇತಿಹಾಸ ಇರುವಂತಹ ಅಜಲಾಡಿ ಬೀಡು ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರಾಗಿರುವಂತಹ ಬೆಳ್ಳಿಪ್ಪಾಡಿ ನಮ್ಮೆಲ್ಲರ ಪ್ರೀತಿಯ ಬೇಬಿಯಣ್ಣ ರಮನಾಥ ರೈ ಅವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಸೇರಿರುವ ಬಂಧು ಮಿತ್ರರ ಪರವಾಗಿ ಅತ್ಯಂತ ಗೌರವದಿಂದ ರಮನಾಥ ರೈ ಅವರನ್ನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ.
ಕುಟುಂಬ ಸಂಸಾರ ಸೇರೋಲೆ ಕೊಂಡು ಸಂಸಾರ ಲೆಪ್ಪಲೆ ಸಂಸಾರ ಕೊಡ್ತು ಪ್ರೀತಿ ವಿಶ್ವಾಸ ಉಂಟು ನಂಗೆ ವಿಶ್ವಾಸ ಉಂಟು ಆ ಪ್ರಕಾರವಾದ ಒರಿಯಂತು ಮಾಡುವ ವಿಶ್ವಾಸ ಇಂದ ಗೃಹ ಪ್ರವೇಶ ಸಂದರ್ಭ ಮಂಚಾಡ ಬರ್ತೀವಿ ಆ ಪ್ರಕಾರವಾದ ಸ್ವಲ್ಪ ರಾಜರಾಜೇಶ್ವರಿ ಮಾತಿಲ್ಲ ನಮ್ಮ ಆರಾಧ್ಯ ಮಾತ ಶಕ್ತಿಗಳ ಪ್ರಾರ್ಥನೆ ಉಂಟು ಆ ಬಾಂಧವ್ಯ ನಮ್ಮ ಮಿತ್ರಗಳ ಒರಿಯಡೆ ಅದ ಆ ಪ್ರಕಾರವಾದ ಈ ಇಲ್ಲಿ ಬೆಳಗಡೆ ಆ ರೀತಿಯಾದ ಭಕ್ತಿ ಆ ದೇವತಾನುಗ್ರಹದಾರ ಆಕಳಿಗಳ ಬುಡಾನ ಸುಖ ಸಮೃದ್ಧಿ ಆಗುವುದು ಬಾಂಧವ್ಯ ಇಂಥ ಕೆಲಸಗಳ ಆಕಳ ಭಾಗಿಯಾಗ್ತದೆ ಸೇರೊಂದು ಉತ್ಪನ್ನ ದೇವರ ದೇವರ ಪ್ರಾರ್ಥನೆ ಒಂದು ಆಗಲ ಮನೆದಲ್ಲ ಗೌರವ ಒಂದು ಪ್ರಸಾದ ಆಶೀರ್ವಾದ ಈ ಭೂಮಿ ಪ್ರಾಪ್ತಿ ಆಗಬೇಕು ಪ್ರಾರ್ಥನೆ ಈ ಭೂಮಿ ಬಂದ ಈ ದೈವಗಳ ಪ್ರಾರ್ಥನೆ ಮನೆದಾರಂತ ಮಕ್ಕಳ ಮನೆದಾರ ಮಲ್ಲ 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 ನಮ್ಮಲ್ಲ ಮಲ್ಲ ಆದರಣೀಯರೇ, ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರಬಾಡು ಮನೆಯ ಇವತ್ತಿನ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮಗಳು ಬೆಳಗ್ಗೆಯಿಂದ ಈ ಕ್ಷಣದವರೆಗೂ ಕೂಡ ನಿರಂತರವಾಗಿ ಸಾಗಿ ಬರುತ್ತಿದ್ದು ಇದೀಗ ಸಭಾ ಕಾರ್ಯಕ್ರಮ ಪ್ರಸ್ತುತಗೊಳ್ಳಲಿದೆ. ಆ ನಿಟ್ಟಿನಲ್ಲಿ ಬಂದಿರುವ ಸರ್ವರು ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತೆ. ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸಭಾ ಕಾರ್ಯಕ್ರಮ ಪ್ರಸ್ತುತಗೊಳ್ಳಲಿದೆ. ಈ ಸಭಾ ಕಾರ್ಯಕ್ರಮದ ಆಶೀರ್ವಚನ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಂ ಶ್ರೀ ದತ್ತಾಂಜನೇಯ ಕ್ಷೇತ್ರ ದಕ್ಷಿಣ ಗಾಣಾಪುರ ಗೌರವ ಉಪಸ್ಥಿತಿ ಶ್ರೀ ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಶ್ರೀ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಮಾಜಿ ಸಚಿವರು ಕರ್ನಾಟಕ ಘನ ಸರ್ಕಾರ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮಾನ್ಯ ಸಂಸದರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಶ್ರೀ ಅಶೋಕ್ ಕುಮಾರ್ ರೈ ಮಾನ್ಯ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಶ್ರೀ ಮಂಜುನಾಥ ಭಂಡಾರಿ ವಿಧಾನ ಪರಿಷತ್ ಸದಸ್ಯರು ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಮಾಜಿ ಮುಖ್ಯಮಂತ್ರಿಗಳ ಸಂಸದೀಯ ಕಾರ್ಯದರ್ಶಿಗಳು ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಮಾಜಿ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಶ್ರೀ ಅರಿಯಡ್ಕ ಚಿಕ್ಕಪ್ಪ ನಾಯಕ್ ಉದ್ಯಮಿಗಳು ಶ್ರೀ ಕೆ ಸೀತಾರಾಮ ರೈ ಸಬಣೂರು ಸಂಚಾಲಕರು ವಿದ್ಯಾರಶ್ಮಿ ಸಮೂಹ ಸಂಸ್ಥೆ ಸಬಣೂರು ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು ಈ ತುಂಬು ಗಣ್ಯ ಅತಿಥಿಗಳ ಉಪಸ್ಥಿತಿಯೊಂದಿಗೆ ಇನ್ನು
ಕೆಲವೇ ಕ್ಷಣಗಳಲ್ಲಿ ವೇದಿಕೆಯಲ್ಲಿ ಸಭಾ ಕಾರ್ಯಕ್ರಮ ಪ್ರಸ್ತುತಗೊಳ್ಳಲಿದೆ. ಆ ನಿಟ್ಟಿನಲ್ಲಿ ಬಂದಿರುವ ಎಲ್ಲ ಬಂಧು ಮಿತ್ರರು ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಈ ಮನೆತನದ ಗೌರವವನ್ನು ಆರಾಧ್ಯ ಶಕ್ತಿಯ ಪ್ರಾರ್ಥನೆ ಮಕ್ಕಳಿಗೆ ಕೊಡಂಗ ಆರೋಗ್ಯ ಕೊಟ್ಟು ಸಮಾಜವನ್ನು ಕೊಡಂಗ ಆಯುಷ್ಯ ಆರೋಗ್ಯವಾಗಿ ಕೊಟ್ಟು ಆ ಸತ್ಯ ಮಾತಾಡ್ತಿದ್ರೆ ಕಾಪಾಡಬೇಕು ಪ್ರಾರ್ಥನೆ ಆದರಣೀಯರೇ, ಇಂದಿನ ಸಭಾ ಕಾರ್ಯಕ್ರಮದಲ್ಲಿ ಸನ್ಮಾನವನ್ನ ಸ್ವೀಕರಿಸಲಿರುವ ದಿವಾಕರ್ ಆಚಾರ್ಯವರು, ಪದ್ಮನಾಭ ಮೇಸ್ತ್ರಿಯವರು, ಬಾಲಕೃಷ್ಣ ಮೇಸ್ತ್ರಿಯವರು, ಬಾಲಕೃಷ್ಣ ಪಾತ್ರಿಯವರು, ಬಾರಿಕೆ ಮನೆಯ ಜಗದೀಶ್ ಪೂಜಾರಿಯವರು, ಅಣ್ಣು ದೇವಾಡಿಗ, ಹರೀಶ್, ಅದೇ ರೀತಿ ಸೀತಾರಾಮ ರೈ, ಮಹಾಲಿಂಗ ಕಾಪಾಡ, ನಮ್ಮ ನೆನೆತೆ ಇಕ್ಕಿ ಆಂಡ ದೈವ ದೇವರ ಮನಸ್ಸು ಮಾಡ್ತದಾಂಡ ಐ ಬೋಡಾಗಿನ ಶಕ್ತಿಗೆ ಸಾಮರ್ಥ್ಯ ಕೊಟ್ಟು ಬರಬೇಡ ವಿಚಾರ ಆ ಪ್ರಕಾರ ಹಿರಿಯನಾಗ್ಲು ಆಶೀರ್ವಾದ ಬರೀರಿ ಹಿರಿಯನಾಗ್ಲು ಸೇರಿದು ಕೆಲಸ ಮಾಡ್ತದೆ. ಇನಿ ನಮ್ಮ ದೈವ ದೇವರಿಗೆ ಒಪ್ಪಿಸಾದಾಂಡು ಹಿರಿಯರಿಗೆ ಒಪ್ಪಿಸಾದಾಂಡು ಆ ಹಿರಿಯನಾಗ್ಲ ಸದಾಶೀರ್ವಾದ ಆ ಧರ್ಮ ದೇವರ ಅನುಗ್ರಹ ದೇವರ ಅನುಗ್ರಹ ತಾವರ ನನಮಿತ್ತಗಳ ಒಂಜಿ ಸ್ಥಾನಮಾನ ಈ ಒಡೆಯೋಡು ಆ ರೀತಿಗೆ ಈ ರೀತಿ ಅದೊಂದು ಮಾಯ್ಪಾಡಿ ಇದಕ್ಕೆ ಸಂಬಂಧ ಇತ್ತು ಅರಸುನಾಗ್ಲಿತ್ತು ನಾಡ ಮುಲ್ಪ ಒಂಜಿ ಪಟ್ಟ ಕಟ್ಟೊಂದು ಈ ಒಂಜಿ ಪರಿಸರಡು ನ್ಯಾಯ ತೀರ್ಮಾನ ಬರೋದು ಸಂಸಾರ ಆ ಪ್ರಕಾರವಾದ ನನಮಿತ್ತಗಳಂಜಲಿ ಮೂಲ ಹೊಂದುದು ಮಣ್ಣಾಡಿಗೆ ಸತ್ಯವಾಕ್ಯವಾದ ದೇವರನ್ನ ಧರ್ಮದೇವರ ಅನುಗ್ರಹ ತಾರ ಸಂಸಾರ ಗೊತ್ತಿನ ಬಿಕ್ಕಟ್ಟು ಪರಿಹಾರ ಆದ ನ್ಯಾಯ ತೀರ್ಮಾನವಾದ ಮಾತು ಸಂಸಾರ ಇದ್ದಾಬಿಟ್ಟಿಲ್ಲ ಈ ಸಂಸಾರ ಬೀಳದ ಮಾನವ ಹೋಲಬಹುದು ಆ ಕೆಲಸ ಮಂತ್ರಿಯಲ್ಲ ಐದು ವಿಜಯ ಪ್ರಾಪ್ತಿಯಾದ ಹಾಗೂ ಸಂತೋಷತಾರ ವಾರ್ಷಿಕವಾದ ಪಂಚ ದೇವನ ದೈವದ ಕೆಲಸ ಹಿರಿಯ ನಾಟ ಆ ಮಂಗಳಪ್ರದ ಯೋಗವಾಗಿ ಪ್ರಾರಂಭ ಈ ಒಂದು ಬೆಳಗಡೆ ಇನಿ ಆತನ ಮಹಾದ ಕಾರ್ಯಕ್ರಮದ ಸಂಪೂರ್ಣ ಬಲ ಇಡೀ ಸಂಸಾರ ಪ್ರಾಪ್ತಿಯಾವಡಿಗಳಿಗೆ ದೇವಗಳ ದೈವಗಳ ಆ ನಾಗದೇವಗಳ ಮಾತ ಸತ್ಯಗಳ ಗುರಿ ಹಿರಿಯಗಳ ಪ್ರಾರ್ಥನೆ ಪ್ರಧಾನ ನವೋ ನವೋ ಭವತಿಯಾಯ ಮಾನವನ್ನಾನಂದೇ ವಿರುದಾಮೇ ಚಕ್ರಂ ಭಾಗಂ ದೇವೇಭ್ಯೋ ವಿದದಾತ್ಯಾಯಂ ವಿದುದ್ರಮಾನತಿರತೆ ದೀರ್ಘಾಯು ದೇವತಾ ಪ್ರಸಾದೋ ತಮ್ಮಲ್ಲಿ ಹೊರದೀತು ಮುಂಜಾನೆ ಮಿತ್ತಿದ್ದೀರಿ ಎತ್ತಿದ್ದೀವಿ ಮುಂಜಾನೆ ಮಿತ್ತಿದ್ದೀರಿ ಕೆತ್ತಿರ್ತೀವಿ
ಆದರಣೀಯರೇ, 4 ಶತಮಾನದ ಇತಿಹಾಸ ಇರುವಂತಹ ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರಬಾಡು ಮನೆ ಮತ್ತು ವಿವಿಧ ಧಾರ್ಮಿಕ ಕಾರ್ಯಕ್ರಮಗಳ ಪ್ರಯುಕ್ತ ಸಭಾ ಕಾರ್ಯಕ್ರಮ ಇದೀಗ ವೇದಿಕೆಯಲ್ಲಿ ಪ್ರಸ್ತುತಗೊಳ್ಳಲಿದೆ. ಬಂದಿರುವಂತ ಸರ್ವರು ಕೂಡ ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯ ಮೇರೆಗೆ ಅತಿಥಿ ಬಂಧುಗಳನ್ನ ವೇದಿಕೆಗೆ ಸ್ವಾಗತಿಸುವ ಸಮಯ. ಆದರಣೀಯರೇ, ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ವಿವಿಧ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮದ ಪ್ರಯುಕ್ತ ಇವತ್ತು ಸಾಕಷ್ಟು ಸಂಖ್ಯೆಯಲ್ಲಿ ಸೇರಿರುವ ಸರ್ವರ ಉಪಸ್ಥಿತಿಯೊಂದಿಗೆ ವೇದಿಕೆಯಲ್ಲಿ ಸಭಾ ಕಾರ್ಯಕ್ರಮ ಮತ್ತು ಸನ್ಮಾನ ಕಾರ್ಯಕ್ರಮ ನೆರವೇರುವುದಿದೆ. ಆ ನಿಟ್ಟಿನಲ್ಲಿ ಬಂದಿರುವ ಎಲ್ಲರೂ ಕೂಡ ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಈ ಕಾರ್ಯಕ್ರಮದ ಆಶೀರ್ವಚನವನ್ನ ನೀಡಲಿದ್ದಾರೆ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು. ಗೌರವ ಉಪಸ್ಥಿತಿ ಶ್ರೀ ರಾಜೇಂದ್ರ ರಾವ್ ಮಾಯಿಪಾಡಿ, ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ. ಶ್ರೀ ಬೆಳ್ಳಿಪಾಡಿ ರಮನಾಥರೈ, ಮಾಜಿ ಸಚಿವರು ಕರ್ನಾಟಕ ಘನ ಸರ್ಕಾರ. ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ, ಮಾಜಿ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ. ಶ್ರೀ ಅರಿಯಡ್ಕ ಚಿಕ್ಕಪ್ಪ ನಾಯಕ್, ಉದ್ಯಮಿಗಳು ಪುತ್ತೂರು. ಶ್ರೀ ಕೆ ಸೀತಾರಾಮರೈ ಸವಣೂರು, ಸಂಚಾಲಕರು ವಿದ್ಯಾರಶ್ಮಿ ವಿದ್ಯಾಲಯ ಸವಣೂರು. ಶ್ರೀ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು. ಈ ತುಂಬು ಗಣ್ಯ ಅತಿಥಿಗಳನ್ನ ವೇದಿಕೆಗೆ ಕರೆತರುವಂತೆ ಕೋರಿಕೆ. ಅಜಲಾಡಿಬೀಡು ಸದಾಶಿವರೈ ಸೊಂಪಾಡಿ ಗೌರವಾಧ್ಯಕ್ಷರು, ಅಜಲಾಡಿಬೀಡು ಚಂದ್ರಹಾಸರೈ ಮುಂಡೇಲು ಅಧ್ಯಕ್ಷರು ಫೌಂಡೇಶನ್ ಟ್ರಸ್ಟ್, ಅಜಲಾಡಿಬೀಡು ಪ್ರಕಾಶ್ ಚಂದ್ರ ಆಳ್ವ ಮುಂಡೇಲು ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ, ಅಜಲಾಡಿಬೀಡು ವಿಜಯಕುಮಾರ್ ರೈ ಮುಗೇರು ಕಾರ್ಯದರ್ಶಿಗಳು ಫೌಂಡೇಶನ್ ಟ್ರಸ್ಟ್, ಅಜಲಾಡಿಬೀಡು ರಕ್ಷಿತ್ ರೈ ಮುಗೇರು ಕಾರ್ಯದರ್ಶಿಗಳು ಜೀರ್ಣೋದ್ಧಾರ ಸಮಿತಿ, ಅಜಲಾಡಿಬೀಡು ನಳಿನ್ ಕುಮಾರ್ ಶೆಟ್ಟಿ ಸವಣೂರು ಮುಗೇರು ಖಜಾಂಜಿಗಳು ಜೀರ್ಣೋದ್ಧಾರ ಸಮಿತಿ. ಈ ಅತಿಥಿ ಬಂಧುಗಳನ್ನ ವೇದಿಕೆಗೆ ಕರೆತರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಆದರಣೀಯರೇ, ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಕಾರ್ಯಕ್ರಮದ ಪ್ರಯುಕ್ತ ಸಭಾ ಕಾರ್ಯಕ್ರಮ ಪ್ರಸ್ತುತಗೊಳ್ಳಲಿದೆ. ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಎಲ್ಲ ಅತಿಥಿ ಬಂಧುಗಳನ್ನ ಜೀರ್ಣೋದ್ಧಾರ ಸಮಿತಿಯ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿಗಳು, ಫೌಂಡೇಶನ್ ಟ್ರಸ್ಟಿನ ಅಧ್ಯಕ್ಷರು, ಕಾರ್ಯದರ್ಶಿಗಳು ಮತ್ತು ಕೋಶಾಧಿಕಾರಿಗಳು
ವೇದಿಕೆಗೆ ಕರೆತರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರು ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ನಮ್ಮ ಜೊತೆ ಸೇರಿಕೊಳ್ಳುವವರಿದ್ದಾರೆ. ಆ ನಿಟ್ಟಿನಲ್ಲಿ ಅವರ ನಿರೀಕ್ಷೆಯೊಂದಿಗೆ ಸಭಾ ಕಾರ್ಯಕ್ರಮವನ್ನ ಆರಂಭ ಮಾಡುತ್ತಿದ್ದೇವೆ. ಆ ನಿಟ್ಟಿನಲ್ಲಿ ಬಂದಿರುವ ಎಲ್ಲ ಅತಿಥಿ ಬಂಧುಗಳು ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ. ಅಜಲಾಡಿ ಬೀಡು ಸದಾಶಿವರೈ ಸಂಪಾಡಿಯವರು ಗೌರವಾಧ್ಯಕ್ಷರು, ಅಜಲಾಡಿ ಬೀಡು ಪ್ರಕಾಶ್ ಚಂದ್ರ ಆಳ್ವ ಮುಂಡೇಲು ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ, ಅಜಲಾಡಿ ಬೀಡು ರಕ್ಷಿತ್ರೈ ಮುಗೇರು ಕಾರ್ಯದರ್ಶಿಗಳು ಜೀರ್ಣೋದ್ಧಾರ ಸಮಿತಿ. ಅದೇ ರೀತಿ ಅಜಲಾಡಿ ಬೀಡು ಚಂದ್ರಹಾಸ ರೈ ಮುಂಡೇಲು ಅಧ್ಯಕ್ಷರು ಫೌಂಡೇಶನ್ ಟ್ರಸ್ಟ್, ಅಜಲಾಡಿ ಬೀಡು ವಿಜಯ್ ಕುಮಾರ್ ರೈ ಮುಗೇರು ಕಾರ್ಯದರ್ಶಿಗಳು ಫೌಂಡೇಶನ್ ಟ್ರಸ್ಟ್, ಅಜಲಾಡಿ ಬೀಡು ನಳಿನ್ ಕುಮಾರ್ ಶೆಟ್ಟಿ ಸವಣೂರು ಮುಗೇರು ಖಜಾಂಜಿಗಳು ಜೀರ್ಣೋದ್ಧಾರ ಸಮಿತಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ದಯವಿಟ್ಟು ಜೀರ್ಣೋದ್ಧಾರ ಸಮಿತಿಯ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು ಮತ್ತು ಕೋಶಾಧಿಕಾರಿಗಳು, ಅದೇ ರೀತಿ ಫೌಂಡೇಶನ್ ಟ್ರಸ್ಟಿನ ಅಧ್ಯಕ್ಷರು, ಕಾರ್ಯದರ್ಶಿಗಳು ಮತ್ತು ಕೋಶಾಧಿಕಾರಿಗಳು ಕೂಡ ವೇದಿಕೆಯಲ್ಲಿ ಉಪಸ್ಥಿತರಿರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಸನ್ಮಾನ್ಯ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಮಾಜಿ ಸಚಿವರು, ಕರ್ನಾಟಕ ಘನ ಸರ್ಕಾರ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ವೇದಿಕೆಗೆ ಆಗಮಿಸುವವರಿದ್ದಾರೆ. ಅವರ ಉಪಸ್ಥಿತಿಯೊಂದಿಗೆ ಈ ಸಭಾ ಕಾರ್ಯಕ್ರಮ ಮುಂದುವರಿಯಲಿದೆ. ಈ ಕಾರ್ಯಕ್ರಮದಲ್ಲಿ ವಿವಿಧ ಕ್ಷೇತ್ರದ ಅತಿಥಿ ಗಣ್ಯರು ಕೂಡ ಮುಂಭಾಗದ ಆಸನದಲ್ಲಿ ಉಪಸ್ಥಿತರಿದ್ದೀರಿ. ತಮ್ಮ ಉಪಸ್ಥಿತಿಯನ್ನ ಕೂಡ ಗೌರವಿಸಿದ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಸೊ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಅಜಲಾಡಿ ಬೀಡು ಮನೆತನದ ಎಲ್ಲ ಕುಟುಂಬಸ್ಥರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಯ ಮುಂಭಾಗಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿ ಅಜಲಾಡಿ ಬೀಡು ಈ ಮನೆತನಕ್ಕೆ ಸಂಬಂಧಪಟ್ಟಂತ ಬೇರೆ ಬೇರೆ ಮನೆತನಕ್ಕೆ ಸಂಬಂಧಪಟ್ಟಂತ ಬಂಧು ಮಿತ್ರರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದೀರಿ. ತಮಗೆ ಕೊಂಬು ವಾದ್ಯದ ಮುಖೇನ ಸ್ವಾಗತವನ್ನ ಕೊಟ್ಟು ವೇದಿಕೆ ಮುಂಭಾಗಕ್ಕೆ ಅತ್ಯಂತ ಪ್ರೀತಿಯಿಂದ ಬರಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತ ಎಲ್ಲ ಭಗವದ್ಭಕ್ತರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಆದರಣೀಯರೇ, ಅಜಲಾಡಿ ಬೀಡು ಮನೆತನದ ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಕಾರ್ಯಕ್ರಮಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ 3 ಬಾರಿ ಸಂಸದರಾಗಿರುವಂತಹ ಅಭಿವೃದ್ಧಿಯ ಹರಿಕಾರ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಇವರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸುತ್ತಿದ್ದಾರೆ. ತಮ್ಮನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಪುತ್ತೂರು ತಾಲೂಕಿನ ಮಾಜಿ ಶಾಸಕರಾಗಿರುವಂತಹ ಸನ್ಮಾನ್ಯ ಸಂಜೀವ ಮಠಂದೂರು ಇವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸಿದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರಾಗಿರುವಂತಹ ಸನ್ಮಾನ್ಯ ಚನಿಲ ತಿಮ್ಮಪ್ಪ ಶೆಟ್ಟಿ ಅವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮನ್ನ ಕೂಡ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಪುತ್ತೂರು ತಾಲೂಕು ಪಂಚಾಯತಿನ ಸ್ಥಾಯಿ ಸಮಿತಿಯ ಮಾಜಿ ಅಧ್ಯಕ್ಷರು, ಜಿಲ್ಲಾ ಪಂಚಾಯತಿನ ಮಾಜಿ ಸದಸ್ಯರು ಆಗಿರುವಂತಹ ಸನ್ಮಾನ್ಯ ರಾಧಾಕೃಷ್ಣ ಆಳ್ವ ಸಾಜಾ ಅವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಆದರಣೀಯರೇ, ಸಭಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳು ದಕ್ಷಿಣ ಕನ್ನಡ ಜಿಲ್ಲೆಯ 3 ಬಾರಿಯ ಸಂಸದರಾಗಿರುವಂತಹ ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಅವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸಿದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಮಾಜಿ ಶಾಸಕರಾಗಿರುವಂತಹ ಸನ್ಮಾನ್ಯ ಸಂಜೀವ ಮಠಂದೂರ್ ಅವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸಿದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದ ಮಾಜಿ ಅಧ್ಯಕ್ಷರಾಗಿರುವ ಚನಿಲ ತಿಮ್ಮಪ್ಪ ಶೆಟ್ಟಿ ಅವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ತಮ್ಮನ್ನ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತಿನ ಮಾಜಿ ಸದಸ್ಯರಾಗಿರುವ ಶ್ರೀಯುತ ರಾಧಾಕೃಷ್ಣ ಆಳ್ವ ಸಾಜಾ ಇವರನ್ನ ಕೂಡ ಅತ್ಯಂತ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಮಾಜಿ ಶಾಸಕಿ ಆಗಿರುವಂತಹ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಅವರು ಕೂಡ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ತಮ್ಮ ಉಪಸ್ಥಿತಿಯನ್ನ ಗೌರವಿಸ್ತಾ ತಮ್ಮನ್ನ ಕೂಡ ಅತ್ಯಂತ ಗೌರವದಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಅತಿಥಿ ಬಂಧುಗಳ ಆಗಮನ ವೇದಿಕೆಯ ಕಡೆಗೆ ಆಗಿದೆ.
ಸನ್ಮಾನ್ಯ ರಮನಾಥ ರೈ ಅವರು, ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅವರು ವೇದಿಕೆಗೆ ಬಂದ ತಕ್ಷಣ ಈ ಸಭಾ ಕಾರ್ಯಕ್ರಮವನ್ನ ನಾವುಗಳು ಆರಂಭ ಮಾಡುವವರಿದ್ದೇವೆ. ಅದಾದ ಕೆಲ ನಿಮಿಷಗಳಲ್ಲಿ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರು ಕೂಡ ನಮ್ಮ ಜೊತೆ ಸೇರಿಕೊಳ್ಳುವವರಿದ್ದಾರೆ. ಎಲ್ಲ ಅತಿಥಿ ಬಂಧುಗಳ ಕೂಡುವಿಕೆಯೊಂದಿಗೆ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಸಭಾ ಕಾರ್ಯಕ್ರಮ ಆರಂಭಗೊಳ್ಳಲಿದೆ. ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್, ಮಾಜಿ ಸಂಸದರು, ಮಂಗಳೂರು ಲೋಕಸಭಾ ಕ್ಷೇತ್ರ, ಇದೀಗ ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ. ಸೇರಿರುವ ಎಲ್ಲ ಭಗವದ್ಭಕ್ತರ ಪರವಾಗಿ, ಅಜಲಾಡಿಬೀಡು ಕುಟುಂಬದ ಸರ್ವ ಬಂಧು ಮಿತ್ರರ ಪರವಾಗಿ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಅದೇ ರೀತಿ ಸನ್ಮಾನ್ಯ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಅವರು ಕೂಡ ಈ ಕಾರ್ಯಕ್ರಮದಲ್ಲಿ ವೇದಿಕೆಗೆ ಕೆಲ ಕ್ಷಣಗಳಲ್ಲಿ ಆಗಮಿಸುವವರಿದ್ದಾರೆ. ಇವರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಪುತ್ತೂರಿನ ವಿವಿಧ ಕ್ಷೇತ್ರದ ದಿಗ್ಗಜರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತದ್ದು ಈ ಕಾರ್ಯಕ್ರಮದ ಶೋಭೆಯನ್ನ ಮತ್ತು ಘನತೆಯನ್ನ ಹೆಚ್ಚಿಸಿದೆ. ಆ ನಿಟ್ಟಿನಲ್ಲಿ ಎಲ್ಲರ ಪರವಾಗಿ ಅತ್ಯಂತ ಗೌರವ ಆಧಾರಗಳಿಂದ ವಿವಿಧ ಕ್ಷೇತ್ರದ ದಿಗ್ಗಜ ಅತಿಥಿ ಗಣ್ಯರನ್ನ ಅತ್ಯಂತ ಪ್ರೀತಿಯಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಸನ್ಮಾನ್ಯ ಸಂಜೀವ ಮಟ್ಟಂದೂರು ಮಾಜಿ ಶಾಸಕರು ಉಪಸ್ಥಿತರಿದ್ದಾರೆ. ಸರ್, ದಯವಿಟ್ಟು ವೇದಿಕೆಗೆ ಮೇಲ್ಭಾಗಕ್ಕೆ ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. ಸನ್ಮಾನ್ಯ ಶ್ರೀ ಸಂಜೀವ ಮಟ್ಟಂದೂರು ಮಾಜಿ ಶಾಸಕರು, ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ, ತಮ್ಮನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಎಲ್ಲರೂ ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು. ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನ ಕರ್ನಾಟಕದಲ್ಲಿ, ರಾಷ್ಟ್ರದಲ್ಲಿ ಬೆಳಗಿದ ವಿವಿಧ ಕ್ಷೇತ್ರದ ದಿಗ್ಗಜ ಅತಿಥಿ ಗಣ್ಯರನ್ನ ಒಂದೇ ವೇದಿಕೆಯಲ್ಲಿ ಕಾಣುವ ಸೌಭಾಗ್ಯಕ್ಕೆ ಇವತ್ತು ಸಾಕ್ಷಿಯಾಗಿದೆ. ಅಜಲಾಡಿ ಬೀಡು ಮನೆತನದ ನವೀಕೃತ ಗೃಹ ಪ್ರವೇಶವನ್ನ ಪಡೆದಿರುವ ಅತ್ಯಂತ ಪ್ರತಿಷ್ಠಿತ ಮನೆತನ ಇದು ಅಜಲಾಡಿ ಬೀಡು. ಆದರಣೀಯರೇ, ಕಾರ್ಯಕ್ರಮವನ್ನ ಮುಂದುವರಿಸ ಸರ್ವಜ್ಞನು, ಸರ್ವಶಕ್ತನು, ಸರ್ವರಲ್ಲಿಯೂ ಅಡಗಿರುವ ಪರಮಾತ್ಮನನ್ನ ಪ್ರಾರ್ಥಿಸ್ತ ಸರ್ವರ ಹಿತದಲ್ಲಿ ತನ್ನ ಹಿತವನ್ನ ಕಾಣುವ ಸುಸಂಸ್ಕೃತ ಭಾರತೀಯ ವಿಚಾರಧಾರೆ ನಮ್ಮದು. ಶಕ್ತಿ ಮತ್ತು ಚೈತನ್ಯದ ಪ್ರತೀಕ, ಶ್ರದ್ಧೆ ಮತ್ತು ಏಕ ಮನಸ್ಸಿನ ದ್ಯೋತಕ ಅದು ಪ್ರಾರ್ಥನೆ. ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮಕ್ಕೆ ಅಧಿಕೃತ ಚಾಲನೆಯನ್ನ ನೀಡುವವರಿದ್ದಾರೆ ಡಾಕ್ಟರ್ ಸತ್ಯವತಿ ಆಳ್ವ, HOD, KBG ಮೆಡಿಕಲ್ ಕಾಲೇಜ್. ಇವರನ್ನ ಅತ್ಯಂತ ಗೌರವದಿಂದ ಪ್ರಾರ್ಥನೆಗೆ ಸ್ವಾಗತಿಸಿದ ಪ್ರಾರ್ಥನೆಯ ಜೊತೆಗೆ ಭರತನಾಟ್ಯವನ್ನ ಕೂಡ ಪ್ರಸ್ತುತಪಡಿಸುವವರಿದ್ದಾರೆ. ಈ ಮನೆತನದ ಆರಾಧ್ಯೆಯವರು ಎಲ್ಲರೂ ಎದ್ದು ನಿಂತು ಪ್ರಾರ್ಥನೆಗೆ ಜೊತೆಯಾಗಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. पद्मासनस्थं शशिधरमकुटं पंचवक्त्रं त्रिनेत्रं शूलवज्रं च खड्गं परशुमभयदां दक्षिणाङ्गे वहन्तं नागं पाशं च घण्टां धमर्गसहितां चाक्षुषां वामभागे नानालङ्कारदीपं स्फटिकमणिनिधं पार्वतीशं नमामि. नानालङ्कारदीपं स्फटिकमणिनिधं पार्वतीशं नमामि. ಕೃತಜ್ಞತೆಗಳು. ಸ್ವಾಗತ ಎಂಬ ಭಾವ ನನ್ನದು,
ಇಲ್ಲಿ ಸಂತಸವಿದೆ, ಸಂಭ್ರಮವಿದೆ, ಸ್ಫುರದ್ರೂಪಿತನವಿದೆ, ಸುಕೋಮ ಭಾವವಿದೆ. ಇಂತಹ ಪರಿಶುದ್ಧ ಹೃದಯದ ನಮ್ಮ ನಿಮ್ಮ ಮಧುರ ಬಾಂಧವ್ಯವನ್ನ ಒಗ್ಗೂಡಿಸುವ ನಬಿರಾದ ಭಾವವೇ ಸ್ವಾಗತ. ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಸರ್ವರನ್ನ ಕೂಡ ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಪ್ರಾಸ್ತಾವಿಕ ಮಾತುಗಳೊಂದಿಗೆ ಸ್ವಾಗತಿಸಲಿದ್ದಾರೆ ಪ್ರವೀಣ್ ಚಂದ್ರ ಆಳ್ವ ಮುಂಡೇಲು. ಕಾರ್ಯಕ್ರಮಕ್ಕೆ ಪ್ರಾಸ್ತಾವಿಕ ಮಾತುಗಳೊಂದಿಗೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿ. ನಮ್ಮ ಸೀಮೆದೇವರಾಯನ ಮಹಾಲಿಂಗೇಶ್ವರನ ಪ್ರಾರ್ಥನೆ ಮಲ್ತೊಂದು ಗ್ರಾಮದೇವರಾಯನ ಮೃತ್ಯುಂಜಯೇಶ್ವರ ದೇವರು, ಮನೆದೇವರಾಯನ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವರು, ಆಲಡ್ಕ ಸದಾಶಿವ ದೇವರು ಮಾತ ನಮ್ಮ ಗ್ರಾಮದ ಪುಣ್ಯಕ್ಷೇತ್ರಗಳನ್ನು ನಮ್ಮ ನ್ಯೂನರಿಕೆ ಮಲ್ತೊಂದು ಇನಿ ಅಜಲಾಡಿ ಬೀಡುದ ತರವಾಡದ ಇಲ್ಲೋಕೆಲ್ ದಿನ ನಮ್ಮ ಕ್ಷೇತ್ರದ, ನಮ್ಮ ಜಾಗದ, ನಮ್ಮ ಬೂಡುದ ಪೂರ್ವ ದೈವ ದೇವರನ್ನೆಲ್ಲ ಪ್ರಾರ್ಥನೆ ಮಾಡ್ತೊಂದು ಗುರು ಹಿರಿಯರನ್ನೆಲ್ಲ ಆಶೀರ್ವಾದದ ತಂದು ಇನ್ನು ನಮ್ಮ ಕಾರ್ಯಕ್ರಮ ಮುಂದುವರಿಸ್ತಾ ಇರೋಲ್ಲ. ಇನ್ನು ಅಜಲಾಡಿ ಬೂಡು ಬಂಡ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಬೂಡುಲು, ಬೇತೆ ಬೇತೆ ಗುತ್ತುಲು, ಬೇತೆ ಬೇತೆ ಬಾರಿಕೆಲು ಉಪ್ಪುನಂಚಿನ ಕ್ಷೇತ್ರ ಐಟು ಒಂಜಿ ಅಜಲಾಡಿ ಬುಡುಲ. ಈ ಅಜಲಾಡಿ ಬುಡದ ಪರಂಪರೆ ಮಾತೆರೆಗಳ ಹೆಚ್ಚಿನ ಹಿರಿಯಗಳಿಗೆ ಗೊತ್ತಿತ್ತಿನ ವಿಚಾರ. ಅವು ಇನಿ ತರವಾಡದ ಇಲ್ಲು ಆದು ದೈವಲನ ಉಲೈ ನಮ್ಮ ಬೂಡುದ ಇಲ್ಲದ ಉಲೈ ಪುನಂಚಿನ ದೇವರನ್ನು ಪ್ರತಿಷ್ಠೆ ಮಾಡ್ತದೆ. ಇನಿ ಆ ಪುನಃ ಗೃಹ ಪ್ರವೇಶವು ನಮ್ಮ ಮುಟ್ಟದ ಅಜಲಾಡಿ ಬುಡು ಬಂಡ ದುಂಬುಡು ಎತೋ ವರ್ಷಕ್ಕೂ ದುಂಬು ಬಲ್ಲಾಳ್ರು ಆಳ್ವಿಕೆ ಮಲ್ತೊಂತಿನ ಈ ಕ್ಷೇತ್ರ ಭಾರಿ ಕಾರ್ಣಿಕದ ಕ್ಷೇತ್ರ. ಈ ಕ್ಷೇತ್ರಗುಲ್ಲ ಮಾಯ್ಪಾಡಿದ ಅರಸು ಮನೆತನಗುಲ್ಲ ಭಾರಿ ಮುಟ್ಟ ಸಂಬಂಧ ಉಂಡು. ಅವು ದೈವ ಸ್ವರೂಪಿ ರಕ್ತೇಶ್ವರಿ ಇನ್ನು ಮೂಲಿತ್ತಂಡ ಅವು ಮಾಯ್ಪಾಡಿ ಕ್ಷೇತ್ರದ್ದು ಆಗಲ ಒಟ್ಟಿಗೆ ಬತ್ತನಂಚಿನ ಕ್ಷೇತ್ರ. ಅಂಚಾದ ಎಂಕ್ಲೆ ಪ್ರಶ್ನೆ ಚಿಂತನೆ ಮಲ್ಪನಾಗ ಅರಸುಲ್ನ ಮನೆತನದ ಅರಮನೆಗಳ ಅಜಲಾಡಿ ಬೂಡುಗಳ ಸಂಬಂಧವನ್ನು ಗೊತ್ತಾಂಡು ಅಂಚಾದ ಇನಿತ ಕಾರ್ಯಕ್ರಮ ಆವಡುಂದ ಸುರುಕಾದ ಪ್ರಶ್ನೆ ಚಿಂತನೆ ಮೂಲತ. ಈ ಪ್ರಶ್ನೆ ಚಿಂತನೆ ನಮ್ಮ ಶಶಿಕಾಂತ್ ಪಂಡಿತರನ್ನ ಅವ್ರನ್ನ ಗುರುಕುಲ್ನ ಅನುಗ್ರಹದ ತಂದು ಆರು ಮುಲ್ಪ ಮಲ್ತೀರು. ವಿಶೇಷವಾದ ಸುಮಾರು ದಿನ ಪ್ರಶ್ನೆ ಮತ ಬೇತೆ ಬೇತೆ ನ್ಯೂನ್ಯತೆ ನೀತಿನ ಪರಿಹಾರವನ್ನು ಮಲ್ತದು. ಇನಿ ಬೂಡುದ ಇಲ್ಲಿನ ದೇರ್ತ ಪತ್ತಗ ಅಂತ ಪಂಡದು ವಿದಾರ್ಧಪುರ ಪೂರ್ಣ ಆಶೀರ್ವಾದವರು ಕುಟುಂಬದಾಗಲನ್ನ ನೆಕ್ಕ ಕೆಲಸ ಕಾರ್ಯಗೂ ಸೇರ್ನಾಗಲನ್ನ ಪೂರ ಪ್ರೀತಿ ವಿಶ್ವಾಸಗಳು ಇಡಮುಟ್ಟ ಮುಟ್ಟದ. ನೆತ್ತ ಮುಖ್ಯವಾದ ಶಿಲ್ಪಿಯಾದ ನಮ್ಮ ದೈವಜ್ಞರಾಯನ ಶಶಿಕುಮಾರರ ಪ್ರಶ್ನೆ ಚಿಂತನೆ ಮಲ್ತದು ವಾಸ್ತುಶಿಲ್ಪಿ ಬೆದ್ರಡಕ್ಕ ಶ್ರೀ ರಮೇಶ್ ಕಾರಂತಿರನ ಮಾರ್ಗದರ್ಶನೋಡು ಈ ಮಟ್ಟಗೆ ಮುಟ್ಟದ. ಇನಿ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಲ್ಲುಕ್ರಾಯರನ ಕೆಮ್ಮಿಂಜೆ ವಿಂಬೆರ್ನ ನೇತೃತ್ವಡು ಪೂಜಾ ವಿಧಿವಿಧಾನ ಪುರ ಆತಂಡು ಅವೊಂದುಂಡು. ಇನ್ನು ಈ ಕಾರ್ಯಕ್ರಮನು ವಿಶೇಷವಾದ ಪರಮಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಬತ್ತದು ನಂಗೆ ಪ್ರವಚನ ಆಶೀರ್ವಾದ ಮಲ್ಪೆರೆತ್ತರು ಅವ್ರ ಚೂರು ತಡ ಹಾಕೊಂಡು ಬರ್ಪುಣ ಮಂಡದು ನಮ್ಮ ಸಭಾ ಕಾರ್ಯಕ್ರಮ ಶುರು ಮಾಡ್ತೋದಿಲ್ಲ. ಈ ಕಾರ್ಯಕ್ರಮಡು ಎಕಡೆ ಬರಲೇಕೊನೆ ಮಾಯ್ಪಾಡಿ ಅರಮನೆದ ಒಂದು ಪ್ರತಿನಿಧಿಯಾದ ರಾಜೇಂದ್ರ ರಾವ್ ಮಾಯ್ಪಾಡಿ ಅಂಚನೆ ಅವ್ರನ್ನ ದಂಪತಿಗಳು ಬತ್ತದುಲ್ಲೇರು. ಅವರಿಗೆ ವಿಶೇಷವಾದ ನಮ್ಮ ಈ ಊರದ ನಮ್ಮ ಈ ಕುಟುಂಬದ ಮಾತ ಬಂಧು ಮಿತ್ರರನ್ನ
ಪರವಾದ ವಿಶೇಷವಾದ ಅರಿನ ಸ್ವಾಗತ ಮಲ್ತದಲ್ಲ ಸ್ವಾಮಿಗಳೇ. ಇವರಿಗೆ ಅಜಲಾಡಿಬೀಡು ವಿಜಯಕುಮಾರ್ ರೈ ಮುಗೇರು ದಂಪತಿಗಳು ವೇದಿಕೆಗೆ ಬಂದು ಶಾಲು ಹಾಕಿ ಹೂವನ್ನ ನೀಡಿ ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕವಾಗಿ ಸ್ವಾಗತಿಸಬೇಕು. ನಿಮ್ಮ ಚಪ್ಪಾಳೆಯ ಸದ್ದು ಹರಿದು ಬರಲಿ ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಇವರಿಗೆ ಸ್ವಾಗತಿಸಿದ ಅಜಲಾಡಿಬೀಡು ವಿಜಯಕುಮಾರ್ ರೈ ಮುಗೇರು ಇವರು ದಂಪತಿ ಸಮೇತ ಶಾಲು ಹಾಕಿ ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕವಾಗಿ ಸ್ವಾಗತಿಸಬೇಕು, ಹೂವನ್ನ ನೀಡಿ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ಳಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಅಜಲಾಡಿಬೀಡು ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮದ ಪ್ರಯುಕ್ತ ಸಭಾ ಕಾರ್ಯಕ್ರಮವನ್ನ ಮೊದಲಾಗಿ ಉದ್ಘಾಟಿಸುವವರಿದ್ದೇವೆ. ರಾಜ ವಂಶಸ್ಥರಾಗಿರುವ ಮಾಯಿಪಾಡಿ ರಾಜೇಂದ್ರ ರಾವ್ ಇವರ ಅಪ್ಪಣೆಯಂತೆ ಇದೀಗ ಮೊದಲು ದೀಪ ಪ್ರಜ್ವಲನೆಯನ್ನ ಗೈಯುವವರಿದ್ದೇವೆ. ಆ ನಿಟ್ಟಿನಲ್ಲಿ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ನೆರವೇರಲಿದೆ. ಈ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನ ಗೌರವಾನ್ವಿತ ಶ್ರೀ ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಇವರು ದೀಪ ಪ್ರಜ್ವಲನೆಯೊಂದಿಗೆ ಸಭಾ ಕಾರ್ಯಕ್ರಮವನ್ನ ಉದ್ಘಾಟಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪಂಚಮಂ ಕಾರ್ಯಸಿದ್ಧಿ ಅನ್ನುವ ಮಾತಿನಂತೆ ಪಂಚದೀಪವನ್ನ ಬೆಳಗುವ ಮೂಲಕ ಅಜಲಾಡಿಬೀಡು ಮನೆತನದ ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮದ ಪ್ರಯುಕ್ತ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ನೆರವೇರುತ್ತಿದೆ. ಬೆಳಕು ಹರಿದು ಬರಲಿ, ಅರುಣೋದಯದ ಸೂರ್ಯನ ತೆರದಿ, ಮಂಗಳಮಯವಿರಲಿ, ಹರುಷದ ಹೊನ್ನಲಿರಲಿ ಅನ್ನುವ ಸದಾಶಯದೊಂದಿಗೆ ದೀಪ ಪ್ರಜ್ವಲನ ಕಾರ್ಯಕ್ರಮ. ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ, ಪ್ರೀತಿಯಿಂದ ಪ್ರೀತಿಯ ಹಂಚೋಣ ಅನ್ನುವ ಸದಾಶಯದೊಂದಿಗೆ 4 ಶತಮಾನದ ಇತಿಹಾಸ ಇರುವ ಅಜಲಾಡಿಬೀಡಿನ ಕುಟುಂಬದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ದೀಪ ಪ್ರಜ್ವಲನೆಯೊಂದಿಗೆ ನೆರವೇರುತ್ತಿದೆ. ವಿಧಿವಿಧಾನ ಕಾರ್ಯಕ್ರಮದ ಪ್ರಯುಕ್ತ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನ ನೆರವೇರಿಸಿದ ಎಲ್ಲ ಅತಿಥಿ ಬಂಧುಗಳು ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಸ್ವಾಗತ ಕಾರ್ಯಕ್ರಮವನ್ನ ಮತ್ತೆ ಪ್ರವೀಣ್ ಚಂದ್ರ ಆಳ್ವ ಮುಂಡೇಲು ಇವರು ಮುಂದುವರಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. ನಮ್ಮ ಈ ಕಾರ್ಯಕ್ರಮದ ಅರಸನ ಇಚ್ಛೆ ಪ್ರಕಾರ ಉದ್ಘಾಟನೆಗೊಂಡು ಇನ್ನು ಈ ಕಾರ್ಯಕ್ರಮದ
ಅಜಲಾಡಿ ಬೀಡು ಬಂಟ ಸಮುದಾಯಗೂ ಎಂಚ ಬತ್ತನು ಅನ್ಪುಣ ಎಲ್ಲಿಯ ವಿಚಾರ ಬಂಪೆ ಒಂಜಿ ಕಾಲೋಡು ಅರಸುಲ್ ನಗಲ್ನ ಆಡಳಿತ ಇತ್ತನು ಭಾರಿ ಮೆರವೊಂದಿತ್ತನ ಸಂದರ್ಭಡು ಸುಮಾರು ವರ್ಷದ ಬುಕ್ಕ ಸುಮಾರು ಇತಿಹಾಸದ ಬುಕ್ಕ ನಡಪಡೋದತ್ತಿನ ಅರಸೇರು ಅಜಲಾಡಿ ಬೀಡು ಮೂಜಿ ವರ್ಷೋಡು ಮೂಜಿ ಉತ್ಸವ ಒಂಜಿ ಕಂಡದ ಕೋರಿ ಮುಕ್ಕೊಂಜಿ ಬುದ್ವಾರದ ಮೆಚ್ಚಿ ಮುಕ್ಕೊಂಜಿ ಕಾಲಾದಿ ನೇಮ ಇಂಚಿನ ಮೂಜಿ ಉತ್ಸವ ನಡತೊಂದು ಇತಿಹಾಸದ್ದೇ ಬತ್ತಿತ್ತಿನಂಚಿನ ಕಾಲ ಇತ್ತನು ಐದು ಬುಕ್ಕ ಅರಸುಲ್ನ ಬಲ್ಲಾಳ್ರನ್ನ ಈ ಕಾಲಗೂ ಜನ ಇಡೀ ಬರ್ಪಣಂಚಿನ ಭಾರಿ ಮಲ್ಲ ಸಮುದಾಯ ಬತ್ತದು ಅನ್ನ ಸಂತರ್ಪಣೆ ಮಲ್ತೊಂದು ಪೋನಿತ್ತನು ವರ್ಷ ಮೂಜಿ ಸರ್ತಿ ಏಪಲ ದೈವ ಪಿಲಿಭೂತ ಚಾವಡಿ ಕೇನರುಂಡು ಇನಿಲಾಕೇನುಂಡು ಎಂಚ ಧರ್ಮ ನಡತೊಂದು ಬತ್ತಂಡು ಎಂಚ ಬತ್ತದ ಇನಿತ್ತ ಧರ್ಮ ಎಂಚ ನಡತನು ಮನ್ಪುಣ ಒಂದು ಪ್ರಶ್ನೆ ಪಾಡಬೇರು ಅರಸುಲೆಗೆ ದಾಯ ಪನ್ಪೆ ಬಂಡ ಆ ಸಂದರ್ಭಡು ಜನಕ್ಕಳು ಏತೋ ಬರ್ಪುಡೇನು ಕಂಟ್ರೋಲ್ ಮಲ್ಪೇರು ಆ ಒಂದೇನ ದಾದ ಅಂದ್ ಗೊತ್ತಿಜ್ಜಿ ಅಪದ ಕತೆ ಅತ್ತು ಅರಸುಲ್ನಗಲ್ನ ಆ ಬಲ್ಲಾಳ್ರನ್ನ ಇಚ್ಛದ ಪ್ರಕಾರ ಆನಿ ಕೊಪ್ಪರಿಗೆಗೆ ಜನ ತೂದ ಒಯ್ಕಂದತೆ ಸರಿ ಪನೀರ ಆಪುಜಿ ಕೊಪ್ಪರಿಗೆಗೆ ಕೈಪೆ ಅನ್ಪುಣ ನುರ್ತುಂಗನು ಪಾಡ್ದು ಒನಸದ ಬತ್ತನ ಬಡಾದು ಬತ್ತನಂಚಿನ ಊರ್ದ ಪರ ಊರ್ದ ಜನಕ್ಕುಲೇನು ಅರ್ಧ ಒನಸಿಡು ಮಲ್ತದು ಕಡಪುಡ್ನಂಚಿನ ವ್ಯವಸ್ಥೆ ಆಪುರ್ತುಗಾಂಡು ಅವೇ ದಿನ ರಾತ್ರಿ ಚಾವಡಿಡು ದೈವ ಕೇಂಡು ಧರ್ಮ ದೈವ ಕೇಂಡು ಎಂಚ ನಡತಂಡು ನಿಗಲ್ನ ಇನಿತ ಧರ್ಮ ಎಂದು ಪಂಡದಕ್ಕೆ ಅನ್ನಾಗ ಧರ್ಮದ ಬಗ್ಗೆ ದೈವಗೂ ಎಂಚ ಅನ್ನದಾನ ನಡತನು ಅನ್ಪುಣ ದೈವದ ಶಕ್ತಿ ಆರೆಗೆ ತೆರಿಗೊಂಡೇರು ಅಪಗ ಬಲ್ಲಾಳ್ರನ್ನ ಈ ನುರ್ತುಂಗ ಪಾಡ್ಪಾಯಿ ನಂಚಿನ ವ್ಯವಸ್ಥೆಯನ್ನು ತೂದು ಭೂತ ಕೋಪಗೊಂಡು ಅರಸುಳ್ಳಗೆ ಎನ್ನಾಗ ಅರಸುಲು ಬಲ್ಲಾಳ್ರಿಗೆ ಎನ್ನಾಗ ಆರು ತಪ್ಪಾಂಡು ಎನ್ನ ಇಂಚೆಂಚ ಮಲ್ತದೆ ತಪ್ಪಾಂಡು ಬಂಡದು ಒತ್ತೊಂಡೇರು ಅವೇ ಪೊರ್ತುಗು ಬಲ್ಲಾಳ್ ದೈವ ಅರಸುಲ್ದ ಕೋಪ ಅದು ಅವರಿಗೆ ಶಾಪದಿಯರು ಚುಟುಕಾದು ಪನ್ಪುಣಾನು ಶಾಪದಿದು ಅವೇ ರಾತ್ರಿ 14 ಗಂಟೆದ ಬುಕ್ಕ ಒಂಜಿ ಪಜಿ ಮಡಲ್ದ ಕೋಲ್ತಿರಿ ಸುತ್ತನ ಕೊರ್ದು ಐಕೆ ಪತ್ತಾದು ಅವೇ ಬಲ್ಲಾಳ್ರನ್ನ ಕೈಟು ಕೊರ್ದು ಅರೇನು ಮುಲ್ತು ಅಮ್ಮೆಂಬಳ ಪನ್ಪುನ ರಾಜ್ಯೋಗು ಅವೇ ನಡು ರಾತ್ರಿ ಕಡಪುಡಿಯರು ಮುಲ್ಪನ ಉಂತೆರ ಬಲ್ಲಿ ನಿಖಿಲ ಸಂತಾನ ಮುಲು ಇಪ್ಪೆರ ಬಲ್ಲಿ ನಿರ್ಸಂತ್ಯಂತೆ ಆವಡು ಪಂಡದು ದೈವ ಪಂಡದು ಕೋಪಡು ಪಂಡದು ಕಡಪುಡಿಯರು ಆ ಕಡಪುಣ್ಣ ಸಂದರ್ಭಡು ಬಲ್ಲಾಳ್ರೆಲ್ಲ ಒಂಜಿ ದೈವಡ ಪ್ರಾರ್ಥನೆ ಕೇನುಂಡು ಎನ್ನ ತಪ್ಪಾಂಡು ಈ ತಪ್ಪುಗು ಮನ್ನಿಸವಡು ಪೋಪುನೆಕ್ ದಾಲ ತೊಂದರೆ ಇಜ್ಜಿ ಪೋಪೆ ಪೋಡೆ ಅಂಡ ಎನ್ನ ಈತು ವರ್ಷ ಮುಲ್ಪ ಆಡಳಿತ ಮಲ್ತನೆಕ್ ಎಂಕಲ ಒಂಜಿ ಎಲ್ಲಿಯ ಮರ್ಯಾದೆ ಅಲ್ಲ ಕೊರಡು ಅನ್ಪುಣ ದೈವಡ ಪ್ರಾರ್ಥನೆ ಮಲ್ತೊಂಡೇರು ಅಪಗ ದೈವ ಮನಪೂರ್ವಕ ಪಂಡೇರು ದೈವದ ಶಕ್ತಿ ಪಂಡದು ಮೂಲು ಏಪ ಮುಟ್ಟ ಕಾರ್ಯಕ್ರಮ ದೈವ ಆರಾಧನೆ ಆವುನುಂಡ ಅಡೆಮುಟ್ಟಲ ನಿಕ್ಕೊಂಜಿ ಕಪ್ಪರ ಬುಳ್ಳಿ ಅಂದು ಮಲ್ತದು ಕಪ್ಪರ ಬುಳ್ಳಿಯ ಬಂಡ ಪಿಂಗಾರದ ಒಂಜಿ ಸೂಡಿ ಕಟ್ಟದು ಐನು ಉಜ್ಜಾಲ್ದೀದು ಆ ಮರ್ಯಾದಿನ ಇನಿಮುಟ್ಲ ಆವೊಂದುಂಡು ಆರು ಕೇನ್ನ ಪ್ರಾರ್ಥನೆದ ಪ್ರಕಾರ ಅವಿನ ನಡತೊಂದು ಬತ್ತೊಂದುಂಡು ದುಂಬಾದ ಐನು ಕಟ್ಟದು ಅಲ್ಪ ದೀದು ಅಲ್ಪ ಭೂತ ಆದು ಐಕ್ ಕೈಮುಗಿರ ಉಂಡು ಅಂಚ ಪೋಯಿನ ಅರಸುಲು ಅಮ್ಮೆಂಬಳ ರಾಜ್ಯ ಪನ್ಪನಾಡೆಗೆ ಪೋಯರ ಪಂಡಿರು ಪೋಯರು ಐದಕ್ಕ ಎತ್ತೋ ವರ್ಷ ಒಂದು ಅಜಲಾಡಿ ಬಿಡ್ದ ಪೂರ ಆರಾಧನೆಯಲ್ಲಿ ಉಂತುದು ಕೃಷಿ ಪೂರ ಉಂತುದು ನಮ್ಮ ಈ ವಿಶೇಷವಾದ ನಮ್ಮ ನಾಯ್ಲೆತ್ತಿಮಾರು ಕಂಬಲಲ್ಲ ಬಾಕಿತ್ತಿಮಾರು ಪನ್ಪುಣ
ಕಂಡಲ ವಿಶೇಷವಾಯಿನ ಕಂಡಲು ಅವಳ ಪೂರ ಮುಲು ತುಂಬೆ ಕೊಡ್ತದು ಏರ್ಲ ಬರಂದ ಅರೋರಿ ಆದಿತ್ತಿನ ಸಮಯ ಇತ್ತಂಡು ಆ ಪೊರ್ತುಗು ಈ ದೈವಲು ಮುಲ್ಪ ವಿಶೇಷ ಮಲ್ಲ ದೈವ ಪಂಡ ಪಿಲಿಭೂತ ಧರ್ಮದೈವ ಅವು ನಮ್ಮ ಅಶ್ರು ಕ್ರಿಯೇಟ್ ನಡಪುಣಂಚಿನ ದೇವ ಕ್ರಿಯೇಟ್ ನಡಪುಣಂಚಿನ ಕಂಡದ ಕೋರಿದ ಬೀರಮಾರ್ಲಿರು ಪನ್ಪುಣ ದೇವರನ್ನ ರೂಪುಡುವತ್ತನಂಚಿನ ಒಂದು ಕ್ಷೇತ್ರ ಉಂಡು ಏಪಲ ಆ ಕ್ಷೇತ್ರಗೂ ಪಿಲಿಭೂತ ಪಾತ್ರಿಡ್ ಅಡೆಬೋದು ಭೇಟಿಯಾದ ಬೀರಮಾರ್ಲಿಯನ್ನು ಭೇಟಿಯಾದ ಅಲ್ಪ ಊರು ಇಡೀ ನಮ್ಮ ಭತ್ತನಾಗಲಿ ಪೂರ ಬಿನ್ನೇರಿಗೆ ಊರ ಪರ ಊರ ಮಾತು ಜನಕುಲ ಪಾತ್ರಿ ಇನ್ನಿಲ್ಲ ಆಗ್ಲಿಗೆ ಪ್ರಸಾದ ಕೊರ್ಪಣ ಕಾರ್ಯಕ್ರಮ ಉಂಡು ನಿಂಚೆ ನಡತೊಂದುಂಡು ಅವು ಉಂತದು ಎಷ್ಟೋ ವರ್ಷ ಆನಾಗ ಮುಲ್ಪ ವಿಶೇಷವಾದ ಮುದ್ದೆ ಪನ್ಪುಣಲ ಕಲಲೆ ಪನ್ಪುಣಗಳನ್ನ ಪನ್ಪುಣ ಆಗಲು ನಮ್ಮ ಮುಲ್ಪದ ಬಾಕುಡೆರಾದ ಇತ್ತೇರು ಅಗಲ್ನ ರೂಪೋಡು ಈ ದೈವ ರೂಪೋದು ದೃಷ್ಟಿಪಾರ್ದು ತೂನಾಗ ಸರ್ವೇ ಭಾವದ ಇಲ್ಲದ ಮಿತ್ ದೃಷ್ಟಿಪೂರುಂಡು ಅವು ಬಂಟ ಸಮಾಜ ಏನ ಸರ್ವೇ ಭಾವ ಇನಿಲ ಉಂಡು ಅಲ್ಪಾರ್ದು ಅಡೆಪೋದು ಅಲ್ಪ ಮಾಲ್ಯದ ಅಕ್ಕಮ್ಮ ಅನ್ಪುಣಲ್ಲ ಒಂಜಿ ಅಪ್ಪೆ ಬೈಕೆಂ ಪಾಳುವೆ ಪನ್ಪುಣ ಎಲ್ಲಿ ಪೂರು ಬಾಲೆ ತೊಟ್ಟಿಲ್ದ ಬಾಲೆ ಇಪ್ಪೇರು ಅಲ್ಪ ರಡೇ ಜನ ಇಪ್ಪುಣ ಎಂಕು ಗೊತ್ತಿತ್ತ ಇತ್ತೇರು ಈ ಮುದ್ದೆ ಪನ್ಪುಣ ಕಲಲೆ ಪನ್ಪುಣ ವೇಷೋಡು ನಟ ಮಧ್ಯ ನಡು ಮುಲ್ತುರ್ದು ಆ ಇಲ್ಲಡೆ ಪೋದು ಆ ಪಂಜಡ ಪನ್ಪೇರು ನಿಗಲು ಅಜಲಾಡಿ ಬೂಡುಡು ಬತ್ತದು ನಿಗಲ್ನ ಸಂತಾನ ಬತ್ತದು ಈ ನಿಗಲು ಆ ಬಾಲೆಯನ್ನು ದೆತ್ತೊಂದು ಬತ್ತದು ಮುಲ್ಪ ಉಂತೊಡು ಪನ್ಪುಣ ಅಜಲಾಡಿ ಬೂಡು ನಡಪುಡಾಡು ಪನ್ಪುಣ ಅಂಚಿನ ಪಾತೆಲ ಪಂಡದು ಐಕಾರು ಒತ್ತೊಂದು ಜೇರು ಅಜಲಾಡಿ ಬೂಡುಡು ಅರಸುಲ್ ಬಲ್ಲಾಳ್ರನೇ ಮುಲ್ತುರ್ದು ಪಿದಾಯಿ ಪಾಡ್ದು ರಾತ್ರಿ ಪಿದಾಯಿ ಪಾಡ್ನಂಚಿನ ದೈವಲು ರೇಪು ನಾಡಿ ಎಂಕ್ಲ ಬರ್ಪೂಜ ಎಂಕ್ಲೆಗೆ ಆವಂದವು ಅನ್ಪುಣ ಪಾತಿರ ಅಲ್ಪ ಪನ್ಪೇರು ಅಲ್ತು ಬುಕ್ಕ ಎಂಕ್ಲೆ ಒಂಚೂರು ಬಾಜಲು ಬೋಡೊಂದು ಆ ಅಪ್ಪೆಡ ಪನ್ಪೇರು ಬಾಜಲು ಬೋಡೊಂದು ಪಂಡದಾರು ಉಲಾಯಿಪೋದು ಪಿದಾಯಿ ಬನ್ನಾಗ ಈ ದೈವ ದೇವರು ಮಾಯಾ ಆಪೇರು ಪಿದಾಯಿ ಬನ್ನಾಗ ನೀರು ತೆತ್ತೊಂದು ಬನ್ನಾಗ ಮಾಯಾ ದಿಪ್ಪೇರು ಮಾಯಾದು ಉಲಾಯಿಪೋನಾಗ ಬಾಲೆ ತೊಟ್ಟಿಲ್ದ ಬಾಲೆ ಬೆತ್ತದ ತೊಟ್ಟಿಲ್ದು ಬಾಲೆ ರಟ್ಟದು ಬುಲ್ತೊಂದಿತ್ತನಿಗೆ ಬುಲ್ತದು ಐನ ಕೈಟು ತೂನಾಗ ಗಂಧಬುಳ್ಯದ ಇರೆಟ್ಟು ಗಂಧಬುಳ್ಯ ಒಂಜಿ ಬತ್ತಿ ದೀಪ ಇತ್ತಿನ ಬಾಲೆ ತೊಟ್ಟಿಲ್ದು ರಟ್ಟದು ಬುಲ್ತೊಂದಿತ್ತನಿಗೆ ಐನ ಅಪಗ ಅಪ್ಪೆಗಾಂಡು ಇಂದು ನನ್ನ ಮೂಲು ಉಂತುಂಡ ಎಂಕ್ಲೆಗೆ ಆ ಬಾಲೆ ಉಂತುಂಡ ನಮ್ಮ ತಪ್ಪು ಬಣ್ಣ ಪಿದಾಯಿ ಬಣ್ಣಗ ದೇವರು ಮಾಯಾತೇರು ಅಲ್ತಿರ್ದು ಆಣಿ ತೊಟ್ಟಿಲ್ನ ಕಟ್ಟೊಂದು ಬತ್ತದು ಮುಲ್ಪ ಆ ಬಾಲ್ಯದ ಪುದರು ಬೈಕೆ ಪಾಳು ಇರೋದು ಆರನ ಯಜಮಾನಿಯದ್ದು ಬುಕ್ಕ ಒಂದು ಮುಂದುವರಿನ ಅಂಕಲ್ನ ಸಂಸಾರ ಅಡೆ ಉಂಟ ಬಲ್ಲಾಳರಂಗ್ಲ ಸಂಸಾರ ಇತ್ತು ಐದುಕ ಬಂಟ ಸಮಾಜದ ಅಜಲಾಡಿ ಬೂಡುದ ಇನಿ ಸಂಸಾರ ಬುಳೆಂಡು ಅವು ಇನಿ ದೇವರ ದಯಟ್ಟು ಇಡೆಮುಟ್ಟ ಎತ್ತದುಂಡು ಎಂಗ್ಲೆ ಭಾರಿ ಸಂತೋಷಡು ವರ್ಷಗೂ ಹೆಚ್ಚಿನ ಅಂಶ ಮಲ್ಲಮಲ್ಲ ಬೂಡು ಮಲ್ಲಮಲ್ಲ ಗುತ್ತು ಪುರ ಇಪ್ಪು ಉಂಡು ಅಂಡ ವರ್ಷಗೂ ಮೂಜಿ ಸರ್ತಿ ನೇಮ ಇನಿಲ ಪಿಲಿಗುತ್ತಗು ನಡತೊಂದುಂಡು ಆ ನೀರ್ದು ಇನಿಮುಟ್ಲ ಒವ್ವೇ ನೇಮ ನಡವಾಳಿ ಈತಿನಟ ಉಂತುಜಿ ಪನ್ಪುಣೆಗೆ ನಮ್ಮ ಸರ್ಕಾರದ ಆಜ್ಞೆದ ಪ್ರಕಾರ ಐಕೊಂಜಿ ಗೌರವ ಕೊರ್ಪಣೆಗೆ ಪಡೋದು ಕೊರೋನಾ ಸಂದರ್ಭಡು ಒಂಜಿ ನೇಮ ಮಲ್ಪೆರ ಬಾಕಿ ಅಂಡು ಆಂಡಲ ಐಕ್ ತಂಬಿಲ ಮಲ್ತದು ಪ್ರಶ್ನೆ ಹಿಡಿದೀಯ ಭಾರಿ ಸಂತೋಷಡು ಜೆತ್ತೊಂದುಂಡು ಆ ಪೊರ್ತು ಐದು ಬುಕ್ಕ ಇಡೆಮುಟ್ಟ ನಡತೊಂದಲ್ಲ ಒಂದು ಎಲ್ಲಿಯ ನಮ್ಮ ಅಜಲ ಬೂಡು ಅನ್ಪುಣ ಬಿನ್ನೇರಿಗೆ ಪುರ ಬತ್ತನಾಗಲಿ ಎಂಚ ನಮ್ಮ ಸಂತಾನ ಇಡೆ ಬತ್ತನು ಅನ್ಪುಣ ಎಲ್ಲಿಯ ಕಥೆಯನ್ನು ದುಂಬುದೀಯೆ ನಮ್ಮ ಈ ಕಾರ್ಯಕ್ರಮದ ಸ್ವಾಮೀಜಿಯರು ಇನ್ನು ನಂಗೆ ಆಶೀರ್ವಚನ ಮಲ್ಪೆರೆ ಬರೋಂದುಲ್ಲೇರು ಐಕ್ ದುಂಬು ಆಪಣ ಕೆಲಸ ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸೋಬ ಇನ್ನು ವಿಶೇಷವಾದ ನಮ್ಮ ಇಡೀ ಜಿಲ್ಲೆಡು ಎಕಡೆ ಬಂಡ್ಲೆಕೊನೆ ಮಲಮಲ್ಲ ಬೂಡು ಮಲಮಲ್ಲ ಗುತ್ತು ಅನ್ಪುಣ ನಮ್ಮ ಇತಿಹಾಸಡು ಬಂಟ ಸಮಾಜದಡು ಉಂಡು
ಐಟು ವಿಶೇಷವಾದ ನಮ್ಮ ಬೆಳ್ಳಿಪಾಡಿ ಮನೆತನ. ಆ ಬೆಳ್ಳಿಪಾಡಿ ಮನೆತನದ ಮಾತೆಲ್ಲ ಗೊತ್ತಿತ್ತಿನ ವಿಚಾರ ಐಟು ಒರಿ ನಮ್ಮ ಪ್ರಮುಖ ವ್ಯಕ್ತಿಯಾದ ರಾಜಕೀಯ ಕ್ಷೇತ್ರಡು, ಸಾಮಾಜಿಕ ಕ್ಷೇತ್ರಡು, ವಿದ್ಯಾ ಕ್ಷೇತ್ರಡು ಇನ್ನಿತ ಪೂರ ನಮ್ಮ ಜೀರ್ಣೋದ್ಧಾರ ಇಪ್ಪು ಇಂಚಿನ ದೇವಸ್ಥಾನದ ಜೀರ್ಣೋದ್ಧಾರ ಇಪ್ಪು ಅಂಚನೆ ಸುಮಾರು 45 ವರ್ಷ ರಾಜಕೀಯ ಬತ್ತದು. ರಾಜಕೀಯದ ಹಲವು ಹುದ್ದೆಗಳನ್ನು ಅಲಂಕರಿಸದು ಮಂತ್ರಿಗಳಾದ ನಮ್ಮ ಜಿಲ್ಲೆಯ ಸುಮಾರು ಕ್ಷೇತ್ರನು ಸುಮಾರು 13 ಮಂತ್ರಿ ನಮ್ಮ ವರ್ಷಾರು ನಮ್ಮ ಕರ್ನಾಟಕ ಸರಕಾರು ನಡಪುಡಾದ ಬತ್ತನ ಮುಖ್ಯವಾದ ನಮ್ಮ ಅಜಲಾಡಿ ಮನೆತನದ ಪ್ರೀತಿದ ಲಂಕ ಪೂರ ಆಶೀರ್ವಾದ ಮಲ್ಪರೇನು ಬತ್ತದೇರು ನಮ್ಮ ರಮನಾಥ್ ರೈ ಬೆಳ್ಳಿಪಾಡಿ ಬೇರೆನು ಪ್ರೀತಿಪೂರ್ವಕವಾದ ಎಂಕ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಸನ್ಮಾನ್ಯ ಬೆಳ್ಳಿಪಾಡಿ ರಮನಾಥ ರೈ ಇವರಿಗೆ ಅಜಲಾಡಿ ಬೀಡು ಪ್ರಕಾಶ್ ಚಂದ್ರ ಆಳ್ವ ಮುಂಡೇಲು ಅಧ್ಯಕ್ಷರು ಜೀರ್ಣೋದ್ಧಾರ ಸಮಿತಿ ಇವರು ಶಾಲು ಹೂವಿನೊಂದಿಗೆ ಕಾರ್ಯಕ್ರಮಕ್ಕೆ ಗೌರವದ ಸ್ಮರಣಿಕೆಯೊಂದಿಗೆ ಗೌರವಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರು, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಾಜಿ ಉಸ್ತುವಾರಿ ಸಚಿವರು ಆಗಿರುವಂತಹ ರಾಜಕೀಯ ಕ್ಷೇತ್ರದ ದಿಗ್ಗಜ ವ್ಯಕ್ತಿತ್ವ ಬಂಟ ಮನೆತನದ ಬೆಳ್ಳಿಪಾಡಿ ರಮನಾಥ ರೈ ಇವರಿಗೆ ಪ್ರಕಾಶ್ ಚಂದ್ರ ಆಳ್ವ ಇವರು ಶಾಲು ಹೂ ಮತ್ತು ಗೌರವದ ಸ್ಮರಣಿಕೆಯೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುತ್ತಿದ್ದಾರೆ. ಇನ್ನು ನಮ್ಮ ಯುವಕ ಮಿತ್ರೆ ಬ್ರಿಜೇಶ್ ಚೌಟೂರು ಬರೋಡಿತ್ತನು ಆರ್ನ ಸಮಯಗೂ ಸೇರೋಣ್ಬೆ ಬಂತೇರು ಸಂಸದರಾದ ಈ ಅವಧಿಡು ನಮ್ಮ ಬಂಟ ಮನೆತನದ ಗೌರವನು ಆದರ್ಶವಾದ ಇನಿ ಸಂಸದರು ಉಳ್ಳೇರು ಅರೆಗೆ ಅರ್ನ ಅನುಪಸ್ಥಿತಿಡು ಅರೇನು ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕ್ಷೇತ್ರದ ಶಾಸಕರಾದ ಇನಿ ಕರ್ನಾಟಕ ಸರಕಾರಡು ಇತಿಹಾಸ ಸೃಷ್ಟಿ ಮಲ್ತದ್ದು ನಮ್ಮ ಜಿಲ್ಲೆಡು, ನಮ್ಮ ತಾಲೂಕುಡು, ನಮ್ಮ ವಿಧಾನಸಭಾ ಕ್ಷೇತ್ರಡು ಭಾರಿ ಆತ ಅಭಿವೃದ್ಧಿ ಕೆಲಸಗೂ ತೊಡಗಿಸಿಕೊಂಡನ ನಮ್ಮ ಅಶೋಕ್ ಕುಮಾರ್ ಎಲ್ಲ ಅನುಪಸ್ಥಿತಿಡು ಇನ್ನು ಯಾರೆಲ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಮಂಜುನಾಥ ಭಂಡಾರ್ಲು ವಿಧಾನ ಪರಿಷತ್ ಸದಸ್ಯರಾದ ನಮ್ಮ ಈ ಅಜಲಾಡಿ ಬುಡ್ಗಳ ಅರೆಗಳ ಸಂಬಂಧ ಉಂಡು ಆರ್ಲ ಬತ್ತು ಸೇರೋಣ್ಬೆ ಬಂತೀರು ಆರ್ನ ಪೊರ್ತುಗು ಅರೆಗಳ ಆರ್ನ ಅನುಪಸ್ಥಿತಿ ನಾವು ಸ್ವಾಗತ ಮಲ್ತೊಂದಲ್ಲ. ಸುಮಾರು 3 ಟರ್ಮು ಸಂಸದರಾದ ನಮ್ಮ ಮುಟ್ಟದ ಕುಂಜಾಡಿ ಗುತ್ತುದ ஒரு ಸದಸ್ಯ ಅದು ಇಡೀ ಕ್ಷೇತ್ರೊಡೆ ಭಾರಿ ಪುದರ್ ಬತ್ತದು. ಇನ್ನು ರಾಜ್ಯ ಸರಕಾರೊಡೆ ಇನ್ನು ಅವ್ರನ್ನ ಪಕ್ಷದ ಅಧ್ಯಕ್ಷ ಅದು ಸುಮಾರು ಕೆಲಸ ಮಲ್ತದು. ನಂಗೆ ಪ್ರೀತಿ ಪಾತ್ರರಾಯನಂಚಿನ ನಮ್ಮ ಬಿನ್ನೆ ನಳಿನ್ ಕುಮಾರ್ ಕಟೀಲ್ ಮಾಜಿ ಸಂಸದರು ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲ. ಇವರಿಗೆ ಶರತ್ ಕುಮಾರ್ ರೈ ಇವರು ಶಾಲು ಹೂ ಮತ್ತು ಗೌರವದ ಸ್ಮರಣಿಕೆಯೊಂದಿಗೆ ಸ್ವಾಗತಿಸಬೇಕು ಅನ್ನುವ ಕೋರಿಕೆ. ದಕ್ಷಿಣ ಕನ್ನಡ ಜಿಲ್ಲೆಯ 3 ಬಾರಿ ಹ್ಯಾಟ್ರಿಕ್ ಸಂಸದರಾಗಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಭಿವೃದ್ಧಿಯ ಹರಿಕಾರನಾಗಿ ಗುರುತಿಸಿಕೊಂಡಿರುವ ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಇವರಿಗೆ ಶಾಲು ಹೂ ಮತ್ತು ಗೌರವದ ಸ್ಮರಣಿಕೆಯ ಗೌರವಾರ್ಪಣೆ. ನಮ್ಮ ಬಂಟ ಸಮಾಜಡು ಮಹಿಳೆಯಾದ ಶಾಸಕರಾದ ಮುಖ್ಯಮಂತ್ರಿಗಳ ಸಂಸದೀಯ ಕಾರ್ಯದರ್ಶಿಯಾದ ಸರಕಾರದ ರಡ್ಡ ಅವಧಿಡು ಶಾಸಕರಾದ
ನಮ್ಮ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಭಾರಿ ಆತ ಅಭಿವೃದ್ಧಿ ಮಲ್ತಿನಂಚಿನ ಜನಪ್ರಿಯ ಶಾಸಕಿ ನಮ್ಮ ಅಕ್ಕ ಅರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮೆಲ್ಲರ ಪ್ರೀತಿಯ ಶಕುಂತಲಾ ಟಿ ಶೆಟ್ಟಿ ಶಕು ಅಕ್ಕ ಇವರಿಗೆ ರಮ್ಯಾ ಇವರು ಶಾಲು ಮತ್ತು ಹೂ ಗಬ್ರಬದ ಸ್ಮರಣಿಕೆಯೊಂದಿಗೆ ಗಬ್ರಬ ಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿ. ನಮ್ಮ ಮಾಜಿ ಶಾಸಕರಾಯನ ಮಾತೆರಗಳು ಗೊತ್ತಿತ್ತಿನ ಅಂಚನೆ ಪ್ರಸಾದ್ ಬಂಡಾರ್ಲೆನ ಡಾಕ್ಟರ್ ಪ್ರಸಾದ್ ಬಂಡಾರ್ಲು ಆರ್ನ ಇಲ್ಲುಗಳ ಅಜಲಾಡಿಗೆ ಬೂಡುಗಳ ಭಾರಿ ಸಂಬಂಧ ಉಂಡು. ಆರಲ್ಲ ಭಾರಿ ನಮ್ಮ ಕ್ಷೇತ್ರಗೂ ಅಭಿವೃದ್ಧಿ ಕೆಲಸ ಮಾಡ್ತದೆ. ಭಾರಿ ಪುದರ್ ಪಡೆಯನಾರು ಮಲ್ಲಿಕಾ ಪ್ರಸಾದ್ ಬಂಡಾರ್ಲು ಮೇರೆಗಳ ಪ್ರೀತಿಪೂರ್ವಕ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಮಾಜಿ ಶಾಸಕಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಅವರಿಗೆ ಅರುಣಾ ಡಿ ರೈ ಇವರು ಶಾಲು ಗಬ್ರಬದ ಸ್ಮರಣೆಗೆ ಪ್ರೀತಿಯ ಪುಷ್ಪವನ್ನ ನೀಡಿ ಕಾರ್ಯಕ್ರಮಕ್ಕೆ ಗಬ್ರಬ ಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿ. ಅಜಲಾಡಿ ಬುರುಡು ನಮ್ಮಗ್ಲಿ ಏರ್ಲ ಇದ್ದಂದು ಪುನಗ ಈ ಕಾರ್ಯಕ್ರಮವನ್ನು ಪೂರ ನಡಪುಡ್ಯಾರೆ ಗೌಡ ಸಮಾಜದ ಪ್ರೀತಿದ ಬಂಧುಲಿತ್ತೇರು ಅವೇದನ ಋಣಾನುಬಂಧ ಸಂಬಂಧ ಆದಿಪ್ಪೇರ್ಲ ಯಾರು ಇನಿ ಲೆತ್ತದ ಇನ್ವಿಟೇಷನ್ ಪಾರ್ದಿಜ ಆ ಸಮುದಾಯದ ಪ್ರೀತಿಗೆ ಪಾತ್ರರಾಯನ ನಮ್ಮ ಪೂರ ಕ್ಷೇತ್ರದ ಪ್ರೀತಿಗೆ ಪಾತ್ರರಾಯನ ಸಂಜೀವ ಮಠಂದೂರು ಮಾಜಿ ಶಾಸಕರು ಬತ್ತುಲ್ಲೇರು ಅರೆ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದಿಲ್ಲ. ಮಾಜಿ ಶಾಸಕರಾಗಿರುವ ಸಂಜೀವ ಮಟ್ಟಂದೂರು ಇವರಿಗೆ ರವಿ ಕಿರಣ್ ಇವರು ಶಾಲು ಗಬ್ರಬದ ಸ್ಮರಣೆಗೆ ಪ್ರೀತಿಯ ಪುಷ್ಪದೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿ. ನಮ್ಮ ಅಜಲಾಡಿ ಬುಡುಗುಲ ಹರಿಯಡ್ಕಾಗಲ ಭಾರಿ ಮುಟ್ಟ ಸಂಬಂಧ ಅಲ್ಪದ ಭಾರಿ ಮಲ್ಲ ಭಾರಿ ದುಮ್ಮುಡೆ ಉದ್ಯಮಿ ಆದ ಭಾರಿ ಮಲ್ಲ ಕೃಷಿಕರಾದ ನಮ್ಮ ಮನೆತನಗೂ ಭಾರಿ ಗೌರವ ಕೊಣತನಂಚಿನ ಇನ್ನು ಭಾರಿ ನಮ್ಮ ಹಿರಿಯರಾಯನ ನಮ್ಮ ಸಮಾಜೋಡೆ ಒಂದು ಹಿರಿಯರಾಯನ ಒಂದು ಗಣ್ಯ ವ್ಯಕ್ತಿ ಆದ ಭಿನ್ನೆ ಆದ ಚಿಕ್ಕಪ್ಪ ನಾಯ್ಕರು ಹರಿಯಡ್ಕ ಚಿಕ್ಕಪ್ಪ ನಾಯ್ಕರು ಬತ್ತುಲ್ಲೇರು ಆರ್ನೆಲ್ಲ ಆಶೀರ್ವಾದ ದೇತೊಂದು ನಮ್ಮ ಇನ್ನು ಕಾರ್ಯಕ್ರಮವನ್ನು ಮುಂದುವರಿಸೋದಿಲ್ಲ. ಅವರಿಗೆ ಪ್ರೀತಿಪೂರ್ವಕ ನಮ್ಮ ಅಜಲಾಡಿ ಬುಡದ ಪರವಾದ ಬಂಧುಲ್ನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಇವರಿಗೆ ದೀಪಿ ಪ್ರಸಾದ್ ಸಾಮಾನಿ ಇವರು ಶಾಲು ಗಬ್ರಬದ ಸ್ಮರಣೆಗೆ ಪ್ರೀತಿಯ ಪುಷ್ಪದೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ವಿದ್ಯಾರಶ್ಮಿ ಸಮುದಾಯದ ಸವನೂರದ ಶಿಲ್ಪಿಂದೇ ಪನ್ನಂಡ ತಪ್ಪ ಒಂದು ಅಂಚನೆ ಲೆಪ್ಪೇರು ಅರೇನು ಅರ್ನ ಅನುಪಸ್ಥಿತಿಡು ಅರ ಬತ್ತ ಸೇರೋನ್ಬೆ ಬಂತೀರು ಅರೆಲ್ಲ ಪ್ರೀತಿಪೂರ್ವಕ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ. ಇನ್ನು ಅಜಲಾಡಿ ಬುಡದ ಬೂಡು ಗುತ್ತು ಬಾರಿಕೆ ಬನ್ಪುಣ ಮೂಲು ಮೂಜಿ ಇಲ್ಲಲು ಧರ್ಮದೈವ ಇನ್ನು ನಡ್ತೊಂದುಂಡು ಐಟು ನಮ್ಮ ಅಜಲಾಡಿ ಬುಡದ ಕಾರ್ಯಕ್ರಮ ಅಜಲಾಡಿ ಬುಡದ ಏರು ಬಾಲೆ ಬತ್ತದ ಕಾರ್ಯಕ್ರಮ ಬತ್ತಜಿಂಡಲ್ಲ ಏರು ಯಜಮಾನಿ ಬತ್ತದಿಜ್ಜಂಡಲ್ಲ ಮಲ್ಲ ಜವಾಬ್ದಾರಿ ಅಂತದು ಆ ಗುತ್ತುದ ಗೌರವವನ್ನು ತೋಜ ಒಂದು ಅಜಲಾಡಿ ಬಿಡುದು ಆಪಣಂಚಿನ ಕಾರ್ಯಕ್ರಮಕ್ಕೆ ಒವೇ ಕುಂದು ಬರಂದೆ ಸುಮಾರು 40
25 ವರ್ಷೋಡು ಎಲ್ಲಿಯ ಬಾಲ್ಯರ್ದೆ ಬತ್ತದು ನಂಗೆ ಸುಧಾರಣೆ ಮಲ್ತದು ಇತ್ತೆತ್ತಿನಾಗಲಿ ಎಂಕ್ಲ ಪೂರ ಆರ್ಡ ಅನುಭವ ದೇತೊಂದು ಆ ಗುತ್ತುದ ಗೌರವ ಕೊರ್ದು ಇನಿ ಆ ಮನೆತನದ ಹಿರಿಯರಾಯನ ಬಾಲಕೃಷ್ಣ ಶೆಟ್ರುಲ್ಲೇರು ಅವರಿಗೆ ವಿಶೇಷವಾದ ಎಂಕ್ಲ ಅಜಲಾಡಿ ಕುಟುಂಬ ಬಂಧುಲು ಬಾಂಧವ್ಯರು ಅಂಚನೆ ಬಿನ್ನೇರಿನ ಪರವಾದ ವಿಶೇಷ ಸ್ವಾಗತ ಮಲ್ತೊಂದಿಲ್ಲ. ಇಬ್ಬರಿಗೆ ಅಜಲಾಡಿ ಬೀಡು ನಳಿನ್ ಕುಮಾರ್ ಶೆಟ್ಟಿ ಸಮನೂರು ಮುಗೇರು ಕೋಶಾಧಿಕಾರಿಗಳು ಜೀರ್ಣೋದ್ಧಾರ ಸಮಿತಿ ಇವರು ಶಾಲು ಪುಷ್ಪ ಮತ್ತು ಗೌರವದ ಸ್ಮರಣಿಕೆಯೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿ. ಇನಿ ಈ ಕಾರ್ಯಕ್ರಮ ಇಡೇ ಮುಟ್ಟದು ಮುಂತೋಡು ನಾಂಡ ನಮ್ಮ ಸೋಂಪಾಡಿದ ಯಜಮಾನಿ ಆಯ್ನ ಅಜಲಾಡಿದ ಹಿರಿಯರಾಯ್ನ ಈ ಕಾರ್ಯಕ್ರಮದ ಸೂತ್ರಧಾರಿ ಅಂಡ ತಪ್ಪ ಒಂದು ಆರ್ನ ಬಾರಿ ವರ್ಷ ಮುಲ್ಪ ನಡವಳಿನ ತೂವೊಂದು ಎಂಕ್ಲೆ ಪ್ರೋತ್ಸಾಹ ಮಲ್ತೊಂದು ಬೆರಿ ತಟ್ಟೊಂದು ಇನಿ ಗೌರವಾಧ್ಯಕ್ಷ ಆದುಲ್ಲೇರು ಸೋಂಪಾಡಿ ಅಜಲಾಡಿ ಬೀಡು ಸದಾಶಿವರಿಕ್ ಅರೆಲ್ಲ ಪ್ರೀತಿಪೂರ್ವಕ ಮಾತ ಕುಟುಂಬದ ಪರವಾದ ಸ್ವಾಗತ ಅಂತ. ಇವರಿಗೆ ಶರತ್ ಕುಮಾರ್ ರೈಗಳು ಶಾಲು ಹಾಕಿ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ನೀಡಬೇಕು ಅನ್ನುವ ವಿನಂತಿ. ಕ್ಷಮಿಸೋಳು ಎಂಕ್ಲ ಅಜಲಾಡಿ ಬುಡುಗು ಒಂಜಿ ಹಿರಿಯ ಅದು ಎಂಕ್ಲೇನು ಪೂರ ಬೆರಿ ತಟ್ಟದು ಆರ್ನ ಮುಖಾಂತರ ಈ ಕಾರ್ಯಕ್ರಮ ಪೂರ ಇನಿಮುಟ್ಟ ನಡತೊಂದು ಬತ್ತಂಡು ಇನಿ ಸುತ್ತಮುತ್ತ ಪೂರ ಬೇಸಾಯ ಪೂರ ಇನಿ ಓಲ ತೂಪುನಂಚಿನ ಅವಕಾಶನೇ ಇಜ್ಜಂದನ ಸಂದರ್ಭಡು ಆರ್ನ ಪುಳ್ಳಿ ಸಿದ್ಧಾರ್ಥ ಪನ್ಪನಾರು ಈ ವ್ಯವಸ್ಥೆಯನ್ನು ಪೂರ ಮಲ್ತೊಂದು ತೂವೊಂದು ಈ ಇಲ್ಲದ ಗೌರವವನ್ನು ದೇರ್ದು ಬತ್ತದು ಒಂಜಿ ಒರಿ ವಿಶೇಷ ಕೃಷಿಕೆ ಒವ್ವೇ ಸರಕಾರಿ ಈಟು ಪಾಡಂದೆ ಭಾರಿ ಆತು ಬುಳೆ ಬರ್ಪಾದು ನಮ್ಮ ಎತೋ ವರ್ಷೋಡು ಬಾಕಿತಿ ಮಾರಡು ಬುಳೆ ಬರ್ಪವನ್ನ ಕಮ್ಮಿ ಆದಿತ್ತಂಡು ಉಂಟಾದಿತ್ತಂಡು ಅವದನ್ನ ಬೇತೊಂಜಿ ನೀರ್ದ ನೆಟ್ಟು ಕಮ್ಮಿ ಆದಿತ್ತು ಅನ್ಪುಣ ಎನ್ನ ಗೋಚಾರಕ್ಕೆ ಗೊತ್ತನ ಅವೇನು ಶುರು ಮಲ್ತದು ಅವೇನು ಮಲ್ತನ ಮಾತ್ರ ನಮ್ಮ ಪೂಕರೆಗೆ ಬಂಡಿ ನೈಲೆತ್ತಿ ಮಾರ್ಗ ಬಂಡಿ ಪಾಡೋಲಿ ಅನ್ಪುಣ ದುಮ್ಮದ ಕಟ್ಟು ಇನಿ ಪೂಕರೆ ಮಲ್ತದು ಅಯ್ನ ಬಂಡಿ ಪಾಡೋಣ ಅಂಡ ಅದಕ್ಕೆ ಮುಖ್ಯ ದೇವರು ಸಿದ್ಧಾರ್ಥನ ಕೈಟು ಬುಳೆ ಮಲ್ಪಾದು ಎಡ್ಡೆ ಬುಳೆದೆತ್ತೊಂದು ಇನಿ ಅವೇ ಪ್ರಕಾರ ಇನಿ ಆ ಕಂಡೋಡು ನಂಗೆ ಬುಳೆ ಮಲ್ತಂಡ ರಡ್ಡು ದೈವ ಬಾರ ಅಲಪ್ಪನಾಗ ಮುಲು ಜಾಲ್ಡಯಾರೋಂಡು ಅವು ಕಾಡೆತ್ತಿಲ ಬುಕ್ಕೊಂಜಿ ಬಿಲ್ಲರಾಯ ಪನ್ಪುಣ ದೈವ ಆಪುಂಡು ಅವಿತ್ತೊಂಜಿ ಒಂಜಿ ನಾಲೈನು ಈ ನಮ್ಮ ಸಿದ್ಧಾರ್ಥ ಈ ಕಂಡದ ಬುಳೆಕ್ ಕೈಪಾಡಿನೆರ್ದು ಬುಕ್ಕ ಆ ದೈವಲ್ಲ ನಮ್ಮ ತೂಪುನಂಚಿನ ಅವಕಾಶ ಆತನ ಎಂಕ್ಲೆಗ್ ಐಕ್ ವಿಶೇಷವಾದ ಆಯನ ಎಂಕಲ್ನ ಪೂರ ಹಿರಿಯತಿ ಆಯ್ನ ಯಜಮಾನತಿ ನೇರ ಸಿದ್ಧಾರ್ಥನ ಅಜ್ಜಿ ಅರೆನ್ಲೈನಿ ಸ್ಮರಣೆ ಮಲ್ತೊಂದು ಅನುಪಸ್ಥಿತಿರುಳ್ಳೇರು ಆರೋಗ್ಯ ಚೂರು ಕೊರತೆ ಇತ್ತು ನಿರ್ಧಾರ ಅರೆ ಮುನ್ನಣಿ ಬತ್ತದು ಇಲ್ಲ ತೂದು ಪೋತೇರು ಅರೆನು ವಿಶೇಷವಾದ ಅನುಪಸ್ಥಿತಿಡು ಅರೆಲ್ಲ ಪ್ರೀತಿಪೂರ್ವಕ ಕುಟುಂಬದಾಗಲು ಬಂಧುಲು ಬಾಂಧವ್ಯರು ಅಂಚನೆ ಊರದ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಅಯಕ್ಕೆ ಇನಿ ಸಿದ್ಧಾರ್ಥ ಇತ್ತನ್ನವರ ವೇದಿಕೆ ಬರೋಡು ಇನಿ ಸಿದ್ಧಾರ್ಥ ಅಜಲಾಡಿ ಬುಡದ ಫೌಂಡೇಶನ್ ಟ್ರಸ್ಟ್ದ ಅಧ್ಯಕ್ಷರಾದ ಎನ್ನ ತಮ್ಮಲೆ ಚಂದ್ರಾಶ್ರಯಕುಲು ಏತು ಪ್ರಾಯಾಂಡಲ ಒವೇ ಕಾರ್ಯಕ್ರಮ ಬಿಡಂದೆ ಎಂಕ್ಲೆ ಪೂರ ಆಶೀರ್ವಾದ ಮಲ್ತದು ಬೆರಿ ತಟ್ಟದು ಇನಿಮುಟ್ಟ ಕಾರ್ಯಕ್ರಮ ಮಲ್ತದು ಕೊರ್ನಾರು ಚಂದ್ರಾಶ್ರಯಕುಲು ಅರೆಗಳ ವಿಶೇಷ
ಸ್ವಾಗತ. ಇವರಿಗೆ ರಕ್ಷಿತ್ ರೈಗಳು ಕಾರ್ಯದರ್ಶಿಗಳು ಜೀರ್ಣೋದ್ಧಾರ ಸಮಿತಿ ಶಾಲು ಹಾಕಿ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನ ನೀಡಬೇಕು ಅನ್ನುವ ವಿನಂತಿ. ಈ ಫೌಂಡೇಶನ್ ಟ್ರಸ್ಟ್ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾಯನ ಪ್ರಕಾಶ್ ಚಂದ್ರ ಆಳ್ವೆರೆಗಳ ಪ್ರೀತಿ ಬರೋ ಸ್ವಾಗತ. ఆయన ಕಾರ್ಯದರ್ಶಿ అయిన ಈ ಕಾರ್ಯಕ್ರಮನ ಪೂರ ನಡುಪುಡ ದೇವರನ್ನ ಕಾರ್ಯಕ್ರಮ ಪೂರ ನಡುಪುಂಡ ಅಲ್ಪ ವಿಜಯನ್ನೇ ಬೋಡಾಪುಂಡು ಆರು ಇದನ್ನೇಟ ವಾರು ವ್ಯವಸ್ಥಿತ ರೀತಿಯಲ್ಲಿ ಮಾಡ್ತಾರೆ. ಅರೆಗಳ ವಿಶೇಷವಾದ ಸ್ವಾಗತ. ಈ ಕಾರ್ಯಕ್ರಮಡು ಅಧ್ಯಕ್ಷರನೊಟ್ಟಿಗೆ ಸಮಿತಿದೊಟ್ಟಿಗೆ ಒಂಜಿ ಕಬಡ್ಡಿ ಗೊಬ್ಬನಾಗ ಐಕ್ ಆಲ್ರೌಂಡರ್ ಪನ್ಪೇರು ಆ ಆಲ್ರೌಂಡರ್ ಅನ್ಪುಣಂಜಿ ಕ್ಷೇತ್ರ ಇತ್ತಂಡ ಇನ್ನಿತ ಈ ಕಾರ್ಯಕ್ರಮಗೂ ರಕ್ಷಿತ್ ರೇಖು ಅರೆಗೆ ವಿಶೇಷವಾದ ಅರ ಕಾರ್ಯದರ್ಶಿ ಅರೆಗೆ ವಿಶೇಷವಾದ ನಮ್ಮ ಬಂಧುಲ್ನ ಕುಟುಂಬದ ಪರವಾದ ಸ್ವಾಗತ. ಎಂಚಿನ ಅಧ್ಯಕ್ಷರು ಮಲ್ಪೇರು ಕಾರ್ಯದರ್ಶಿಲು ಮಲ್ಪೇರು ಸಮಿತಿದಾಗಲ ಪೂರ ಮಲ್ಪೇರು ಅಂಡ ಖಜಾನೆಗೊಲಿ ಸರಿಯಾಯಿನ ಒಂಜಿ ಜನ ಬೋಡಾಪುಂಡು ಅಲ್ಪ ಕಮ್ಮಿ ಅಂಡ ಪಾಡೋಡು ಲೆಕ್ಕಪತ್ರ ಪೊರ್ಲುಡು ತೂವೋಡು ವ್ಯವಸ್ಥಿತ ರೀತಿಯಲ್ಲಿ ಆವಡು ಅಂಡ ನಮ್ಮ ಖಜಾಂಜೆಯನ್ನು ಅಜಲಾಡಿ ಬಿಡು ನಳೀನ್ ಶೆಟ್ಟಿ ಸವಣೂರು ಮುಗಿಯರ್ದಾರು ಅರೆಗಳ ವಿಶೇಷ ಸ್ವಾಗತ. ಪೂರ ಈ ಪರವೂರ್ದ ಬಂಧುಲೆಗು ಬಿನ್ನೆರೆಗು ಕುಟುಂಬಸ್ಥರೆಗು ಬಂಧು ಬಾಂಧವರೆಗು ಪೂರ ಕೆಲಸ ಮಲ್ತದ್ದು ಸರ್ವ ಕೆಲಸ ಕಾರ್ಯವನ್ನು ಮಲ್ತನಂಚಿನ ಪೂಜಾರ್ ಮೆಪ್ಪು ದೈವ ಕಟ್ಟಣ ವಿಚಾರ ಇಪ್ಪು ಆಚಾರಿ ಕೆಲಸ ಇಪ್ಪು ಮೇಸ್ತ್ರಿ ಕೆಲಸ ಇಪ್ಪು ಪೇಂಟ್ದ ಕೆಲಸ ಇಪ್ಪು ಶಾಮ್ಯಾನದ ಕೆಲಸ ಇಪ್ಪು ಅಂಚನೆ ಇನ್ನು ಅನ್ನದಾನದ ಕೆಲಸ ಇಪ್ಪು ಅಂಚನೆ ನಿತ್ಯ ಕೆಲಸ ಮಲ್ಪನಂಚಿನ ಪೂರ ಪ್ರೀತಿದ ಬಂಧುಲೆಗಳ ವಿಶೇಷ ಸ್ವಾಗತ ಮಲ್ತೊಂದು ಎನ್ನರಡ್ಡು ಪಾತ್ರ ಉಂತವೆ. ಜೈ ಹಿಂದ್. ಕೃತಜ್ಞತೆಗಳು. ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಕಾರ್ಯಕ್ರಮದ ಉದ್ಘಾಟನೆ ಕಲ್ಪವೃಕ್ಷದ ಸಿಂಗಾರವನ್ನ ಅರಳಿಸುವ ಮೂಲಕ ಸನ್ಮಾನ್ಯ ರಮನಾಥ ರೇಗಳು ಈ ಕಾರ್ಯಕ್ರಮವನ್ನ ನೆರವೇರಿಸಿಕೊಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಬಂಟ ಸಮುದಾಯದ ಒಬ್ಬ ಪ್ರತಿನಿಧಿಯಾಗಿ 4 ದಶಕಕ್ಕಿಂತ ಅಧಿಕ ಕರ್ನಾಟಕವನ್ನ ಆಳಿದ ಖ್ಯಾತಿಯುಳ್ಳವರು ನಮ್ಮ ಬೆಳ್ಳಿಪಾಡಿಯ ಬೇಬಿ ಅಣ್ಣ ಸನ್ಮಾನ್ಯ ಶ್ರೀ ರಮನಾಥ ರೈ ಅವರು ತಾರೀಕೇಳದ ಕಲ್ಪವೃಕ್ಷದ ಸಿಂಗಾರವನ್ನ ಅರಳಿಸುವ ಮೂಲಕ ಸಭಾ ಕಾರ್ಯಕ್ರಮವನ್ನ ಉದ್ಘಾಟಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. 4 ಶತಮಾನದ ಇತಿಹಾಸ ಇರುವ ಅಜಲಾಡಿಬೀಡು ಮನೆತನದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರಾಗಿರುವ ಸನ್ಮಾನ್ಯ ರಮನಾಥ ರೈ ಇವರಿಂದ ದಯವಿಟ್ಟು ಒಂದು ವಿನಂತಿ. 3789 ಗಾಡಿ ನಂಬರ್ ನಮ್ಮ ಕಟೀಲ್ ಅವರ ವಾಹನಕ್ಕೆ ಎದುರಾಗಿದೆ. ದಯವಿಟ್ಟು ತಕ್ಷಣ ಅದನ್ನು ತೆರವುಗೊಳಿಸಿ ಕಾರ್ಯಕ್ರಮಕ್ಕಾಗಿ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಳ್ಳಕ್ಕುರಾಯ ಇವರನ್ನ ವೇದಿಕೆಗೆ ಸ್ವಾಗತಿಸಿದ ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಅವರು ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ತೆರಳುವವರಿದ್ದಾರೆ. ಅವರಿಗೆ ಸರ್ವರ ಪರವಾಗಿ ಕೃತಜ್ಞತೆಗಳು. ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಈ ಕಾರ್ಯಕ್ರಮದಿಂದ ತೆರಳುವವರಿದ್ದಾರೆ. ತಮಗೂ ಕೂಡ ಕುಟುಂಬದ ಪರವಾಗಿ ಹೃತ್ಪೂರ್ವಕ ಕೃತಜ್ಞತೆಗಳನ್ನ ಸಮರ್ಪಿಸಿದ 3789 ನಂಬರಿನ ಗೃಹ ಪ್ರವೇಶ ಕಾರ್ಯಕ್ರಮವು ಕೂಡ ಅತ್ಯಂತ ವ್ಯವಸ್ಥಿತವಾಗಿ ಸಾಗಿ ಬಂದಿದೆ. ನಮ್ಮ ತರಬಾಡು ಮನೆಯ ತಂತ್ರಿಗಳನ್ನ ಗೌರವಿಸುವಂತ ಕಾರ್ಯಕ್ರಮ ನಿಮ್ಮೆಲ್ಲರ ಕೈಚಪ್ಪಾಳಿಯೊಂದಿಗೆ ಸನ್ಮಾನದ ಆಸನಕ್ಕೆ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಳ್ಳಕ್ಕುರಾಯ ಕೆಮ್ಮಿಂಜೆ ಇವರನ್ನ ಅತ್ಯಂತ ಗೌರವದಿಂದ ಸನ್ಮಾನದ ಆಸನಕ್ಕೆ ಸ್ವಾಗತಿಸಿದ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಎಲ್ಲ ಅತಿಥಿ ಬಂಧುಗಳು ಒಟ್ಟು ಸೇರಿ ಅಜಲಾಡಿ ಬೀಡು ಮನೆತನದ ನವೀಕೃತ ತರಬಾಡು ಮನೆಯ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮಗಳನ್ನು ನೆರವೇರಿಸಿ ಇವತ್ತು ಉಪಸ್ಥಿತಿ ಇರುವ ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಇವರು ಶಾಲು ಹಾರ
ಫಲ ಪುಷ್ಪವನ್ನ ನೀಡಿ ಅತ್ಯಂತ ಭಕ್ತಿಪೂರ್ವಕವಾಗಿ ಗೌರವಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ತಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಎಲ್ಲ ಅತಿಥಿ ಬಂಧುಗಳು ಜೊತೆಗೂಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. 4 ಶತಮಾನ ಇತಿಹಾಸ ಇರುವ ಅಜಲಾಡಿಬೀಡು ಮನೆತನದ ನವೀಕೃತ ತರವಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮಗಳನ್ನು ನಿನ್ನೆಯಿಂದ ಇವತ್ತಿನವರೆಗೂ ಅತ್ಯಂತ ವ್ಯವಸ್ಥಿತವಾಗಿ ನಡೆಸಿಕೊಡುತ್ತಿರುವಂತಹ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಳ್ಳಕ್ಕುರಾಯ ಕೆಮ್ಮಿಂಜೆ ಇವರಿಗೆ ನಿಮ್ಮೆಲ್ಲರ ದೊಡ್ಡ ಕೈಚಪ್ಪಾಳೆಯ ಭಕ್ತಿಪೂರ್ವಕ ನಮನಗಳು ಬರಲಿ ಅನ್ನುವ ವಿನಂತಿಯೊಂದಿಗೆ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಳ್ಳಕ್ಕುರಾಯ ಇವರನ್ನ ಅಜಲಾಡಿಬೀಡು ಮನೆತನದ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾಗಿ ಗೌರವಿಸಿ ಅಭಿನಂದಿಸುತ್ತಿದ್ದೇವೆ. ಕಾರ್ಯಕ್ರಮದಲ್ಲಿ ಮುಂದಿನ ಸನ್ಮಾನ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು ಇವರಿಗೆ. ಸನ್ಮಾನದ ಆಸನವನ್ನ ಹಿರಿಯರಾಗಿರುವ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು ಮತ್ತು ಅಜಲಾಡಿಬೀಡು ಮನೆತನಕ್ಕೆ ಹತ್ತಿರದ ಸಂಬಂಧ. ಇಲ್ಲಿ ಯಾವುದೇ ಕಾರ್ಯಕ್ರಮ ಇರಲಿ, ಒಂದು ಕರೆಗೆ 10 ಬಾರಿ ಬಂದು ಸಪೋರ್ಟ್ ಮಾಡುವಂತ ವ್ಯಕ್ತಿ ನಮ್ಮ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು. ಇವತ್ತು ನಮ್ಮ ಮನೆತನದ ಹಿರಿಯರಾಗಿ ಈ ಕಾರ್ಯಕ್ರಮದ ಉಪಸ್ಥಿತಿ ಇರುವಂತ ರಮನಾಥ ರೈಯವರು ಇವರನ್ನ ಅಭಿನಂದಿಸಬೇಕು ಮತ್ತು ಗೌರವಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು, ಅಜಲಾಡಿಬೀಡು, ಪಟ್ಟೆಗುತ್ತು ಮನೆ ಬಾರಿಕೆ, ಈ 3 ತ್ರಿಕೋನ ಸಂಬಂಧದ ಬಾಂಧವ್ಯವನ್ನ ಅತ್ಯಂತ ಪ್ರೀತಿಯಿಂದ ಈ ಇಲ್ಲಿನ ಎಲ್ಲ ಕಾರ್ಯಕ್ರಮಕ್ಕೂ ಕೂಡ ತಾ ಮುಂದು ಅಂತ ಹೇಳಿ ಸಪೋರ್ಟ್ ಅನ್ನ ಮಾಡುವವರು ಹಿರಿಯರಾಗಿರುವಂತಹ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು ಇವರಿಗೆ ನಿಮ್ಮೆಲ್ಲರ ಒಂದು ದೊಡ್ಡ ಕೈಚಪ್ಪಾಳೆಯ ಕೃತಜ್ಞತೆ ಮತ್ತು ಅಭಿನಂದನೆಗಳು ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಅಜಲಾಡಿಬೀಡು ಮನೆತನದ ಈ ಒಂದು ಸಂಬಂಧ ಇನ್ನಷ್ಟು ಗಟ್ಟಿಯಾಗ್ಲಿ ಅನ್ನುವ ಸದಾಶಯದೊಂದಿಗೆ ಬಾಲಕೃಷ್ಣ ಶೆಟ್ಟಿ ಪಟ್ಟೆಗುತ್ತು ಇವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಅಭಿನಂದಿಸಿ ಗೌರವಿಸುತ್ತಿದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ಮತ್ತೋರ್ವರು ಗೌರವವನ್ನ ಸ್ವೀಕಾರ ಮಾಡುವವರು ಪದ್ಮನಾಭ ಮೇಸ್ತ್ರಿ. ಈ ಒಂದು ಕಟ್ಟಡವನ್ನ ನಿರ್ಮಾಣ ಮಾಡುವಲ್ಲಿನಿಂದ ಅತ್ಯಂತ ವ್ಯವಸ್ಥಿತವಾಗಿ ಈ ಕಟ್ಟಡದ ನಿರ್ಮಾಣಕ್ಕೆ ಸಹಕಾರವನ್ನ ಕೊಟ್ಟಿರುವವರು ನಮ್ಮ ಪುತ್ತೂರಿನ ಬೆದ್ರಾಳದ ಪದ್ಮನಾಭ ಮೇಸ್ತ್ರಿಯವರು ವೇದಿಕೆಗೆ ಬರಬೇಕು, ನಮ್ಮ ಗೌರವವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ರಾಜೇಂದ್ರ ರಾವ್ ಮಾಯಿಪಾಡಿ, ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಇವರು ಶಾಲು ಹಾಕಿ ಗೌರವದ ಸ್ಮರಣಿಕೆಯೊಂದಿಗೆ ಪದ್ಮನಾಭ ಬೆದ್ರಾಳ ಇವರನ್ನ ಗೌರವಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪ್ರೇಕ್ಷಕ ಬಂಧುಗಳೇ, ಎಲ್ಲ ಬಂಧು ಮಿತ್ರರೇ, ಇವತ್ತು ನಮ್ಮ ತರವಾಡು ಮನೆ ಅತ್ಯಂತ ಚಂದ ಕಾಣ್ತಾ ಇದೆ ಅಂತ ಹೇಳಿದ್ರೆ ಇದರ ನಿರ್ಮಾಣದ ಮೇಸ್ತ್ರಿಯಾಗಿ ಸಾಕಾರವನ್ನ ಕೊಟ್ಟವರು ಪದ್ಮನಾಭ ಮೇಸ್ತ್ರಿ ಬೆದ್ರಾಳ ಇವರು. ದಯವಿಟ್ಟು ನಿಮ್ಮ ಒಂದು ಕೈ ಚಪ್ಪಾಳೆ ನಮ್ಮ ಪದ್ಮನಾಭಣ್ಣನಿಗೆ ಬರಲಿ ಅನ್ನುವ ಕೃತಜ್ಞತೆಯ ಮೂಲಕ ಅವರನ್ನ ಗೌರವಿಸುವ ಕಾರ್ಯಕ್ರಮ. ಅದೇ ರೀತಿ ದಿವಾಕರ ಆಚಾರ್ಯ ಇಲ್ಲಿನ ಮರದ ಎಲ್ಲ ಕೆಲಸಗಳನ್ನ ಕೂಡ ಅತ್ಯಂತ ವ್ಯವಸ್ಥಿತವಾಗಿ ಒಮ್ಮೆ ನೋಡಬೇಕು, ಒಂದು ಫೋಟೋ ತೆಗೆದುಕೊಳ್ಳಬೇಕು ಅನ್ನುವಷ್ಟರ ಮಟ್ಟಿಗೆ ಅತ್ಯಂತ ಸುಂದರ ಶೈಲಿಯಲ್ಲಿ ಮಾಡಿಕೊಟ್ಟವರು ನಮ್ಮ ದಿವಾಕರ ಆಚಾರ್ಯ. ದಯವಿಟ್ಟು ವೇದಿಕೆಗೆ ಬರಬೇಕು. ರಾಜೇಂದ್ರ ರಾವ್ ಮಾಯಿಪಾಡಿ, ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಅವರೇ ಶಾಲು ಮತ್ತು ಗೌರವದ ಸ್ಮರಣಿಕೆಯನ್ನ ಕೊಟ್ಟು ಗೌರವಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. ಜಗದೀಶ್ ಮುಲಾರ್ ಬಾರಿಕೆಯವರು ಕೂಡ ವೇದಿಕೆಗೆ ಬರಬೇಕು, ನಮ್ಮ ಗೌರವವನ್ನ ಸ್ವೀಕರಿಸಬೇಕು. ಮುಲಾರು ಬಾರಿಕೆ ಮನೆಯವರು ನಮ್ಮ ಗೌರವವನ್ನ ಸ್ವೀಕಾರ ಮಾಡಬೇಕು. ಜಗದೀಶ್ ದಯವಿಟ್ಟು ವೇದಿಕೆಗೆ ಬನ್ನಿ, ನಮ್ಮ ಗೌರವವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಜಗದೀಶ್ ಪೂಜಾರಿ ಬಾರಿಕೆ ಮನೆ ದಯವಿಟ್ಟು ಉಪಸ್ಥಿತಿ ಇದ್ರೆ ವೇದಿಕೆಗೆ ಬರಬೇಕು, ಗೌರವವನ್ನ ಸ್ವೀಕಾರ ಮಾಡಬೇಕು. ಅಂತೆಯೇ ಶ್ರೀಯುತ ಸಂಜೀವ ಶೆಟ್ಟಿಯವರು, ನಮ್ಮ ಸಂಜೀವ ಶೆಟ್ಟಿಯವರನ್ನ ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇವೆ. ಸಂಜೀವ ಶೆಟ್ಟಿಯವರು ಕೂಡ ಇಲ್ಲಿ ಅಗೆಲು ಸೇವೆ ನಡೆಯುವಂತ ಸಂದರ್ಭದಲ್ಲಿ
ಸಂಜೀವ ರೈಯವರಿಗೆ ನಮ್ಮ ಇವತ್ತಿನ ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಗೌರವಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪದ್ಮಾವತಿ ಲಿಂಗಪ್ಪ ಗೌಡ ಇವರು ವೇದಿಕೆಗೆ ಬರಬೇಕು. ಯಜಲಾಡಿ ಬೀಡು ಮನೆತನಕ್ಕೆ ಸಹಕಾರವನ್ನ ನೀಡ್ತಾ ಇರುವವರು ದಯವಿಟ್ಟು ವೇದಿಕೆಗೆ ಬನ್ನಿ. ಪದ್ಮಾವತಿ ಲಿಂಗಪ್ಪ ಗೌಡ, ಅದೇ ರೀತಿ ಪ್ರಕಾಶ್, ಇಲ್ಲಿನ ದೈವಕ್ಕೆ ಸಂಬಂಧಪಟ್ಟಂತ ಎಲ್ಲ ಕಾರ್ಯಕ್ರಮಗಳಿಗೆ ಏನು ಆಗಬೇಕು ಎಲ್ಲವನ್ನ ಕೂಡ ಅತ್ಯಂತ ವ್ಯವಸ್ಥಿತವಾಗಿ ವಸ್ತುಗಳನ್ನ ಸಂಗ್ರಹ ಮಾಡುವುದಕ್ಕೆ ದೊಡ್ಡ ಸಪೋರ್ಟ್ ಅನ್ನ ಮಾಡುವವರು ಯುವಕರು ಹರೀಶ್ ಅವರು ವೇದಿಕೆಗೆ ಬರಬೇಕು. ಇವರಿಗೆ ರಮನಾಥ ರೈ ಬೆಳ್ಳಿಪ್ಪಾಡಿಯವರು ಶಾಲು ಹಾಕಿ ಗೌರವವನ್ನ ನೀಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪ್ರೇಕ್ಷಕ ಬಂಧುಗಳೇ, ಒಂದು ಚಪ್ಪಾಳೆ ಸಂಜೀವ ಶೆಟ್ಟಿ ಅವರಿಗೆ ಮತ್ತು ಪ್ರಕಾಶ್ ಅವರಿಗೆ. ಅದೇ ರೀತಿ ಮಹಾಲಿಂಗ ಬಾಕುಡ ಇವರು ಕೂಡ ವೇದಿಕೆಗೆ ಬರಬೇಕು, ನಮ್ಮ ಗೌರವವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಮಹಾಲಿಂಗ ಬಾಕುಡ ಇವರು ಕೂಡ ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಇಲ್ಲಿನ ದೇವರುಗಳ ಸೇವೆಯಲ್ಲಿ ನಮಗೆ ಸಹಕಾರವನ್ನ ನೀಡ್ತಾ ಇರುವವರು, ಇವರಿಗೆ ಕೃತಜ್ಞತೆಗಳನ್ನ ಸಮರ್ಪಿಸ್ತಾ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿಯವರು ಇವರಿಗೆ ಶಾಲು ಹಾಕಿ ಗೌರವವನ್ನ ನೀಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಎಲ್ಲ ಕುಟುಂಬದ ಬಂಧು ಮಿತ್ರರೇ ಮತ್ತೊಂದು ಚಪ್ಪಾಳೆ ನಮ್ಮ ಮಹಾಲಿಂಗ ಬಾಕುಡ ಇವರಿಗೂ. ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಇಂದಿನ ಸಮಾರಂಭದ ಮುಖ್ಯ ಅತಿಥಿಗಳು, ಈ ಕಾರ್ಯಕ್ರಮದಲ್ಲಿ ಮತ್ತೊಂದು ವಿಶೇಷ ಸನ್ಮಾನ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ವೇದಿಕೆಯ ಮುಂಭಾಗದಲ್ಲಿ ಒಂದು ಸನ್ಮಾನದ ಆಸನದ ವ್ಯವಸ್ಥೆಯನ್ನ ಸಂಘಟಕರು ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ರಕ್ಷಿತ್ ರೈ ಮುಗೇರು ಇವರಿಗೆ ದೇವಿ ಪ್ರಸಾದ್ ಸಾಮಾನಿ ಇವರ ವೈಯಕ್ತಿಕ ನೆಲೆಯಲ್ಲಿ ಗೌರವಾರ್ಪಣೆ. ದಂಪತಿ ಸಮೇತ ವೇದಿಕೆಗೆ ಬರಬೇಕು ಅನ್ನುವಂಥದ್ದು ನಮ್ಮ ಕೋರಿಕೆ. ರಕ್ಷಿತ್ ರೈ ಮುಗೇರು ಯುವಕರು, ಅಜಲಾಡಿ ಬೀಡು ಮನೆತನದ ವಿಶೇಷ ವ್ಯಕ್ತಿತ್ವ. ರಕ್ಷಿತ್ ರೈ ಮುಗೇರು ಕಾರ್ಯದರ್ಶಿಗಳು ಜೀರ್ಣೋದ್ಧಾರ ಸಮಿತಿ. ಇವತ್ತಿನ ಎಲ್ಲ ಕಾರ್ಯಕ್ರಮಕ್ಕೂ ಕೂಡ ಬೆನ್ನ ಹಿಂದೆ ನಿಂತು ಎಲ್ಲವನ್ನ ಕೂಡ ಮುನ್ನಡೆಸುವುದಕ್ಕೆ ಸಹಕಾರವನ್ನ ಕೊಡ್ತಾ ಇರುವವರು. ಅಜಲಾಡಿ ಬೀಡು ಮನೆತನದ ಎಲ್ಲ ಕೆಲಸಕ್ಕೂ ಕೂಡ ತನ್ನನ್ನ ತಾನು ಸಮರ್ಪಣೆ ಮಾಡಿರುವಂತಹ ರಕ್ಷಿತ್ ರೈ ಮುಗೇರು ಇವರನ್ನ ವೇದಿಕೆಗೆ ನಿಮ್ಮೆಲ್ಲರ ಚಪ್ಪಾಳೆಯೊಂದಿಗೆ ಸ್ವಾಗತಿಸ್ತಾ ದಂಪತಿ ಸಮೇತ ವೇದಿಕೆಗೆ ಬರಬೇಕು, ನಮ್ಮ ಗೌರವವನ್ನ ಸ್ವೀಕರಿಸಬೇಕು. ದೇವಿ ಪ್ರಸಾದ್ ಸಾಮಾನಿಯವರು ವೈಯಕ್ತಿಕ ನೆಲೆಯಲ್ಲಿ ನಿಮ್ಮನ್ನ ಗೌರವಿಸಬೇಕು ಅನ್ನುವ ಕೋರಿಕೆಯನ್ನ ಇಟ್ಟುಕೊಂಡಿದ್ದು, ದಯವಿಟ್ಟು ರಕ್ಷಿತ್ ರೈ ಮುಗೇರು ಇವರ ಧರ್ಮಪತ್ನಿಯವರು ಕೂಡ ವೇದಿಕೆಗೆ ಬರಬೇಕು. ಎಲ್ಲ ಪ್ರೇಕ್ಷಕ ಬಂಧುಗಳೇ ಒಂದು ಚಪ್ಪಾಳೆ ನಮ್ಮ ರಕ್ಷಿತ್ ಅಣ್ಣನಿಗೆ. ಸಜಲಾಡಿ ಬೀಡು ಮನೆತನದ ಈ ಒಂದು ಕಾರ್ಯಕ್ರಮ ಅತ್ಯಂತ ವ್ಯವಸ್ಥಿತವಾಗಿ ಸಾಗುವಲ್ಲಿ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯದರ್ಶಿಯ ನೆಲೆಯಲ್ಲಿ 24x7 ಕರ್ತವ್ಯವನ್ನ ನೀಡಿದವರು. ದಯವಿಟ್ಟು ರಕ್ಷಿತ್ ರೈ ಇವರು ಆಸನವನ್ನ ಸ್ವೀಕಾರ ಮಾಡಬೇಕು. ಅವರ ಧರ್ಮಪತ್ನಿಯವರು ಕೂಡ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಪ್ರೇಕ್ಷಕ ಬಂಧುಗಳೇ ಒಂದು ಚಪ್ಪಾಳೆ ಹರಿದು ಬರಲಿ ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ರಮನಾಥ ರೈ ಅವರ ನೇತೃತ್ವದಲ್ಲಿ ಈ ಒಂದು ಸನ್ಮಾನ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ರಾಜೇಂದ್ರ ರಾವ್ ಮಾಯಿಪಾಡಿ ರಾಜವಂಶಸ್ಥರು ಮಾಯಿಪಾಡಿ ಅರಮನೆ ಹಾಗೂ ಎಲ್ಲ ಅತಿಥಿ ಬಂಧುಗಳು ಒಟ್ಟು ಸೇರಿ ಶಾಲನ್ನ ಹಾಕಿ ಪೇಟವನ್ನ ತೊಡಿಸಿ ಗೌರವದ ಸ್ಮರಣಿಕೆಯನ್ನ ಕೊಟ್ಟು ಗೌರವಿಸಬೇಕು. ನಿಮ್ಮೆಲ್ಲರ ಒಂದು ದೊಡ್ಡ ಚಪ್ಪಾಳೆ ವೇದಿಕೆಯ ಮೇಲ್ಭಾಗದಲ್ಲಿರುವ ರಕ್ಷಿತ್ ಅಣ್ಣನಿಗೆ ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಅಜಲಾಡಿ ಬೀಡು ಮನೆತನದ ಈ ಒಂದು ಎಲ್ಲ ಕಾರ್ಯಕ್ರಮಕ್ಕೂ ಕೂಡ ಸತತ 24/7 ಸಹಕಾರವನ್ನ ಕೊಟ್ಟು ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಸಹಕಾರವನ್ನ ನೀಡ್ತಾ ಇರುವ ರಕ್ಷಿತ್ ರೈ ಮುಗೇರು ಇವರಿಗೆ ದೇವಿ ಪ್ರಸಾದ್ ಸಾಮಾನಿ ಇವರ ವೈಯಕ್ತಿಕ ನೆಲೆಯಲ್ಲಿ ರಕ್ಷಿತ್ ಅಣ್ಣನನ್ನ ಗುರುತಿಸಬೇಕು, ಗೌರವಿಸಬೇಕು ಅನ್ನುವ ಹಿನ್ನೆಲೆಯಲ್ಲಿ ಗೌರವಿಸುವಂತ ಕಾರ್ಯಕ್ರಮ. ಶಾಲು, ಹಾರ, ಪೇಟ, ಫಲ, ಪುಷ್ಪ ನಿಮ್ಮ ಕೈ ಚಪ್ಪಾಳೆಯ ದೊಡ್ಡ ಸದ್ದಿನೊಂದಿಗೆ ಕೃತಜ್ಞತೆಯ ಚಪ್ಪಾಳೆ. ಈ ಕಾರ್ಯಕ್ರಮದಲ್ಲಿ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯವರು ಇನ್ನು ಕೆಲವೇ ನಿಮಿಷಗಳಲ್ಲಿ ನಮ್ಮ ಜೊತೆ ಸೇರಿಕೊಳ್ಳುವವರಿದ್ದಾರೆ. ಕಾರ್ಯಕ್ರಮವನ್ನ ಮುಂದುವರಿಸಿದ ಸನ್ಮಾನ್ಯ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಮಾಜಿ ಸಚಿವರು, ಕರ್ನಾಟಕ ಘನ ಸರ್ಕಾರ, ನಮ್ಮೆಲ್ಲರ ಪ್ರೀತಿಯ ಬೇಬಿಯನ್ನ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತನಾಡುತ್ತಿದ್ದಾರೆ.
ದಕ್ಷಿಣ ಕನ್ನಡ ಜಿಲ್ಲೆದ ಬಂಟ್ರನಕ್ಲ ಒಂಜಿ ರಾಜಧಾನಿ ಹೂಗೊಂಡ ಪುತ್ತೂರು. ಪುತ್ತೂರದ ರಾಜಧಾನಿಡು ಅಜಲಾಡಿ ಬೀಡು ಪಂಡ ಒಂಜಿ ಬಂಟ ಮಣದ ಪ್ರತಿಷ್ಠಿತ ಒಂಜಿ ಕುಟುಂಬ. ಈ ಕುಟುಂಬದ ಮಾತ ಬಂಧುನಕ್ಲು ಒಟ್ಟು ಸೇರೊಂದು ಮನತಂದ ಇಲ್ಲು ತರವಾಡದ ಇಲ್ಲನ್ನು ನವೀಕೃತ ಮಲ್ತದ ಇನಿ ಗೃಹ ಪ್ರವೇಶ ಕಾರ್ಯಕ್ರಮ ಇಲ್ಲೊಕ್ಕೆಲ್ದ ಕಾರ್ಯಕ್ರಮ ಎಂಕ್ಲೆ ಮಾತ ಪ್ರೀತಿಡು ಗೌರವದ ಆಹ್ವಾನ ಮಲ್ತಾರೆ ನಿಕ್ಲೆ ಆ ಪ್ರೀತಿಗೆ ಗೌರವಕ್ಕೂ ಮಾನ್ಯ ಮಲ್ತದ ಎಂಕ್ಲಿ ಕಾರ್ಯಕ್ರಮ ಬೈದ. ಬಹುಶಃ ಈ ವೇದಿಕೆಡು ಎನ್ನ ಸನ್ಮಿತ್ರರು ರಾಜೇಂದ್ರ ರಾವ್ ಅಂಡೆ ಎಂಕ್ಲು ಕಾಲೇಜ್ದ ಜೀವನ ಉಂಟು ಎಂಕ್ಲು ಒಂಜಲ್ ಮಲ್ಲ ಮಿತ್ರತ್ವ ಎತ್ನಾರ ಪಲೆ ಎಂಕ್ಲು ಒಟ್ಟಿಗೆ ಕಾಲೇಜ್ ಪೋಂತಿನಕ್ಕೆ ಆ ದಿನೊಟ್ಟು ಈ ದಿನ ಮುಟ್ಟ ಬಹುಶಃ ಆರು ಕರೆದು ಪೋತೇರು ಅಂಡ ಆರ್ನ ಮೆಗ್ಗೆ ರಾಜೇಂದ್ರ ರಾವ್ ಬಹುಶಃ ಈ ವೇದಿಕೆಡ ಆರ್ನ ಪತ್ತಿ ಸಮೇತ ಉಳ್ಳೇರು ಬಾರಿ ಸಂತೋಷ. ಈ ಕಾರ್ಯಕ್ರಮ ಇಪ್ಪನಕ್ಕೆ ಎಂಕ್ ಗೌರವಡವರು ವಂದನೆ ಮಲ್ತೊಂದು ಹಿರಿಯರು ಚಿಕ್ಕಪ್ಪ ನಾಯ್ಕರು ಬಹುಶಃ ಆರ್ಲ ಪ್ರಾಯ ನಮ್ಮ ಓಲ್ಲ ಒಲ್ಪ ಉಲ್ ಇಪ್ಪು ಅವನನ್ನು ಪಡ ಸಾಧ್ಯ ಅಂಡ ಇನ್ನಿಲ್ಲ ಲವಲವಿಕೆಡು ಉವೇ ಕಾರ್ಯಕ್ರಮಡು ಹೆಂಗ್ ಯಾನ್ ತೂಪುನಿ ಚಿಕ್ಕಪ್ಪ ನಾಯ್ಕರು ಮದ್ಮೆ ಎಪ್ಪಡು ಉವೇ ಕಾರ್ಯಕ್ರಮ ಎಪ್ಪ ಆರೋಗ್ಯ ಉಳ್ಳರು ಆರಿಗೆ ಆರೋಗ್ಯದ ಪ್ರಶ್ನೆ ಕುಡಿಂಜಿ ಮಾತ ಪಣದ ಬರ್ಪುಣ ಬಾರಿ ಮಲ್ಲ ಸಂಗತಿ ಪಂಡ ಮಾತ ಈ ಸಂದರ್ಭ ಪಣದು ಅಂಚನೆ ಮಾಜಿ ಶಾಸಕಿ ಮಲ್ಲಿಕಾ ಪ್ರಸಾದ್ ಬಂಡಾರಲುಳ್ಳರು ಅಂಚನೆ ಬಾಲಕೃಷ್ಣ ಶೆಟ್ಟರು ಬಹುಶಃ ಪಟ್ಟೆ ಗುತ್ತು ಬಾಲಕೃಷ್ಣ ಶೆಟ್ಟರು ಆರುಳ್ಳರು ಕುಡರಿ ಸದಾಶಿವ ರೈಕುಲು ಎಂಕ್ಲ ಒಂಜಿ ರೀತಿದ ಪೊದ್ದುರ್ಲ ಅಂದು ಬಹುಶಃ ಎನ್ನ ಕಸಿನ್ ಬ್ರದರ್ ಆರಿಗೆ ಅಲ್ಪಡ್ದು ಮದುವೆ ಆತನ ಪಂಪಿನ ವಿಚಾರನು ಕೂಡ ಯಾನು ಈ ಸಂದರ್ಭ ನೆನಪು ಮಲ್ತೊಂದು ಅಂಚನೆ ವೇದಿಕೆ ಡಿಪ್ಪಣಂಚಿನ ಚಂದ್ರಾಸ್ ರೈಕ್ಲಿಪ್ಪು ಪ್ರಕಾಶ್ ಆಲ್ವೇರು ಅಜಲಾಡಿ ಬೀಡದ ಈ ಒಂದು ಕುಟುಂಬಸ್ಥರಿಯನ್ನ ಪರಮ ಮಿತ್ರ ಒಂಜಿ ಕಾಡು ಇತ್ತೆ ಎಂಕ್ಲು ಭೇಟಿ ಅಪ್ಪನ ಕಡಿಮೆ ಅನ್ನಲ್ಲ ಬಾರಿ ಒಂಜಿ ಪಿರಾಕದ ಒಂಜಿ ಮಿತ್ರೆ ಬಣ್ಣ ಪಾತ್ರನು ಕೂಡ ಈ ಸಂದರ್ಭ ಪಂಡೊಂದು ಮಾತ ಸೇರಿಂಚಿ ಮಾತ ಹಿರಿಯಕ್ಕಲಿ ಕಿರಿಯಕ್ಕಲಿ ಗುತ್ತು ಬರಿಕೆದಕ್ಕಲಿ ಮಣತನದಕ್ಕಲಿ ಕುಟುಂಬ ಮಲ್ಲ ಮಲ್ಲ ಒಕ್ಕೆಲಕ್ಕಲೆ ಸಮುದಾಯದ ಹಿರಿಯಕ್ಕಲ ಮಾತನಿಕಲ ಮಾತ ಉಳ್ಳೇರು ಯಾನು ಜಾಸ್ತಿ ಪಾತ್ರ ಸಂದರ್ಭತ್ತು ಇನ್ನು ಎಂಕ್ಲಿಗೆ ಬಾರಿ ಬೋಡಿತ್ತ ಕೆಲವು ಮಂಗಲ ಕಾರ್ಯದ ಕಾರ್ಯಕ್ರಮಕ್ಕೆ ಪೋಡಾಯನಂಚಿನ ಅನಿವಾರ್ಯತೆಲ್ಲ ಇತ್ತಿಡ್ದವ್ರು ಯಾನು ಈ ಕಾರ್ಯಕ್ರಮಡು ನಿಖಿಲ ಒಟ್ಟಿಗೆ ಜೊತೆಟ್ಟು ಇತ್ತೊಂದು ರಡ್ಡೆ ಪಾತೆರ ಅಪೇಕ್ಷೆ ಮಲ್ಪು ಬಂಟ್ರ ಮನೆತನದ ಒಂದು ಪ್ರತಿಷ್ಠಿತ ಅಜಲಾಡಿ ಬೀಡದ ಈ ಒಂಜಿ ಗೃಹ ಪ್ರವೇಶ ಕಾರ್ಯಕ್ರಮಟ್ಟು ಮಾತ ಏರ್ ಲೈತರ ಅಕಲ್ ಮಾತ ಬೈದರೆ ಐತೊಟ್ಟಿಗೆ ಸ್ವಾಮೀಜಿಲ್ಲ ಬರೋದಿಲ್ಲ ಆಯ್ತ ಪೂರೋಡು ಎನ್ನ ಭಾಷೆಯನ್ನು ಮುಕ್ತಿದೆ ಅನ್ ಪೋಯರೆ ಪ್ರಯತ್ನ ನೀಕ್ಲಿ ಅನ್ಯತಾ ಎನ್ನಂದೆ ಎಂಕ್ಲಿಗೆ ಪೋಯರೆ ಅನು ಮಲ್ತ್ಕೊಳ್ಳೋದು ನಿಕ್ಲಿ ಕಲಕಲ್ಟ ವಿನಂತಿನ ಮಲ್ತೊಂದು ಬಹುಶಃ ಇನಿ ನಮ್ಮ ತುಳುನಾಡು ಬೇತೆ ಜಾತಿ ಬಂದು ನಕಲಿ ಇನಿ ತರವಾಡದ ಇಲ್ಲಿನ ಅಭಿವೃದ್ಧಿ ಮಲ್ತು ನಿಂಗೆ ತಗೊಂದಿಲ್ಲ ಇನ್ನು ಜಿಲ್ಲೆಡು ಯಾನು ಸುಮಾರು ತರವಾಡದ ಇಲ್ಲಿ ಪೋಪ್ ನಂಚಿನ ಒಂದು ಯೋಗ್ಯತೆ ಯೋಗ ಎಂಕ್ಲಿ ತಿಕ್ಕಿನ ಮಾತಾ ಲೆಪ್ಪುನಗ ಎಂಕ್ಲು ಒಂಜಿಗಳಿಗೆ ಪೋಡಾಯನೋ ಎಂಕ್ಲ ಧರ್ಮ ಕರ್ತವ್ಯದ ಹಿನ್ನೆಲೆಟ್ಟು ಸುಮಾರು ಅವು ಬಂಟ ಮಣತನ ಇಪ್ಪು ಕೂಡ ಬೇತೆ ಮಣತನ ಇಪ್ಪು ಅಕ್ಲನ್ನ ಮಣತನದ ಇಲ್ಲು ತರವಾಡದ ಇಲ್ಲನ್ನು ನವೀಕೃತ ಮಲ್ತದ್ದು ಅಲ್ವ ಮಾತಾ ಕುಟುಂಬಸ್ಥರಿಗೆ ಒಂಜಿ ಒಟ್ಟು ಸೇರ್ರೆ ಒಂಜಿ ಕೂಟನ್ನು ಮಲ್ಪೆರೆ ಒಂಜಿ ನಿರ್ದಿಷ್ಟವಾದ ಜಾಗ ಬಂಡ ಕುಟುಂಬದ ಇಲ್ಲಿ ಬಂದು ನಾಲ್ಕು ಅರ್ಥ ಮಾಡ್ತದೆ ಆ ಕುಟುಂಬದ ಇಲ್ಲಿ ನವೀಕರಣ ಮಲ್ಪನ ಕಾರ್ಯಕ್ರಮ ಇನ್ನು ಜಿಲ್ಲಾದ್ಯಂತ ಬಾರಿ ಮಲ್ಲ ರೀತಿದ ಆ ಒಂದು ಇಪ್ಪನೇ ಮತ್ತು ಒಂದಿಲ್ಲ ಎಂಕೆಲ್ಲ ಒಂದು ಮಲ್ಪರೆ ಬಿದ್ದಾಡ್ದ ಅವ್ನು ಪೂರ್ತಿ ಯಾವೊಂದು ಇಜ್ಜಿ ಅವು ದೇವರ ದಯಟ್ಟು ಪೂರ್ತಿ ಯಾವು ಅನ್ನೋ ವಿಚಾರನು ಕೂಡ ಯಾನು ಈ ಸಂದರ್ಭ ಪಾಣದು ಬಹುಶಃ ಇನಿ ತರವಾಡದ ಇಲ್ಲಿ ಓಲೋಲು ಮಾತ್ರ ಉಂಡಾಗಿ ನವೀಕೃತದ ಟಚ್ಚಿ ಕೊರದು ಇನಿ ಅಭಿವೃದ್ಧಿ ಆಪದ ಒಟ್ಟಿಗೆ ನಮ್ಮ ವೈದಿಕ ವಿಧಿವಿಧಾನ ಪ್ರಕಾರ ನಮ್ಮ ದೈವನು ನಮ್ಮ ಇಲ್ಲದ ಉಲೈ ಪ್ರಾರ್ಥನೆ ಮಲ್ಪನಂಚಿನ ಒಂಜಿ ಕುಟುಂಬವಾದ ನಮ್ಮ ಇಪ್ಪನಕ್ಲು ಆ ದೈವದ ಕೆಲಸ ಚಾಕ್ರಿನಿ ನಮ್ಮ ಅನುವಂಶಿಕವಾದ ಪರಂಪರಾಗತವಾದ ಸರಿಯಾದ ಮಲ್ತೋದು ಬರ್ಪಂಚಿನ ಹಿನ್ನೆಲೆ ಇತ್ತದ್ದು ಇನಿ ವೈದಿಕ ವಿಧಿವಿಧಾನ ಪ್ರಕಾರವಾದ ದೈವಜ್ಞನ ಸೂಚನೆ ಪ್ರಕಾರ ಮೂಲು ಇನಿ ದೈವದ ಸಾನ್ನಿಧ್ಯಗೂ ಪುನರುತ್ಥಾನದ ಕಾರ್ಯವನ್ನು ಮಲ್ತೊಂದು ಶುದ್ಧ ಇನಿ ತಂತ್ರಧಾರನ ಮೂಲಕ ಈ ಒಂಜಿ ವೈದಿಕ ವಿಧಿವಿಧಾನದ ಕಾರ್ಯಕ್ರಮ ಮಲ್ತೊಂದು ಇನಿ ನಿಖಿಲ್ ಮಾತ ಒಟ್ಟು ಸೇರೊಂದುಲ್ಲರು ನಿಖಿಲ್ ಇದ ಒಂದು ಕೆಲಸಕ್ಕೂ ಯಾನು ಶ್ಲಾಘನೆ ಬೊಕ್ಕ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸ್ತಾರೆ ಮಲ್ಲ ಕೆಲಸ ಮಲ್ತಾರೆ ನಿಖಿಲ ಅಭಿನಂದನೆ ಸುರುಟು ಮಾಡೊಂದು ದುಂಬದ ದಿನಕರಡು ನಿಖಿಲನ
ಮಾತ ನಿಖಿಲ ಕುಟುಂಬದ ಕಾರ್ಯಗಳು ಈ ಜಾಗಡೆ ಪೊರ್ಲಕಂತ ಆದ ನಿಖಿಲ ಜೀವನ ಪರ್ಯಂತ ನಿಖಿಲ ದೈವ ದೇವರ ಆಶೀರ್ವಾದ ನಿಖಿಲ ಮಾತ ತಿಕ್ಕಡಿ ಮಲ್ಲ ಪಾತ್ರ ಪಡೆದು ಎನ್ರ ಪಾತ್ರ ವಿರಾಮ ಮಲ್ಪುವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ನಮಸ್ಕಾರ. ಕೃತಜ್ಞತೆಗಳು. ಸನ್ಮಾನ್ಯ ಬೆಳ್ಳಿಪ್ಪಾಡಿ ರಮನಾಥ ರೈ, ಮಾಜಿ ಸಚಿವರು, ಕರ್ನಾಟಕ ಘನ ಸರ್ಕಾರ ಕಾರ್ಯಕ್ರಮದಿಂದ ತೆರಳುವವರಿದ್ದಾರೆ. ಅವರಿಗೆ ಅಜಲಾಡಿ ಬೀಡು ಮನೆತನದ ಎಲ್ಲ ಕುಟುಂಬದ ಬಂಧು ಮಿತ್ರರ ಕೈಚಪ್ಪಾಳೆಯ ಕೃತಜ್ಞತೆಗಳೊಂದಿಗೆ ಬೆಳ್ಳಿಪ್ಪಾಡಿ ರಮನಾಥ ರೈ ಇವರನ್ನ ಕಾರ್ಯಕ್ರಮದಿಂದ ಬೀಳ್ಕೊಡುತ್ತಿದ್ದೇವೆ. ಆತ್ಮೀಯರೇ, ರಮನಾಥ ರೈ ಅವರಿಗೆ ಅಜಲಾಡಿ ಬೀಡು ಮನೆತನದ ಸರ್ವರ ಪರವಾಗಿ ಧನ್ಯವಾದಗಳನ್ನು ಸಮರ್ಪಿಸಿ ಅವರನ್ನ ಕಾರ್ಯಕ್ರಮದಿಂದ ಬೀಳ್ಕೊಡುತ್ತಾ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಗಳಾಗಿರುವ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ, ಮಾಜಿ ಶಾಸಕರು, ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ, ಇವರು ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತುಗಳನ್ನಾಡಬೇಕು ಅನ್ನುವ ವಿನಂತಿ. ಇವತ್ತಿನ ಈ ಒಂದು ವಿಶೇಷ ಕಾರ್ಯಕ್ರಮ ದೇವರುಗಳ ಒಂದು ಗೃಹವನ್ನು ಸೇರಿಸುವಂಥ ಕೆಲಸವನ್ನು ಮಾಡುವಂಥ ವಿಶೇಷ ದಿನ. ಒಂದು ಅಂಥ ವೇದಿಕೆಯಲ್ಲಿರುವಂಥ ಅರಸ ವಂಶದವರಾದಂಥ ರಾಜೇಶ್ ಮತ್ತು ಅವರ ಮಿಸಸ್ ಇದ್ದಾರೆ, ಹಿರಿಯರಾದ ಚಿಕ್ಕಪ್ಪ ನಾಯ್ಕರಿದ್ದಾರೆ, ಹಿರಿಯರಾದ ಚಂದ್ರಾಸಣ್ಣ ಇದ್ದಾರೆ, ಮತ್ತು ಸದಾಶಿವರೈ, ಎಲ್ಲ ವೇದಿಕೆಯಲ್ಲಿರುವಂಥ ಗೌರವಾನ್ವಿತರೆ. ನಿಜವಾಗಿಯೂ ಸಹ ಭಾರಿ ಖುಷಿ ಆಗ್ತಾ ಉಂಟು. ಯಾಕೆ ಅಂದರೆ ಅತ್ಯಂತ ಪ್ರತಿಷ್ಠಿತ ಬಂಟ ಮನೆತನದ ಒಂದು ಅಜಿಲಾಡಿ ಬೀಡು ಅತ್ಯಂತ ಒಳ್ಳೆಯ ರೀತಿಯಲ್ಲಿ ಇವತ್ತು ಒಂದು ಗೃಹ ಪ್ರವೇಶದ ಕೆಲಸವನ್ನು ಮಾಡಿದೆ. ಬಹುಶಃ ನನಗೆ ಗೊತ್ತಿರೋ ಮಟ್ಟಿಗೆ ಈ ಒಂದು ಕೆಲಸ ಇವತ್ತು ನೋಡಲಿಕ್ಕೆ ಚೆಂದ ಇದ್ದರೂ ಸಹ ನಾನು ಬೇಗ ಮುಗಿಸ್ತೇನೆ, ಸ್ವಾಮಿಗಳು ಬಂದರು ಅಂತ ಕಾಣ್ತದೆ. ಆದಷ್ಟು ಇಷ್ಟೆಲ್ಲ ಕೆಲಸ ಆಗಿದೆ, ಭಾರಿ ಚೆಂದ ಆಗಿದೆ. ಇದಕ್ಕೆ ಶ್ರಮ, ಒಳ್ಳೆ ಕೆಲಸ, ಸಾಧನೆ ಎಲ್ಲ ಇದ್ದರೆ ಮಾತ್ರ ಈ ಕೆಲಸವನ್ನು ಪರಿಪೂರ್ಣವಾಗಿ ಮಾಡಲಿಕ್ಕೆ ಸಾಧ್ಯ ಉಂಟು. ಆದ್ದರಿಂದ ಎಲ್ಲರೂ ಸೇರಿ ಪ್ರೀತಿಯಿಂದ ವಿಶ್ವಾಸದಿಂದ ಒಳ್ಳೆ ರೀತಿಯಲ್ಲಿ ಈ ಕೆಲಸವನ್ನು ಮಾಡಿ ಅತ್ಯಂತ ಒಳ್ಳೆಯದಿಂದ ಶ್ರಮಿಸಿದಂಥ ಇವತ್ತು ಒಂದು ಒಳ್ಳೆಯ ಒಂದು ದೇವರುಗಳ ಅನುಗ್ರಹ ನಮಗೆಲ್ಲ ಸಿಗಬೇಕು, ನಿಮಗೆಲ್ಲ ಸಿಗಬೇಕು. ಇದು ಬರೀ ಒಬ್ಬರ ಕೆಲಸ ಅಲ್ಲ, ಸುತ್ತಮುತ್ತಲಿನವರು, ಊರಿನವರು, ಪರ ಊರಿನವರು ಎಲ್ಲ ಸೇರಿ ಮಾಡಿದಂಥ ಒಂದು ದೊಡ್ಡ ಕಾರ್ಯಕ್ರಮ. ಎಲ್ಲರಿಗೆ ಸಹ ದೇವರ ಅನುಗ್ರಹ ಇರಲಿ ಅಂತ ಕೇಳಿ, ನನಗೆ ಸಹ ಒಂದು ಅನುಭವ ಇಲ್ಲಿಯ ಒಂದು ಅಜಿಲಾಡಿಯ ಒಂದು ಸಂಬಂಧ ಇದೆ. ನನ್ನ ಚಿಕ್ಕಪ್ಪನ ಇಲ್ಲಿ ಅಜಿಲಾಡಿ ಬೀಡಿನವರು ಸೀತಾರಾಮ್ ಶೆಟ್ಟರು ನನ್ನ ತಾಯಿಯ ತಂಗಿಯ ಗಂಡ ಅಜಿಲಾಡಿ ಬೀಡಿನವರು. ಆದ್ದರಿಂದ ಆ ಒಂದು ಅನಾಭಿಗವ ಒಂದು ಸಂಬಂಧವು ನನಗಿದೆ. ಎಲ್ಲರಿಗೆ ಸಹ ಒಳ್ಳೆಯದಾಗಲಿ ಅಂತ ಸಂತೋಷದಿಂದ ನಿಮ್ಮೆಲ್ಲರಿಗೆ ದೇವರ ಅನುಗ್ರಹ ಬರಲಿ ಅಂತ ಪ್ರಾರ್ಥಿಸ್ತಾ ನನ್ನ ಎರಡು ಮಾತುಗಳು ಮುಗಿಸ್ತೇನೆ. ಕೃತಜ್ಞತೆಗಳು ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಅವರಿಗೆ. ಈ ಕಾರ್ಯಕ್ರಮಕ್ಕೆ ಆಶೀರ್ವಚನವನ್ನ ನೀಡಲಿರುವ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇದೀಗ ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ. ಸೇರಿರುವ ಅಜಲಾಡಿ ಬೀಡು ಮನೆತನದ ಕುಟುಂಬದ ಸರ್ವರ ಪರವಾಗಿ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರನ್ನ ಪೂರ್ಣ ಕುಂಭ ಸ್ವಾಗತದೊಂದಿಗೆ ಅತ್ಯಂತ ಭಕ್ತಿಪೂರ್ವಕವಾಗಿ ವೇದಿಕೆಗೆ ಸ್ವಾಗತಿಸುತ್ತಿದ್ದೇವೆ. ಆದರಣೀಯರೇ, ನಮ್ಮ ಜೊತೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರು ಆಗಮಿಸಿದ್ದು ಈ ಕಾರ್ಯಕ್ರಮದಲ್ಲಿ ಪೂರ್ಣ ಕುಂಭ ಸ್ವಾಗತದೊಂದಿಗೆ ಪರಮ ಪೂಜ್ಯ ಸ್ವಾಮೀಜಿಗಳನ್ನ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಭಕ್ತಿಪೂರ್ವಕವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಅದೇ ರೀತಿ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಗಿರುವ ಶ್ರೀಯುತ ಹೇಮನಾಥ ಶೆಟ್ಟಿ ಇವರು ಕೂಡ ವೇದಿಕೆಗೆ ಆಗಮಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಇವರನ್ನ ಅತ್ಯಂತ ಭಕ್ತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಅಜಲಾಡಿ ಬೀಡಿ ಚಂದ್ರಹಾಸರೈ ಮುಂಡೇಲು ಅಧ್ಯಕ್ಷರು ಫೌಂಡೇಶನ್ ಟ್ರಸ್ಟ್ ಇವರು ತುಳಸಿ ಹಾರವನ್ನ ಹಾಕಿ ಫಲ ಪುಷ್ಪವನ್ನ ನೀಡಿ ಸ್ವಾಮೀಜಿಯವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಆದರಣೀಯರೇ, 4 ಶತಮಾನದ ಇತಿಹಾಸ ಇರುವ ಅಜಲಾಡಿ ಬೀಡು ಮನೆತನದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ಧಾರ್ಮಿಕ ವಿಧಿವಿಧಾನದ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರನ್ನ ಸರ್ವರ ಪರವಾಗಿ ನಿಮ್ಮೆಲ್ಲರ ಕೈಚಪ್ಪಾಳಿಯ
ಭಕ್ತಿಪೂರ್ವಕ ಸ್ವಾಗತದೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತ ಈ ಕಾರ್ಯಕ್ರಮದ ಉಪಸ್ಥಿತಿಗಿರುವ ಅಜಲಾಡಿ ಬೀಡು ಮನೆತನದ ಚಂದ್ರಹಾಸರೈ ಮುಂಡೇಲು ದಂಪತಿಗಳು ಪರಮ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿಯವರಿಗೆ ಫಲ ಪುಷ್ಪವನ್ನ ಸಮರ್ಪಣೆ ಮಾಡುವ ಮೂಲಕ ಭಕ್ತಿಪೂರ್ವಕವಾಗಿ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಅಜಲಾಡಿ ಬೀಡು ಮನೆತನದ ಫೌಂಡೇಶನ್ ಟ್ರಸ್ಟಿನ ಅಧ್ಯಕ್ಷರಾಗಿರುವಂತಹ ಚಂದ್ರಹಾಸರೈ ದಂಪತಿಗಳು ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯವರನ್ನ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಸನ್ಮಾನ್ಯ ಹೇಮನಾಥ ಶೆಟ್ಟಿ ಕಾಬು ಮಾನ್ಯ ಅಧ್ಯಕ್ಷರು ಬಂಟರ ಸಂಘ ಪುತ್ತೂರು ಇವರನ್ನ ಕೂಡ ವೇದಿಕೆಗೆ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ಆದರಣೀಯರೇ, 4 ಶತಮಾನದ ಇತಿಹಾಸ ಇರುವಂತಹ ಅಜಲಾಡಿ ಬೀಡು ಮನೆತನದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಧಾರ್ಮಿಕ ವಿಧಿವಿಧಾನ ಕಾರ್ಯಕ್ರಮಗಳು ನಿನ್ನೆಯಿಂದ ಇವತ್ತಿನ ತನಕ ಬ್ರಹ್ಮಶ್ರೀ ವೇದಮೂರ್ತಿ ತಂತ್ರಿ ಸುಬ್ರಹ್ಮಣ್ಯ ಬಳ್ಳಕ್ಕುರಾಯ ಇವರ ನೇತೃತ್ವದಲ್ಲಿ ಅತ್ಯಂತ ವ್ಯವಸ್ಥಿತವಾಗಿ ಸಾಗಿ ಬಂದು ಇಂದಿನ ಸಭಾ ಕಾರ್ಯಕ್ರಮಕ್ಕೆ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ನಮ್ಮ ಜೊತೆ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಪರಮ ಪೂಜ್ಯ ಸ್ವಾಮೀಜಿಯವರನ್ನ ಅಜಲಾಡಿ ಬೀಡು ಚಂದ್ರಹಾಸರೈ ಮುಂಡೇಲು ಅಧ್ಯಕ್ಷರು ಫೌಂಡೇಶನ್ ಟ್ರಸ್ಟ್ ಪುತ್ತೂರು ದಂಪತಿ ಸಮೇತ ಸ್ವಾಗತಿಸಬೇಕು. ಭಕ್ತಿಪೂರ್ವಕ ನಿಮ್ಮ ಕೈಚಪ್ಪಾಳೆ ಹರಿದು ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಎಲ್ಲ ಅತಿಥಿ ಬಂಧುಗಳು ಆಸನವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಕಾರ್ಯಕ್ರಮವನ್ನ ಮುಂದುವರಿಸ್ತಾ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರು ಆಶೀರ್ವಚನವನ್ನ ನೀಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಅಜಲಾಡಿ ಬೀಡು ಮನೆತನದ ಎಲ್ಲ ಕುಟುಂಬದ ಬಂಧು ಮಿತ್ರರು ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕಾರ ಮಾಡಬೇಕು. ಕಾರ್ಯಕ್ರಮದಿಂದ ತೆರಳುತ್ತಿರುವಂತಹ ಶ್ರೀಮತಿ ಮಲ್ಲಿಕಾ ಪ್ರಸಾದ್ ಭಂಡಾರಿ ಅವರಿಗೆ ಕೃತಜ್ಞತೆಗಳನ್ನ ಸಮರ್ಪಿಸುತ್ತಿದ್ದೇವೆ. ಇದೀಗ ಆಶೀರ್ವಚನ ಪರಮ ಪೂಜ್ಯ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಒಡಿಯೂರು ಇವರಿಂದ. ಭಾವಯಾಮಿ ಪವಮಾನ ನಂದನಂ. ಜೈ ಹನುಮಾನ್ ಜೈ ಹನುಮಾನ್ ಜೈ ಹನುಮಾನ್. ಪ್ರೀತಿದ ಭಗವದ್ಭಕ್ತರೇ, ನಿಕ್ಲೊಟ್ಟಿಗೆ ಸೇರಣ್ಣಗಂತೆ ತಡ ಆತಂಡು ಅಂತೆ ಬಂಜಿಡುವಂತೆ ಅಜನೆ ಯಾವೊಂದುಂಡದಲ್ಲ ಗೊತ್ತಾತಂಡು ಅಂತೂ ಈ ಒಂಜಿ ಎಡ್ಡೆ ಪುಣ್ಯಗಾಲೋಡು ನಮ್ಮ ಮಾತ ಸೇರೊಂದ ಮುಲ್ಪ ಒಂಜಿ ಚಾವಡಿಲ್ಲು ಮಣ್ಪೊಡುಂದಾಂಡ ಪರಿಶ್ರಮ ಏತುಂಡು ಒಂದು ಬಹುಶಃ ಮೊಕ್ಲನ್ನು ಕೇಂಡ ಗೊತ್ತಾವು ಅವದೆಲ್ಲ ಸುಲಭದ ವಿಷಯ ಅತ್ತೆ. ಪುರಾಕೃದಿಂಚ ನಡತದ ಬತ್ತನಂಚಿನ ಅಂಚಂಚು ತುಂಡಾದ ಪೋಯಿನಂಚಿನ ಪುನರಪಿ ನಮ್ಮ ಭಾಗೋಗಿ ಬರ್ತದೆ ಒಂಜಾತು ನೆಲೆ ಆಪುಣಂಚಿನ ದೇಯೋಗ್ಲೇನು ಉಂಡು ಮನ್ಪುಣಂಚಿನ ಒಂಜಿ ಪುಣ್ಯಕಾಲಲ್ಲ ಅಂತ. ತುಳುನಾಡು ಅಂತ ಪಂಡ ಅವು ಧರ್ಮದ ಬೂಡು. ಧರ್ಮನ ಬಿಡ್ದು ಸತ್ಯ ಹೆಜ್ಜಿ, ಸತ್ಯನ ಬಿಡ್ದು ಧರ್ಮಲ ಹೆಜ್ಜಿ ಅಂತ. ಅವು ಧರ್ಮದ ಉಡಲ್ ಒಂದು ಕೇಂಡ ಸತ್ಯಗೆ, ಸತ್ಯ ಧರ್ಮದ ಉಡಲ್ದ ಎಂಗುದುಂಡು ಅಂತು. ಇನ್ನು ಈ ಚಾವಡಿಯಿಂದ ಪಣ್ಣಿಡ್ದು ಬೊಕ್ಕ ನಮ್ಮಡ ಒಂಜಿ ಆತ ದೈವಿಕವಾಯಿನ ಭಾವ ನಮ್ಮಡೆ ಒಪ್ಪುಂಡು. ದಯ ಒಪ್ಪುಂಡು ಕೇಂಡ ಇಟ್ಟೊಂಜಿ ದೈವ ಒಪ್ಪುಂಡು ಒಂದರ್ಥ. ದುಮ್ಮದ ಕಾಲಡು ಮಾತ
ದೈವದ ನಡೆಟ್ಟು ಉಂತದು ಪಂಡ ಯಾರುಂಡಿಗೆ ಪೋಣಗನೆ ಉತ್ತಿಕೊಂದಿತ್ತನಿಗೆ ಇತ್ತೆ ಬದಲಾತನ ಮಾತ ದಾಡೆ ಓಡೆ ಮೂಟ ಎತ್ತದನ್ನೊಂದು ಕೆಂಡ ಕೇಸ್ ಕೋರ್ಟು ಕಚೇರಿಯಿಂದ ಇಂಚ ಮಾತು ದುಂಬರಿಪ್ಪುನಂಚಿನ ಸಮಯ ಆಂಡ ದುಂಬುದ ಕಾಲ ಅಂಚತ್ತು ದಾಲ ಇತ್ತನ ತಡ್ಡಿಯ ಪೂಜಿನ ಯಾರಿಗೆ ಅಂತ ತಡ್ಡಿಯ ಪೂಜಿದು ಪಲ್ನ ಅಂತ ಅಡೆ ಮುಗೇಂಡು ಆತ ಸತ್ಯಯುಗತ್ತೊಂದು ವಿಷಯಗಳೇನು ನಮ್ಮ ತೋಣಿಯರಿಗೆ ಸಾಧ್ಯತೆ ನಮ್ಮ ತುಳುನಾಡು ಪನ್ನೆಡ್ದಕ್ಕೆ ಸಾಧಾರಣವಾದ ನಮ್ಮ ಸಂಸ್ಕೃತಿಗೆ ಒಂದು ರಡ್ಡರೆ ಸಾವಿರ ವರ್ಷದ ಇತಿಹಾಸಗಳು ಉಂಟು ಸಾಮಾನ್ಯ ಅತ್ತವು ದುಮ್ಮುಡ್ದಿಂಚ ನಡಪ್ತೊಂದು ಬತ್ತನಂಚಿನ ಪದ್ಧತಿಗಳು ನಡವಳಿಕೆಗಳು ನಿರ್ಮಾತ ತೂಣುಂದಾಂಡ ಗುತ್ತು ಬಾರಿಕೆದ ಕೆಲವು ವಿಚಾರಗಳು ನಿರ್ಮಾತ ತೂಣುಂದಾಂಡ ಏತು ಧರ್ಮಶ್ರದ್ಧೆ ಇತ್ತು ಅನ್ನೋದು ನಂಗೆ ಗೊತ್ತಾವು ಈ ಒಂಜಿ ಈ ಕಾಲಡು ನಂಗೆ ಮುಲ್ಪ ಇಂಚಿನೊಂಜಿ ವಿಷಯ ಒಂಜಿ ಚಾವಡಿ ನಿರ್ಮಾಣ ಆವಡು ఉందాಂಡ ಆಪುಂಡ ಐತೆ ಪಿರೋದ ಜನಕ್ಲೇನು ಮಾತು ಅವರ ನಂಗೆ ಕೂಟು ಪಾಡೋಡು ఉందాಂಡ ಬಾರಿ ಮಲ್ಲ ಕುಟುಂಬ ಅಂದು ಏನು ತೆರೆಯುಂಡೆ ಮಲ್ಲ ಕುಟುಂಬ ಮಸ್ತ್ ಸದಸ್ಯರು ಉಪ್ಪುನಂಚಿನ ಕುಟುಂಬ ಒಂದು ಒಂಜಾತ ಬೊಳಿಚಿಲ್ ಆವಡು ఉందాಂಡ ನೆತ್ತ ಪಿರೋದ ವಿಚಾರಗಳೇನು ಮಾತ ಕೆಲವು ನೆತ್ತ ದುಂಬುದಾಗಲು ಪಾತಿರುಂದೇರಿಂದ ಏನು ತೆರೆಯುಂಡೆ ಪೂರ್ತಿ ವಿಚಾರಗಳೇನು ನಮ್ಮೊಟ್ಟಿಗೆ ಪಟ್ಟೊಂದೇರು ಇತ್ತೆ ಬಂಡ ಸಂಘದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಇತ್ತೆ ಸೇರುವಂದೇರು ಹೇಮಂತನ್ನೆಲ್ಲ ಸೇರುವಂದೇರು ಇಂದು ದಿಂಜ ಪಾತಿರ್ದುಕ್ಳು ನಂಚಿನ ಪುರ್ತತ್ತು ಎಡ್ಡಾದ್ರಿಂದ ಮಾತ್ರ ಪಣಿಯರ ಉಪ್ಪುಣೆ ಅಂಡ ಇಲ್ಲಾಪಣೆ ಏಪ ಅಂದ್ಕೇಂಡ ಗೃಹ ಪ್ರವೇಶ ಅಂದುಂಡು ಆ ಇಲ್ಲಾಪಣೆ ಏಪ ಅಂದ್ಕೇಂಡ ಐತೆ ಉಳೈಡಿ ಏರು ವಾಸ ಮನ್ಪೇರ ಆ ಕಡೆ ಅನ್ಯೋನ್ಯమైన ಪ್ರೀತಿ ವಿಶ್ವಾಸಗಳು ದಿಂಜಿನ ಮಾತ್ರ ಅವು ಗೃಹ ಅಂದ ಆಪಣೆ ಇಜಿನ ಕಾಲಿ ಕಟ್ಟೋಣ ಅಂದ ಆಪಣೆ ಅಂಡ ಐಕ್ ಮೂಳು ಎಡೆಜ್ಜಿ ಪೊರ್ಲ ಕಂಟೆಂಟ್ ನಡಪಾವಣಂಚಿನ ವಿಶ್ವಾಸ ಈ ಕುಟುಂಬದ ಮಿತ್ತೆ ದೀವಳಿಯಿಂದ ನಾನು ತೆರೆಯುಂಡೆ ತಂದ್ಕೊಂಡು ಅಭಿವೃದ್ಧಿ ಮಲ್ಪಣದ ಪಿರೋಡು ಮಲ್ಲ ಪರಿಶ್ರಮ ಮತ್ತು ಊತ ಇನಿ ಕೊಡದೆ ಈ ಕುಟುಂಬತ್ತೆ ಇಂಕ್ಲಂಚಿಗೆಲ್ಲ ಕೆಲವರು ಬತ್ತು ಪಾತ್ರೆ ನಾನು ನೆನಪು ಅಂತಂದು ಬೈ ಸಂದರ್ಭಡು ಅಂಡ್ ಅವು ಇನಿಕ್ ಯೋಗ ಬೈತಂಡು ಇನಿ ಅವು ಕೂಡ್ದು ಬೈತಂಡು ದೇವುಗಳೇನು ಮಾತ್ರ ಉಂಡು ಮಲ್ತೊಂದು ಒಂಜಿ ಅರ್ಥಪೂರ್ಣವಾಯಿನ ಒಂಜಿ ಆದರ್ಶವಾಯಿನ ಕುಟುಂಬ ನಿರ್ಮಾಣ ಮಲ್ಪಣೆ ಅಂತ ಇಂಕ್ ತೋಜನೆ ಮಾತ ನಮ್ಮ ಆನ್ಲೈನ್ ಡೇ ಉಳ್ಳ ಮಾತೆರೆಲ್ಲ ಗೊತ್ತುಂಡು ಆನ್ಲೈನ್ ಬಗ್ಗೆ ಅಂಚಂದು ಆಫ್ಲೈನ್ಲ ಮಾತೆರೆಲ್ಲ ಗೊತ್ತುಂಡು ಅಂಡ ನಿಜವಾದ ನಮ್ಮ ಮರತದನೇ ಒಯ್ಯಂದಕ್ಕೆಂಡ ಲೈಫ್ ಲೈನ್ ಮರತೊಂದುಲ್ಲ ಇದು ಕಟ್ಟು ನಂಚಿನ ಕೆಲಸ ಅವು ಆವಡು ನನ್ನ ಇಂಚಿನ ಚಾವಡಿಗಳ ಕುಂತೋಡು ನಮ್ಮ ಮಕ್ಕಳೇ ನಮ್ಮಲ್ಲ ಗುಣದಾದ ಅಂದ್ಕೆಂಡ ಊರು ಬಿಡ್ದು ಬೇತೆ ಬಾಗೋಡು ಬೇರನ ನೆನೊಂಜ ದಾಲ ಮಲ್ತೊಂದು ಉದ್ಯೋಗನ ಮಲ್ತೊಂದು ಉಂಡು ನಾಂಡಲ ಊರ್ದ ದೈವದೊಂಜಿ ಮರಪು ನೆನ್ಬಿಡ್ಪುಜೇರಾಗ್ಲು ಕುಟುಂಬದೊಂಜಿ ದೈವನು ಮರಪು ನೆನ್ಬಿಡ್ಪುಜೇರು ಅಂಡ ರಿಷಭ್ ಶೆಟ್ಟರಿಗೊಂಜಿ ಅಭಿನಂದನೆ ಪರಡಾವು ದಾಯಂದ್ಕೇನ ನಮ್ಮ ಸಂಸ್ಕೃತಿಯದ ದೈವದ ಪರಿಚಯ ಮಂತ್ರಂಜನ ಕೀರ್ತಿಲ ಸಂದೋಳತ್ತಾರೆಗೆ ಆ ಸಿನಿಮಾಗಳು ಮಾತ್ರ ಬತ್ತನೆ ಹಿಡಿದು ಬುಕ್ಕ ನಮ್ಮ ಮಕ್ಳಿಗೆ ಒಂದು ಎಚ್ಚರಿಕೆ ಆತನು ಎಂಕ್ಲನ ಕುಟುಂಬಡ್ಲ ಪಂಜುರ್ಲಿ ಉಂಡುಗೆ ಎಚ್ಚರ ಆತನತ್ತ ಜನಕ್ಳಿಗೆ ಆ ಜೋಕ್ಲೆ ಬಾಯಿಡ್ಲು ಹೋ ಒಂದು ಪಣಿಯರು ಸುರು ಮಾಡ್ಪ ದೈನಿಕೆಂಡ ಒಂಜಿ ಆತ ನಮ್ಮ ಧರ್ಮ ಸಂಸ್ಕೃತಿನ ಜಾಗೃತಿವಂತನ ವಿಚಾರಗಳೇ ನಮ್ಮ ತೋನೊಳಿ ಅದು ಕೆಲವು ಅಪಸ್ವರಗಳು ಉಪ್ಪುಂಡು ಅವು ಬೇತೆ ವಿಷಯ ಒಬ್ಬರಿಗೆ ದಿಕ್ಕನಮ್ಮ ಅಂತೂ ಮೂಲವಾಯಿನ ನಮ್ಮ ಸಂಸ್ಕೃತಿಗೆ ಅನುಕೂಲವಾಯಿನ ವಿಚಾರಗಳೇನು ಮುಲ್ಪ ದುಂಬುದೀವು ಒಂದು ಜೋಕ್ಲೆಗೆಲ್ಲ ಒಂಜಾತ ಏನು ತೆರಿಪವನ ಬೇಲೆ ಮಲ್ತೊಂದು ನಮ್ಮ ಚಾವಡಿಲ್ಲಿ ಇಂಚೆತ್ತನಿಗೆ ಇಂಚಿನ ನಡತೊಂದಿತ್ತನಿಗೆ ಎಂದು ಪರಿಚಯ ಮನ್ಪಣೆ ಕೆಲಸ ಆಂಡಲ ಯಾವು ಒರಿಪುಗವು ಮಲ್ಲ ಕೊಡುಗೆ ಯಾರಿಗೆ ಸಾಧ್ಯತೆ ಉಂಡು ಸಂದರ್ಭಡು ಪಂಡೊಂದು ಇನಿ ಗುತ್ತು ಬಾರಿಕೆ ನೆನಂಜು ಮಾತ ತುಣ್ಣುಂದಾಂಡಿ ಪ್ರದೇಶ ತುಣಗ ನಂಕ ಅವು ಕಂಬಳ ಕಂಡುಗಳು ಮಾತ ಉಪ್ಪು ನಿನ್ಪಿನಂಕ ನೆನಪಾವಡು ಪೂಕರೆ ಪಣ್ಣಂಚಿನ ಕಂಡುಗಳು ದುಂಬುದ ಯಾನಿ ಕೇಂಡಂಚಿನ ಪಾತ್ರೆಗಳುಂಡು ಕಂಬಳ ಕಂಡನ ನೆನಂಜು ಪೂಕರೆ ಬಣ್ಣ ಕಂಡುಡು ಮಾತ ಎಂಚೆತ್ತುನಂದು ಕೇಂಡ ದುಂಬುಡು ಒಂಜಿ ಕಂಡದ ಕೋರಿ ಆಯ್ನ ಹಿಡಿದು ಬುಕ್ಕ ಆ ಕೋರುನ ಕೆಲಸ ಆಯ್ನ ಹಿಡಿದು ಬುಕ್ಕ ಕಡೆ ಕುರುಂಟು ವೈಪುಣಿ ಎಂದು ಒಂಜಿ ಉಂಡು ಕುರುಂಟು ವೈಪುಣ ಒಂಜಿ ಪದ್ಧತಿ ಇತ್ತನು ಆಂಡ ಮಲ್ಲ ಇಂಚಿನ ಕಂಡಗುಳೆಡು ಮಾತ ಎಂಚ ಅಂದ್ಕೆಂಡ ಕುರುಂಟದ ಪಗತ್ತೆಗೆ ಒಂಜಾತು ಸಂಕಮಲನೆ ಸುತ್ತು ಬತ್ತದು ಒಂಜಾತು ಗೆರೆ ಪಾಡೊಂದಿತ್ತು ಅಂದು ಅವು ಒಂಜಿ ಅರುವಂತು ಕೂರ್ಪುಂಡು ಐಟ್ ನೀರು ಜತ್ತು ಪೋಪುಣಿ ಅನ್ಪಿನ ಒಂಜಿ ಇತಿಹಾಸಗಳೇನು ದುಂಬುದೆಟ್ಟು ನಂಗೆ ತೂಯರಿಗೆ ಸಾಧ್ಯತೆ ಆಪುಂಡು ಮಲ್ಲ ಬದುಕಿಗೆ ಬಾರಿ ನಾಗಲ ನಂಕಲ ನೇರ ಸಂಬಂಧ ಕೃಷಿನ ಮರತಿನ ಹಿಡಿದಾದ ನಮ್ಮ ತನ್ನ ಮಾತ ಆಯ್ತು ಒಟ್ಟಿಗೆ ಪೋತುಂಡು ಕೃಷಿ ಪೋಣಗ ಅವು ಮಾತ ಪೋಂಡು ನಮ್ಮ ವಾಣಿಜ್ಯದಂತಿಗೊಂತೆ ಮನಸ್ಸು ಮಲ್ತ ಇದೇನು ಮಾತ ಬೂಡಿಯ ಪಣವಂಚ ಒರಿತು ನೋಡಿ ಇನ್ಪಿನ ಬಗ್ಗೆ ಕೃಷಿಕಾಗ ಅವು ದಾಲೆಜ್ಜಾಣದುಂಬಿಡು ಸುಖತ್ತ ಜೀವನ ಅಂದ್ಕೊಂಡು ಒಂಜಿ ಕೃಷಿಕ ನಾವು ಒಂಜಿ ಆರೋಗ್ಯಪೂರ್ಣವಾದ ಬದುಕೊಂದಿತ್ತೆ ಆ ಮಣ್ಣದೊಟ್ಟಿಗೆ ಬೆರೆ ಹೊಂದಿತ್ತೆ ಅಂಚಾದ ಆಯ್ನ ಒರಿಪಾಯರಿಗೆ ಸಾಧ್ಯತೆ ಆತನಂತೆ ಇತ್ತೆ 30-40 ಬೇತೆ ಬೇತೆ ಬರ್ಪೆ ಅಣ್ಣೆ ಮೇಗೆ ಬತ್ತು ಸೇರೋಣ ಬೇರೆ ಯಾಲ್ನೊಲ್ಲೆ ಅಂತ ಪಂಡದು
ಅಂಡ್ ಅಂಚಿನ ಪರಿಸ್ಥಿತಿ ಪುನಃ ಸಮಯಡು ಇಂಚಿನೊಂಜಿ ಪುರ್ಲ ಕಂಠದ ಒಂಜಿ ಚಾವಡಿ ನಿರ್ಮಾಣ ಮಲ್ತದು ಅರ್ಪಿತ ಮಂತೊಂಚಿನೊಂಜಿ ಪುಣ್ಯದ ಕಾಲ ಈ ಕುಟುಂಬದ ಹಿಡಿದು ದೈವದೇವರ ಆರಾಧನೆ ಮತ್ತು ಪುರ್ಲ ಕಂಠ ನಡತು ಬರಡು ಎಡ್ಡೆ ಬೂಳ್ಯಗಳು ಪ್ರಾಪ್ತಿ ಆವಡೊಂದು ಈ ಸಂದರ್ಭದ ಆರೈಕೆ ಮಲ್ತೊಂದು ತುಳುನಾಡು ಪಂಡ ಬಾರಿ ಪೊರ್ಲುದ ಈ ಊರ್ದ ಪುದರ್ಡು ತುಲ್ಟು ಭಾರಿ ರೀತಿಯ ಶಕ್ತಿ ಉಂಡು. ಆ ಮಣ್ಣದ ಪೊರ್ಲುಂಡು, ಮಣ್ಣದ ಪರಿಮಳ ಉಂಡು, ಮಣ್ಣದ ಗುಣಕುಳುಂಡು. ನಮ್ಮ ಮಾತ ನಮ್ಮ ತನನ್ನು ಒರಿತೊಂದು ಬತ್ತನ ಮಾತ್ರ ಒಂದು ಮಾತ ಬುಳಿದು ಬರರೆ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ನಮ್ಮ ಧರ್ಮ ಸಂಸ್ಕೃತಿ ನಮ್ಮನೇ ಒರಿಪಡಾತೆ ನಮ್ಮ ಅನುಷ್ಠಾನ ಮಲ್ತೊಂದು ಬಣ್ಣಗ ಅವು ಒರಿದು ಬರ್ರಿಗೆ ಸಾಧ್ಯತೆ ಆಪಂಡೊಂದು ಪಂಡೊಂದು ಈತೆ ಬಲಿಪುಣ ಜಗತ್ತು ಜಾಗತಿಕ ನಮ್ಮ ಮುರ್ಕುದುಲ್ಲ ಒಂಜಾತ್ ಜಾಗತಿಕ ಅಂದ್ಕೊಂಡು ಜಾಗತೀಕರಣ ನಿರಂಜಮಿಟ್ಟು ಭಾರತೀಕರಣ ಓಳ್ಳ ನಮ್ಮ ಭಾರತೀಕರಣವನ್ನು ಮರೆತಂದ ಅಂಡ ನಮ್ಮ ಜಾಗತೀಕರಣಕ್ಕೂ ಪೆಟ್ಟಾಪುಣು ಜಾಗತೀಕರಣದ ಒಟ್ಟಿಗೆ ಭಾರತೀಕರಣದಲ್ಲಿ ಒಟ್ಟೊಟ್ಟು ಪೋಪುನಂಚಿನ ಅಗತ್ಯತೆ ಉಂಡು ಈ ಸಂದರ್ಭದ ಪಂಡೊಂದು ನಮ್ಮ ಈ ಒಂಜಿ ಗುತ್ತುದ ಬಗೆಕು ಬಂಟ ಸಂಸ್ಕೃತಿಯಿಂದ ಪಂಪಣೇನು ಐಂದಾಲ ಸಂಶಯ ಇಜ್ಜಾಯ್ತ ಬಗೆಟ ಒಂಜಿ ರೀತಿಯ ಸಂಸ್ಕೃತಿಯೇ ಮೂಡ್ದು ಬರ್ಪುಂಡು ಒಂದು ಎಡ್ಡೆ ಒಂಜಿ ಉದ್ದೇಶದ ಒಂದು ಈ ಸಂದರ್ಭ ಮಾತ್ರ ಸೇರೋಂದ ಸೇರಿನಂಚಿನ ಮಾತೆರೆಗಳ ದೇವರ ಎಡ್ಡೆ ಪುದಿ ಪಾವಡೊಂದು ಈ ಸಂದರ್ಭದ ಹಾರೈಕೆ ಮಲ್ತೊಂದು ನೇಕ್ ಮಾತ ಏರು ಸಂಕಲ್ಪ ಮಲ್ತದೇರ ದುಂಬುದ ಪುಷ್ಪಕ್ಕಿನ ಯಜಮಾಂತಿಯಿಂದ ಬಹುಶಃ ನೆನಪು ಪಡಾಪುಂಡು ಯಜಮಾಂತಿಯಿಂದ ಆರು ಬಹುಶಃ ಆಯ್ತು ಜವಾಬ್ದಾರಿಗೆ ತಂದು ಮಾತೆರನ್ನ ಒಟ್ಟು ಪಾಡೊಂದು ನೆಗ್ ಮಾತ ಈ ಮುಲ್ತ ಈ ಕುಟುಂಬದ ಜವಣರಿಗೆ ಅನ್ನೋ ತಾಟಿ ಪಾಡೋಣೊಂದು ಪಂಡೊಂದಿಲ್ಲ ಜವಣರು ಒಟ್ಟಾದ ಸೇರಿಜಿನ ಅಂಡ ಅವು ಕಾರ್ಯವನ್ನು ಪೆರ ನನಗೆ ಸಾಧ್ಯತೆ ಹಿರಿಯಕ್ಕಳು ಮಾತ್ರ ಒಂದು ಜಾತಿ ಬಿರಿಯಲ್ ತೋಚ್ಪೆರ ಕೊಡಿಕ್ ಪೋಪ್ನೆ ಏರನ್ನಿಕೆಂಡ ಜೀವಶಕ್ತಿ ಅಂಚಂದ ಅಪ್ಪೆಲ್ಲೂ ಒಂದು ಜಾತಿ ಜಾಗೃತಿ ಅಪ್ಪನ ಅಗತ್ಯತೆ ಉಂಡು ಒಂದು ಅಪ್ಪೆಲ್ಲು ಓಳು ಜಾಗೃತಿ ಆಯ್ರಂದಿಕೆಂಡ ಅಲ್ಪ ಸಂಸ್ಕೃತಿ ಒರಿನೊಂದು ಅರ್ಥ ಅಂಚಾದ ಪುಣಗ ಈ ಕುಟುಂಬಡ್ಲ ಮಸ್ತ್ ಜನ ಅಪ್ಪೆನಕ್ಲು ಉಳ್ಳೇರಿ ಬಹುಶಃ ನೀವು ಬುಳೆಪಾವಣ ಪ್ರಯತ್ನ ಮಲ್ಪೇರಿನ ವಿಶ್ವಾಸ ನಿಗ್ಲೇದು ಮುದಿ ಒಂದು ಸೇರ್ನಂಚಿನ ಮಾತೆರೆಗಿಲ ದೇವರೆಡ್ಡೆ ಪುದಿಪಾವಡು ಲೋಕಡು ಶಾಂತಿ ನೆಮ್ಮದಿ ನೆಲೆಯಾವಡು ದೇವರೆಡ ಪ್ರಾರ್ಥನೆ ಮಲ್ತೊಂದು ಎರಡು ಪಾತ್ರೆ ಬಿಂದು ದೀಪೆ ಅವಧೂತ ಚಿಂತನ್ ಗುರುದೇವ ದತ್ತ. ಕೃತಜ್ಞತೆಗಳು ಪರಮ ಪೂಜ್ಯ ಸ್ವಾಮೀಜಿಯವರಿಗೆ. ಕಾರ್ಯಕ್ರಮವನ್ನು ಮುಂದುವರಿಸಿದ ಹೇಮನಾಥ ಶೆಟ್ಟಿ ಕಾವು ಬಂಟರ ಸಂಘ ಪುತ್ತೂರು ತಾಲೂಕಿನ ಅಧ್ಯಕ್ಷರು ಇವರಿಗೆ ಶಾಲು ಮತ್ತು ಗೌರವದ ಸ್ಮರಣಿಕೆಯೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು. ನಿಮ್ಮ ಕೈ ಚಪ್ಪಾಳೆ ಹರಿದು ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಸನ್ಮಾನ್ಯ ಹೇಮನಾಥ ಶೆಟ್ಟಿ ಕಾಬು ಇವರಿಗೆ ಹೂ ನೀಡಿ ಶಾಲು ಹಾಕಿ ಗೌರವದ ಸ್ಮರಣಿಕೆಯೊಂದಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತೆ. ಅಧ್ಯಕ್ಷೀಯ ಮಾತುಗಳು ಶ್ರೀ ರಾಜೇಂದ್ರ ರಾವ್ ಮಾಯಿಪಾಡಿ, ರಾಜವಂಶಸ್ಥರು, ಮಾಯಿಪಾಡಿ ಅರಮನೆ ಇವರಿಂದ. ಅತ್ಯಂತ ವಿಶೇಷವಾದ ದಿನ ಈ ಅಜಲಾಡಿ ಬೀಡು ಕುಟುಂಬದ ಚರಿತ್ರೆಯಲ್ಲಿ. ಇದಕ್ಕಿಂತ ವಿಶೇಷವಾದ ದಿನ ಬರಲಿಕ್ಕೆ ಸಾಧ್ಯ ಇಲ್ಲ. ಒಂದೇ ಮಾತಲ್ಲಿ ಹೇಳೋದಾದರೆ ನಿಮ್ಮ ಈ ಪರಿಶ್ರಮಕ್ಕೆ ದೇವರುಗಳು ಪೂರ್ಣ ಅನುಗ್ರಹ ಮಾಡಲಿ, ವಂಶ ಉದ್ಧಾರ ಆಗಿಸಲಿ ಅಂತ ನಾನು ಆ ಮಹಾತಾಯಿ ಅರಮನೆ ಆರಾಧ್ಯ ದೇವರು ರಾಜರಾಜೇಶ್ವರಿಯಲ್ಲಿ ಪ್ರಾರ್ಥಿಸಿ ಎಲ್ಲ ನಿಮಗೆ ಶುಭ ಕೋರ್ತೇನೆ. ಕೃತಜ್ಞತೆಗಳನ್ನು ಸಮರ್ಪಿಸಿದ ಅಜಲಾಡಿ ಬೀಡು ಕುಟುಂಬದ ನವೀಕೃತ ತರಮಾಡು ಮನೆಯ ಗೃಹ ಪ್ರವೇಶಕ್ಕೆ ಆಗಮಿಸಿದ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರಿಗೆ ಚಿರಕಾಲ ಉಳಿಬೇಕು, ನೆನಪಲ್ಲಿ ಉಳಿಬೇಕು ಅನ್ನುವ ಕಾರಣಕ್ಕೋಸ್ಕರ ಕೂಡ ಮಾಡುವ ಗೌರವ ಸ್ಮರಣಿಕೆಯನ್ನ ಹಿರಿಯರಾಗಿರುವ ಅಜಲಾಡಿಬೀಡು ಸದಾಶಿವರೈ ಮತ್ತು ಅಜಲಾಡಿಬೀಡು ಚಂದ್ರಹಾಸರೈ ಜಂಟಿಯಾಗಿ ಸಮರ್ಪಣೆ ಮಾಡಿ ಪರಮ ಪೂಜ್ಯ ಸ್ವಾಮೀಜಿಯವರಿಂದ ಅಜಲಾಡಿಬೀಡು ಮನೆತನಕ್ಕೆ ಆಶೀರ್ವಾದವನ್ನ ಪಡೆದುಕೊಳ್ಳಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಅಜಲಾಡಿಬೀಡು ಮನೆತನದ ನವೀಕೃತ ತರಮಾಡು ಮನೆಯ ಗೃಹ ಪ್ರವೇಶಕ್ಕೆ ಆಗಮಿಸಿದ ಪರಮ ಪೂಜ್ಯ ಸ್ವಾಮೀಜಿಗಳಾಗಿರುವ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಯವರಿಗೆ ನಮ್ಮ ತರಮಾಡು ಮನೆಯ ಗೌರವದ ಸ್ಮರಣಿಕೆ ಜೊತೆಗೆ ಫಲಪುಷ್ಪದ ಸಮರ್ಪಣೆ.
ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಧನ್ಯವಾದ ಎನ್ನುವ ಕನ್ನಡದ ಸುಂದರ 4 ಅಕ್ಷರಗಳ ಕೃತಜ್ಞತೆಯ ಸಮರ್ಪಣೆ ಶ್ರೀಯುತ ದೇವಿ ಪ್ರಸಾದ್ ಸಾಮಾನಿ ಇವರಿಂದ. ವೇದಿಕೆ ಮಾತಾ ಗಣ್ಯರಿಗೆ ಒಂದೇ ಪಾತ್ರೆಡು ಧನ್ಯವಾದ ಸಮರ್ಪಣೆ ಮಾಡ್ತಂದ್ರೆ ಅವೇ ರೀತಿ ಬತ್ತಿನಂಚಿನ ಪಿಣ್ಯರಿಗೆ ಅಜಿಲಾಡಿ ಬೀಡುದ ಕುಟುಂಬಸ್ಥರಿಗೆ ಬಂಧು ಬಾಂಧವರಿಗೆ ಮಾತ್ರೆಗಳ ಒಂದೇ ಪಾತ್ರೆಗಳು ಧನ್ಯವಾದ ಸಮರ್ಪಣೆ ಮಾಡ್ತಾರೆ. ಜೈ ಹಿಂದ್. ಕಾರ್ಯಕ್ರಮವನ್ನು ಮುಂದುವರಿಸಿದ ಪರಮ ಪೂಜ್ಯ ಸ್ವಾಮೀಜಿಯವರಲ್ಲಿ ಒಂದು ವಿನಂತಿ. ಈ ಒಂದು ಕಾರ್ಯಕ್ರಮದಲ್ಲಿ ದೈವದ ಸೇವೆಯನ್ನ ಮಾಡುವಂತಹ ಹರೀಶ್ ಪರವ ಅವರು ನಮ್ಮ ಜೊತೆ ಉಪಸ್ಥಿತರಿದ್ದಾರೆ. ಪರಮ ಪೂಜ್ಯ ಸ್ವಾಮೀಜಿಯವರಿಂದ ಶಾಲು ಮತ್ತು ಗೌರವದ ಸ್ಮರಣಿಕೆಯನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಹರೀಶ್ ಪರವ ಅವರು ವೇದಿಕೆಗೆ ಬರಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ನಮ್ಮ ಅಜಲಾಡು ಬೀಡು ಮನೆತನದ ದೈವದ ಸೇವೆಯನ್ನ ಮಾಡುವವರು, ಮಹತೋಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನದಲ್ಲೂ ಕೂಡ ದೈವಗಳ ಸೇವೆಯನ್ನ ಮಾಡುವವರು, ಕುಕ್ಕುಮಗೇರ್ನಲ್ಲೂ ಕೂಡ ಉಲ್ಲಾಕ್ಲು ದೇವರ ಸೇವೆಯನ್ನ ಮಾಡುವಂತಹ ಹರೀಶ್ ಪರಬ ಇವರ ತಂದೆ ರಾಮ ಪರಬ ಅವರು ಕೂಡ ಇಲ್ಲಿ ದೇವರ ಚಾಕರಿಯನ್ನ ಮಾಡಿದವರು. ಇವತ್ತು ಹರೀಶ್ ಪರಬ ಅವರು ಕೂಡ ಸುಮಾರು 15 ವರ್ಷಗಳಿಂದ ದೈವದ ಸೇವೆಯನ್ನ ಮಾಡ್ತಾ ಬಂದಿದ್ದಾರೆ. ಇವರಿಗೆ ನಿಮ್ ದೊಡ್ಡ ಚಪ್ಪಾಳೆಯ ಒಂದು ಅಭಿನಂದನೆ ಮತ್ತು ಕೃತಜ್ಞತೆ ಸಮರ್ಪಣೆ ಆಗಿರಬೇಕು. ಹರೀಶ್ ಪರಬ ಇವರಿಗೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯವರು ಶಾಲನ್ನ ಹಾಕಿ ಗೌರವದ ಸ್ಮರಣಿಕೆಯನ್ನ ನೀಡಿ ಗೌರವವನ್ನ ನೀಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇನೆ. ಅಜಲಾಡಿ ಬೀಡು ಮನೆತನದ ನವೀಕೃತ ತರಬಾಡು ಮನೆಯ ಗೃಹ ಪ್ರವೇಶ ಮತ್ತು ಧಾರ್ಮಿಕ ವಿಧಿವಿಧಾನದ ಇಂದಿನ ಸಭಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಎಲ್ಲ ಅತಿಥಿ ಬಂಧುಗಳಿಗೆ ಕೃತಜ್ಞತೆಗಳನ್ನು ಸಮರ್ಪಿಸಿ ಮಧ್ಯಾಹ್ನದ ಭೋಜನವನ್ನ ಸವಿದು ತದನಂತರ ತಾವುಗಳು ತೆರಳಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ವೇದಿಕೆ ಮುಂಭಾಗದಲ್ಲಿ ಉಪಸ್ಥಿತರಿರುವ ಸರ್ವರೂ ಕೂಡ ಮಧ್ಯಾಹ್ನದ ಊಟವನ್ನ ಸ್ವೀಕರಿಸಿ ನಂತರ ತೆರಳಬೇಕು ಅನ್ನುವ ಕೋರಿಕೆ. ಇದಾದ ನಂತರ ತಾಳಮದ್ದಳೆ ಕಾರ್ಯಕ್ರಮ ಕೂಡ ನಡೀಲಿಕ್ಕಿದೆ ವೇದಿಕೆಯಲ್ಲಿ. ಅದಕ್ಕೆ ಸಿದ್ಧತೆಗಳನ್ನ ಮಾಡಿಕೊಳ್ಳಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ತುಳು ಅಪ್ಪೆಕೂಟ ಪುತ್ತೂರು ಇವರ ವತಿಯಿಂದ ವಿನೂತನ ತಾಳಮದ್ದಳೆ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಊಟವನ್ನ ಸ್ವೀಕರಿಸಿದ ಸರ್ವರು ಕೂಡ ವೇದಿಕೆಯ ಮುಂಭಾಗದ ಆಸನವನ್ನ ಸ್ವೀಕರಿಸಿ ತಾಳಮದ್ದಳೆ ಕಾರ್ಯಕ್ರಮದಲ್ಲೂ ಕೂಡ ನಮ್ಮ ಜೊತೆಯಾಗಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ತುಳು ಅಪ್ಪೆಕೂಟ ಪುತ್ತೂರು ಇದರ ಸದಸ್ಯರು ತಾಳಮದ್ದಳೆಗೆ ತಮ್ಮ ಅಂತಿಮ ಸಿದ್ಧತೆಗಳನ್ನ ಮಾಡಿಕೊಳ್ಳಬೇಕು ಅನ್ನುವ ಕೋರಿಕೆ. ಸಾಧಾರಣೀರೇ ತುಳು ಅಪ್ಪೆಕೂಟ ಪುತ್ತೂರು ಇದರ ವತಿಯಿಂದ ವಿನೂತನ ಶೈಲಿಯ ವಿಶೇಷ ಪ್ರಸಂಗದೊಂದಿಗೆ ತಾಳಮದ್ದಳೆ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಬಂದಿರುವ ಸರ್ವರ ಗಮನಕ್ಕೆ ದಯವಿಟ್ಟು ನೀವು ಊಟವನ್ನ ಸ್ವೀಕರಿಸಿದ ಬಳಿಕ ತೆರಳದೆ ಇಲ್ಲೇ ಕುಳಿತು ತಾಳಮದ್ದಳೆಗೂ ಕೂಡ ಜೊತೆಯಾಗಬೇಕು ಅನ್ನುವ ಕೋರಿಕೆ. ಸೊರಕೆ ರಾಜಶೇಖರ ಆಳ್ವ ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ನಮ್ಮ ಗೌರವವನ್ನ ಸ್ವೀಕಾರ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಾ ಇದ್ದೇವೆ. ಸೊರಕೆ ತರಬಾಡು ಮನೆಯ ಅಧ್ಯಕ್ಷರಾಗಿರುವ ಸೊರಕೆ ರಾಜಶೇಖರ ಆಳ್ವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಪ್ರವೀಣ್ ಚಂದ್ರ ಆಳ್ವ ಇವರು ಶಾಲು ಹಾಕಿ ಗೌರವದ ಸ್ಮರಣಿಕೆಯೊಂದಿಗೆ ಸೊರಕೆ ರಾಜಶೇಖರ ಆಳ್ವ ಇವರಿಗೆ ಗೌರವವನ್ನ ಸಮರ್ಪಣೆ ಮಾಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಅಜಲಾಡು ಬೀಡು ಮನೆತನಕ್ಕೆ ಸಂಬಂಧಪಟ್ಟ ಸೊರಕೆ ತರಬಾಡು ಮನೆ ಅಧ್ಯಕ್ಷರಾಗಿರುವಂತಹ ಸೊರಕೆ ರಾಜಶೇಖರ ಆಳ್ವ ಇವರಿಗೆ ಶಾಲು
ಹಾರ ಮತ್ತು ಫಲಪುಷ್ಪದ ಗೌರವವನ್ನ ಕಾಣಿಕೆಯಾಗಿ ಸಮರ್ಪಿಸುತ್ತಿದ್ದೇವೆ. ಗೌರವವನ್ನ ಸ್ವೀಕರಿಸುತ್ತಿರುವಂತ ಸೊರಕೆ ತರಬಾಡು ಮನೆಯ ರಾಜಶೇಖರ ಆಳ್ವ ಇವರಿಗೆ ಹೃತ್ಪೂರ್ವಕ ಕೃತಜ್ಞತೆಗಳನ್ನ ಸಮರ್ಪಿಸ್ತಾ ಇದ್ದೇವೆ. ದಯವಿಟ್ಟು ಸರ್ವರ ಗಮನಕ್ಕೆ, ವೇದಿಕೆಯಲ್ಲಿ ತುಳು ಅಪ್ಪೆಕೂಟ ಪುತ್ತೂರು ಇದರ ಸದಸ್ಯರಿಂದ ವಿನೂತನ ಶೈಲಿಯ ತಾಳಮದ್ದಳೆ ಕಾರ್ಯಕ್ರಮ ಪ್ರಸ್ತುತಗೊಳ್ಳುವುದಿದೆ. ಆ ನಿಟ್ಟಿನಲ್ಲಿ ಎಲ್ಲರೂ ಕೂಡ ಊಟವನ್ನ ಸ್ವೀಕರಿಸಿದ ಬಳಿಕ ತಾಳಮದ್ದಳೆಗೆ ಜೊತೆಯಾಗಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ. ಪೇಪರ್ ತರ ಬರ್ತಿದ್ದೀರ ಸದಬಿಟ್ಟು ತುಳು ಅಪ್ಪೆಕೂಟ ಪುತ್ತೂರು ವತಿಯಿಂದ ಸಾದರಪಡಿಸಲಿರುವ ತಾಳಮದ್ದಳೆ ಈ ಕಾರ್ಯಕ್ರಮಕ್ಕೆ ವೇದಿಕೆಯನ್ನ ಸಜ್ಜುಗೊಳಿಸಬೇಕಾಗಿದೆ. ಸದಬಿಟ್ಟು ವೇದಿಕಾ ಸಮಿತಿಯವರು ಮುಂದಿನ ಕಾರ್ಯಕ್ರಮಕ್ಕೆ ವೇದಿಕೆಯನ್ನ ತಾಳಮದ್ದಳೆಗೆ ಸಿದ್ಧಪಡಿಸಿಕೊಡಬೇಕು ಅನ್ನುವ ವಿನಂತಿಯನ್ನ ಮಾಡಿಕೊಳ್ಳುತ್ತಿದ್ದೇವೆ.
ಮಲ್ತು ತೋಜಾರೊಲ್ಲೇರು ಹರಿನಾಕ್ಷಿ ಪುತ್ತೂರು ಬೆರ್ನ ತಂಡದ ಮುಖಾಂತರ ಆಗಲೇ ಪೂರ ಸ್ವಾಗತ ಮಲ್ತೊಂದು ಶುರು ಹಾಕೊಂಡು ನಮಸ್ಕಾರ.
ಭಕ್ತಿಯೊಳು ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸುದಿಸಿ ಅಂಬುನಿಧಿಯಾತ್ಮಜೆಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಪೋಡ ಮಾಡುತ್ತ ವರ್ಣಿಪೆನಿ ಕಥಾಮೃತವ ಸರ್ವ ಲೋಕೊಲ್ಲ ಕಾತೊಂದು ಬರ್ಪಿನಪ್ಪೆ ಕಾತೊಂದು ಬಲೆ ಕಾತೊಂದು ಬಲೆ ಈ ಪುಡೆಮಿ ಮಿತ್ತು ಪುಟ್ಟಿನಂಚಿನ ಜನಮಾನಿಲು ಎಡ್ಡೆಂತಿನ ಕಲೆ ಆದಿತ್ತಂಡಲ ಬೊಳೆ ಒಂದು ಪೋವಂದಿತ್ತಿ ಲೆಕ್ಕನೆ ಅಕ್ಕಲು ಮಲ್ಪು ನಂಚಿನ ಬೇಲೆ ಎಡ್ಡೆಂತಿನವ ಅಥವಾ ಹಾಳುದವ ಪನ್ಪಿನದ ಪೂರಕವಾದ ಎಡ್ಡೆ ನರಮಾನಿಲು ಅಥವಾ ಹಾಲು ನರಮಾನಿಲು ಪನ್ಪಿನೆನು ತೆರಿದು ಬರ್ಪುಂಡಿಗೆ ನಂಕ ಈ ರೀತಿ ನಮ್ಮ ಕಣ್ಣದುಂಬು ತೋಜುದು ಬರ್ಪಿನಕಲು ಆನಿ ನಾಲ್ಕೈತ ನಾರಾಯಣ ದೇವರೆನ ವೈಕುಂಠದ ಸಿರಿ ಬಾಕಿಲನ ಕಾತೊಂದಿತ್ತಿನಂಚಿನ ಜಯ ವಿಜಯರು ಅಕ್ಕಲ ಮಲ್ತಿನಂಚಿನ ಹತ್ರ ನೋಡ್ದವರ ಮುನಿವರಿಯನ ಶಾಪೊಗುತಿಕ್ಕಿನಂಚಿನ ಅಕ್ಕಲು ಈ ಪುಡೆಮಿ ಮಿತ್ತು ಪುಟ್ಟುದು ಬತ್ತೆರು ಆದಿದೈತ್ಯರು ಪನ್ಪಿನ ಪುಗರ್ತೆನು ಪಡೆಯಿನಂಚಿನ ಹಿರಣ್ಯಾಕ್ಷ ಹಿರಣ್ಯಕಶಿಪು ಪನ್ಪಿನ ರಾಕ್ಷಸರು ರಾಕ್ಷಸರ್ನ ಮೂಲ ಕುಟುಂಬದ ಪುರುಷರಾದು ಪುಟ್ಟಿನಂಚಿನ ಮುಕುಲು ನೆತ್ತೆರೆ ನಾಡಾಯಿನ ಶೋಣಿತಾಪುರನು ಕಟ್ಟದು ಬೊಳೆಪಾಯರು ಆಂಡ ಎಡ್ಡೆ ರೀತಿದ ಆಳ್ವಿಕೆಯನ್ನು ಮಲ್ತೊಂದು ಬರ್ಪಿನಂಚಿನ ಪೊರ್ತುಡು ಶಕ್ತಿಗೆ ಸರಿಯಾಯಿನಂಚಿನ ಭಕ್ತಿದ ಮಾರ್ಗನು ತೋಜಾಯಿಜರು ಮುಂದೆಟ್ಟು ನಮ್ಮ ತೆರಿಯು ನಾಡಾಯಿನ ವಿಚಾರದಾದ ಒಂದು ಪಂಡಂಡ ಧರ್ಮ ಕರ್ಮ ಸತ್ಯ ನ್ಯಾಯ ನೀತಿ ಪನ್ಪಿನೇನು ಮದತದು ಪೋಯ ಅಂದಿತ್ತಂಡ ಏರೆಗಲ ಬಾಳ್ವಿಕೆ ಇಜ್ಜಿ ಎಂದು ಪನ್ಪಿನಂಚಿನ ವಿಚಾರ ಹಿರಣ್ಯಾಕ್ಷ ಹಿರಣ್ಯಕಶಿಪುಡು ನಂಗೆ ತೆರಿದು ಬರ್ಪುಂಡು ಸರಿಯಾಯಿನ ಆಳ್ವಿಕೆ ಮಲ್ಪು ನಂಚಿನ ಯೋಗ ಭಾಗ್ಯಕ್ಲೆಗೂ ಒದಗದು ಬತ್ತಿಜಿ ಆಂಡ ನಿಕ್ಕಲ ಆಲೋಚನೆ ಮಲ್ಪೊಲ್ಯತ್ತೆ ರಕ್ಕಸೆರ ಕುಡೊಟ್ಟು ಪುಟ್ಟಿನಂಚಿನ ಮಾತೆರ್ಲ ಹಾಲು ನರಮ್ಮನಿಯಲ್ಲ ಖಂಡಿತವಾದಲ ಅತ್ತು ದಾಯಪಂಡ ಹರಿಶರಣೆ ಪನ್ಪಿನಂಚಿನ ಪುಗರ್ತೆನು ಪಡೆಯಿನ ಪ್ರಹ್ಲಾದರಾಯರ್ನ ಬಗ್ಗೆ ಮಾತಿರ್ಲ ತೆರಿದುಪ್ಪು ನಾವು
ಹಿರಣ್ಯ ಕಶುಪುವಿನ ಮಗಯಾದಿತ್ತಂಡಲ 6 ಮಲ್ಪು ನಂಚಿನ ಎಡ್ಡೆ ಬೇಲೆಲೆಡು ಆ ಆದರ್ಶತೆದಾದೊಂಡ ಸತ್ಯದ ನ್ಯಾಯದ ನೀತಿಡು ನಡತೊಂದು ಬತ್ತಿನಂಚಿನ ಆ ಪ್ರಹ್ಲಾದ ರಾಯರು ಪ್ರತಿ ಒಂಜೆ ನರಮಾಣಿ ಅಡಲ ಎಡ್ಡೆಂತಿನಂಚಿನ ವ್ಯಕ್ತಿ ತನ್ನ ಪ್ರಜೆಕ್ಲೇನು ಬಾರ್ಯಾತು ಪೊರ್ಲುಡು ತೂವೊಂದು ಬತ್ತಿನ ಕಾರಣ ಅದು ಒಂಜಿ ಗೌರವದ ದೊರೆಯಾದ ಮೇರೆ ಒಂದು ಬತ್ತೇರು ಇಂದು ನಮ್ಮ ಕಣ್ಣಿಗೆ ತೋಜಿದು ಬರ್ಪುಂಡು ಅವೇ ರೀತಿ ಬೇರೆ ನಾ ಮಗ್ಯಾಯಿನಂಚಿನ ವಿರೋಚನ ಮಹಾರಾಜರು ಬೇರ್ಲ ಸಿಂಹ ಗದ್ದಿಗೆಡು ಕೊಲ್ಲುದು ತನ್ನ ಪ್ರಜೆಗಳೇನು ಬಾರ್ಯಾತು ಪೊರ್ಲುಡು ತೂವೊಂದು ಬತ್ತಿನ ಕಾರಣದ ಹತ್ರ ಆದರ್ಶವಾಯಿನ ದೊರೆ ಶೋಣಿತಾಪುರದ ಪನ್ಪಿನಂಚಿನ ಪುಗರ್ತಿನಕೇನೊಂದು ಬತ್ತಿರತ್ತೆ ಆಂಡಲ ಕಡೇತ ಗಳಿಗೆಗಾನಗ ತನ್ನ ಜೀವನುಡು ದಾದನ ವೈರಾಗ್ಯ ಬತ್ತದು ರಾಜ್ಯನು ಬುಡುದು ದೇಶಾಂತರ ಪೋಯಿರು ಪನ್ಪುನಂಚಿನ ವಿಚಾರಲ ಸತ್ಯನೇ ಆಂಡ ಅಜ್ಜರು ಪಾಡ್ದುಕೊರ್ನಂಚಿನ ಆದರ್ಶತೆ ಎನ್ನಮ್ಮೆರು ಬುಡುದುಕೊರ್ನಂಚಿನ ಈ ರಾಜ್ಯ ಇಂದೆನ್ನು ರಡ್ಡೆಲ್ಲ ಎಡ್ಡೆನ್ನ ರೀತಿಡು ಆಳ್ವಿಕೆ ಮಲ್ತೊಂದು ಬರ್ಪಿನಾಯೆ ಏರಂದು ಕೇಂಡ ಈ ಬಲಿರಾಯೆ ಅಂದು ಬಾರ್ಯಾತ ಸಂತೋಷೊಡೇನನು ಪುಗರೊಂದುಲ್ಲೆರು ಪ್ರತಿ ಒಂಜಿ ಸಂದರ್ಭಡ್ಲ ಯಾನು ಮಲ್ತಿನಂಚಿನ ಬೇಲೆದಾದವು ಸತ್ಯ ಧರ್ಮ ನ್ಯಾಯ ನೀತಿನು ಪನ್ಪುನೇನು ಪ್ರತಿಯೊರಿಯಗಲ ತೋಜಾದು ಬತ್ತಿನಿಡ್ದಾತ್ರ ಶೋಣಿದಾಪುರದ ಪುಗರ್ತೆದರಸು ಬಲೀಂದು ಪನ್ಪುನಂಚಿನ ಪೆರ್ಮೆನು ಪಡೆವೊಂದು ಬತ್ತೆ ಆ ಪೊರ್ತುಗು ಸಂತೋಷದ ಸಂದರ್ಭಡು ಎನ್ನ ಗುರುಕುಲ ನಡೊಂಜಿ ಪಂಡಿನ ಪಾತೆರದಾದವು ಬಾಲೆ ಬಲಿ ಈ ಮಲ್ತಿನ ಬೇಲೆ ಈಡೆಗೆ ಯಾವುಂಡ ಮಗ ಪಂಡೆರತ ದಾದ ಮಲ್ಪೋಡು ಗುರುಕುಲ್ಡ ಕೇನು ನಂಚಿನ ಪೊರ್ತುಗು 6 ಪಂಡಿನಂಚಿನ ಪಾತೆರ ಮಗ ಆನಿದ ಕಾಲುಡು ನಿನ್ನ ಹಿರಿಯ ಕೆಲೆಗಾಯಿ ನಂಚಿನ ಬೇನೆ ಬೇಜಾರು ಮದತ್ತನ ಬಾಲೆಯಿ ಸ್ವರ್ಗನು ಪಡೆವೊಡೊಂದು ಪೋಯಿನಂಚಿನ ದೊಡ್ಡಮ್ಮನ ಜೋಕುಲಾಯಿನಂಚಿನ ನಮಕ ತಿಕ್ಕಿನೆದಾದವು ಅಂದತ್ತೆ ಆ ಸಂದರ್ಭಡು ಅಮೃತನು ಪಡೆವಡು ಬಂಡದ ಕಡಲ ತುಳಿಪು ಪನ್ಪಿನ ಮಹಾಕಜ್ಜ ನಡತ್ತುಂಡು ಆ ಪೊರ್ತುಡು ದೇವ ದಾನವೇರು ಪೊರಂಬಟ್ಟು ಮಲ್ತುಂಡಲ ಅಲ್ಪ ಅಮೃತ ತಿಕ್ಕಿನಿ ಏರೆಗು ಆ ದಾನವೇರೆಗೆ ದಾಲ ಇಜ್ಜಿ ದೇವತೆಲೆಗೆ ಕೊರಿಯೇರೆಂದು ಪಂಡಂಡ ಆ ಅಮೃತನು ಪರ್ನಂಚಿನ ದೇವತೆಲು ನಮ್ಮ ಮಿತ್ತು ತೋಜಾಯಿನಂಚಿನ ನಂಜಿ ಮಚ್ಚರದಾದ ಆ ಸ್ವರ್ಗಲೋಕಡು ಕೊಲ್ದಿನಂಚಿನ 33 ಕೋಟಿ ದೇವರ್ಕುಳ್ಳ ದಾನವರ ಬಗ್ಗೆ ನಂಜಿ ಮಚ್ಚರನು ತೋಜ ಒಂದು ಬತ್ತೆರತ್ತ ಬಾಲೆ ನಮ್ಮ ಹಿರಿಯ ಕೆಲೆಗೆ ಆಯಿನಂಚಿನ ಬೇನೆ ಮದಪಡ ಆ ಸ್ವರ್ಗನು ನಮ್ಮ ಪಡೆವೋಡು ಕಳೆ ಒಂದಿನೇನು ಮಾತ ನಮ್ಮ ಪಡೆವನಿಯರ ನಂಗೆ ಸಾಧ್ಯ ಇಜ್ಜಿ ಇಂದಿತ್ತುಂಡಲ ಮಹಾ ಒಂಜಿ ಕಜ್ಜೊನಿ ಮಲ್ತ ಅಂದಿತ್ತುಂಡ ಐನು ಪಡೆಯರೆ ಸಾಧ್ಯ ಉಂಡು ಆ ಶಕ್ತಿ ಸಾಮರ್ಥ್ಯ ನಿನಡೊಂಡು ಬಾಲೆ ಬಲಿ ಗುರುಕುಲೆನ್ನ ಶಕ್ತಿ ತಂಕ ತಾಕತ್ತದಾದ ತೋಜಾದು ಕೊರಿಬುಕ್ಕ ತೆರಿದು ಬತ್ತಂಡು ತೋಲೆ ಕೇಂಡೆತ್ತ ಗುರುಕುಲೆಡ ದಾದ ಮಲ್ಪೊಡು ಗುರುಕುಲೆ ಯಾನು ಆ ಪೊರ್ತುಗೆನ್ನ ಗುರುಕುಲ ಪಂಡಿನಂಚಿನ ಪಾತೆರ ಮಹಾವಿಶ್ವಜಿತ್ ಯಾಗ ಪನ್ಪಿನೇನು ಮಲ್ಪು ಬಾಲೆ ಐನು ಮಲ್ತ ಅಂದಿತ್ತುಂಡ ಕಳೆ ಒಂದಿನೇನು ಪಡೆವನಿಯರ ಸಾಧ್ಯತೆ ಉಂಡು ಗುರುಕುಲ್ನ ಮುತಾಲಿಕೆಡು ವಿಶ್ವಜಿತ್ ಪನ್ಪಿನ ಮಹಾಮಲ್ಲ ಯಾಗೋನು ಮಲ್ತೆ ಈ ಯಾಗೋಡ್ದವರ ಒಲಿದು ಬತ್ತುಂಡತ್ತೆ ನಮಕ್ ಬಂಗಾರಿನ ತೇರು ಮಹಾಬಿರು ಪಗರಿ ಪಂಚೋಳಿ ವರ್ಣದ ಕುದುರೆ ಅವು ಮಾತ್ರತ್ತು ಅವ್ಯೇತೋ ಸ್ವಸ್ತುಲು ಪೂರ ಈ ನಮ್ಮ ಶೋಣಿತಾಪುರಕ್ಕೆ ಒದಗದು ಬತ್ತಣಂದಿತ್ತಂಡ ದೇವತೆಲೆಡ್ದು ನಮ್ಮ ದಾದಿಗೆ ಕಡಿಮೆ ಉಲ್ಲ ಭಾರ್ಯಾತ ಸಂತೋಷ ಉಂಡು ಗುರುಕುಲಡ ಕೇಂಡೆ ಈರೆ ನಮಗೆ ಆಯ್ನ ಈ ಬಲಿ ಮಲ್ತಿರಂಚಿನ ಶಕ್ತಿ ಸಾಮರ್ಥ್ಯ ಸಂತೋಷಾಂಡೆ ಅಪಗ ಪಂಡಿನೆನ್ನ ಗುರುಕುಲು ಬಾಲೆ ಈ ಮಲ್ಪೋನಾಳ ಐನ ಬೇಲೆ ನನಾತು ಉಂಡು ನನಲ ಮಲ್ಪೊಡೆ ದಾದಯಾನು ಮಲ್ಪೋಡು ಒಂದು ಪನ್ನಗ ಪಂಡೆರತ್ತ ಆ ಸ್ವರ್ಗಲೋಕಡು ಕೊಲ್ದಿನಂಚಿನ ದೇವೇಂದ್ರನು ಆ ಸಿಂಹ ಗದ್ದಿಗೆಡ್ದು ಒಯ್ತುದು ಪಾಡೋಡು ಆ ಸಿಂಹ ಪೀಟೋಡು ಈ ಕೊಲ್ಲುದು ಆಳ್ವಿಕೆ ಮಲ್ಪುನೇನು ಈ ಎನ್ನ ಕಣ್ಣುಡು ತುಯ್ಯೆ ಅಂದಿತ್ತಂಡ ಎನ್ನ ಜನ್ಮ ಸಾರ್ಥಕ ಪುಡು ಬಲಿ ಎನ್ನ ಗುರುಕುಲ್ನ ಅಂಗಲ್ಪು ಆ ರೀತಿ ಉಂಡು ಅಂದಿತ್ತಂಡ ಐನ ನಡಪಾದು ಕೊರಡ ಆಯ್ನ ಏರು ಶೋಣಿತಾಪುರದ ಅರಸು ಆಯ್ನಂಚಿನ ಈ ಬಲಿ
ಅಂದತ್ತೆ ಆ ಪೊರ್ತುಗು ದಾದ ಮಲ್ಪೊಡೊಂದು ಆಲೋಚನೆ ಮಲ್ತೆ ಅಶ್ವಮೇಧ ಯಾಗನು ವಾರೀತಿ ಮಲ್ಪೊಲಿ ಪಂಡೆರತ್ತ ಗುರುಕುಲೆ ವಿಶ್ವಜಿತ್ ಯಾಗೊಡು ತಿಕ್ಕಿನಂಚಿನ ಬಂಗಾರಿನ ತೇರಿನ ಪ್ರಯೋಗ ಮಲ್ತನೊಲಿ ಅವೇ ರೀತಿ ನಮಕ ತಿಕ್ಕಿನಂಚಿನ ಮಹಾಬೀರು ಪಗರಿ ಅವ್ಯೇತೋ ಸುವಸ್ತುಲು ಪೂರ ಉಂಡತ್ತ ನೆನ್ನ ಮಾತ ಗೆತ್ತೊಂದು ಪಿದಡಿ ಅಂದಿತ್ತಡ ಅಶ್ವಮೇಧ ಯಾಗ ಮಲ್ಪೊಲಿ ಗುರುಕುಲ್ನ ಪಾತಿರದ ಲೆಕ್ಕನೆ ನೇರನ ಕಾಂಡೆ ಲಕ್ಕೊಂಡೆ ಶುದ್ಧಗೂ ಜಲಕ ಆವೊಂಡೆ ಸಾವಿರ ಕಡ್ಯ ಚಂಡೀರ ನೀರು ಸಾವಿರ ಕಡ್ಯ ಬೇಂದ್ರ ನೀರನ್ನು ತರೆಕ್ ಮೇಯ್ಕ್ ಮೈತೊಂದು ಶುದ್ಧಗು ಜಲಕ ಆವೊಂದು ಏಳೂರದ ಪಟ್ಟೆ ಪಿತಾಂಬರಲಿನ ಪೂರ ಗೆತ್ತೊಂದೆ ಕಾವೂರ ಕರಿಯ ಪಟ್ಟೆ ಬೋಳೂರ ಬೊಳಿಯ ಪಟ್ಟೆ ಬೋಡಿತ್ತಿನಂಚಿನ ಪಟ್ಟೆ ದುತ್ತೈತೆಲೇನ ಮಾತ ಗೆತ್ತೊಂದು ಬೋಡಿತ್ತಿನೇನು ತುತ್ತೊಂದು ಬಾರ್ಯಾತು ಪೊರ್ಲುಡು ದುತ್ತೈತ ಆವೊಂದು ಸೊಂಟಗು ಬಂಗಾರಿನ ಪಟ್ಟಿನ ಪಾಡೊಂದೆ ಕೈಕ್ ಒಡ್ಯಾನನು ಕಟ್ಟೊಂದೆ ಕೆಕ್ಕಿಲಗು ಚಕ್ರ ಸರನು ಪಾಡೊಂದು ಎದೆಕ ಪದಕನ ತಿಕ್ಕಾವೊಂದು ತರಕ ಕಿರೀಟನು ದೀವೊಂದು ಪಿದಡನಂಚಿನ ದುತ್ತೈತ ಆಯಿನಂಚಿನ ಒರಿ ರಾಜಕುಮಾರೇ ಚಕ್ರವರ್ತಿ ಆದ ಮೇರೆ ಓಡಂಡ ವಾರೀತಿ ಮೇರೆ ಒಲಿ ಅಥವಾ ಅಶ್ವಮೇಧ ಯಾಗ ಮಲ್ಪುನಗ ವಾ ಪೊರ್ಲು ಪೊಲ್ಲಿಗೆಡು ನಡಪೊಲಿ ಇಂದು ಪನುಪುನೆಗ ತೋಜಿದ ಬತ್ತಿನಾಯೆ ತುಲೆ ಇಬ್ಬಲಿ ಆ ಪೊರ್ತುಗು ಮಾತೆರ್ಲ ಪಂಡಿನಿದಾದ ಬಲಿ ಬಲಿರಾಯೇ ಮಹಾಬಲಿ ಆದ ಮೇರೆ ಒಂದುಲ್ಲೇ ನನ್ನ ದುಂಬುಗು ಬಲಿ ಬಲಿ ಚಕ್ರವರ್ತಿ ಆದ ಮೇರೆ ಓಡಂಡ ದುಂಬುಗು ನಡಪೊಡಾಯಿನಂಚಿನ ಅಶ್ವಮೇಧ ಯಾಗಗ ವಾರೀತಿದ ಕುದುರೆ ಬೋಡು ಪಂಡಿ ಸಾತುಗು ತೂಲೆ ಪೆರದಾನಿಲ ಚಾಕಿರಿದಾಯಡ ತರ್ಪಾಯರತ್ತ ಕರಿಯ ಕೆಬಿತ ಕೆಂಚಿ ಮೋನೆದ ಬಂಗಾರು ಬೀಳದ ಪಂಚೋಳಿ ವರ್ಣದ ಬೊಳಿಯ ಕುದುರೆನು ಕೊಣತೆರು ಕುದುರೆದ ಕಾರಗು ಬೊಳ್ಳಿದ ಕಿನಿ ಕಿನಿ ಗೆಜ್ಜೆನು ಕಟ್ಟಾಂಡು ಐತ ಕೆಕ್ಕಿಲಗು ಮುತ್ತು ರತ್ನದ ಸರಕುಲೆನು ಪಾಡ್ಪಾಂಡು ಪೊರ್ಲುಡು ದುತ್ತೈತ ಮಲ್ತದು ಬಟ್ರಡ ಪೂಜೆನುಲ ಮಲ್ಪಾದು ಐನ ತರೆಕ್ ಬಂಗಾರದ ತರೆ ಪಟ್ಟಿನ ಬರೆಪಾಯೆ ಬರೆಯಿನಂಚಿನ ಓಲೆದಾದ ಬನ್ನಿ ತಂಕ ತಾಕತ್ತಿತ್ತಿನಗಲು ಕುದುರೆನು ಜೈ ಪೋಡು ಅಥವಾ ಸೋತಿನಗಲ ಕಪ್ಪ ಕಾಣಿಕೆನು ಕೊರಡು ಈ ರೀತಿದ ವಿಚಾರಲೇನು ಪತ್ತೊಂದು ದಂಡದ ದಳವಾಯಿಲೆನು ಸಕಾಯುಗ ಸಾಮಂತೆರೆನು ಪ್ರತಿವರಿ ಜನ ಮಂದಿಲೆಲ್ಲ ಸೇರ್ಸವೊಂದು ರಾಜ ಮಾಡೋಡ್ದು ಬೂಲ್ಯ ಗೆತ್ತೊಂದು ರಾಜಂದೋಳು ಗುದ್ದ ಒಂದು ನಗಾರಿ ಬಾರಿಸವೊಂದು ಬೋರಿ ಸಂಕೋನು ಊದ ಒಂದು ಜನಕುಲೆನು ಮಾತ ಸೇರ್ಸವೊಂದು ಪ್ರತಿವರಿಲ ಬರೋಡೊಂದು ಪಂಡಿ ಸಾತಗ ಜೈನರು ಶಟ್ರ್ ನಕಲ್ ಅವ್ಯರು ಸಾವುಕಾರ ನಕಲ್ ಗುಡ್ಡೆ ಪಟ್ಟಣ ಅಲ್ಪ ಮುಲ್ಪ ಇತ್ತಿನಂಚಿನ ಪ್ರತಿಯೊಂದು ಜನ ಮಂದಿಲ್ಲ ಈ ಬಲಿರಾಯನ ಒಟ್ಟಿಗೆ ಸೇರುದು ಬತ್ತೇರು ಎಂದು ಪಂಡಂಡ ದುಂಬು ದುಂಬು ಪೋವೊಂದಿತ್ತನೇದಾದ ನಮ್ಮ ಅಶ್ವಮೇಧ ಯಾಗ ನಡತೊಂದುಂಡತ್ತೆ ಅಶ್ವಮೇಧ ಯಾಗಗು ಪಿದಣ್ಣಂಚಿನ ಪೊರ್ತುಡು ಈ ಕುದುರೆದ ಕಿಣಿ ಕಿಣಿ ಗೆಜ್ಜೆದ ಶಬ್ದನು ಕೇಂದು ತಾದ ಆ 33 ಕೋಟಿ ದೇವರ್ಕೊಳ್ಳ ಅಬತ್ತರ ಕಟ್ಟೊಂದು ಉಲ್ಲೇರಿಗೆ ಅಬತ್ತರ ಕಟ್ಟೊಂದು ದಾದ ನಾನ ಎಂಕಲ್ನ ನೆಲೆ ತಪ್ಪುಂಡು ಒಂದು ಪನ್ಪು ನಂಚಿನ ದಿಟ್ಟಿ ಅಕ್ಕಲೆಗ ಬೈದಂಡು ಆ ದೇವೇಂದ್ರನ ನೆಲೆ ತಪ್ಪ ಒಂದು ಪನ್ಪಿನಂಚಿನ ಉದ್ದೇಶದಿ ಒಂದೇ ಈ ಅಶ್ವಮೇಧ ಯಾಗಗ ಪಿದಾಡ್ದ ನಾಯೆ ಬಲಿರಾಯೇ ಅಂದಪ್ಪ ಮಾತೆರೆಲ್ಲ ಜೈತೊಂದು ಜೈತೊಂದು ಬತ್ತದು ಉಂತಿನಂಚಿನ ಜಾಗೆವ ಒಂದು ಜಂಬು ಕುದುರುದ ನಾಡು ಅಂಬಿಕೆನ ಸಿರಿ ಬೋಡು ಅಂದತ್ತೆ ಮೂಲು ಬನ್ನಗ ಬಲಿರಾಯೇ ಅಮಮ ಸಾಧಕೆನೆ ನೆಡುತು ಮಿತ್ತಿದ ಸಾಧನೆದಾದ ಉಂಡು ಪನಿ ಈ ಸಾಧನೆಯನ್ನು ತೋದು ಪ್ರತಿ ಒರಿಲ ಪನ್ಪಿನಂಚಿನ ಪಾತಿರಕೆನ್ನಗ ಸಂತೋಷ ಒಂದುಂಡು ಒಂಜಿ ಪಜ್ಜಲ ದುಂಬು ದಿಯರ ಒಂದಿಜ್ಜಿಂದ ಪನ್ನಗ ತೋಜೊಂದುಪ್ಪುನ ನೆನ್ನ ಅಲೆ ಮೂಜಿ ಮೇಯ್ಡ್ದಲ್ಲ ತೋಜೊಂದುಪ್ಪು ನಂಚಿನ ನೀರು ಅಂದಪ್ಪ ಅಲೆಟ್ಟು ಪಾಂದೊಂದುಪ್ಪು ನಂಚಿನ ಬೊಳ್ಳೆ ಇದಲೆಕ ತೋಜೊಂದುಂಡತೆ ಆತ ಮಾತ್ರತ್ ಒಂಜಿ ಕಡೆಕ ತೋಜು ನಂಚಿನ ವಿಶಾಲವಾಯಿನ ಪಚ್ಚೆ ಪಸಿರು ತೋಜು ನಂಚಿನ ಬೆನ್ನಿ ಸಾಗೋಳಿ ದಿಂಜಿ ನಂಚಿನ ಈ ಭೂಮಿ ತುಳುನಾಡು ಅಂದತ್ತೆ ಅವ್ಯೇತೋ ಮನೆತನದಕ್ಕಳು ಈ ತುಳುನಾಡು
ತುಳುನಾಡು ಮೆರೆದು ಬತ್ತಿನಗಳಿಗೆ ಮೆರೆದು ಬತ್ತಿನಕಲ ಈ ಪುಣ್ಯ ಭೂಮಿನು ತೂನಗ ಸತ್ತಿಗೆದಾತು ಮಲ್ಲ ಅರಿವಾಣದಾತು ಊರುಂಟು ಪಣವುದಾತು ಪೊರ್ಲ ಕಂಟದ ಈ ತುಳುನಾಡು ಎನ್ನವು ಒಂದು ಪನ್ಪಿನಂಚಿನ ಭಾವತೋಜೊಂದುಂಡು ಒಂಜಿ ಪಜ್ಜದುಂಬು ದಿಯರ ಆ ಒಂದಿಜ್ಜಿಯಿಂದ ಪಂಡಿಡ ಶೋಣಿತಾಪುರನು ಬುಡುದು ಈ ತುಳುನಾಡಿಡೆಯಾನು ಜಮ್ಮ ಊರುಂಡದಾನೆ ಅವು ಅಂದತ್ತೆ ಪ್ರತಿ ಒರಿಲೆಯನ್ನ ಕೈತಡೆಗೆ ಬರೊಂದುಲ್ಲೇರೆಂದು ಪಂಡಿಡ ನಾನಯಾನು ಮುಲ್ಪಡ್ದು ಪೋಪಿನ ಸರಿಯತ್ತು ಈ ಪುಣ್ಯ ಭೂಮಿಡು ನೆಲೆಯಾದು ಕೊಲ್ಲೋಡು ಒಂದಿತ್ತಂಡ ಅಂದತ್ತೆ ಪೊರ್ಲುದ ಅರಂತಿಲ್ಲ ಕಟ್ಟಾದೆ ಬುಡಿದ್ಯಾಯಿನಂಚಿನ ವಿಂಧ್ಯಾವಳಿನ ಒಟ್ಟಿಗೆ ಎನ್ನ ಪ್ರೀತಿದ ಜನಮಂದಿಲೇನು ಮಾತ ಗೆತ್ತೊಂದು ನನಮಿತ್ತಗ ಭೂಮಧ್ಯ ದೇಸೋಡು ನಾಮಂದ ತುದೆ ಸಾಲೆಡು ಪುಣ್ಯತ್ತಿ ಜಾಗೆಡು ಹೋಮಗು ಕರ್ಮ ಅಂದಪ್ಪ ನೇಮ ಧರ್ಮಲೇನಿ ಅನು ಮಲ್ತೊಂದು ಬರೋಡು ಆ ರೀತಿ ಮಲ್ತೊಂದು ಬರ್ಪುನೆಗು ತೂಲೆ ವರ್ಷಗೊಂಜಿ ಉಚ್ಚಯ ಕಾಲೊಗು ಆಜಿ ಪರ್ವ ಕಾಲಾದಿಗೊಂಜಿ ನೇಮ ಹೋಮಗೊಂಜಿ ಪರ್ವ ಈ ನೇಮೊಡ್ದೆಚ್ಚಿ ದಾನೊಡ್ದೆಚ್ಚಿ ಧರ್ಮ ದೆನ್ನು ಮಾತ ಮಲ್ತೊಂದು ಬತ್ತೆಂದು ಪನ್ಪುನೆಗ 50,000 ಮಧ್ಯಾಹ್ನಗ 50,000 ರಾತ್ರಿ ಬಂಗಾರದ ಇರೆಟು ಬಿರಣ ಭೋಜನ ಕೊರ್ಪಾಯಿನಾಯೆ ಈ ಬಲಿರಾಯೆ ಆ ಪೊರ್ತುಗೆತ್ತೆ ಪ್ರತಿ ಒರಿ ಪನೊಂದುಲ್ಲೇರು ಪ್ರತಿ ಒರಿ ಮಾತೆರೆಲ್ಲ ಜೈತೊಂದು ಬತ್ತಿನಂಚಿನ ಬಲಿರಾಯಗ ಮಂಗಳಾವಡು ಅಂದತ್ತೆ ಸಂತೋಷಡು ಬತ್ತದು ಅಶ್ವಮೇಧ ಯಾಗದ ಕುದುರೆನು ಒರಿ ಕಟ್ಟದ ಪಾಡಿಯತ್ತ ಈ ತುಳುನಾಡು ಅವು ಏರಂದು ತೂದಾನಗ ನಂದಳಿಕೆ ಬೂಡುದರಸು ಒಯ್ಯ ಮಾಲಿಂಗೆ ಬೇಗೆನ್ನ ಕುದುರೆನು ಕಟ್ಟುನಾಥ ತಂಕ ತಾಕತ್ತು ಬತ್ತಣ ಅಂದಿತ್ತಡ ಆಯನ ಒಟ್ಟಿಗೆ ಕಾದಾಟನು ಮಲ್ಪುನಂಚಿನ ಪೊರ್ತುಗು 7 ರಾತ್ರಿ 7 ಪಗೆಲು ಪರಂಬಟ ಮಲ್ಪುನಂಚಿನ ಒಂಜಿ ಗಳಿಗೆ ಈ ಬಲಿಗೆ ಬತ್ತಂಡು ಅಂದಿತ್ತಂಡ ಇಂದು ವಯ್ಯಮಾಲಿಂಗನ ಶ್ರೇಷ್ಠತೆ ಅತ್ತ ನಮ್ಮ ತುಳುವ ನಾಡುಗುಪ್ಪುನಂಚಿನ ಶ್ರೇಷ್ಠತೆ ಧರ್ಮ ಕರ್ಮ ಸತ್ಯ ನ್ಯಾಯ ನೀತಿ ಪನುಪುನ ಲಕ್ಕದ ತೋಜಾವುನಂಚಿನ ಈ ತುಳುನಾಡುದ ವರಿ ಪುಂಡರ ಸ್ವಾಯಿನಂಚಿನ ಆ ವಯ್ಯಮಾಲಿಂಗನ ಸೋಪ ಓಡೊಂದಿತ್ತಂಡ ಈತ ಪರಂಬಟ್ಟು ಯಾನ ಮಲ್ಪೊಡಾದ ಬತ್ತಂಡು ಆಂಡ ಪೊಕ್ಕಡೆ ಬುಡಿಯರ ಸಾಧ್ಯತೆ ಉಂಡ ತೋಲೆ ಆಯನ ಕಾಳಟ್ ಕಟ್ಟದು ಸೋಪಾದು ಕಪ್ಪ ಕಾಣಿಕೆನು ಕೊರದು ಒಟ್ಟಿಗೆ ಬತ್ತದ ಕಪ್ಪ ಕಾಣಿಕೆನು ದೀದು ಕುದುರೆದ ಸಕಾಯಗು ಬತ್ತೆತ್ತ ಅಂದಪ್ಪ ಬಾರಿ ಪೊರ್ಲುಡು ಈ ಅಶ್ವಮೇಧ ಯಾಗ ಮಲ್ತೊಂದು ದುಂಬು ಬರ್ಪಿನಂಚಿನ ಪೊರ್ತುಗು ಮಾತೆರ್ಲ ಪನ್ಪುನಿದಾದ ಬಲಿರಾಯೆ ತುಳುನಾಡು ಬಲಿ ಚಕ್ರವರ್ತಿ ಆದ ಮೇರೆ ಒಂದುಲ್ಲ ಈತ ಪನೊಂದಿತ್ತಿನಂಚಿನ ನರಮನೆಯಲ್ಲ ನನ್ನೊಂಜಿ ಪಾತೆರ ಪನೊಂದುಳ್ಳೆರ ತೌದಾದ ಕೊಳಲಗೆ ಭೂಮಿ ಪುತ್ರ ಐನಂಚಿನ ಈ ಬಲಿರಾಯೆ ಅಶ್ವಮೇಧ ಯಾಗನು ಮಲ್ತೊಂದು ಸೊನ್ಪತ್ತ ವರ್ಮ ಯಾಗನು ಕೋಡಿ ಒಂದೈನಂಚಿನ ಪೊರ್ತುಡು ಕೊಳಲ ಗೆಲ್ತಿನಂಚಿನ ಬಲಿ ತುಳುವ ಕಟ್ಟನು ಪೊಲಿತೆ ದಾದ ಪಾತೆರ ತಾಯಿಗೋಸ್ಕರ ತುಳುವ ಕಟ್ಟನು ಪೊಲಿತೀನಿ ನಡಪ್ಪು ನಂಚಿನ ಕೋಲ ಕಂಬುಳ ನೇಮ ನಡಾವಳಿ ಮುಂದೇನು ಮಾತ ತೂವೊಂದಿತ್ತಿನಂಚಿನ ಪೊರ್ತುಡು ನಮ್ಮ ಜನ ಮಂದಿಲು ಪೂರ ಕಾಲೇ ಸದತ್ತೊಂದು ಉಪ್ಪು ನೀ ಓಲು ಪಲ್ಲೆಗೆ ಓಲು ಕೋರ್ದಟ್ಟ ಆಪುಂಡ ಓಲು ನೇಮ ಆಪುಂಡ ಅಂಕ ಆಯನ ಓಲ ಒಂದುಂಡು ಈ ರೀತಿ ಮಲ್ತೊಂದುಲ್ಲೇರಿಂದ ಪಂಡಂಡ
ಪಚ್ಚೆ ದೈಸಿರಡು ಮೆನ್ಕೊಂದುಪ್ಪು ನಂಚಿನ ಈ ಸಾಗೋಳಿ ದಿಂಚಿನಂಚಿನ ಭೂಮಿನ ಬೆನಿಯರೆ ಏರು ಬರಿಯರೆ ಸಾಧ್ಯತೆ ಉಂಡು. ತನ್ನ ಬುಡೆದಿ ಜೋಕುಲೆನು ಸಾಂಕು ನಕಲು ಏರು ವಾರೀತಿದ ತೊಂದರೆ ಆಯರೆ ಬಲ್ಲಿ ಪಂಪಿನ ಕಾರಣಡು ಅವೇನು ಮಾತ ಉಂತಾಯೇ ಖಂಡಿತವಾದಲ ತುಳುವ ಕಟ್ಟನ ಪೊಲಿತೀನಿ ಅತ್ತು ಓವು ನಮಕ್ ಬೋಡು ಒಂದು ಪಂಪಿನಂಚಿನ ಉದ್ದೇಶ ದೀವೊಂದು ಆ ಪೊರ್ತುಗು ನಡತಡತ್ತೆ ನೇಮ ಅಂದಪ್ಪ ನಾಗಗ ತಂಬಿಲ ಕೊರ್ಪಿನವು ತಪ್ಪು ಒಂದತ್ತು ಪನ್ಪಿನಿ ನೆಕ್ಕೋಸ್ಕರ ಆ ದುಡ್ಡನ್ನು ವ್ಯಯ ಮಲ್ತೊಂದುಲ್ಲಿರತ್ತೆ ಇಂದು ತಪ್ಪು ಒಂದು ಪನೊಂದುಲ್ಲೆ ಆ ಕಾರಣಕ್ಕೋಸ್ಕರ ನೇಮ ನಡವಳಿಲೆಲ್ಲ ಉಂತದು ಬುಡಿಯೇ ನೆನ್ನು ಉಂತಾನಗ ಲಕ್ಕದುಂತಿನ ತೂಲೆ ದೈವೋಲು ಲಕ್ಕದುಂಪಿನಂಚಿನ ಪೊರ್ತೊಡು ಅಣ್ಣ ಶುಕ್ರಾಚಾರ್ಯರಡ ಪಂಡೆ ನೆಕ್ ಪೂರ ಒಂಜಿ ವ್ಯವಸ್ಥೆ ಮಲ್ಪೊಡಾಯಿನಾರ ಈರ್ ದಾಯ ಪಂಡ ಒಂಜಿ ಕಾಲೊಡು ರಾಕ್ಷಸರು ಪನ್ಪುನ ಅಲಿದು ಬೋಪಿನಂಚಿನ ಪೊರ್ತೊಡು ಎಂಕಲೆಗ್ ಪುನರ್ಜನ್ಮ ಕೊರ್ನಾರು ಗುರು ಶುಕ್ರಾಚಾರ್ಯರು ಪಂಡಿ ಸಾತಗ ಬಲಿ ಚಕ್ರವರ್ತಿಗೆ ಒವ್ವೇ ರೀತಿದ ತೊಂದರೆ ಬರಿಯರ ಬಲ್ಲಿ ಪನ್ಪಿನ ಕಾರಣಡು ತೊಳುವ ನಾಡು ದೈವಲೆಗಳು ಕೂಡ ಬರೆ ಪಾಡ್ಯರು ಒಂದೇನು ಮಾತ ಕೇಂಡದಾನಗ ನನ್ನ ನಮಕದಾದೊಂಡು ಪನಿ ಈ ತುಳುನಾಡು ಭೂಮಿ ಪುತ್ರೆ ಬಲಿಯೇ ಅಂದ್ರೆ ನನ್ನ ಉಪ್ಪುನಂಚಿನ ಎನ್ನ ದಿಟ್ಟಿದಾದವು ಆ ಸ್ವರ್ಗದ ಕಡೆಗತ್ತ ಅಂಚಾದುಪ್ಪುನಗ ನೂದನೆ ಯಾಗ ನಡಪಡಿಗೆ ತೂಕ ನಡಪಡು. ನಾಗ ಬೆರು ಮೇರೆ ಕೇಳಿ ನಾಲ್ಕೈತ ಸಿರಿ ನಾರಾಯಣ ದೇವರೇ ಕಾತೋನ್ ಬಲೆ ವಿರಾಟ್ ಸ್ವರೂಪಿನೇ ತರಿನ ಸ್ವರ್ಗ ಪಂದಲ ನಡು ಸರ್ರನು ಮರ್ತ್ಯಲೋಕ ಪಂದಲ ಪಾತಾಳ ಲೋಕನ ನಾಕಲೋಕ ಪಂದಲ ಪನ್ಪೇರು ತೆರಿದಿನಕ್ಲೆ ಇಡೀ ಶರ್ರಡು ತರೆ ಎಂಚ ಶ್ರೇಷ್ಠನ 14 ಲೋಕಲಡು ಈ ಮಿತ್ತ ಮಿರಿಲೋಕ ಮಲ್ಲೆ ಐನು ಆಳುನ ಎನ್ನ ಭಾಗ್ಯನೇ ಸರಿ ಮೂಜಿ ಮೂರ್ತಿಲೆನ ಅನುಗ್ರಹಡು ಅಪ್ಪೆ ಜಗದೀಶ್ವರಿನ ಆಶೀರ್ವಾದಡು ಇನ್ನೇ ಈ ಮಿತ್ತ ಮಿರಿಲೋಕನ ಅದಿತಿ ಬೊಕ್ಕ ಕಶ್ಯಪರ್ನ ಮಗೆ ಪುರಂದರೆ ಈ ಗದ್ದುಗೆನ ಆಳುಡಾಂಡ ಆತ ಸುಲಭಡು ತಿಕ್ಕದಿಜಿ ಎನ್ನಪ್ಪೆ ಪಂಡಿ ಪಾತ್ರದೆಲೆಕ ಮಗ ಈ ಇಂಚನೆ ಕುಲ್ಲನೆ ಎತ್ತೆ ಪೋ ಪ್ರಯತ್ನ ಬಲ ಫಲ ತಿಕ್ಕೊಂಡು ಪಂಡಿನ ಲೆಕ್ಕನೆ
ಸ್ವಲ್ಪ ತೊರ್ಮ ಯಾಗ ಮಲ್ತು ನೂದಿ ಯಾಗ ಮಲ್ತದು ಈ ಗದ್ದುಗೆನೆ ಪಡೆವಂಡೆ ಅಂಚ ಪಂಡದು ಬೆರ್ಮೆಡ ಮೂಲು ಕುಲ್ಯರ್ ಲಾಪುಜಿ ಪೋಯರ ಐರಾವತ ಪರಿಯರ ಅಮೃತ ಪೂರ ಸಿರಿ ಸಂಪತ್ತದ ಪೆರ್ಗೊಲ ಮೂಲೊಂಡು ಅಂಚ ಪಂಡದು ನೆಮ್ಮದಿನ ಮೂಲು ಮೆರೇರ್ಲ ಆಪುಜಿ ದಾಯ ಪಂಡ ಎನ್ನಮ್ಮೆರ್ನ 13 ಬುಡದೆಲ್ಲೆಡೆದು ನೇಲೆರಾಯ್ನ ಅಪ್ಪೆ ದಿತಿದೇವಿ ಅರೆನ ಜೋಕುಲು ಪಂಡೊಂದು ದೈತ್ಯ ದಾನವೇರು ಅಪ್ಪಗಪ್ಪಗ ನಮ್ಮ ಈ ಮಿತ್ತ ಮಿರಿಲೋಕಗ ದಂಡು ತಾರುವೇರು ಇಡೆಗೆ ಬತ್ತದು ಎಂಕ್ಲಡ ತಾಂಟುವೇರು ಅಂಚ ಸೋತದು ಪೋಯಿನ ಪೊರ್ತುಡು ಅಕ್ಲೆಗೆ ಅತ್ತಂಡಲ ಅಕ್ಲು ಪಡೆಯಿನ ವರಕ್ ಬೆಲೆ ಕೊರ್ದು ಎಂಕ್ಲ ಸೋಪಡಾಪುಡು ಅಂಚಿತ್ತಿನ ಪೊರ್ತುಡು ಎಂಕ್ಲೆನ ಈತನೇ ಮುಟ್ಟ ಕಾತೋನ್ ಬತ್ತನಾರ ಆ ಸಿರಿ ನಾರಾಯಣ ದೇವೇರು ಇಂಚಿಪ್ಪ ಒಂತ ದಿನೋರ್ದುಕ್ಕ ಒವ್ವೇ ರಗಳೆಲ್ಲ ತೋಜೊಂದಿಜ್ಜಿ ಅಂಚಾದಿಪ್ಪುನ ಎಂಕ್ಲ ಕೂಟದ ಅಷ್ಟ ದಿಕ್ಪಾಲಕರನ್ನು ಲೆತ್ತದು ಅಕ್ಲೆಡ ಪಾತೆರ್ನಗ ಅಕ್ಲು ಪಂಡೇರು ಅಗ್ನಿ ವಾಯು ವರುಣಾದಿ ತನ್ಕುಲು ಎಂಕ್ಲೆನ ಶಕ್ತಿಡು ಬತ್ತಿನಂಚಿನ ರಕ್ಕಸೆರೆನು ಅಳ್ಳಿಪ್ಪುವ ಪನ್ಪುನ ಪಾತೆರನು ಮದಿತರು ಐನ್ ಕೇಣದೆನ್ನ ಮನಸ್ಸಿಗೆ ಸಮಾಧಾನ ಆಂಡಲ ಈ ಪೊರ್ತುಡು ಸಮಾಧಾನಡು ಆ ಸಿರಿ ಹರಿ ನಾರಾಯಣ ದೇವರ ನೆನೆತೊಂದು ಕೊಲ್ಲುನಂಚಿನ ಪೊರ್ತುಡು ದೂತೆ ಬತ್ತು ಪಂಡಿ ಪಾತೆರಾಂಡಲ ದಾದ ತರೆಗಿರಿಯರ್ ಸುರುವಾಂಡತ್ತ ಇತ್ತೇನೆ ಭೂಲೋಕಡು ಆ ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಸ್ವಲ್ಪ ತೊರ್ಮ ಯಾಗ ಮಲ್ತದು ನೂದನೆ ಯಾಗಗ ಅಟ್ಟನೆ ಮಲ್ತೊಂದುಲೆಗೆ ಐ ಮಲ್ಪು ನಾವು ಹಾಲ್ ಕಜ್ಜ ತಂಡಲ ಆಯನ ಒಂಜಿ ವರ್ತ ಕಣ್ಣು ಎಂಕ್ಲ ಈ ಮಿತ್ತ ಮಿರಿಲೋಕದ ಮಿತ್ತು ಬೋರ್ದುಂಡು ಅಂಡ ಅಪ್ಪಗಂಡ ಆಯ್ ಮಲ್ಪುನ ಕಜ್ಜಗು ಎಂಕ್ಲೈನ್ ಕೆಡಿಸಾವಡತ್ತ ಐ ಕಾದು ಎಂಕ್ಲನ ಕೂಟಡೆ ಒರಿ ಉಲ್ಲೆ ಭೂಮಿಗೆ ಕಡಪುಡ್ರೆ ಆಯನೇ ಸರಿಯಾಯಿನ ವ್ಯಕ್ತಿ ಕುಪ್ಪಳು ಕಣ್ಣದ ಕುಂಟು ಕಾರದ ಕೆಂಚಿ ಮೀಸೆದ ವಿರೂಪಿ ಒರಿ ಕಲಿಪುರುಷವಿಲ್ಲೆ ಬಲಿ ಮಲ್ಪುನಂಚಿನ ನೇಮಗು ಹಾಳು ಮಲ್ತದು ಆಯನ್ ಬರ್ರೆ ಕಡಪುಡೋಡು ಓ ಕಲಿಪುರುಷ ಇಡೆಗರ ಬಾಲತುಕ ಬತ್ತೆ ಸ್ವಾಮಿ ಕಲಿಪುರುಷ ದೇವೇಂದ್ರ ಪಡೆ ಕಲಿಪುರುಷ ಲೆತ್ತಿ ಸಾತಿಗೆ ಬತ್ತದು ಉಲ್ಲಯ ದಾನೆ ಬೇಸರ ದಾನೆ ಈರನ ಮೋನೆ ಕಪ್ಪೇರ್ದನ ಪಂಡ ಕೇನುದಿಲ್ಲ ತೂನ ಕಂಚನೆ ತೋಜುಂಡು ಹಾ ಬೇತಿ ದಾಲ ಅತ್ತೆ ಕಲಿಪುರುಷ ದಾದ ಕಾರಣ ಬೇತಿ ದಾಲ ಅತ್ತೆ ಭೂಮಿ ಪುತ್ರಿ ಬಲಿಯೇಂದ್ರೆ ಇತ್ತೆ ಆಯನ ಓರುಡು ಸ್ವಲ್ಪ ತರ್ಮ ಯಾಗ ಮಲ್ತದೆ ಇತ್ತೇನೆ ನೂದನೆ ಯೋಗ ಮಲ್ಪೆರ ಅಟ್ಟನೆ ಮಲ್ತೊಂದುಲೆಗೆ ಬಲಿಯೇಂದ್ರನ ಬಲಿಯೇಂದ್ರಿ ಆಯ ಮಲ್ಪ ನಾವು ಹಾಳು ಕಜ್ಜ ತಾಂಡಲ ಆಯನ ಒಂಜಿ ವರ್ತ ಕಣ್ಣು ನಮ್ಮಂಚಿ ಬೋರ್ದಂಡೆ ಆಯ ಮಲ್ಪುನ ಹೋಮನ ನಮ್ಮ ಕೆಡಿಸವಡು ಆಯನ ಗುಂಡ್ ಆಯ ಊರುಡು ತುಳು ನಾಡುಡು ಗುಂಡ ನೇಮ ಆಯನ ಅಂಕ ಪೂರ ಬಾಗಿಲು ಮುಚ್ಚಿದ ಕೊಲ್ಲದೆ ಆಯನ ಅಧರ್ಮ ನಡತೋಂದೊಂಡಿತ್ತೆ ಈ ಪೊರ್ತುಡು ನಮ್ಮ ಮಿತ್ತ ಮಿರಿ ಲೋಕಗ ಬರಿಯರ ಬೊಡಾದು ಸ್ವಲ್ಪ ತರ್ಮ ಯಾಗ ಮಲ್ತದೆ ನೂದನೆ ಯಾಗ ಇತ್ತೆ ಅಟ್ಟನೆ ಮಲ್ತೊಂದಿಲ್ಲ ಆಯ್ನೆ ತಾರ ಈ ಆಯನ ಊರಿಗೆ ಪೋಡು ಆಯನ ಊರಿಗೆ ಪೋದು ತುಳು ನಾಡಡು ಅನ್ಯಾಯ ಅನಾಚಾರ ಹಾದರ ಮಲ್ಪೋಡು ಇಲ್ಲಡೆ
ಅನ್ಯಾಯ ಕಪಟ ಮಲ್ಪವಡು ಕಂಡು ಕಪಟರೆ ನಾಡು ಬಲಿನ ಬೂಡೊಂದು ಪನ್ಪವಡು ಓ ಕಲಿಪುರುಷ ಈ ಇತ್ತನೆ ಪೋ ತುಳುನಾಡಿಗೆ ಪೋದು ಇಲ್ಲ ಇಲ್ಲಲು ಅಳಿಯಂತರ ಮಲ್ಪು ಪೋ ಕಲಿಪುರುಷ ಎನ್ನ ಬೇಲೆನೆ ಅವ್ವತ್ತ ಯಾನ ಈ ಅಪ್ಪನ ಪ್ರಕಾರ ಇತ್ತನೇ ನಾಡಿಗೂ ತಿರುತ್ತ ಧರ್ಮ ನುರ್ಗವೇ దేవేంద్ర ఈ పండ్లెక్కనే ఇత్తనే భూలోక పోతూ ఆయన హోమను తొక్కవే ಅವೇ ಕೆಲಸ ಕಾರ್ಯಕಜ್ಜ ಮಲ್ಪಣ ಎತ್ತಾನೆ ನಾನು ಇತ್ತನೇ ಪೋಪೆ ಸ್ವಾಮಿ ಈ ಪೋದುವಲ್ಲ ತುಳುನಾಡಿಗೆ ಪೋದುವಲ್ಲ ಕಲಿಪುರುಷ ಇಲ್ಲ ಇಲ್ಲ ಅನ್ಯಾಯ ಅನಾಚಾರ ಮಲ್ತದೆ ಕಲಿನ ಬೂಡು ಬಲಿನ ಬೂಡುನು ಅನಾಚಾರದ ಬೂಡು ಪಂಡದು ಮಲ್ತು ತೋಜ್ಪಲ ಪೋದುಬಲ ಹಾವು ಸ್ವಾಮಿ ಸಾರಾ ಕುಪ್ಪಳು ಕಣ್ಣುತ ಕೆಂಚು ಮೀಸೆತ ಚೊಟ್ಟೆ ಕಾರ್ತ ಮೋಂಟು ಕೈತ ಕಪ್ಪು ಕೊಣ್ಣತ ಪಾಪ ಕೂಪತ ಕಲಿಪುರುಷೆ ಬಂಡ ಯಾನೆ ಎನ್ನನ್ನು ತೂಯಿನಾಗನೇ ಮಾತಾಡಿಲ್ಲ ಗೊತ್ತಾಪುಂಡು ಏನು ಏರು ಕಲಿಪುರುಷೆ ಬಂಡಿತು ಮನ್ವಂತರಡು 4 ಯುಗ ಕೃತಯುಗ ತ್ರೇತಾಯುಗ ದ್ವಾಪರ ಯುಗ ಕಲಿಯುಗ ಬಂತು ಈ ಮಾತ ಯುಗಕ್ಕಲ ಒಂದೊಂದು ಅಧಿದೇವತೆಗಳು ಉಂಟು ಅಕೇರಿತ ಕಲಿಯುಗಕ್ಕೆ ಯಾನೇ ಅಧಿದೇವತೆ ಎನ್ನ ಈ ಪಾಪ ಕರ್ಮಕ್ಕೂ ಅಕೇರಿತ ಅಧಿದೇವತೆನ ಕೋರ್ತೇರು ಅಂಚನೆ ಎನ್ನ ಸಾಮರ್ಥ್ಯ ತುಂಡು ನಿಕ್ಲೆ ಗೊತ್ತಾವಡು ಎನ್ನ ಮಾತೆಲ್ಲೈತೆ ಪಣ್ಪೇರತ್ತ ಒಂಜಿ ಇಲ್ಲಡೆಗೆ ಕಲಿ ಬೊಗ್ಲೆಕ್ಕ ಕಲಿ ಪುರುಷ ಬತ್ತೆ ಪಂಡ ಆನ ಇಲ್ಲಡೆ ಪೂರ ಹಾಳಾಂಡು ಮಾಟ ಮಾಡ್ಲೆಕ್ಕ ಒಂದು ಅಂಚಿದ್ನ ಕೆಲಸ ಎನ್ನೋ ಕಲಿ ಏನು ಮೆಗಿ ಫಳೇನು ಅಪ್ಪೆ ಜೋಕ್ಲೇನು ಪಳಿ ತಂಗಟಿನ ತಾಂಟೋತ್ ಪಾಡೆ ಪಣವು ತಾಂಗ್ ಪತ್ತೋವೆ ಈ ಸಾಮರ್ಥ್ಯ ಎನಕೊಂಡು ಏತನ್ನು ಪಂಡುಂಡ ನಂಗೊಂಜಿ ಆಸರೆ ಆಪಣ ಇಪ್ಪಣ ಪೆತ್ತ ಒಂಜಿ ಪೇರು ಕೊರ್ಪುಂಡು ಆ ಪೇರು ಆ ಪೆತ್ತ ತನ್ನ ಕೆರೆಂದಲ್ತು ತಾನೇ ಪರ್ಪಲೆಕ್ಕ ಮಾಲ್ಪುಣ ಸಾಮರ್ಥ್ಯ ಏರೆಗುಂಡು ಈ ಕಲಿಪುರುಷಕೊಂಡು ಬೇತೆ ಏರೆಕ್ಲ ಈ ಸಾಮರ್ಥ್ಯ ಇದ್ದಿ ಅಂಚಿದ್ನ ಹಾಳು ಕೆಲಸ ಮಾಲ್ಪುಣ ಏನು ಅಂಚನೆ ಈ ಅಕೇರಿತ ನೆಟ್ಟು ಏನು ಬರುಡಿತುಂಡು ಅಂಟ ಒಂತೆ ದುಂಬೆ ಈ ಭೂಲೋಕಕ್ಕೆ ತೀರ್ತು ಬತ್ತೆ ದಾಯ ಬಂಡ ಐಕ್ಲ ಒಂಜಿ ಕಾರಣ ಉಂಡು ದಾದ ಬಂಡ ತೀರ್ತೆ ಶೋಣಿತಾಪುರೊಟ್ಟು ಒಂಜಿ ರಾಜೆ ಉಳ್ಳೆಗೆ ಬಲಿಯೇಂದ್ರೆ ಬಂತು ಮಹಾಪರಾಕ್ರಮಿ ಸಾಮರ್ಥ್ಯ ಇತ್ತು ರಾಜೆ ಆಯನ ರಾಜ್ಯ ಕಾರಬಾರಟು ಮಾತ ಜನಕ್ಕುള്ള ಭಾರಿ ಸಂತೋಷ ಒಟ್ಟು ಮಾತ ನೆಮ್ಮದಿಟ್ಟು ಇಡ್ತೇರು ಆಂಟ್ಲ ಆಯಕೊಂಜಿ ಆಸೆ ಸ್ವರ್ಗದ ಮಿತ್ತು ಒಂಜಿ ಕಣ್ಣು ಬರುಂಡು ಸ್ವರ್ಗಲೋಕಟೆ ಅನ್ಕೊಳ್ಳೋಡು ಆ ಸಿಂಹಾಸನ ಪಡೆಯೋಡು ಬಂತು ಅಂಚನೆ ನೂದ್ಯಾಗಕ್ಕೂ ತಯಾರು ಮಾಡ್ತಂತು ಉಳ್ಳಿಗೆ ನೆನ್ನು ತೂತು ದೇವೇಂದ್ರ ಕೊಂಜಿ ಪೋಡಿಗೆ ಕೊಳ್ಳುಂಡು ಎನ್ನ ನೆಲೆ ಓಳು ತಪ್ಪುಂಡ ಬಂತ ಆಯ ಪೋಡಿಗೆ ಅಂಡು ಐಕೋಸ್ಕರ ಏನನು ತೀರ್ಥ ಭೂಲೋಕ ಕಡಪುಡ್ತು ಆಯನ ಹೋಮನು ತೆಕ್ಕವಡು ಅವಳು ಕಂಡು ಕಪಟಗಳ ರಾಜ್ಯನ ಬಂತು ಮಾಳ್ಪೋಡು ಬಂತೆ ನಾನು ಕಡಪುಡ್ತೆ ಅವು ಮಾಳ್ಪೆ ಬಂತೆ ಅಂತ ಧೈರ್ಯ ದೇವೇಂದ್ರ ಕೊಡ್ತು ಈತ ಬತ್ತನ ಒಡೆಗೆ ಏನು ತೀರ್ಥದ ಭೂಲೋಕಕ್ಕೆ ಶೋಣಿತಾಪುರಕ್ಕೆ ಏನು ಬತ್ತೆ ಅಂಚನೆ ಸುರು ಖಾತೆಯನ್ನು ದಾಯ್ದ ಮಾಲ್ಪನ ಬಂಡ ಯಾನ ದಾಯ್ತ ತೋಜಿಟ್ಟು ಬಂಡ ಆಯನ ಬಲಿಯೇಂದ್ರನ ಬೊಡೆತಿನ ಪಾತಿವೃತ್ತಿಯನ್ನು ಕೆಡಿಸೋಡು ಬಂತು ಪೋಯೆ ಅಂಡ ದಾನೆ ಮಲ್ಪನೆ ಆಯನ ಆಳನ ಪಾತಿವೃತ್ತಿಯನ್ನು ಕೆಡಿಸೋರು ಪೋತು ಎನ್ನ ಮೋರೆನೇ ಕೆಟ್ಟುಂಡು ಇಪ್ಪಡು ನಾನು ದಾದ ನುಮ್ಮುದ ಕೆಲಸ ಮಲ್ಪನ ಪಣ್ತು ತೂಯಿನ ಗೊತ್ತಾಂಡು ಬಲಿಯೇಂದ್ರೆ ಆಯನ ದೈವಕ್ಲೆನ
ದೇವಸ್ಥಾನ ದೈವಕ್ಳಿನ ಅನಂತ ಮಾತ ಗುಂಡ ಬಾಗಿಲು ಪಾಡ್ತೆಗೆ ಕೋಲ ಕಂಬಳ ಆಯನ ಪೂರ ಉಂತೋತೆಗೆ ಇಂದು ಬುಕ್ಕ ಗೊತ್ತಾಂಡು ಅಂಚಾತೈತೆ ದೈವಕ್ಳು ಮಾತ ಲಕ್ಕದು ಬಡೌಟು ನಲಿತುಂತುಳ್ಳು ಅಂಚಾತ ಆಯನ ಈ ಸಂಸ್ಕೃತದ ನೆಲೆ ನಾಯ ಉಂತೋಪಣಾಯ ಆಯನ ನೆಲೆ ತಪ್ಪೋಡು ಬಂತೆ ಅನಿತೆ ಬತ್ತೆ ಅಂಚ ಧರ್ಮದ ಆ ಬಲಿಯೇಂದ್ರನ ಆ ಧರ್ಮನು ಗಳಿಗೆಗೆ ಎನ್ನ ಕಲಿ ಗೊಬ್ಬನೇನು ಗಳಿಗೆಗೆ ತೋಜೋವೆ ಆಯನ ಭಾರತ ಆ ಪುರನು ಪೊತ್ತೋತು ಸುಡು ಸೂಕರಿ ಮಾಡ್ಪೇನು ಇಂದುವೇ ನಾ ಕೆಲಸ ಅಂಚನೆ ಅನ್ ಪೋವಂತುಳ್ಳೆ ಊರು ಪೊತ್ತುನದು ದಾದದು ಒಂದುಲ್ಲೆಯಾನು ಊರು ಪೊತ್ತುನದು ರಾಯನೇ ಮಾತಾ ಕೋಡಿಲ ಪೊತ್ತೊಂದುಂಡತ್ತ ಏರು ಮಲ್ತಿನ ಕರ್ಮ ಫಲನ ಏರು ಮಲ್ತಿನ ಕರ್ಮ ಫಲನ ಏರು ಮಲ್ತಿನ ಕರ್ಮ ಫಲನ ಏರು ಮಲ್ತಿನ ಕರ್ಮ ಫಲನ ಸರ್ವ ದುಷ್ಟನು ತೆರೆಯ ಬಗನೆ ಬರುವೆ ಶುಕ್ರ ನಡೆ ಕೈ ತಡೆ ಬೋಡು ಸರ್ವ ದುಷ್ಟನು ತೆರೆಯ ಬಗನೆ ಬರುವೆ ಶುಕ್ರ ನಡೆ ಸರ್ತ ಎನ್ನ ಗುರುಕುಲಾಡೆ ಪೋವಡು ಊರು ಪೊತ್ತುನ ತೂಯೇ ಇಡೀ ಎನ್ನ ನಾಡು ಪೊತ್ತೊಂದುಂಡ ದಾದ ಆಶ್ಚರ್ಯದು ಒಂದುಂಡತ್ತ ಸನ್ಪತ್ತೊರ್ಬ ಯಾಗ ಮಲ್ತಿನಂಚಿನ ಈ ಬಲಿ ಭೂಮಿ ಪುತ್ರೆ ಬಲಿಯೇಂದ್ರಿಯಾದ ಮೇರೆ ಒಂದು ಪುನಂಚಿನ ಈ ಪೊರ್ತುಡು ಎನ್ನ ನಾಡು ಸೂಯಿಡಿ ಪಾಡ್ದು ಪೊತ್ತೊಂದುಪ್ಪಿಲೆ ಕಾವೊಂದುಂಡು ಪಂಡುಂಡ ಈ ರೀತಿ ಮಲ್ತಿನ ಪಗೆಮಾನಿ ಏರಿಗ್ಯಾನ ಅನ್ಯಾಯ ಮಲ್ತದೆ ಏರು ಮಲ್ತಿನ ಕರ್ಮ ಫಲನ ಒಂದು ದಾಯಗಿಂಚಾಂಡು ಈ ರೀತಿ ಆಂಡು ಒಂದು ಇತ್ತಂಡ ಯಾನು ನಿನ್ನ ತೆರಿಯೊನ್ನೆ ಎಂಚ ಯಾನು ಮಲ್ತಿನಂಚಿನ ಪಾಪ ದಾದಾದುಪ್ಪು ನೆನ್ನು ತೆರಿಯೋನೊಡಂಡ ಎಂಕಲ್ನ ಗುರುಕುಲಾಯಿನಂಚಿನ ಶುಕ್ರಾಚಾರ್ಯರುಲ್ಲೆರತ್ತ ಅಂಚಾದುಪ್ಪುನಗ ನನ್ನ ತಡಮಲ್ಪುನ ಸರಿಯತ್ತು ಈ ರೀತಿ ದಾಯ ಆವೊಂದುಂಡು ಏರು ನಮ್ಮ ನಾಡಿಗೆ ಬತ್ತದೇರು ಎಂಕ್ಲೆನ ಪಗೆಮಾನಿ ಆದುಪ್ಪುನಕಲು ಸ್ವರ್ಗದ ದೇವೇಂದ್ರೆ ಆಯ ಬರಿಯರೆ ಸಾಧ್ಯತೆ ಇಜ್ಜಿ ಯಾನು ಮಲ್ಪುನಂಚಿನ ಅಶ್ವಮೇಧ ಯಾಗನು ತೆರಿಯೊಣ್ಣಂಚಿನ ಅಕ್ಕಲು ತೊತ್ತುದಿ ಕುಂಟುಡು ಪಾರೊಂದು ಪೋವೊಂದುಲ್ಲೆರಿಗೆ ಅಬತರ ಕಟ್ಟೊಂದಿತ್ತಿನಂಚಿನ ಅಕ್ಕಲು ಬರ್ರೆ ಸಾಧ್ಯತೆ ಇಜ್ಜಿ ಅಂಚಂಡ ಈ ರೀತಿ ಸುಡಿದು ಸುಡ್ಕರಿ ಅವೊಂದುಂಡು ಎನ್ನ ನಾಡು ಪಂಡ ಬತ್ತಿನಾಯನ ಬಗ್ಗೆ ತೆರೆಯೋ ನೋಡಂಡ ಗುರುಕುಲಾಯಿನಂಚಿನ ಶುಕ್ರಾಚಾರ್ಯರ ನಡೆ ಪೋಪೆ ತುಕ್ಕ ರಕ್ಕಸರೆ ಕೂಲೋಗಾದೆ ಪೊನೆ ಪುನ ರಕ್ಕಸರೆ ಕೂಲೋಗಾದೆ ಪೊನೆ ಪುನ
ಮಗೆ ಆಯ್ನಂಚಿನ ಈ ಶುಕ್ರಾಚಾರಿ ಏಪಲ ರಕ್ಕಸೆರೆ ಕುಲಕಾದು ಪುಣೆಪ್ಪುನಾಯೇ ಎಂದು ಪನ್ಪೇರು ಅಂದು ಸತ್ಯದ ಪಾತೆರ ಈ ರಕ್ಕಸೆರೆನು ಪೂರ ಒಂಜಿ ಎಡ್ಡೆ ತಾದಿಗೆ ಕೊನತದು ಅಕ್ಲೆನ ಕುಲನು ಉದ್ಧಾರ ಮನ್ಪೊಡು ಪನ್ಪಿನಂಚಿನ ಮಹಾಮಲ್ಲ ಸಂಕಲ್ಪನು ದೀವೊಂದಿನಾಯೇ ಈ ಶುಕ್ರಾಚಾರಿ ದಾಯೆ ಐಕ್ಲ ಒಂಜಿ ಕಾರಣ ಉಂಡು ಕುಶನೆ ಪನ್ಪುನ ಪುದರ್ಡು ಪುಟ್ಟಿನಂಚಿನ ಯಾನುಲ ದೇವತೆಳೆನ ಗುರುವಾಯಿನಂಚಿನ ಆ ಬೃಹಸ್ಪತಿಲ ಅಂಗೀರಸ ಮಹರ್ಷಿಲೆಡ ಒಟ್ಟಿಗೆ ವಿದ್ಯೆನು ಕಲ್ತನಕ್ಲು ಅಂಡ ವಿದ್ಯೆಡು ಯಾನು ದುಂಬಿತ್ತನಲ್ಲ ಅಂಗೀರಸ ಮಹರ್ಷಿಲು ಅರನವೇ ಮಗೆ ಆಯ್ನಂಚಿನ ಆ ಬೃಹಸ್ಪತಿನೇ ಆ ದೇವತೆಲೆನ ಗುರುವಾದ ಮಂತೀರು ಲೋಕನೆ ಅಂಚನೆತ್ತೆ ಸ್ವಾಮಿ ಏರೆಡ ಪನವು ಪದ್ಯೆಯುಂಡು ಎಡ್ಡೆ ಬಿರುದುಂಡು ಅಕ್ಲೆನ ಬೆರಿಯೆ ಮಾತೆರ್ಲ ಉಲ್ಲೇರು ಅಂಡ ತೀರ್ಥ ಬೂರ್ನಾಯನು ದೇರ್ತ್ ಪತ್ತು ನಕ್ಲು ಏರ್ಲ ಇಜ್ಜ ಅಂಡ ನಮ ಅಂಚಾವರ ಬಲ್ಲಿ ನಮ ಸಾಧಿನೇ ಬೇತೆನೆ ಅವಡು ಐಕಾತ್ರನೇ ಮುಕ್ಲೆಗೆ ಪೂರ ಎನ್ನ ಸಾಮರ್ಥ್ಯ ದಾನೆ ಎನ್ನ ಶಕ್ತಿ ದಾನೆ ಲೋಕಗೆ ತೋಜಾವೋಡು ಪನ್ಪುನಂಚಿನ ಉದ್ದೇಶಡೆ ಈ ರಕ್ಕಸೆರೆನು ಪೂರ ಒಂಜಿ ಎಡ್ಡೆ ಸಾಧಿಗೆ ಕೊನವಡು ಅಕ್ಲೆನ ಕುಲನೇ ಉದ್ಧಾರ ಮನ್ಪೊಡು ಪನ್ಪುನ ಸಂಕಲ್ಪನು ದೀವೊಂದು ನಾಯಿ ಇಂಚಾದಿ ಪುನಗ ಈ ದೇವತೆಳು ಒಂಜ ತಿದ್ದೆಪ್ಪೆನೆ ಲೆಪ್ಪೆ ಜೋಕುಲಾಂಡಲ ಈ ರಕ್ಕಸೆರೆನು ಈ ದೇವತೆಳು ಕಾಲ ಕಾಲಗ್ ತೊರಿಪ್ಪುನೆ ತಾರ್ಪುನ ಮಂತೊಂದೇ ಉಳ್ಳೇರು ಮುಕ್ಳೆಗಾತ್ರನೆ ಲಯಕ್ಕೆ ಗುರಿಕಾರೆ ಆಯ್ನ ಶಿವದೇವರೆನು ತಪಸ್ಸದ ಮೂಲಕ ಮೆಚ್ಚಿಸಾದು ಸಂಜೀವಿನಿ ವಿದ್ಯೆಲ್ಲ ಪಡೆವಂಡೆ ಸಂಜೀವಿನಿ ವಿದ್ಯೆ ಪಂಡ ಈ ತೈತ್ ನಕಲಿನ ಬದುಕಾವನಂಚಿನ ವಿದ್ಯೆ ಈ ವಿದ್ಯೆನು ರಕ್ಕಸೆರೆಗಾತ್ರ ಉಪಯೋಗಮಂತೆ ಉಪಯೋಗ ಮಂತನದಾನೆ ಶಿವದೇವೇರ್ನ ಕೋಪಗ್ಲ ಗುರಿಯಾಯ ಕೋಪ ಬತ್ತಿನಂಚಿನ ಶಿವದೇವೇರು ಅಂಚನೆ ಬುಡಿಯರ ಇಡಕ್ಕಿಡಿಯೇ ನಿಂಗುದೇ ಬುಡಿಯರತ್ತೆ ನಾನು ದಗದಗ ಅಂದು ಪೊತ್ತೊಂದಿಪ್ಪುನ ಆರೆನ ಬಂಜಿದ ಉಲೈ ಒಂಜಾತು ವರ್ಷ ತಪಸ್ಸು ಬಂತೊಂದೇ ಕಾಲ ಕಳೆ ಕಡೆಕ್ಲ ಶಿವದೇವೇರು ಆರ್ನ ಬಂಜಿಡ್ದು ಏನನ್ನು ಪಿದೈ ಪಾಡೀರ್ ಶಿವದೇವೇರ್ನ ಬಂಜಿಡ್ದು ಪಿದೈ ಬತ್ತನಂಚಿನ ಯಾನು ನನಾತು ಪ್ರಕಾಶಮಾನವಾದ ಬೆಳಗ್ಗೆ ಶುಕ್ರೇ ಪನ್ಪುನ ಪುದರ್ದ ಪೆರ್ಮೆನೆ ಹೆಚ್ಚಿಸಾಯ ಒಟ್ಟಾರೆ ಪನ್ಪುನೆಂಡ ಈ ರಕ್ಕಸೆರೆಗಾದ್ರೆ ಎನ್ನ ದೊಕ್ಕನೇ ಅಡವಾದ ದೀತೆ ಇನಿತ್ತ ಈ ಕಾಲೋಡು ಬಲಿರಾಯೇ ಪನ್ಪುನ ಒಂಜಿ ಮಾಮಲ್ಲ ರಕ್ಕಸೆ ಉಲ್ಲಿ ಆಂಡ ಧರ್ಮಿಷ್ಠೆ ಎಡ್ಡೆ ಬಕುತೆ ಸತ್ಯ ಧರ್ಮ ನ್ಯಾಯ ನೀತಿಡು ನಡಪುನಾಯಿ ಆಯನು ಶೋನಿತಾಪುರದ ಪಟ್ಟಡು ಕುಲ್ಲಾದೆ ಆಯನ ಗುರುವಾದು ಆಯಗ ಬೋಡ್ ಆಯನ ಸಲಹೆ ಸೂಚನೆಯನ್ನು ಕಾಲ ಕಾಲೋಗು ಕೊರೊಂದು ಬಾರಿ ಶೋಕುದ ಆಡಳಿತ ಮಂತೊಂದು ಬರೊಂದುಲ್ಲೆ ಏಪಲದ ಲಕನೆ ಎನ್ನ ನಿತ್ಯ ಕರ್ಮಲೆನು ಮುಗಿತು ಕುಲ್ಲುನಂಚಿನ ಪೊರ್ತು ದೂರಡೆ ಏರೋ ಬತ್ತೊಂದು ಕಾರಗಡ್ಡ ಊರೊಂಡೆ ಇಂಚಬಲಪ್ಪ ಇಂಚಬಲ ಬತ್ತುನಾಯನು ತೋದು ಸ್ವಾಮಿ ಗುರುಕುಲೆ ಬತ್ತುನಾಯನು ತೋದು
ಶುಕ್ರಾಚಾರ್ಯರೇ ಇಂಚ ಬಲಪ್ಪ ಇಂಚ ಬಲ ಕಾರು ಗಡ್ಡ ಬೂರಿನ ಎನನು ಲಕ್ಕಾದು ಕೈ ತಡೆ ಬಲಬಾಲೆ ಎಂದು ಲೆತ್ತೊಂದುಲ್ಲ ರತ್ತ ಗುರುಕುಲೆ ಬಾಲೆ ಈ ಎನ್ನ ಶಿಷ್ಯ ಅಂದಿಂದಾಂಡಲ ಊರುಗು ಗುರಿಕಾರೆ ಅಂದು ಗುರುಕುಲೆ ಐ ಕಾತ್ರನೆ ಕುಲ್ಯರ ಗತ್ತದ ಮನೆ ಕೊರ್ತೆ ಸಂತೋಷ ಅಂಡು ಗುರುಕುಲೆ ಬಲಿ ಗುರುಕುಲೆ ಏಪಲ ಯಾನು ನಿನ್ನಾಡೆ ಬತ್ತದು ನಿನ್ನ ಮಿತ್ತ ಚಾವಡಿಡು ಕುಲ್ಲುದು ಸಭೆ ನಡಪುನ ಪೊರ್ತುಡು ಯಾನು ಬೋಡು ಬೋಡಾಯಿನ ಸಲಹೆ ಸೂಚನೆ ಕೊರ್ಪುನಾಯಿ ಇಡೆ ಮುಟ್ಟ ಆ ರೀತಿಯೇ ನಡತದು ಬತ್ತದಂಡತ್ತ ಗುರುಕುಲೆ ಯಾದು ಎನ್ನ ಕೈತಡೆ ಬಾರಿ ಕಡಿಮೆ ಬರ್ಪುನ ಅಂದು ಗುರುಕುಲೆ ಇನಿತ್ತ ದಿನಟು ಈಯಾದ ಬತ್ತ ನಿನ್ನ ಮೋನೆನೊರ ತೂನಗ ಒರು ಬಾಡದು ಪೋತುಂಡು ಗುರುಕುಲೆ ಮೋನೆಡು ದಾದನೋ ಚಿಂತೆ ತೋಜೊಂದುಂಡು ದಾನಂಡಪ್ಪ ನಿನ್ನ ಚಿಂತೆ ದಾದ ಅಂದ ಎನಡ ಅರಿಕೆ ಮಂತೊಂಡ ಎನಡ ದಾಪನ ಸಹಾಯನೇ ಅನುಕೊರಲಿ ದಾದಪ್ಪನಪ್ಪ ಗುರುಕುಲೆ ಅಶ್ವಮೇಧ ಯಾಗನೋ ನಡಪ ಒಂದಿತ್ತು ನಂಚಿನ ಬಲಿ ಅತ್ಯಂತ ಸಂತೋಷಡು ಯಾಗ ನಡತೊಂದಿತ್ತಿನಂಚಿನ ಪೊರ್ತು ಈ ಪೊರ್ತುಗು ಎನ್ನ ಕೈತಡೆ ಬತ್ತಿನಂಚಿನ ನಿನ್ನ ಮೋನೆದ ಒರು ಬಾಡದ ನಿದಾದ ಬಾಲೆಕೇನೊಂದುಲ್ಲರತ್ತ ಗುರುಕುಲೆ ನಮ್ಮ ಊರು ಪೊತ್ತೊಂದುಂಡು ಗುರುಕುಲೆ ಪೊತ್ತೊಂದುಂಡು ಈ ರೀತಿ ಅನ್ಯಾಯ ಮಲ್ತಿನ ಪಗೆಮಾನಿ ಏರು ನಮ್ಮ ಏರಿಗ ಅನ್ಯಾಯ ಮಲ್ತ ಗುರುಕುಲೆ ಅಂಚಾದೊಪ್ಪುನಗ ಈ ರೀತಿದ ಪಾಪ ಕಾರ್ಯ ಮಲ್ತಿನಂಚಿನ ವಿಚಾರ ತೆರೆಯೋಬನೆಗೋಸ್ಕರ ಅಣ್ಣ ಶುಕ್ರಾಚಾರ್ಯರೇ ಶಕುನದು ಒಡಿಗೆ ಅಣ್ಣದೇವಿರು ಶಕುನದು ಓಡು ಶಕುನದು ಓಡು ಸ್ವಾಮಿ ಬಲಿ ಶುಕ್ರಾಚಾರ್ಯರಾಯಿನ ಈರು ಪ್ರತಿ ಒಂಜಿ ಸಂದರ್ಭಡ್ಲ ಸರಿ ಆಯಿನ ಸಲಹೆ ಸೂಚನೆలను ಕೊರೊಂದು ಬತ್ತಿನಾರು ಇದ ಮುಟ್ಟ ಸನ್ಪತ್ತೊರ್ಬ ಯಾಗನು ಮಲ್ತೊಂದು ಬತ್ತಿನಂಚಿನ ಬಲಿ ಭೂಮಿ ಪುತ್ರೆ ಬಲಿಯೇಂದ್ರಿಯಾದ ಮೇರೆ ಒಂದಿತ್ತನಾಯೇ ಈರೇನ ದಿಟ್ಯುಪ್ಪುನೆ ಆ ಸ್ವರ್ಗದಂಚಿ ಅಲ್ಪ ಕುಲ್ಲೊಡಾಯಿನ ಆ ಒಂಜಿ ಪೊರ್ಲುನು ತೂವೊಡೊಂದು ಕಾತೊಂದಿತ್ತಿನಾರು ಎನ್ನ ಗುರುಕುಲ ಆಯಿನಂಚಿನ ಈರು ಆ ಪೊರ್ತುಗು ಸ್ವಾಮಿ ನಮ್ಮ ಈ ಬಣ್ಣ ದೂರುಡು ಅಗ್ನಿಬಾಧೆ ಸ್ವಾಮಿ ಅಗ್ನಿಬಾಧೆ ಅಲೆ ಅಲ್ಪ ಮುಲ್ಪ ಮಾತ ಕಡೆಟ್ಲ ಪೊತ್ತೊಂದುಂಡು ಸ್ವಾಮಿ ಪೊತ್ತೊಂದುಂಡು ಈ ರೀತಿ ನಮ್ಮ ನಾಡು ಪೊತ್ತೊಡಂಡ ಸೂಪಾಡು ನಕ್ಲು ಏರು ಸ್ವಾಮಿ
ಈ ರೀತಿದ ಅನ್ಯಾಯ ಮಲ್ಪು ಇರಂದಿತ್ತುಂಡ ಏರಾವರಿ ಪಗೆನಾಯ ನಮ್ಮಕ್ಕ ನಾಡುಗೆ ಬತ್ತಿರಂದಾಂಡತ್ತ ನಿನ್ನ ಎಂಕ್ ತೆರಿಯೋ ನೇರ ಸಾಧ್ಯ ಉಂಡ ಸ್ವಾಮಿ ಇದ ಮುಟ್ಟ ಎಂಕ್ಲೇನ ಕಾತೊಂದು ಬತ್ತಿನಂಚಿನ ರಕ್ಕಸೆರ ಕುಲತ ಗುರುಕುಲ ಆಯಿನ ಶುಕ್ರಾಚಾರ್ಯರು ಶಕುನ ತೂವೋಡು ಸ್ವಾಮಿ ನಮ್ಮ ಬಣ್ಣ ದೂರುಡು ಅಗ್ನಿ ಮಲ್ತಿ ನಂಚಿನ ಆ ಪಗೆನಾಯ ಏರು ಪನ್ಪಿನೇನು ತೆರಿದು ಪನೋಡು ಸ್ವಾಮಿ ತೆರಿದು ಪನೋಡು ಬಲಿ ಸ್ವಾಮಿ ಇಂದ ಈ ಬಂಡಿ ಲೆಕ್ಕನೆ ಎನ್ನ ದಿವ್ಯ ದೃಷ್ಟಿ ಇಡ್ಲ ಅಂಚನೆ ಶಕುನದಿ ಇದಿಲ್ಲ ತೂನಗ ಇದಕ್ಕೆ ಪೂರ ಕಾರಣ ಯಾರು ಗೊತ್ತುಂಡ ಏರು ಸ್ವಾಮಿ ಕಲಿರಾಜ ದೇವತೆ ಗೊಲಿದ ಎಲೆ ಕುಂಬ ದಾದ ಸ್ವಾಮಿ ಆಕಲಿ ಅಂಚನೆ ಎನ್ನ ದಿವ್ಯ ದೃಷ್ಟಿ ಇಂದೇನು ಪೂರ ಒಟ್ಟಿಗೆ ಸೇರ್ಸದು ಶಕುನದೀದು ತೂನಾಗ ದಾದ ತೆರಿಯೊಂದುಂಟು ತೆರಿದು ಬರ್ಪುನಂಚಿನ ವಿಚಾರದ ನಮ್ಮ ಒವ್ವೇ ಒಂಜಿ ಕಜ್ಜೋನು ಮನ್ಪೋಡಾಂಡ ಐಕ್ ಇಂಬು ಕೊರ್ಪುನ ಏ ಬೋಡತ್ತ ಅಂದು ಗುರುಕುಲೆ ಮೇಗಿ ಲೋಕನು ಗೆಲ್ಪೊಡು ದೇವೇಂದ್ರನ್ಲ ಮೀರಿನ ವೀರಯಾನ ಓಡು ಅಂದು ಪಂಡದ ನಾಮಂದ ಸುಧ ಬೆರಿಟ್ ಈ ದಾದ ಒಂಜಿ ಯಾಗ ಮಂತೊಂದುಲ್ಲ ನೇಮದ ಜಾಲಡು ಯಾಗ ಮಲ್ತೊಂದಿತ್ತಿನ ಈ ಮಂತೊಂದುಲ್ಲನ ಇಂದೇನು ತೆರಿನಂಚಿನ ದೇವೇಂದ್ರ ಮಚ್ಚರದ ಗೂಡಾಯೇ ನಿನಾನು ಇಂಚನೆ ಬುಡ್ಡ ಆಯನ ಮಾನಾದಿಗದ ಮಣೇನ ನಿಕ್ಕು ಬುಡುದು ಕೊರಡಾವು ಓಹೋ ಪನ್ಪುನ ಪೋಡಿಗೆ ಆಯಾಗ ಶುರುವಾಂಡ್ ಓ ಐಕಾತ್ರನೆ ಕಲಿಪುರುಷನು ಲೆತ್ತದೆ ದಾದಾ ಸ್ವಾಮಿ ಕಲಿಪುರುಷನು ಲೆತ್ತದು ಆಯಾಗ ಆದೇಶ ಮಂತದೆ ನನ್ನ ದುಂಬುಗು ಬಲಿ ವಾನ್ ಒಂದು ಯಾಗಲ ಮಲ್ಪಂದಿ ಲೆಕ್ಕ ತೂವ ನೋಡು ಐಕಾತ್ರನೆ ಆಯೆ ಬತ್ತದ ಮೂಲು ಈತ ಮಾತ ಗೊಬ್ಬುವೆ ಮಂತ್ರದ ಬಲ್ಲೊಟ್ಟು ದೈವಲನು ಕಳೆದಕ್ಕದು ತನ್ನ ವಶಮಂತೊಂದೆ ಕಲಿಪುರುಷೆ ಸ್ವಾಮಿ ಬುಡಿಯಂಡ ನಿನ್ನ ಊರು ಪೂರ ಪೊತ್ತುದು ಪೋವು ನಾಶ ಆವು ಸ್ವಾಮಿ ನಮ್ಮ ಊರುಡು ದಾದ ಉಂಡು ಬನಿ ಕಂಜಿ ಕೈ ಕಂಜಿಲ ಪ್ರಾಣನು ಬುಡೊಂದುಲ್ಲ ಜನ ಮಾನಿಲು ಅಕ್ಲಿನ ಪ್ರಾಣನೇ ಕಳೆ ಒಂದುಲ್ಲೆರು ಎಡ್ಡೆ ಯಾಗ ನಡತೊಂದಿತ್ತೆ ನಂಚಿನ ಜಾಗೆಡು ಸೂಡು ಪೊತ್ತೊಂದುಂಡು ಒಂದು ಪಂಡಂಡ ಈತು ಮಾತ ಅನಾಚಾರ ಮಲ್ತಿನಾಯ ಏರು ಬಂಡರ ಮೇಗಿ ಲೋಕದ ಕಲಿನ ಪಟ್ಟ ಪಡೆಯರೆ ತ್ಯಾಗಿ ಈರೆನ ಗೇನ ದೊಕ್ಕನ ಸ್ವರ್ಗಗತ್ತ ಈರೆನ ಗೇನ ದೊಕ್ಕನೆ ಸ್ವರ್ಗಗತ್ತ ಸ್ವಾಮಿ ಗುರುಕುಲೆ ಬಲ್ಲಿ ಈರು ಪಂಡಿ ನಂಚಿನ ಪಾತಿರುನು ತೆರೆಯೋ ನಂಚಿನ ಏನು ಕಡಪುಣ್ಣಿಯರು ಮೇಗೆ ಲೋಕದ ಸುರಪೆ ಕಲಿನ ಕಡಪುಡ್ದೆ ನಮ್ಮ ಮಲ್ಪು ನಂಚಿನ ಯಾಗೋನು ಕೆಟ್ಟಾವಡು ಅನಾಚಾರ ಮಲ್ಪೊಡು ಬನ್ಪು ನಂಚಿನ ಉದ್ದೇಶಡು ಈರೆನ ಗೇನ ಇತ್ತಿನಿದಾದ ಸ್ವರ್ಗದ ಪಟ್ಟೊಡು ಈ ಬಲಿ ಕುಲ್ಲೋಡು ಗುರುಕುಲೆ
ಈರೆನ ಅಂಗಲ್ಪು ಆ ರೀತಿ ಉಂಡು ಬಂಡಣ ನೂದನೆ ಯಾಗ ಮಲ್ತಿನಂಚಿನ ಬಲಿರಾಯೆ ಸ್ವರ್ಗದ ಪಟ್ಟೊಡು ಕುಲ್ಲೋಡು ಒಂದಿತ್ತೆ ಇರು ಪ್ರತಿಯೊಂದು ಸಂದರ್ಭಡ್ಲ ಏನನ್ನು ಎಚ್ಚರಿಸ ಒಂದಿತ್ತಾರು ಸ್ವರ್ಗದ ಪಟ್ಟೊಡು ಕುಲ್ಲದಂಚಿನ ಸುರಪನು ಒಯ್ತದ ಪಾಡುಡು ಇತ್ತೆ ಈರ್ನ ಗೇನದೊಟ್ಟಿಗೆ ಯಾನು ಮಲ್ಪೊಡಾಯಿನ ಬೇಲೆದಾದ ಸ್ವರ್ಗಗತ್ತೆ ಆಂಡ ಇತ್ತೆ ಬತ್ತದೆ ತಾಯೇ ಕಡಪುಡ್ದಿನಿ ಏನೇನು ಕಾಲಿನ ಪರಡಾಯನ ಕಲಿಗೆ ಸುರು ಕುಂತಲ್ಲ ಸ್ವಾಮಿ ಈರ ಪಂಡಿನ ಪಾತೆರದ ಲೇಖ ಈರೇನ ಆಶೀರ್ವಾದ ಉಂಡೊಂದಿತ್ತನ ಬತ್ತನಂಚಿನ ಕಾಲಿಗೂ ಪೀಲಿಗೋ ಬುದ್ಧಾದ ಬನ್ಪುನೇನು ಈ ಬಲಿ ತೋಜಾಬೆ ಅವು ಸ್ವಾಮಿ ಅವು ಕಲಿಪುರುಷರೇ ಈ ಲೋಕಗೂ ಬತ್ತನೋ ಕಲಿಯೇ ಈ ಲೋಕಗೂ ಬತ್ತನಯ ದಾದಯ ನಿನ್ನ ಅವಸ್ಥೆ ಈ ಬತ್ಪುರಂಚಿನ ಪೊರ್ತಯ ಒಂಜಿ ಲೋಕಗು ಏರಾಂಡಲ ಬರೋಡು ಒಂದಿತ್ತಂಡ ಎಡ್ಡೆ ನರಮಾನಿಲ ಬರೋಡಿಗೆ ಒವ್ವ ಒಂಜಿ ಕಲಿ ಈ ಲೋಕಗು ಬರ್ಪುನ ಎಂಬಿಯತ್ತು ಅಂಚಾದಿತ್ತಂಡ ಬತ್ತದ ಈತ ಪೂರ ಅನಾಚಾರ ಮಲ್ತತ್ತ ಅವು ಎನ್ನ ಬೇಲೆನೇ ಬತ್ತ ಅತ್ತ ಈ ಮಲ್ಪುನ ಬೇಲೆ ಹತ್ರ ಗಣಿಂದು ಗೊತ್ತಿತ್ತಿನವೆ ಆಂಡ ಬಾಲಿನ ಯಾಗ ಶಾಲೆಗು ದಾಯ ಅನ್ಯಾಯ ಮಲ್ತ ಈ ನಿನಡಪ್ಪುನಂಚಿನ ಪಗೆದಾದವೋ ಅಥವಾ ಈ ರೀತಿ ಪಗೆ ಉಪ್ಪೋಡೊಂದಿತ್ತಂಡ ದಾನೆಯ ನಿನ್ನ ಕಪುಲ್ತಿ ಪೆತ್ತದ ಕಣ್ಣುದೇ ಇದೇನಯ್ಯ ಅತ್ತ ನಿನ್ನ ಜೋಕುಲು ಉಂಡೊಂದಿತ್ತಿನಂಚಿನ ಬಟ್ಟಲನ ವೈದ್ಯದೆತ್ತದೇನೆಯ ಈ ಉಪ್ಪುನ ಸ್ಥಾನಮಾನಗೂ ದಾಲ ತೊಂದರೆ ಕೊರಿಯರ ಬತ್ತದೇನ ಅತ್ತ ನಿನಡ ಯಾನ ಕೇನೊಂದುಲ್ಲೆ ಪ್ರಶ್ನೆ ಪಂಡದು ಮಲ್ಲ ಜನಂದು ನೆನ ತೊಂಡತ್ತ ಈ ಬತ್ತಿನಾಯ ಏರ್ ದಾಯೆ ಬೈದ ಒಂದು ಮಾತ ವಿಚಾರನು ಎನ್ನ ಗುರುಕುಲಾಯಿನಂಚಿನ ಶುಕ್ರಾಚಾರ್ಯರಡ ತೆರಿಯೊಂದಿನಾಯೇ ಯಾನು ಬತ್ತಿನಂಚಿನ ಕಲಿ ನಿನ್ನ ಪಿಲಿಗೊಬ್ಬು ಉಂಡತ್ತ ಈ ಬಲಿನ ದುಂಬು ನಡಪ್ಯರ ಸಾಧ್ಯತೆ ಬತ್ತಿನ ನಿಕ್ ಯಾನು ಏರೊಂದು ಪನುಪನೇನು ತೋಜ ಒಡಂಡ ಅಶೋಲಿನ ಬಲ ಏನಡ ಉಂಡು ದಾನಯ್ಯ ಬತ್ತಿನಾಯ ಪೋಪನ ತೂಕ ದಾಯ್ತ ಮಾಡ್ಪೊಡು ಎಂಕ್ಲ ಗೊತ್ತು ಮಲ್ಪ ಅಂದಕ್ಕೇನೊಂದುಲ್ಲನ ನೇಮದ ಹೋಮಗು ದಾನ ಬಿಡ್ತೀನ ಯಾನು ಮಲ್ತೀನ ನಿನ್ನ ಊರೇ ಸುಡುಸೂಕರ್ ಯಾವಂತುಂಟು ಅಣ್ಣ ನೀಕು ಗೊತ್ತಪ್ಪು ಜತ್ತ ನಿನ್ನ ಹೋಮನ್ ಉಂತೋಲ ಬಂತು ಯಾನು ಬುಕ್ಕಲ್ಲ ಇತ್ತಲ್ಲ ಕೇಳೋಂತುಳ್ಳ ಇನ್ನು ಉಂತೋಲ ಇದ್ದಿನ ಅಂಡ ಈ ದಾಯ್ತ ಮಾತ ಪಡೆಯಂತ ಬರ್ತಾನ ಇನ್ನು ಪೂರ ಕಳೆಯಣಪ ಐಕೋಸ್ಕರ ಪಂಪುಣ ಈ ಹೋಮನ್ ಉಂತೋಲ ಏನು ಎಡ್ಡೆಡೆ ಪಂಪೆ ನಿನ್ನ ಈ ದೈವಗಳು ಮಾತ ದಾಲ ಕೊರಂತೆ ಲಕ್ಕದು ಉಂಟು ಬಡ ಹುಟ್ರು ಆಗಿತ್ತು ಅಂತಂದ್ರು ಆಂಡ್ಲ ನೀಕು ತೋಜು ಜತ್ತ ಈ ದೈವದೇವರು ಮತ್ತ ಲಕ್ಕದು ಉಂಟು ಯಾನು ಮಲ್ಪುನಂಚಿನ ಹೋಮಗೋ ನೀರೇ ತೇಪೆರ ತಕ್ಕರ್ನೇ ಬತ್ತನೇನು ಅಯ್ಯ ಕಲಿಯೇ ಬತ್ತತ್ತಯಿ ಬತ್ತಿನಾಯನು ನಿನನು ಕಟ್ಟದ ಬಾಡ್ದೆ ಅಂದಪ್ಪ ಬಾರಿ ಪಾತೆರಿಯ ತುಲೆ ಬತ್ತಿನಾಯನ ಕಟ್ಟಿನೆಂಚ ಬಂಗಾರದ ಬೊಳ್ಳಿದ ರಡ್ಡು ಸರಪಳಿಲ್ಲದೆತ್ತೊಂಡೆ ಎಡತ ಕಾರಗಲ ಬಲತ ಕಾರಗಲ ಕಟ್ಟದ ಬಾಡ್ದೆ ಯಾವ ನಂಬಿಯಾಗ ಬಿಯನ ಸೊಂಟಗು ಕಾರ್ಬೋಡ್ನ ಸಂಕೋಲೆಡು ಗಟ್ಟಿ ಮಲ್ತದೆ ಆ ಕುತ್ತಟ್ಟ ಬಾಕಿಲಗ ನೀನು ನೇಲ್ಪಾದದೀತೆ ದಾಯೆ ಈ ಬರೋಡಾಯಿನ ಕಲ್ಜಿಗ ಈ ಕಾಲತ್ತು ನೀನು ಕುತ್ತಟ್ಟಡು ಉಂತದಿನಿ ದಾಯಿ ಗೊತ್ತುಂಡ ಅಲ್ಪ ಇಪ್ಪೋಡು ಬರೇ ಇಪ್ಪುನಿ ಮಾತ್ರತ್ತು ನೀನು ಕುತಮಂಡೆ ನೇಲ್ಪೋಡು ಬತ್ತದ ಮಲ್ತಿನಿ ಅನಾಚಾರ ಈ ಬಲಿನ ಕೈತಡು ಏರು ಬತ್ತುಂಡಲ್ಲ ಅಕ್ಲೆಗೆ ದಾದಾಪುಣಂದು ಪನ್ಪುನ ತೆರಿಯೋಡು ಒಂದಿತ್ತುಂಡ ಅಂದು ಬಲ್ಲಾಕುಳೇನೆಲೆತ್ತದು ನೀನನ್ನು ಕಟ್ಟಾಯತ್ತ ನಾನ ನಿನಡ ಪಾತೇರ್ನೆತ್ತು ನೀನನ್ನು ಕಡಪುಡ್ದೆತ್ತ ನಿನ್ನ ಅಮ್ಮೆ ಆ ದೇವೇಂದ್ರೆ
ಅಂಚಾದುಪ್ಪನಗ ನನಯಾನ ಮಲ್ಪೊಡಾಯಿನ ಬಯಲೆದಾದ ಆನೆ ಸಾಲಡು ಆನೆ ಕಟ್ಟುದು ಸಾಲಡು ಆನೆ ಕಟ್ಟುದು ಸಾಲಡು ಕುದುರೆ ಕಟ್ಟುದು ಸರಿಯತ್ತು ಆನೆ ಬಾಕಿಲು ಕಟ್ಟಾದು ಕುದುರೆ ಸಾಲಿಡು ಕುದುರೆ ಕಟ್ಟಾದು ಬೋರಿ ಸಂಕ ಊದ ಒಂದು ಸ್ವರ್ಗಲೋಕನು ಸೇರೋಣ ಸ್ವರ್ಗಲೋಕನು ಯಾರಂಬಿ ದೇವೇಂದ್ರನ ಎಲ್ಲ ದೇವೇಂದ್ರ ಯಾನೆಯ ಯಾರು ಯಾನು ಅಂಕೋಗುತ್ತೆ ಬತ್ತರೆ ಯಾನೆ ಸ್ವರ್ಗದ ಬಾಕಿಲ್ಡು ಪಾತಿರದಲ್ಲನ ಅಂಕೋಗಿತ್ತೆ ಬತ್ತಿನಾಯ ಏರಂದಕ್ಕೇನೊಂದುಲ್ಲನ ಏರಿ ತುಳುನಾಡಿನ ಆಳೊಂದೊಪ್ಪು ನಂಚಿನ ಬಲಿ ಚಕ್ರವರ್ತಿ ಓಹೋ ಈಯೇನ ಬಲಿ ಅಂದಿಯ ಈವಾ ಬಲಿ ಎತ್ತುವ ಮಲ್ಲ ಪಿಲಿ ಅಂಡಲ ನಿನ್ನಂಚನ ಏತೋ ಜನ ಈ ಸ್ವರ್ಗದ ಬಾಕಿಲಿಗೆ ಬತ್ತದ ಪೆಟ್ಟು ತಿಂದದ ಸಾಯ್ತದ ಪ್ರಾಣ ಬಿಡುದು ಪೋತೀರ್ ಮುಳ್ತರ್ದು ಅವೇ ಸಾದಿ ನಿಂತ್ಕಲ ತೋಜಾವಡಾ ಪೀಲಿ ಬಂಡಿದು ವರಿ ಅನ್ ಕಡಪ್ಪುಡಾಯತ ಕಾಲಿಪುರುಷ ಆಯನ ಕಡಪ್ಪುಡ್ಲಕ್ಕೆ ಏನನ್ ಕಡಪ್ಪುಡನ್ನೇ ನೋಡ್ಚಿ ಎನ್ನ ಕೈಟುಲ್ಲೈನಿಂದು ವಜ್ರಾಯುಧ ನಾನೇ ದುಮ್ಮು ದಕ್ಲು ಬತ್ತಿಲೆಕ್ಕನೆ ಪೆಟ್ಟು ತಿಂದದು ಪೋಡುಂದುಲ್ಲನ ನಿನ್ನ ಭೂಲೋಕಡು ಆನಿ ನಿನ್ನ ಅರಸೊತ್ತಿಗೆ ಆಳುನ ಟೈಮಡು ಇಂದು ಅರಸೊತ್ತಿಗೆ ಬರ್ಪುನ ಕುಲ್ಲುನ ಪೊರ್ತುಡು ಆ ಗುಂಡ ಆಯನ ಪೂರ ಉಂತಾಯತ್ತ ಐನ ಫಲನೇ ಅನುಭವಿಸೋದಿಲ್ಲ ಬಲಿ ಚಕ್ರವರ್ತಿಗೆ ದಾದ ಮಲ್ಪಡು ಬಂದ್ಪುನ ವಿಚಾರ ಗೊತ್ತಿತ್ತು ಬಲೈ ಆಂಡ ಈ ಕೊಚ್ಚೊಂದುಲ್ಲತ್ತ ಈ ಕೊಚ್ಚುನ ಕಾರಣ ದಾದ ಗೊತ್ತುಂಡ ನೂದು ಯಾಗ ನೂದು ಯಾಗದ ಈ ಸಿಂಹ ಗದ್ದಿಗೆ ಸ್ವರ್ಗಲೋಕ ಅಂದೆಯ ಮೂಜಿ ಮೂರ್ತಿಲೆಡ ದಮ್ಮಯ ದಕ್ಕಾಯ ಪಾಡ್ದಿ ಪಡೆ ಒಂದಿನ ಅನುಗ್ರಹ ಉಂಡೆ ಆ ದುಬ್ಬಿಯ ಪ್ರತಿ ವರಿಯನು ಮೋಸಡು ನಿಕ್ಕ ತಂಕ ತಾಕತ್ತು ಉಂಡು ಒಂದಿತ್ತಂಡ ಈ ಬಲಿರಾಯಡ ಕಾದಾಟ ಮಲ್ಪೊಡಿತ್ತಂಡ ಈ ಬರೋಡಿತ್ತಂಡ ಆ ಪೊರ್ತುಗ ಈ ಕಡಪುಣ್ಯೇರನು ಆ ಕಾಲಿ ಪುರುಷನು ಆಯನ ಕಟ್ಟದ ಪಾಡ್ಪದೆ ಈ ಪೊರ್ತುಗ ಈ ಭತ್ತದ ಕೇನುನೆ ದಾದವು ನೂದು ಯಾಗ ನಿನ್ನ ನೂದು ಯಾಗ ಮಲ್ತನ ಬಿರ್ದ ದಾದ ಬನ್ಪಿನೆ ನಾನು ತೆರಿದೆ ತುಳುನಾಡಿನ ಮೆರೆ ಒಂದು ಉಪ್ಪು ನಂಚಿನ ಈ ಬಲಿ ಚಕ್ರವರ್ತಿ ನೀನ ಆ ಗದ್ದಿಗೆ ಎಡ್ದು ವೈಪದು ಆ ಪಟ್ಟೊಡು ಯಾನು ಕುಲ್ಲುನ ಪೊರ್ತುಗು ನಿಕ್ಕ ದಾದಾಪುಡು ಗೊತ್ತುಂಡ ಆ ಕಲಿ ಪುರುಷನ ಕಡಪಾದು ಊರು ಪೊತ್ತಾಯತ್ತ ನಿನ್ನ ಕತೆನ ಮುಗಿಪಾಬೆ ನಿನ್ನ ಕತೆನ ಮುಗಿಪಾಬೆ ದಾದಾ ಊರು
ಅಂದಿಯ ಊರು ಪೊತ್ತನೆತ್ತು ನೀನತ್ತಾರೇನೆ ಪೊತ್ತೋಡು ಆನಿ ನಿನ್ನ ಅರಸೊತ್ತಿಗೆ ಊರನ ಪೊರ್ತೋಡು ಗುಂಡ ಆಯನ ಅಂಕ ಮಾಡ ಪೂರ ಸೊತ್ತ ಬದುಕ್ಲೇನು ಪೂರ ಬಂದ್ ಮಲ್ತದಿಯತ್ತ ಯಾರಯ್ಯ ಮಲ್ತಿನ ನಿನ್ನ ಈ ಕೊಚ್ಚಾಟಿ ಏನು ಉಂಟದು ಬಲ ವಜ್ರ ಇದು ಎಲ್ಲ ಕೈಟುಂಡು ಪೆಟ್ಟು ತಿಂದದು ಪಿರ ತಿರ್ಗದ ಕಡಪಡ್ಬೆ ಬಲ ಇದ್ದಡ ಬಲವದುಂಬು ಸಾವಿರ ಕಣ್ಣಿತ್ತಿನೈ ಇಂಬೆ ಮಲ್ತನಂಚಿನ ಅನಾಚಾರದಾದ ಪನುಪುನ ಮೂಜಿಲೋ ಕೊಡ್ಲ ಗೊತ್ತುಂಡು ಮೂಜಿಲೋ ಕೊಡು ಮಾತ್ರ ಬಲಿಯೇಂದ್ರ ಯಾದತ್ತು 16 ಲೋಕೋಡ್ಲ ಈ ಬಲಿರಾಯದ ಅದೊಂದು ತೋಜ ಓಡಂಡ ಆ ಸಿಂಹ ಗದ್ದಿಗೆಡು ಕುಲ್ಲಿನಂಚಿನ ನೀನನು ವೈತ್ಯದ ಪಾಡೊಡೊಂದಿತ್ತಡ ತಂಕ ತಾಕತ್ತು ಬಲಿರಾಯನದ ಅದೊಂದು ತೋಜ ಓಡು ಶಕ್ತಿ ಸಾಮರ್ಥ್ಯ ಉಂಡು ಒಂದಿತ್ತಡ ಬಲ ದುಂಬ ಬಲ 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 ತಂಕ ಇತ್ತಿನ ಬಲ ಎನ್ನ ವಜ್ರ ಪೆಟ್ಟದಿಂದ ತೂಕ ಭಾರ್ಯಾತ ಪಾತೆರ ಪಂಡೆ ಭಾರ್ಯಾತ ಪಾತೆರ ಏನ ಹಣೆ ಬರದಾದ ಮಾತ ಗೊತ್ತುಂಡು ಮೂಜಿ ಮೂರ್ತಲ್ನ ಶಕ್ತಿದ ಅನುಗ್ರಹದ ಮೂಲಕವಾದ ಆ ದೇವಲೋಕಡು ಮೇರೆ ಒಂದಿತ್ತಿನಾಯಿ ಈ ಪೊರ್ತುಗು ತೂಲೆ ತುತ್ತುದಿ ಕುಂಟುಡುಂಡತ ಪಾರೊಂದು ಪೋವಂದೇರು 30 ಮೂಜಿ ಕೋಟಿ ದೇವರುಗಳು ನಾನದಾದ ನಡಪೊಡಾಯಿನಂಚಿನ ಸೊನ್ಪತ್ತೊಂಬ ಯಾಗ ನಡೆತದು ನನ್ನ ನಡಪೊಡಾಯಿನ ನೂದನೇ ಯಾಗ ಪ್ರತಿ ಒಂಜಿಯನ್ನ ಜನಮಂದಿಲ ಪನೊಂದುಲ್ಲೆರತ್ತ ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಬಲಿ ಚಕ್ರವರ್ತಿ ಆದ ಮೇರೆ ಒಂದುಲ್ಲೆ ಬಲಿ ಚಕ್ರವರ್ತಿ ಆದ ಮೇರೆ ಒಂದುಲ್ಲೆ ಈ ಸಂತೋಷದ ಪೊರ್ತುಡು ಬುಡದ್ಯಾಯಿ ನಂಚಿನ ವಿಂಧ್ಯಾವಳಿನ ಒಟ್ಟಿಗೆ ಅಶ್ವಮೇಧ ಯಾಗದ ಕೊನೆತ ನೂದನೆ ಯಾಗನು ಮಲ್ಪೊಡತ್ತೆ ಅಂಚಾದಪ್ಪನಗ ಯಾಗ ಮುಂದುವರಿಯಡು ಜಂಬು ಉಡೆಂಡಿಗೆ ನೀರು ನಿಲ್ತಂಡಿಗೆ ಪೇರು ಪೆರ್ತಂಡಿಗೆ ಕೆಸರು ಕೆರ್ತಂಡಿಗೆ ಭೂಮಿ ಬುಲೆಂಡಿಗೆ ಆವ ಕಾಲೊಡು ಕರಿಮಿನ ಸಾಲೆಡು പൂവിന്ന ಬಿತ್ತಿಲಿಡು ಮುತ್ತುಲ್ಲ ತಾಮರೆ ಕೆದುಟ್ಟು ಬೊಲಿಯ ತಾಮರೆದ ಮೂಜಿ ಎಸಲಿಡು ಆಜಿ ಕುಸುಮೊಡು ಅಂಗೈಡು ಆಜಿ ಅಚ್ಚರ ಮುಂಗೈಡು ಮೂಜಿ ಅಚ್ಚರ ಪಾದೋಡು ಪನಿಕಾವೇರು ಒಕ್ಕಡು ಯಮಕಾವೇರು ಒದಿಕೊಂಡು ಉಚ್ಚ ಉದಿಪನ ಬೆಂದಿನ ಏರಂದು ಕೇಂಡ ಬಾಲೆ ಬೆರಮಾಚಾರಿ ವಾಮನೆ ಪನ್ಪಿನೊಂಜಿ ಎಡ್ಡೆ ನುಡಿ ಮದಿಪು ಉಂಡು
ಒಂದು ಎಡೇನ ತೆರಿನಕುಲು ಜ್ಞಾನಿಲಾಯಂಚಿತಿನಕುಲು ಎನ್ನ ಉಚ್ಚ ಉದ್ದೀಪನನು ತೂದು ಕೊಂಡಾಟುಡು ಪಂಡಿನಂಚಿತಿನ ಕೊಂಡಾಟದ ಪಾತೆರ ಅಂಚಂದು ಪಂಡದು ಯಾನು ಈ ಲೋಕದ ಏನೇ ಅತ್ತು ಆ ಪೇರ ಕಡಲ ನಡುಟು ಮಾಸೇಸನ ಜಿಡೆ ಬಿರಿದು ಅರಲೆನಗ ಆ ಇಸೊಸು ಇಂಪು ಮರಿತ ಸಾರೋ ನಾಲೈಡು ಎನ್ನ ಸುಗಿಪ್ಪು ಕೇನೊಂದು ಸೇಸನ ಪಾಸಿಡು ಜೆತ್ತು ಪೊರೆಲುನ ಸಿರಿ ಹರಿಯಾನು ಪಕ್ಕಿ ಗರುಡನ ಮಿತ್ತು ಸವಾರಿ ಮಲ್ತೊಂದು ಉಡಲ ಗುಂಡೊಡು ಸಿರಿ ಬಡದಿ ಮಾಲಚ್ಚಿಮಿನು ಕುಲ್ಲಾದು ಮೂಜಿ ಲೋಕನು ಪಾಲಿಪುನ ಎನನು ನಾಲು ಕೈತ ನಾರಾಯಣ ದೇವೇರು ಪನ್ಪಿನ ಪುರಪುಡು ಮೂಜಿ ಲೋಕನು ಪಾಲಿಪುನ ಏ ಪಂದು ಕೊಂಡಾಡುವೆರು ಆಂಡ ಪನ್ಪಿನಕ್ಲೆಗ ಯಾನು ಮಲ್ಪುನಂಚಿತಿನ ಬೇಲೆ ಬಜಿ ಎಲ್ಯವು ಆಂಡ ತಾನು ಆ ಬಿರ್ಮೆ ಸೃಷ್ಟಿ ಮಲ್ತದು ಈ ಸರೆ ಲಯ ಮಲ್ಪುನೆತ ನಡುಟು ಈ ಸರ್ವ ಲೋಕದ ಸರ್ವ ಜೀವಿಲೆನ ಪಾಲಿಪುದ ಬೇಲೆದಾನೆ ಎಲ್ಯವ ಅಕಲು ಬರೆತಿನಂಚಿತಿನ ಬರವುನು ಕೊರ್ತಿನಂಚಿತಿನ ವರೋನು ಸಾಪು ಆದ ಮಲ್ಪುನಂಚಿತಿನ ಗೇನೋ ಬೋಡು ಮುನಿಕುಲು ಕೊರಿನ ಸಾಪುಗು ಇಂಬು ತಿಕ್ಕುಲೆಕಲ ತೂವನೋಡು ಆತೆ ಅತ್ತು ತತ್ತಿ ಕಾಲೊಡು ಬತ್ತಿ ವಾಕುಗು ಪಿರಿ ಆಪುಲೆಕಲ ತೂವನೋಡು ಅಂಚಾದ ದಾನೋ ಒವ್ವೇ ಒಂಜಿ ಅಟ್ರುಗನಿ ಬನ್ನಗಲ ಮಾತಿರ್ಲ ಬತ್ತದಿ ಎನ್ನಡ ಪುಡ್ಯುನು ಐಕಾದೆ ಯಾನು ಈ ಭೂಲೋಕಗು ಬಗೆ ಬಗೆ ಅವತಾರ ತಾಲೊಂದು ಬರ್ಪುನು ಈತೆ ಅತ್ತು ಮಿತ್ತ ಮಿರಿಲೋಕ ಪಾಲಿಪು ನಂಚಿತಿನ ದೇವತೆಲು ಉವಾಂಡಲ ಒಂಜಿ ಎಲ್ಯ ಅಟ್ರುಗನಿ ಬತ್ತುನಂಚಿತಿನ ಪೊರ್ತುಡು ಪಾರು ಬತ್ತದು ವೈಕುಂಠದ ಬಾಗಿಲು ಬೊಟ್ಟದು ಪುಡ್ಡಿದು ಪನ್ಪೆರು ಶ್ರೀಮನ್ನಾರಾಯಣ ಇಯೇ ಗತಿಮತಿ ಇಯೇ ಎಂಕ್ಲೆನ ಕಾಪಡು ಪಂಡದು ಆಂಡದಾನೆ ಅಕ್ಲೆನ ಬಂಗ ಅಕ್ಲೆಗೆ ಬತ್ತಿನಂಚಿತಿನ ಅಟ್ರುಗನಿ ಮುಗಿದಾನಗ ಪಿರ ಕೈ ಮುಗಿದು ಜಯ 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 ಪನೊಂದು ಪೋಯರಂದಿತ್ತಂಡ ಕುಡಪಿಜಿರುನೆ ನನೊಂಜಿ ಅಟ್ರುಗನಿ ಬನ್ನಗನೆ ಆಂಡ ಆ ಪೇರ ಕಡಲದ ನಡುಟು ಪೊಡೈನಂಚಿತಿನ ಯಾನು ಈ ಪೊರ್ತುಡು ಈ ಪುಡೆ ಮೀದ ಮಿತ್ತಡು ವಾಮನನ ಒರು ತಾಳ್ದು ದಾಯ ಉದಿಪುನಂಡು ಪಂದು ಕೇಂಡ ಐಕಲ ಒಂಜಿ ಕಾರಣ ಉಂಡು ಎನ್ನ ಮಾಮಲ್ಲ ಭಕ್ತೆ ಆಯ್ನಂಚಿತಿನ ಪ್ರಹ್ಲಾದನ ಪುಲ್ಲಿ ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಧರ್ಮಿಷ್ಠೆ ಆಂಡಲ ಆಯಗ ಇಂದ್ರನ ಪಟ್ಟದ ಮಿತ್ತಡೊಂಜಿ ಕಣ್ಣು ಬೂರ್ಂಡು ಆಯಗ ಇಂದ್ರನ ಪಟ್ಟೊಡು ಪೋದು ಕುಲ್ಲುದು ಮಲ್ಪುನಂಚಿತಿನ ತಾಪತ್ರೆಲೆಡು ಆ ಪಟ್ಟೊಡಿತ್ತುನಂಚಿತಿನ ಇಂದ್ರನ ಸಮೇತವಾದ ಅಲ್ಪದ ದೇವರ್ ಕುಲು ಮಾತ ತನ್ಕುಲೆನ ಕೂಟ ಕಟ್ಟೊಂದು ತುತ್ತಿ ಕುಂಟುಡು ಬಿಚ್ಚಿದಿ ತರೆತ್ರಡು ಪಾರೊಂದು ಬತ್ತೆ ಎನ್ನಡ ಪುಡ್ಡಿದು ಪಂಡೇರು ಶ್ರೀಮನ್ನಾರಾಯಣ ಎಂಕ್ಲೆನ ನಿಲೆ ಕಲೆನಿ ಎಂಕ್ಲೆಗು ಪಿಜಿರುದೊದಗಾಲೆ ಎಂಕುಲು ಈತೆ ಬಾರಿ ಬಂಗೊಡುಲ್ಲ ಅಂದು ಆ ಪೊರ್ತುಡು ಅಕ್ಲೆನ ಬಂಗೊಗು ದಾದ ಸಾದೀಂದು ತೂಪುನಂಚಿತಿನ ಪೊರ್ತುಡು ಭೂಮಿಗೆ ಜಪ್ಪೆರೆ ಎಂಕು ಒದಗಿನ ಒಂಜಿ ಅನುಪು ಪಂಡ ಆ ಕಶ್ಯಪೆರೆನ ಬೊಡೆದಿ ಅದಿತಿ ದೇವಿ ಎನನು ಬಾಲೆಯಾದು ಪಡೆವೊಡು ಪಂಡದು ಪಯೋತ್ರಯ ಪನ್ಪಿನಂಚಿತಿನ ಋತ ಮಲ್ತದು ಎನನು ಬಾಲೆ ರೂಪಡು ತೂಪಿನ ಅಂಗಡುಪ್ಪುನವು ಅಂಚಾದು ಈ ಪೊರ್ತುಡು ಯಾನು ಕಶ್ಯಪ ಅದಿತಿಯರ್ನ ಬಾಲೆಯಾದು ಭೂಲೋಕಡು ಪುಟ್ಟೊಂದೆ ಅಂಚನೆ ಎನ್ನ ಕಜ್ಜೊ ದಾದಾಂದು ತೂಪುನಂಚಿ ಪೋನಗ ಎನ್ನ ಚಿತ್ತ ಭೂಮಿದಂಚಿ ಪೋವೊಂದುಂಡು ಮುಯ್ದು ಜಲಕ ಸುದ್ದಿ ಆವೊಂದೆ ಕೈಟ್ ಎನ್ನ ಬಲತ ಬುಜಟುಂಡು ಬಂಗಾರಿನ ಜನಿವಾರ ಎನ್ನ ಎಡತ ಬುಜಟುಂಡು ಬೊಲ್ಯನ್ನ ಜನಿವಾರ ಎನ್ನ ಬಲತ ಬುಗೆಲುಡುಂಡು ಬಂಗಾರಿನ ಸಂಕಮಾಲೆ ಎನ್ನ ಎಡತ ಮುಗೆಲ್ಟುಂಡು ಬೊಲ್ಯನ್ನ ಸಂಕಮಾಲೆ ಬಲತ ಕೈಟ್ ಬಂಗಾರಿನ ತುಳಸಿ ಕಟ್ ಬಂಗಾರಿನ ಸಿರಿಗಿಂಡೆ ಅಂಚನೆ ಎಡತ ಕೈಟ್ ಜಪಮಾಲೆ ಪತ್ತೊಂದೆ ಆತೆ ಅತ್ತು ಮೀದು ಜಲಕ ಸುದ್ದಿ ಆವೊಂದೆ ಭಕ್ತಿಗುಂದು ಭಕ್ತಿ ಪಾಡೊಂದೆ ಪೊರ್ಲುಗುಂದು ನಾಮ ಪಾಡೊಂದೆ ಅಂದಗುಂದು ಚಂದನ ಪೂಜೊಂದೆ ಈ ಪೊರ್ತುಡು ಕಾರುಗು ಅಲತೆ ಮೀರಿನಂಚಿನ ಕಡವು ಪಾಡೊಂದೆ ಕೈಟ್ ಬೆದುರದ ದಂಟೆನ ಪತ್ತೊಂದೆ ಪಜ್ಜೆ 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 ದೀವೊಂದು ಪೋಪಿನಂಚಿತಿನ ಎನ್ನ ಚಿತ್ತ ಓಡೆ ಪೋವೊಂದುಂಡು ತುಂಡ ಸತ್ಯಡೋ ಮೇಲಾಯಿ ಬಲಿಯೇಂದ್ರ ಲೋಕಗು ಸತ್ಯೋಡು ನೀತಿಡು ಮೇಲಾಯಿ ಬಲಿಯೇಂದ್ರ
ಮುಖದೀದ ಇತ್ತೇನೆ ಪೋವಡು ಬಲೆ ರಾಜೋ ಮುಖದೀದ ಒತ್ತಾದಾನೋನುಗೆ ನೋಡು ಒತ್ತಾದಾನೋನುಗೆ ನೋಡು ಸತ್ಯೋಡು ನೀತಿಡು ಮೇಲೈ ಬಲಿಯದ ಚಿತ್ತನು ತೆರಿಯರಿಗೆ ಸತ್ಯೋಡು ನೀತಿಡು ಮೇಲಾಯಿ ಬಲಿಯೇಂದ್ರ ಚಿತ್ತನು ತೆರಿಯರಿಗೆ ಎಂಕ್ ಪುಟ್ಟನ ಪೊರ್ತುಡು ವಾಮನೆ ಪನ್ಪಿನ ಪುದರದಿಯರು ದಾಯಂದು ಕೇಂಡು ನಿತ್ತನ ಏರೇನು ವರಿಯನ ತೂವೊಂದಿ ತಿಲಕನೆ ತೂವೊಂದೇ ಇಪ್ಪೊಡುಂದು ಆಪುಂಡ ಏರೆಗ್ ಎದುರು ಉಂತನಾಯನ ಮನಸ್ಸನ್ನು ಒಯ್ತು ಪತ್ತು ನಂಚಿತಿನ ಶಕ್ತಿ ಸಾಮರ್ಥ್ಯಗೆ ಉಂಡ ಆಯನು ವಾಮನೆ ಪಂಡದು ಲೆಪ್ಪುಯರಿಗೆ ಅಂಜನೆ ಎನ್ನ ಅಪ್ಪೆ ಅಮ್ಮೆರೆನ ಉಡಲದ ಅಂಗ ಇತ್ತಿನಿಲ ಒಂಜೆ ಅಕಲೆನ ಜೋಕುಲಾಯಿ ನಂಚಿತಿನ ದೇವಿರ್ ಕುಲೆಗೆ ಒದಗಿ ನಂಚಿತಿನ ಆಪತ್ತನ್ನು ದೂರ ಮಲ್ಪುಡೆ ಎನ್ಪಿನವು ಅಂಚಾದ ಒಂಜಿ ವರ್ಷದ ಬಾಲಯಾನ್ ಆಜಿ ವರ್ಷದ ಒಡ್ಡಾರ ನಾವೊಂದೇ ಉಪನಯನಾದಿ ಸಂಸ್ಕಾರೊಲೆನ ಮಾತ ಪಡೆವೊಂದು ಅಮ್ಮೆರೆಡ ಎನ್ನ ಕಜ್ಜದಂಚಿ ತೊಟ್ಟುನ ಅನೂಕೇನುನ ಪೊರ್ತುಡು ಜಕ್ಕೆಲ್ಡು ಕುಲ್ಲದು ಪಂಡೇರು ಅಲೆಟ ನೀಂದುನ ಬೊಲ್ನೆಯಿ ಮಗಯ್ಯಿ ದಿಲೊಟು ಒಂದಿನ ಎಣ್ಣೆ ಮಗಯ್ಯಿ ಬೊಲ್ಲೆವು ನಂದಲ ಮಗಯ್ಯಿ ನಿನ್ನ ಕಜ್ಜೊದಾದ ಪನ್ಪಿನೇನು ಯಾನು ಪನೊಡುಂದಿಜ್ಜಿ ಈ ಏರು ನನದ ಒಲ್ಪೋದು ಸೇರುವ ನನ್ನ ದಾದ ಮಲ್ಪೊಡುಲ್ಲ ಪನ್ಪಿನವು ಮಾತು ನಿಕ್ ತೆರಿನವೇ ಆದುಂಡು ಈ ದೇವರೆನ್ಪಿನೇನು ಯಾನು ತೆರಿಯೊಂದಿನ ಉಲ್ಲೆ ಅಂಚಾದ ನಿನ್ನ ಕಜ್ಜೊಗು ಈ ತೊಟ್ಟಲ ಆಂಕರದ ಬಿದಕಲೇನು ಅಲಿಪುಲ ಪಂಡದು ಆಶೀರ್ವಾದ ಮಲ್ತು ಕಡಪುಡಿಯರು ಅಪ್ಪೆ ಅಮ್ಮೆರೆ ಪಾತೆರನು ತರೆಟ್ಟು ಸಿನಿ ಮುಡಿಟ್ಟು ತುಂಬೊಂದೆ ಅಂಚನೆ ಪಜ್ಜೆನು ದುಯ್ಯೊಂದು ದುಂಬು ಪೋನಗ ಒಂಚಿ ಪೋವಡುಂದು ತೂನಗ ತೋಜಿನೆ ಆ ಸತ್ಯೋ ನೀತಿಡು ಮೇಲಾಯಿನಂಚಿತಿನ ಬಲಿಯೇಂದ್ರ ನಾಡೆ ಬಲಿಯೇಂದ್ರೆ ಮಾತಿರ್ಲ ಪನ್ಪಿಲೆಕನೆ ಬಜ್ಜಿ ದೆತ್ತು ಪಾಡಿ ನಂಚಿತಿನ ನರಮಾನಿ ಅತ್ತು ಆ ಎಲ್ಲ ಆಯನ ಹಿರಿಯಕುಲು ಮಂತಿ ನಂಚಿತಿನ ಎಡ್ಡೆ ಕರ್ಮೊಲೆಡ ಅತ್ತ ಆಯ ಮಲ್ತು ನಂಚಿತಿನ ದಾನ ಧರ್ಮೊಲೆಡ ಎಡ್ಡೆ ನರಮಾನಿ ಪನ್ಪಿ ನಂಚಿತಿನ ಪುದರ್ ಪಡೆ ಒಂದೇ ಆಯೆ ಮಲ್ಪು ನಂಚಿತಿನ ಎಡ್ಡೆ ಬೇಲೆಲು ಮಿತ್ತ ಲೋಕೋದುಪ್ಪು ನಂಚಿತಿನ ದೇವೇರ್ ಕುಲೆಗೆ ನಂಜಿ ಮಚ್ಚರ ಕಿಡಿನು ಪೊತ್ತಾದು ಆಯನ ಮಿತ್ತು ನಂಜಿ ಕಾರು ಲೆಕ್ಕ ಮಲ್ತುಂಡು ಅವು ಎಂಚ ಆತುಂಡು ಪಣ್ಣು ನಿತ್ತಂಡ ಜೆತ್ತು ದೊಪ್ಪುನ ಒಂಜಿ ಸಿಮ್ಮನು ಬೊಟ್ಟದು ತಟ್ಟದು ಲಗ್ಗಾದು ಏನನ್ನು ತಿನ್ನು ಪಂಡದು ಪೋದು ಆಯ್ತ ಬಾಯ್ದಡೆ ಬೂರ್ಲೆಕ್ಕ ಆತುಂಡು ಅಂಚಾದ ಇತ್ತ ದೇವೇರ್ ಕುಲೆಗೆ ಬಂಗ ಬತ್ತದುಂಡು ಈ ಪೊರ್ತುಡು ಯಾನು ದೇವೇರ್ ಕುಲೆನ ಬಂಗನ ನೀಗೆರೆ ಪೋಪುನು ಸರಿಯಾ ತಪ್ಪ ಪನ್ಪಿನಂಚಿತಿನ ಪಾತೆರ ಬರು ದಾಯ ಪಣ್ಣು ನಿತ್ತಂಡ ತಪ್ಪು ಮಲ್ತಿನಕಲು ದೇವೇರ್ ಕುಲು ಸರಿ ತಾದಿಡು ನಡಪು ನಾಯೇ ಬಲಿಯೇಂದ್ರೆ ಆಯನು ತಾರ್ಪೆರೆ ಪೋಪಿನ ಸರಿಯಾ ಪನ್ಪಿನ ಪಾತೆರ ಬನ್ನಗ ಖಂಡಿತವಾದಲ ಆನ್ಯೊಂಜಿ ಕಾಲಡು ಆ ಪುರಂದರಗ ದೇವಲೋಕದ ಅಧಿಕಾರನ ಎಂಕಲು ಕೊರ್ಪುನಂಚಿತಿನ ಪೊರ್ತುಡು ಮಿತ್ತ ಮಿರಿಲೋಕ ಪಾಲಿಪುನಂಚಿತಿನ ಪೊರ್ತುಡು ನಿಕ್ ದಾದಾಂಡಲ ಅಟ್ರಗನಿ ಬತ್ತಣ್ಣು ನಿತ್ತಂಡ ಮೂಜಿ ಮೂರ್ತಿಲಾಯಿನಂಚಿತಿನ ಎಂಕುಲು ನಿಕ್ ಬೇಲಿ ಅದು ಉಂತದು ನಿನ್ನ ರಚನೆ ಮಲ್ಪುವ ಪನ್ಪಿನಂಚಿತಿನ ಪಾತೆರ ಕೊರ್ತಾ ಆ ಪಾತೆರಗಾದ ಎಂಕುಲು ಇತ್ತೆ ಅಕಲೆನ ರಚನೆ ಮಲ್ಪೊಡೈ ನಾವು ಅನಿವಾರ್ಯ ಅಂಚಾದಿತ್ತೆ ದಾದ ಮಲ್ಪೊಡೊಂದು ತುಣುದಿತ್ತಂಡ ಏನು ಬಲಿಯಂದ್ರ ನಡೆಪೋದು ಒತ್ತ ದಾನನು ಬೇಡೋಡು ಅಂಡ ದೇವಿರೈನ ಏನು ನಟ್ಟೋಜಿ ಅದು ಪೋಪುನು ಸರಿಯಾ ಪನ್ಪಿನಂಚಿತಿನ ಪಾತೆರ ನಿಕ್ಲೆಡಪ್ಪು ಅಂಡ ದಾನುನು ದೇವಿರ್ನಲ್ಲ ಅಂಗುಪ್ಪುನು ಒಂಜೆತ್ತ ನಿರ್ಮಲ ಮನಸ್ಸದ ಭಕ್ತನ ಉಡಲದ ಭಕ್ತಿನ ಬೇಡು ನಂಚಿತಿನವು ಅಂಚಾದು ಎನ್ನ ಭಕ್ತನೇ ಆದುಪ್ಪು ನಂಚಿತಿನ ಆ ಬಲಿಯಂದ್ರಡ ಯಾನು ಪೋದು ನಟ್ಟೋಜಿ ಅದು ಬೇಡೋಜಿ ಅದು ಉಂತುಂಡಲ ಅಡ್ಡಿ ಇಜ್ಜಿ ಆಂಡ ಆಯನ ಬೇಲೆ ಎಂಚಿನ ಪಂಡ ದಾನ ಧರ್ಮ ಮಲ್ಪುನಂಚಿತಿನವು ಅಂಚಾದು ಆಯನ ಕಿನ್ನಿ ಬಿರಲಡೆ ಆಯನ ಕಣ್ಣಿಗೆ ಕುತ್ತುನಂಚಿನ ಬೇಲೆ ಮಲ್ತುದಾಂಡಲ ಏನಿತ್ತೆ ಮಿತ್ತ ಮಿರಿಲೋಕನು ದೇವೇರ್ಲೆಗೆ ಒರಿಪೊಡು ಐಕ್ಕು ಬೋಡಾದು ಎನ್ನವಾಯ್ನ ಕಿನ್ಯ ಪಜ್ಜೊಲೆನು ಪಾಡೊಂದೆ ಎನ್ನವಾಯ್ನ ರಾಜ್ಯಗು ಬೆರಿಪಾಡ್ದು ದುಂಬು ಪೋವೊಂದುಲ್ಲೆ ದಾದವು ತೋಜೊಂದುಂಡು ಎದುರುಡು ನಾಮಂದ ಸುದೆ ಬರಿಟು ಓಮ ನೇಮದ ಕಜ್ಜೊಲ ಆವೊಂದುಂಡು
ಹಾ ಬಿರನ ಸಾಲು ಪಿಜಿನ ದಾರಿದಂಚ ಬರೊಂದುಂಡು ಪೋನಗ ಬಂಜಿ ಬೆರಿ ಒಂಜಾದಿತ್ತು ನಂಚಿತ್ತಿನ ಮಂದೆಲೋ ಪಿಜಿರ್ದು ಬನ್ನಗ ಬಂಜಿ ದಿಂಜಾದು ಬೆರಿ ಬಗ್ಗದು ಪುಗೆಲುಗು ಪುಗೆಲು ಪುದೆ ತರೆಕು ತರೆ ಪುದೆ ಬೆರಿಕು ಬೆರಿ ಪುದೆ ಪಂಡಿದು ದಾನ ಪತ್ತೊಂದು ಬರೊಂದುಲ್ಲೇರು ಬೋಡು ಬೋಡೈನೇನು ಮಾತ ಕೊರೊಂದುಲ್ಲೆ ಬಲಿಯೇಂದ್ರೆ ಅಂಚಾಂಡ ಅಲ್ಪ ಎಂಚ ದಾನ ಧರ್ಮ ನಡಪುಂಡು ಪನ್ಪಿನವು ತುಯಿಲೆ ಕಾಂಡು ಅಂಚನೆ ಓಮದ ಪುಗೆ ಅಕ್ಕಸಗ ಎಂಚ ಪೋವೊಂದುಂಡು ಈ ಮಾತ ಪೊರ್ಲು ತೂನಗ ಒರ್ರ ಪೋದು ಅಡೆ ಪೊಗ್ಗೊನುಡುಂದು ಆಪುಂಡು ಅಂಚಾದು ಗಟ್ಟದ ಬರಿ ಸಾಲು ಜತ್ತೆ ನಾಮಂದ ಸುದೆ ಬರಿಟೆ ಓಮ ಜಾಲದ ಕೊಟ್ಟೆಗ ಪೊಗ್ಗೊಂದುಲ್ಲೆ ಸಾನಂದ ಬಾಕಿಲು ಕಡತೆ ಪೊಗ್ಗುವೆ ತೂಕ ಪೊಗ್ಗುವೆ ತೂಕ ಪೊಗ್ಗುವೆ ತೂಕ ಅದದು ಒಂದುಲೇನೆ ಆಹಾ ಬರ್ಪಿಂಚಿ ಕಡಲು ದೇವೆರೋ ಪಾಗೆಲು ದೇವೆರಾ ಪಾಗೆಲು ದೇವೆರೋ ಮಾಣಿಲೇನು ತೂನಗ ಭಾರ್ಯಾತಿಯನ್ನ ಮನಸ್ಸು ಸಂತೋಷ ಒಂದುಂಡತ್ತೆ ಬೇರೇನು ತೂನಗ ಮೂಡಾಯಿ ಬಾಕಿಲಿಡ್ದು ಜತ್ತು ಬತ್ತಿನಂಚಿನ ಆ ನೇಸರು ದೇವಿರಾದುಪ್ಪೋ ಅಥವಾ ಕಂತೊಂದುಪ್ಪಿನ ಪೊರ್ತುಗು ನಿಲ್ಕೊಂದು ಬರ್ಪು ನಂಚಿನ ಇರ್ಲು ದೇವಿರಾದುಪ್ಪ ಅಥವಾ ನಮ್ಮನ್ನು ಉಂಡು ಮಲ್ತಿನಂಚಿನ ಬ್ರಹ್ಮದೇವರೇ ನಮ್ಮನ್ನು ಪಾಲಿಪೊಂದು ಬರ್ಪು ನಂಚಿನ ಆ ಸಿರಿ ನಾರಾಯಣ ದೇವರ ಅಥವಾ ಅನುದಿನ ಯಾನು ಪೂಜಿಸೊಂದು ಉಪ್ಪು ನಂಚಿನ ಆ ಶಿವ ಪರಮಾತ್ಮೆನ ಅತ್ತಂಡ ಏರಾದುಪ್ಪು ಬೇರೆ ಬರ್ಪಿನಂಚಿನ ಪೊರ್ತುಗು ಬೇರೆನ ಒಡ್ಡಾರದಾದ ಎಲ್ಲಿಯ ಬಾಲೆಯಾದು ತೋಜೊಂದುಲ್ಲೆರತ ಆಂಡಲಂಬೆರಡ ಬರ್ಪು ನಂಚಿನ ಹೊಳಪ್ಪುನು ತೂನಗ ಯಾಗ ಶಾಲಿನೇ ಬೆಳಕ ಒಂದುಂಡು ಒಂದು ಪಂಡುಂಡ ಅಂಚಿನೊಂಜಿ ಕಾರಣಿಕದ ವ್ಯಕ್ತಿ ಯಾಗ ಶಾಲೆಗೂ ಬರೊಂದುಲ್ಲೆರೆಂದು ತೋಜೊಂದುಂಡತ್ತೆ ಬೇರೇನು ತೂಯಿನ ಕೂಡಲೇ ಪಟಕ್ಕನೆ ಯಾಗ ಶಾಲೆಡ್ದು ಲಕ್ಕದುಂತಿನ ಈ ಬಲಿ ಚಕ್ರವರ್ತಿ ಎನ್ನ ಒಟ್ಟಿಗೆ ಎನ್ನ ಬೊಡೆದ್ಯಾಯಿನ ವಿಂಧ್ಯಾವಳಿಲ ಲಕ್ಕದಲತ್ತೆ ಬತ್ತಿನಂಚಿನ ಸ್ವಾಮಿನ ಎದುಕೋನುನೆಗೋಸ್ಕರ ಪೂದ ಹಾಸಿಗೆನು ಪಾಡ್ದತ್ತೆ ಬರೊಂದುಲ್ಲೆರತ್ತೆ ಸ್ವಾಮಿ ಬತ್ತಿನ ಈರ್ನ ಕಾರಗು ಪುಡ್ಯಾಡನುವೆ ಸ್ವಾಮಿ ಬಲಿಯೇಂದ್ರ 14 ನಮೂನೆದ ಪೂಜೆನು ಮಲ್ತೊಂದುಲ್ಲೆ ಎಡತ್ತು ಬಲத்துக்கு ಜಕನ ಸೇವೆನು ಮಲ್ತೊಂದುಲ್ಲೆ ಸ್ವಾಮಿ ಇರೇನು ವಾರೀತಿ ಒಂಜಿಯಾನು ಸೇವೆ ಮಲ್ಪೊಲಿಯ ಆ ರೀತಿಡು ಇರೇನ ಕಾರನು ದೆಕ್ಕಿನಂಚಿನ ನೀರನು ಎನ್ನ ತರೆಕ್ ಮೈತದ ತೀರ್ಥದ ಪಾದಿಡಿಯಾನಿಗೆ ತೊಂದುಲ್ಲೆ ಸ್ವಾಮಿ ಈರೇನು ತೂನಗ ಸಂತೋಷ ಒಂದುಂಡು ಸ್ವಾಮಿ ಸಂತೋಷ ಒಂದುಂಡು ಬತ್ತಿನ ಈರೆಡ ಬತ್ತಿ ಬಿನ್ನೇರಿ ಸ್ವಾಮಿ ಈರು ಸ್ವಾಮಿ ಬತ್ತಿ ಬಿನ್ನೇರು ಈರು ಸ್ವಾಮಿ
ಪೊಲಬುನು ಸಾರ್ಥಕ ಎನ್ನ ನೇಮ ಎನ್ನ ನೇಮ ಸತ್ಯ ಸಾರ್ಥಕ ಸಾರ್ಥಕ ಓ ಬಾಲೆಮಾನಿಲೆ ಓ ಭೂಮಿಪುತ್ರ ಬಲಿಯೇಂದ್ರ ಬತ್ತಿ ಬಿನ್ನೆರು ಈರು ಒತ್ತ ಪೊಲಬುನು ಪಲ್ಲೆಯೇ ಸ್ವಾಮಿ ಏರೀರು ಒಲ್ಪಡ್ದು ಬತ್ತರು ದಾಯಿಗೆ ಬತ್ತರು ಇರು ಬತ್ತಿನಂಚಿನ ಈ ಪೊರ್ಲುನು ತೂನಗ ಸ್ವಾಮಿ ಎನ್ನ ಜನ್ಮ ಸಾರ್ಥಕಾಂಡು ಯಾಗ ಮಲ್ತೊಂದಿತ್ತಿನಂಚಿನ ಯಾಗ ಶಾಲೆಗೆ ಬತ್ತಿನ ಈರೆನು ತೂನಗ ಖಂಡಿತವಾದಲ ಸತ್ಯ ಸಾರ್ಥಕವಾಂಡು ಭೂಮಿಪುತ್ರ ಬಲಿಯೇಂದ್ರನ ಯಾಗಶಾಲೆ ಸ್ವಾಮಿ ಬರುಡೀರು ಈ ಮನೆಟುಕೊಳ್ಳೋಡು ಸ್ವಾಮಿ ಈ ಎನ್ನ ಯಾಗನೋ ಸಾರ್ಥಕ ಮಲ್ತಿನಂಚಿನ ಆ ಸ್ವಾಮಿ ಈರಾವುಡುಂದಿರಡಕ್ಕೇನೊಂದುಲ್ಲೆ ಸ್ವಾಮಿ ಈರ್ನ ಪುದರದಾದ ಬಲಿಯೇಂದ್ರ ಸ್ವಾಮಿ ಬರ್ಪಿನಂಚಿತಿನ ಪೊರ್ತುಡು ಬಾರಿ ಮಿನ್ನೊತ್ತುಡು ಬಾಮಿದು ಸತ್ಕಾರ ಮಲ್ತ ನಿನ್ನ ಭಿನ್ನ ಅದಿಗೆದ ಸತ್ಕಾರೊಲಿನ ತೂದು ಮನಸ್ಸು ದಿಂಜಿದು ಬತ್ತುಂಡು ಸಂತೋಷ ಸ್ವಾಮಿ ಬರ್ಪಿನಂಚಿತಿನ ತಾದಿಡು ಮೂಜಿ ತರತ ಬಚ್ಚೆಲು ಉಪ್ಪುನಿಗೆ ಒಂಜಿ ಸುಡುದೊಂಬುದ ಬಚ್ಚೆಲು ಒಂಜಿ ಉಡಲುದ ಬಚ್ಚೆಲು ಒಂಜಿ ಬಜ್ಜಿದ ಬಚ್ಚೆಲು ಈ ಮೂಜಿ ಬಚ್ಚೆಲುದ ಉರಿನ ಈ ಅರಪಾಯ ಬರ್ಪಿ ಸಾದಿಗ್ ಕುಂಚಲ ಬೀಸಾಯ ಪೂಹಾಸು ಪಾಡಾಯ ದೊಂಬುದ ಉರಿತ ಬಚ್ಚೆಲು ನೀಗಂಡು ಬಿನ್ನೆರೇನೆ ನಮ್ಮ ಸತ್ಕಾರ ಮಲ್ತಿನ ಅಕಲೆಗೆ ಸಮಾಧಾನ ಆಂಡಂದಿತ್ತಂಡ ನಮ್ಮ ಮಲ್ತಿನ ಕಜ್ಜೋಡು ನಮಕ ನೆಮ್ಮದಿ ತಿಕ್ಕೊಂಡುಗೆ ಬತ್ತಿನ ಕುಲ್ಲದು ಗಿಂಡೆ ಪೇರು ಕೊಂಡೆ ಪೇರು ಗಿಂಡೆ ನೀರು ಬೊಂಡ ನೀರನ್ನು ಕೊರ್ಪಾಯ ಸ್ವಾಮಿ ಅವಿನ ಪೂರ ಪರದಾನಗ ಬಂಜಿ ಸಂಪಾಂಡು ಅಂಚನೆ ನನೊಂಜಿ ಉಡಲದ ಉರಿಯುಪ್ಪುಂಡುಗೆ ಬತ್ತಿನಾಗ ಎಂಚ ಸತ್ಕಾರ ಮಲ್ಪ ಪನ್ಪಿನೇಟ್ ಅಂಚನೆ ಬತ್ತಿನ ಎನನು ಒತ್ತ ಪೊಲಬು ಪನ್ಲೆ ದಾನೆ ಬತ್ತರು ಕೇನೊಂದು ಸ್ವಾಮಿ ಒತ್ತ ಪೊಲಬು ಪನೋಲಿಯೇ ಆಂಡ ಪನಿಯರೆಗ್ ಆತು ಸುಲಭ ಇಜ್ಜಿಯ ಎನ್ನ ಕತೆ ಸುಲಭ ಇಜ್ಜಿ ಖಂಡಿತ ಎಲ್ಲಿಯ ಮಟ್ಟಡಿ ಎಂಕರ್ತಾಪುನ ರೀತಿಡ್ ಬಂಡಾರಂಡ ಯಾವ ಸ್ವಾಮಿ ಅಂಚಂಡಕ್ಕೇನು ಎನ್ನ ಅಮ್ಮೆರು ಲೋಕದ ಮಾಮಲ್ಲ ಮುನಿ ಮಲ್ಲ ಮುನಿನ ಮಗೆ ಇರು ಅಂದ್ ಸ್ವಾಮಿ ಅಪ್ಪೆನ ಲೋಕದ ಎಲ್ಲಿ ಅಪ್ಪೆ ಅದೊಂದು ಒಂಜಿ ರೀತಿಡು ಸೋಜಿಗನೆ ಮಲ್ಲ ಮುನಿನ ಎಲ್ಲ ಅಪ್ಪೆನ ಮಗೆ ಯಾನು ಇರೇನ ಪುದರದಾದ ಎನ್ನ ಪುದರ್ ವಾಮನೆ ಪಂಡದು ಮೂಜಚ್ಚರದ ಮಾಣಿಲೆನ ಪುದರ್ ವಾಮನೆ ಪಂಡದು ಬಾರಿ ಆತು ಸಂತೋಷ ಅಂಡ ಸ್ವಾಮಿ ಬತ್ತಿನ ಈರು ಈ ಮನೆಟ್ಟು ಕುಲ್ದರತೆ ಯಾಗ ನೀರು ನಡಪಾದು ಕೊರಡು ಪನ್ಪಿನ ಸತ್ಯದ ಒಟ್ಟಿಗೆ ಸ್ವಾಮಿ ಇರಗದಾದ ಬೋಡು ಸ್ವಾಮಿ ನಿನ್ನ ಪಾತೆರ ಕೇಂಡದು ಮೆಚ್ಚಿಯ ನಿನ್ನ ಭಕ್ತಿಗೆ ಮೆಚ್ಚಿಯೇ ಸಂತೋಷ
ಬಾಲೆ ವಾಮನ ನಿನ್ನ ದಾನ ಧರ್ಮದ ಸುದ್ದಿ ಎನ್ನ ಊರು ಮುಟ್ಟ ಕೇಂಡು ಅಂದೆ ಸ್ವಾಮಿ ಅಂಚದು ದಾನ ಕೇನ್ಗಾಂದು ಬತ್ತೆ ಈ ದಾದ ಬೋರ್ಡು ಕೇಂದಾನಗ ಅವು ದಾದನ ಪನ್ಪೇರತ್ತ ಪೋಪಿನ ಪೋನಗ ನಾಡೊಂದು ಪೋನಗ ಎದುರು ದಂಟು ನೋ ಪಂಡದು ಅಂಚನೆ ಆತುಂಡು ಇತೆ ಈ ಕೊರ್ಪುನಯನ ಅಂದು ಸ್ವಾಮಿ ದಾದ ಬೋಡಿರೆಗ್ ಯಾನು ಕೇಂಡಿನೇನು ಕೊರುವನ ಸ್ವಾಮಿ ಇದು ದಾದ ಕೇಂಡಲ ಕೊರುಪುನಂಚಿನ ಸಾಧ್ಯತೆ ಇತ್ತನಾಯ ಈ ಬಲಿಯೇಂದ್ರೆ ಅಂಚಾಂಡು ನಿತ್ತಂಡ ಎಂಕ್ ಎನ್ನ ಕಾರದಡಿಟ್ಟು ಮೂಜಿ ಮುಟ್ಟು ದುನ್ನದ ಭೂಮಿನ ಕೊರ್ಲ ಸ್ವಾಮಿ ಎಂಚಿ ಪಾತಿರಕ್ಕೇನೊಂದುಲ್ಲರು ಸ್ವಾಮಿ ಎನ್ನ ಕಾರಡಿಟ್ಟು ಮೂಜಿ ಮುಟ್ಟು ದುನ್ನದ ಭೂಮಿ ಕೊರ್ಲ ಸ್ವಾಮಿ ಈರೆ ಪಾತಿರಕ್ಕೇನೊಂದೆಂಕ್ ಸೋಜಿಗ ಒಂದು ಸ್ವಾಮಿ ದಾದ ಸ್ವಾಮಿ ಸೋಜಿಗೂಡು ಬಲಿಯೇಂದ್ರಡ ಪಂಡಿನಂಚಿನ ಪಾತಿರನು ಕೆನ್ನಗ ಸೋಜಿಗ ಒಂದುಂಡು ಸ್ವಾಮಿ ಸೋಜಿಗ ಆಜಿ ದೇಸೋನಾಂಡಲ ಇರು ಕೇಂಡ ಬುಡುದು ಕೊರುಪುನಾಯ ಈ ಭೂಮಿ ಪುತ್ರೆ ಬಲಿಯೇಂದ್ರೆ ಆಯಡ ಮೂಜಿ ಮುಟ್ಟುದ ಐಟಲ ಈರೆನ ಪಾದ ದಡಿತ ದುಣ್ಣದ ಮೂಜಿ ಮೊಟ್ಟು ಭೂಮಿಕೇನೊಂದು ಲರತ ಸ್ವಾಮಿ ಸೋಜಿಗತ್ತಂದೆಂದು ದಾದ ಸ್ವಾಮಿ ಆ ಮೂಜಿ ಮುಟ್ಟುಡು ದಾದ ಮಲ್ಪೀರೆ ಸಾಧ್ಯ ಉಂಡು ಸ್ವಾಮಿ ಮನಸ್ಸುಡು ಕಲ್ಮಶ ಇಜ್ಜಿ ಕೊರ್ಪು ನಂಚಿನ ಈ ಬಲಿನ ಹೃದಯಡು ಕಲ್ಮಶ ಇಜ್ಜಿ ಅಂಚಾದು ಪುನಗ ಈರು ದಾದ ಬೋಡ ಇನ್ನು ಕೇನುಲಿ ಸ್ವಾಮಿ ಬಲಿಡ ಮೂಜಿ ಮೊಟ್ಟುದ ಭೂಮಿನ ಕೇನ್ನ ಪೊರ್ತುಡು ಸಮುದ್ರಡು ಬಿತ್ತಿನಂಚಿನ ನೀರನ್ನು ಒಂಜಿ ಕೊಡ್ತೆ ನೀರು ಕೊರೊಂದು ಕೇಂಡಿಲೆ ಕಾಂಡ ಒಂಜಿ ರೀತಿಡು ಬಲಿರಾಯನೇ ತಪ್ಪು ದೃಷ್ಟಿಡು ಕೊರುವೆನ ಪನ್ಪಿನ ಸಂಶಯ ಇರೆ ಮನಸ್ಸುಡು ತೋಜೊಂದುಂಡ ಸ್ವಾಮಿ ಖಂಡಿತವಾದಲ ಈ ಬಲಿಡ ಸಂಶಯ ನೆನಪಡೆ ಆಜಿ ದೇಶನಾಂಡಲ ಕೊರುಪುನಾಯ ಈ ಬಲಿರಾಯೆ ಆಜಿ ದೇಶ ಕಟ್ಟೊಂದು ಯಾನು ದಾದ ಮಲ್ಪಡುಯ ಕಂಜಿ ಕೈ ಕಂಜಿಲು ಬೋಡ ಸ್ವಾಮಿ ಕಂಜಿ ಕೈಕಂಜಿಲೇನು ಪತ್ತೊಂದು ಯಾನು ದೇರೊಂದು ಪೋನಗ ಕಲ್ವ ಕಾಕೆರು ಬತ್ತದು ಒಯ್ತೊಂದು ಪೋವೆರು ಪಿಲಿ ಬಲಿಪೆರು ಬತ್ತದು ತುಚ್ಚೊಂದು ಪೋವ ದಾದಾಂಡಲ ಒಂಜು ಪೊಣ್ಣು ನಾಡದ ಗಿರಿಗ ಮದಿಮೆ ಮಲ್ಪೊಲಿಯ ಸ್ವಾಮಿ ಪೊಣ್ಣನು ನಾಡದ ಮದಿಮೆ ಮಲ್ತಂದಿತ್ತಂಡ
ಅಲೆನು ಪತ್ತೊಂದು ಸಂಸಾರ ಕಟ್ಟೊಂದು ಬದುಕುನಾತ ಸಮಯ ಎಂಕಿಜ್ಜಿಯ ಹಂಚಂಡ ಈರೆಗ ದಾದಾನ್ಲ ಇಲ್ಲಿ ಬಿತ್ತಲು ಕೊರೊಲಿಯ ಸ್ವಾಮಿ ಇಲ್ಲು ಬಿತ್ತಲು ಇತ್ತಿ ಬೊಕ್ಕ ಸಂಸಾರ ಬೋಡತ್ತ ಯಾನ ಜ್ಞಾನಾರ್ಜನೆಗೆ ಪಿದಡ್ನಯೇ ಯಾನ ನಾಡೊಂದು ಪೋಪಿನ ತಿಕ್ಕುನ ಮುಟ್ಟ ಇಲ್ಲು ಕಟ್ಟದು ಕುಲ್ಲುನಾಯ ಅತ್ತೆಯ ಸ್ವಾಮಿ ಪೊರ್ಲ ಕಂಟದ ಈ ತರವಾಡು ಮನೆತನಡು ಈರೆಗೊಂಜು ಪೊರ್ಲುದ ಇಲ್ಲು ಕಟ್ಟಾದ ಕೊರಿಯೆ ಅಂದಿತ್ತಂಡ ಈ ಬಲಿನ ಜನ್ಮಲ ಸಾರ್ಥಕ ಆಪುಂಡು ಅವು ಮಾತ ಒವುಲ ಬೊಡ್ಚಿಂದಿರು ಪನೊಂದುಲ್ಲರಂದಿತ್ತಂಡ ಈರು ಕೇನು ನಂಚಿನ ಈ ಮೂಜಿ ಬೊಟ್ಟುದ ಭೂಮಿನು ಯಾನು ಕೊರಿಯೆ ಅಂದಿತ್ತಂಡ ಈರು ದಾದ ಮಲ್ಪರು ಸ್ವಾಮಿ ದಾಲ ಮಲ್ಪೊಲಿಯ ತಾಲಮಲ್ಪೊಲಿ ಈ ಕೊರಿಯಂದಿತ್ತಂಡ ಸುರುತ ಮೊಟ್ಟುಡು ಯಾನು ಇಲ್ಲುಕಿದ ಕಟ್ಟಾವೆ ಗುವೆಲುಕೆದು ತೋಡಾವೆ ಅಲ್ಲಿ ಬಲ್ಲಿ ಕೇನೆ ಕೆರೆಂಗ್ ತಾರೆ ಬಾರೆ ನಡ್ಪಾವೆ ಕಂಬುಲದ ಕಟ್ಟ ಪುನಿಕ್ ಬಂಟ ಬಲಿ ಬರ್ಪದು ಪೂಕರೆ ಪಾಡಾವೆ ಈತ ಎಲ್ಲಿಯ ಮುಟ್ಟುಡು ತಿಕ್ಕಿನ ಭೂಮಿಡಿ ಈತ ಮಾತ ಮಲ್ಪವ ನನ್ನ ರಡ್ಡನೆ ಮುಟ್ಟುಡು ದಾನೆ ಮಲ್ಪವರು ಸ್ವಾಮಿ ರಡ್ಡನೆ ಮುಟ್ಟುಡ ಇಂಚಿಕೇನು ರಡ್ಡನೆ ಮುಟ್ಟುಡು ದೈವೊಲೆಗ್ ದೈವಸಾನ ದೈವೊಲೆಗ್ ಸಾನ ಬಿರ್ಮೆರೆಗ್ ಗುಂಡ ನಾಗಗ್ ಬನ ಬದಿ ಮಾಡಲೇನು ಮಲ್ಪದು ಈ ಉಂತದಾತ ನೇಮ ಓಮೊಲೇನು ಐನು ಪಿರಸುರು ಮಲ್ಪೆಯ ಆಶ್ಚರ್ಯ ಒಂದುಂಡು ನನ್ನ ಒಂಜಿ ಮೊಟ್ಟು ತಿಕ್ಕಂಡಿತ್ತಂಡ ದಾದ ಮಲ್ಪರು ಸ್ವಾಮಿ ದಾದ ಮಲ್ಪರು ನನ್ನ ಒಂಜಿ ಮೊಟ್ಟುಡ ಜಾತಿಗ್ ಜನಿವಾರ ನೀತಿಗ್ ನಿಲಗಡೆ ಪನ್ಪಿಲೆಕ ಈ ಕೊರ್ನಂಚಿತಿನ ದಾನನು ಸಾರ್ಥಕ ಮಲ್ಪಾವೆಯ ಸ್ವಾಮಿ ಈತ ಮಾತ ಇರು ಮಲ್ಪುವರಂದಿತ್ತಂಡ ಬಲಿಯೇಂದ್ರಿಯಾದ ಅಶ್ವಮೇಧ ಯಾಗ ಮಲ್ತಿನ ಎನ್ನ ಜನ್ಮ ಸಾರ್ಥಕಾಪುಡು ಸ್ವಾಮಿ ಸಾರ್ಥಕಾಪುಡು ದಾನೋಡ್ದೆಚ್ಚೆ ಧರ್ಮ ಮಲ್ತೊಂದಿತ್ತನಂಚನೆ ಈ ಬಲಿರಾಯೇ ಈರು ಕೇಂಡನಂಚಿನ ಮೂಜಿ ಮೊಟ್ಟದ ಭೂಮಿನ ಕೊರಿಯರೆ ಯಾನು ತಯಾರಾದಿತ್ತೆ ಅಂದಿತ್ತಂಡಲ ಬಯ್ಯದ ಕಂತುನ ಈ ಪೊರ್ತುಡು ಯಾನು ಕೊರ್ಪುನ ಸರಿಯತ್ತು ಸ್ವಾಮಿ ಅಂಚಾದುಪ್ಪುನಗ ನಾಳೆ ಎಲ್ಲಿಯೇ ನಾಲನೇ ಜಾಮೊಡೀರು ಬತ್ತರು ಅಂದಿತ್ತಂಡ ಬುಡೆಜಾಯಿನ ವಿಂಧ್ಯಾವಳಿನ ಒಟ್ಟಿಗೆ ದಾನ ಮೈತದು ಕೊರೊಂದುಲ್ಲೆ ಸ್ವಾಮಿ ಇರು ಮೂಜಿ ಮೊಟ್ಟುದ ಭೂಮಿನ ದಾನ ಮೈತದು ಕೊರ್ಪೆ ಇರೆಗ ದಾನ ಮೈ ಕೊರಿಯರ ಮನಸ್ಸಿಜ್ಜಂಡ ಪೋಲ ಪನ್ಲ ಬತ್ತಿ ಸಾದಿಗ ಸುಂಕದಂತಿಲೆಕ ತಿರ್ಗಿದು ಪೊಪ್ಪೆ ಅವು ಬಿಡದು ಕಾಂಡ ಬಲ್ಲೆ ನಾಲನೆ ಜಾಮಗು ಬಲ್ಲೆ ಪನ್ಪುನ ಸರಿಯಾ ಸ್ವಾಮಿ ದಾನಾವಡು ಧರ್ಮಾವಡು ಸತ್ಯ ನಿಷ್ಠೆ ಒಂದು ಮಾತು ಒಂಜು ಪೊರ್ತು ಕ್ರಮಬದ್ಧವಾದ ನಡತುಂಡಿತ್ತಂಡ ಐಟೊಂಜಿ ಸಾರ್ಥಕ್ಯ ಭಾವ್ಯನು ಪಡೆಯರ ಸಾಧ್ಯತೆ ಉಂಡು ಸೇರ್ದಿನ ಪ್ರತಿ ಒಂಜಿ ಜನ ಮಂದಿಲು ಮಾತೇರ್ಲ ಸತ್ಯ ನಿಷ್ಠೆಡು ನಡಪೋಂದು ಬತ್ತಿನಕ್ಕಲು ಧರ್ಮ ನ್ಯಾಯ ದಾದಂದು ಪನ್ಪುನ ಇದ ಮುಟ್ಟ ತೋಜ ಅಂದು ಬತ್ತಿನಾಯಿ ಈ ಬಲಿ ಚಕ್ರವರ್ತಿ ಅಂಚಾದುಪ್ಪುನಗ ದೇಯಿರೆಗ ಕೈ ತಟ್ಟದ ಭಾಷೆನು ಕೊರೊಂದು ದಾದಸ್ವಾಮಿ ತಿಕ್ಕಂಡು ಯಾನು ಕೇಂಡಿ ನಾವು ತಿಕ್ಕೊಂಡು ಪಂಡೆ ಅಂಚಂಡ ಪುಲ್ಯದ ನಾಲನೆ ಜಾಮಗ್ ಯಾನು ಬತ್ತದು ಸೇರುವೆ ಈ ಕೊರ್ಪು ನಂಚಿತಿನ ದಾನಗು ತಯಾರಾದುಪ್ಪು ಸ್ವಾಮಿ ಬಾಲೆ ಮಾಣಿಲು ಪಂಡಿನಂಚಿನ ಪಾತಿರೋನು ಕೇನ್ನಗ ಒಂಜಿ ರೀತಿದ ಸೋಜಿಗ ಒಂದುಂಡು ಆಂಡಲ ಅಶ್ವಮ್ಯಾದ ಯಾಗಗ ಕುಲ್ಲಿನಂಚಿನ ಈ ಬಲಿ ಚಕ್ರವರ್ತಿ ದಾನೋಡು ಧರ್ಮಿಷ್ಠೆ ಪನ್ಪುನ ಪುದರ್ನ ಕೇಂದೇಂದಿತ್ತಂಡ ಈ ಒಂಜಿ ಮಾಣಿಲೇನು ತೂನಗ ಆಶ್ಚರ್ಯ ಸೋಜಿಗ ಒಂದುಂಡು ಒಂಜಿ ರೀತಿಡಿಯನ್ನ ಜನ್ಮ ಸಾರ್ಥಕಾಂಡುನ್ಲ ಪನ್ಪುನಂಚಿನ ರೀತಿ ಬೇರು ಬತ್ತಿನ ಪೊರ್ತುಡಿಯಾನು ತೆರೆಯೊನ್ನಾಯೆ ಅಂಚಾದುಪ್ಪುನಗ ಎಲ್ಲೇ ನಾಲನೇ ಜಾಮಗೋಸ್ಕರ ಕಾತೊಂದುಪ್ಪುವೆ ಅವೇರು ಬರೊಂದುಲ್ಲೇರು ಪೆರಿಯಾರ ಸುಕ್ರರು ಸುಕ್ರರು
ಗುರುಕುಲೆ ಮೂಡಾಯಿಡು ಉದಿಪನಾಯಿನಂಚಿನ ನೇಸರ ದೇವೇರು ಪಡ್ಡಾಯಿಡು ಮುರುಕುನ ಪೊರ್ತು ಅಂಚನೆ ಲೋಕ ಪೂರ ಕತ್ತಲಾಪಿನ ಪೊರ್ತು ಅಂದತ್ತ ಅಂದ ಸ್ವಾಮಿ ಬಲಿ ಗುರುಕುಲೆ ಅಂಚನೆ ನಿನ್ನ ಬದುಕು ಪನ್ಪುನವುಲ ಕತ್ತಲಾಪಿನ ಪೊರ್ತು ಬತ್ತುಂಡ ಪನ್ಪುನ ಸಂಶಯ ಎಂಕ ಒಂದು ಇದ ಮುಟ್ಟ ಈ ರೀತಿದ ಪಾತೆರ ಪನಂದಿನಂಚಿನ ಎಂಕಲ್ನ ಗುರುಕುಲ್ನ ಬಾಯಿಡು ತಾಯಿಗಿಂಚಿನ ಪಾತೆರ ಗುರುಕುಲೆ ಐಕಾತ್ರನೇ ನಿನ್ನನು ಕಣ್ಣು ಸಣ್ಣೆ ಮಂತದು ಇಂಚಿಗಲೆತ್ತೆ ಬಾಲೆ ಮಾನಿಲು ಬತ್ತಿನ ಪೊರ್ತುಡು ಕಣ್ಣು ಸನ್ನೆದ ಮೂಲಕವಾದು ಇಂಚಿ ಬಲ ಮಗ ಬಾಲೆ ಎಂದು ಲೆತ್ತರತ್ತೆ ಆಂಡಲ ಬಾಲೆ ಮಾನಿಲೇನು ತುಯಿನ ಆ ಪೊರ್ತುಡು ಮಾತೆಲ್ನ ಮದತ್ತು ದಾರೆಡ ಪಾತೆರೊಂದಿತ್ತೆ ಗುರುಕುಲೆ ಬಾರಿ ಪೊರ್ಲುಡು ಯಾಗಾಪುನ ಪೊರ್ತು ಅಂದು ಬಾಲೆ ಮಾನಿ ಒಂಜಿ ಬತ್ತುಂಡು ಮುಕ್ಕಾಲು ಮನೆಟ್ಟು ಕುಲ್ಲಾಯೆ ಕುಲ್ಲಿಯರ ಮಲ್ಲ ಮಣೆಲ ಕೊರಿಯ ಅಂದು ಗುರುಕುಲೆ ಬಾರಿ ಪೊರ್ಲುಡು ಉಪಚಾರಲ ಮಂತ ಸಂತೋಷ ಅಂಡೆ ದಾದಬೋಡು ಒಂದು ಕೇಂಡ ಅಂದು ಗುರುಕುಲೆ ತಪ್ಪತ್ತು ಯಾಗ ಮನ್ಪುನಗ ಬತ್ತನಕ್ಲೆಗ್ ದಾನ ಧರ್ಮ ಮಲ್ಪುನ ನಿನ್ನ ಕರ್ತವ್ಯ ಅಂದು ಆಂಡ ಬತ್ತನಂಚಿನ ಬಾಲೆಮಾನಿ ಕೇಣ್ಣೆ ದಾದ ಬರೇ ಮೂಜಿ ಮುಟ್ಟು ದೌಲ ಆರ್ನ ಪಾದದಡಿತ ಮೂಜಿ ಮುಟ್ಟು ಭೂಮಿ ಬೋಡು ಕೇಂಡಿರು ಗುರುಕುಲೆ ಅವಳ ಪಾದ ಎತ್ತು ಮಲ್ಲೆಂಡು ಇದೇ ಎಲ್ಲಿಯ ಆತ ಎಲ್ಲಿಯ ಪಾದೋಡು ದೆತನ್ನ ಅಂಚಿನ ಭೂಮಿಡು ದಾದ ಮಾತ ಮನ್ಪುವ ಪಂಡ ಅವೇ ಎಂಕ ಆಶ್ಚರ್ಯ ಆಪುನೆ ಗುರುಕುಲೆ ದಾದ ಮಲ್ಪರೊಂದು ಕೇನ್ನಗ ದಾದ ಮಾತ ಪಂಡೇರು ದಾದ ಮಲ್ಪೋಲಿಯ ಐನ ಮಾತೆಲ್ಲ ಮಲ್ಪೇರೆ ಸಾಧ್ಯ ಉಂಟುಗೆ ಐನು ಈ ಆಲೋಚನೆ ಮನ್ಪೋಡು ಬಲಿ ಗುರುಕುಲೆ ನಿನ್ನಡ ದಾನ ಕೇಣ್ಣಂಚಿನ ಪೊರ್ತುಡು ಆ ಬಾಲ್ಯದ ಮೋನೆ ನೊರ ತುಯ್ಯನ ಏತು ಪೊರ್ಲು ತೋಜೊಂದಿತ್ತೇರು ಗೊತ್ತುಂಡ ಗುರುಕುಲೆ ತೂದು ಸಂತೋಷ ಅಂಡು ಬಲಿ ಸ್ವಾಮಿ ಆ ಬಾಲೆ ಸಾಮಾನ್ಯದ ಬಾಲೆ ಅತ್ತವು ಅಥವಾ ಸಾಮಾನ್ಯ ಹತ್ತೊಂದು ಎಂಕಲ ಗೊತ್ತಾಂಡು ಗುರುಕುಲೆ ಹರಿ ಸಾಕ್ಷಾತ್ ಶ್ರೀಹರಿ ತನ್ನ ರೂಪನು ಮದುವೈದು ಬರ್ತದೆ ಇಡೆ ಮುಟ್ಟ ಬತ್ತಿನಂಚಿನ ಬಾಲೆ ಮಾನಿಲ ಶ್ರೀಹರಿಯ ಸ್ವಾಮಿ ಸಂತೋಷ ಸಂತೋಷ ಬಲಿ ಕೊರಡ ದಾನ ದಾನ ಕೊರ್ರೆ ಹರಂತನನ್ನು ಮಾರಡ ಬಾಲೆ ಸ್ವಾಮಿ ಬತ್ತಿನಾರು ಶ್ರೀಹರಿಯಿಂದ ಪನೊಂದುಲ್ಲರು ಆರು ಕೊರ್ತಿನೇನು ಆರೆಗೆ ಯಾನ ದಾನ ಕೊರ್ಪೆಂದು ಪನ್ಪಿನ ಪೊರ್ತುಗು ಅರಂತನ ಆಳಾವು ಬಾಲೆ ಕೊರಡಾಂದು ಪನೊಂದುಲ್ಲರತ ಸ್ವಾಮಿ ಭಾಷೆ ಮಾರುನ ಬಂಟೆನ ಸ್ವಾಮಿ ಮಾರುನ ಬಂಟೆಯಾನತ್ತ ಸ್ವಾಮಿ
ಬಲಿ ಇಡೆ ಮುತ್ತ ಎಂಕಲ್ನ ಬೆಳವಣಿಗೆನೆ ತುವೊಂದು ಬತ್ತಿನಂಚಿನ ಎಂಕಲ್ನ ಗುರುಕುಲಾಯಿನಂಚಿನ ಅಣ್ಣ ಶುಕ್ರಾಚಾರ್ಯರು ಇರು ಪಂಡಿನ ಪಾತಿರನು ಕೆನ್ನಗ ಇನಿ ಕಾನಗ ಪಂಡಿ ಪಾತಿರನು ಬಲಿ ಚಕ್ರವರ್ತಿ ತಪ್ಪುಡು ಒಂದು ಪನುಪುನಂಚಿನ ಆ ಇರಿನ ಪಾತಿರ ಕೆನ್ನ ಪೊರ್ತುಗು ಭಾಷೆ ಮಾರುನ ಬಂಟೆ ಯಾನತ್ತು ಸ್ವಾಮಿ ದೇಶನಾಂಡಲ ಕೊರುವೆ ಮೀಸೆ ತೀರ್ಥಾಪಿನಂಚಿನ ಕೆಲಸನು ಮಲ್ಪುನಾಯೇ ಈ ಬಲಿ ಚಕ್ರವರ್ತಿಯ ಇದೇ ಮುಟ್ಟ ಎನ್ನ ಪಾತೆರನು ಒರಿತೊಂದು ಬತ್ತಿನಂಚಿನ ಯಾನು ಇನಿಗೀರ್ನ ಪಾತೆರನು ಕೇಂದು ಬತ್ತಿನ ಬಾಲೆ ಮಾಣಿಲೆಗು ಯಾನು ಒತ್ತೊಣ್ಣಂಚಿನ ಮೂಜಿಮೊಟ್ಟು ಭೂಮಿನು ಕೊರ್ಜಿಂದ ಇತ್ತಂಡ ಎನ್ನ ಪಾತೆರ ದಾದಾಂಡ ಸ್ವಾಮಿ ಅಂಚಾದು ಪುನಗ ಈರೆ ಪಾತೆರನು ಇರು ಮನ್ನಿ ಪೋಡು ಸ್ವಾಮಿ ಈರೆನ ಒಂಜಿ ಶಿಷ್ಯ ಆಯಿನಂಚಿನ ಈ ಬಲಿ ಚಕ್ರವರ್ತಿನ ಪಾತೆರ ನಡಪಾದು ಕೊರಡೊಂದಿತ್ತಂಡ ಈರ್ನ ಮುತಾಲಿಕೆಡು ದಾನ ಕೊರ್ಪುನಿಗಿರ ಅವಕಾಶನು ಮಲ್ತದು ಕೊರಡು ಬಂಡದು ಈರಡ ಕೇನೊಂದುಲ್ಲೆ ಗುರುಕುಲೆ ಕೇನೊಂದುಲ್ಲೆ ಬಲಿ ಗುರುಕುಲೆ ಎನ್ನ ಪಾತೆರನು ಅಂತೆ ಕೆಬಿ ಕೊರ್ದು ಕೇನೋಡು ದಾದ ಗುರುಕುಲೆ ಈತನೇಟ ಯಾನು ವಾತ ವಿದ್ಯೆ ಕಲ್ತೆನ ಐನು ಪೂರ ನಿಕ್ಕು ದಾರೆ ಮೈತು ಕೊರ್ತು ದಾಯೆ ನಿಕ್ಲಿ ಎಡ್ಡೆ ಓಡು ಅಂದ್ ರಕ್ಕಸೇರ್ನ ಕುಲ ಎಡ್ಡೆ ಓಡು ಈರನ ಜನ್ಮನೇ ಎಂಕ್ಲಿಗೋಸ್ಕರ ವ್ಯಯ ಮಲ್ತಿನಾರು ಗುರುಕುಲೆ ಐಕಾತ್ರ ಯಾನು ಪಣ್ಣೊಂದುಲ್ಲೆ ನಮ ಬದುಕೋಡುಂದಾಂಡ ನಮ ಒರಿಯೋಡುಂದಾಂಡ ಒರ ನಮ ಸುಳ್ಳು ಕೇಸರಿ ದಂಚನೆ ಸುಳ್ಳು ಪನೋಲಿ ಕೇಸರಿ ದಂಚನೆ ಕೆದುತ ನೀರದ ಕೆಸರು ದಂಚನೆ ಬದುಕರಿಗೆ ಒರಿ ಸುಳ್ಳು ಪನುಲಿಗೆ ಒರಿ ಒರ ಬದುಕರಿಗೆ ಒರಿ ಒರ ಸುಳ್ಳು ಪನುಲಿಗೆ ಬಿದೆಕ್ ಮಕ್ಕದ ರಚನೆಗೆ ಬಿದೆಕ್ ಮಕ್ಕದ ರಕ್ಷಣೆ ಸ್ವಾಮಿ ಬಿದೆಕ್ ಮಕ್ಕದ ರಚನೆಗೆ ನಿಜ ಮುಲ್ಲು ಪೂತಂಚ ದಾದ ಸ್ವಾಮಿ ಬಿದೆಕ್ ಮಕ್ಕದ ರಚನೆಗೆ ನಿಜ ಮುಲ್ಲು ಪೂತಂಚ ಹೊರ ಒರಿ ಸುಳ್ಳು ಬರೋಲಿಗೆ ದಾದ ಆಶ್ಚರ್ಯ ಸ್ವಾಮಿ ಪೊದು ತಪ್ಪ ತೆರ ಕಬಿತಿ ಬಿರನೊಗು ಒದಗಿ ಕಂಟಕಮಾಜವರೆ ಒದಗಿ ಕಂಟಕಮಾಜೋಡಣ್ಣ ಪೊದು ತಪ್ಪ ತೆರ ಕಬಿತಿ ಬಿರನೊಗು ಒದಗಿ ಕಂಟಕ ಮಾಜವರೆ ಸುದಿತ ಸುದೆತ ವೈಲಿದ ಲೆಕ್ಕ ಸ್ವಾಮಿ ಪನೋಲಿ ಭೂಮಿಡೆ ಪನೋಲಿ ಸುಲ್ಲುನು ಪನೋಲಿ ಭೂಮಿಡಿಯ ಸುಲ್ಲು ಪನೋಲಿ ಬಲಿಯೇಂದ್ರ ಸ್ವಾಮಿ ಗುರುಕುಲೆ ಈ ಕೆದುಟ್ಟು ನೀರನ್ನು ತೂತನೈ ಅಂದು ಗುರುಕುಲೆ ಆ ಕೆದುತ್ತ ನೀರೆಂಚೆ ಇಪ್ಪುಂಡು ಮೇಲಿಡು ತಿಳಿಯಾದಿಪ್ಪುಂಡು ತೂನಗ ನಂಗೆ ಬೊಲ್ದು ಬೊಲ್ದು ತೋಜುಂಡತ್ತ ಅಂತ್ ಅಂಡ ಅಡಿಟ್ಟು ದಾದ ಇಪ್ಪುಂಡು ಕೆಸರು ಉಪ್ಪುಂಡತ್ತೆ ಕೆಸರು ಇಪ್ಪುಂಡತ್ತ ಅಂದು ಗುರುಕುಲೆ ಆ ಕೆಸರು ಇಪ್ಪುನೇಡುದಾರನ್ನೇ ಐಟೊಂಜಿ ಕಮಲ ಅರಳದು ಬರ್ಪುಂಡು ಅಂದು ಸ್ವಾಮಿ ಅಂಚನೆ ನಿನ್ನ ಬದುಕು ಪನ್ಪುನ ಕೆದುಟು ಕಮಲ ಅರಳದು ಬರಡುಂದಾಂಡ ಐಟು ಒಂತೆ ಸುಳ್ಳು ಪನ್ಪುನ ಕೆಸರ್ಲ ದೀವೋಡಪ್ಪ ಜೀವನೋಡು ಸುಳ್ಳು ಒಂದು ಪನ್ಪಿನಲ್ಲ ಬೋಡು ಒಂದು ಪನ್ಪರ ಗುರುಕುಲೆ ದಾಯೆ ಪಂಡ ದಾಯೆ ಸ್ವಾಮಿ ಜೀವನೋಡು ಒಂಜೆಗೊಂಜಿ ಪ್ರತಿಯೊಂಜೆಗ್ಲ ರಕ್ಷಣೆ ಉಂಡು ರಚನೆಗೂ ಸುಳ್ಳು ಪನಲಿಂದ ಪನೋದುಲ್ಲ ಇತ್ತೆ ಕಂಡೋಡು ನಮ್ಮ ಬಾರು ಮನ್ಪುವ ಐಕೆ ಏತ್ ಮಕ್ಕದ ರಕ್ಷಣೆ ಉಂಡು ಓಹೋ ಒಂಜಿ ಪೂತೂಲ ತೂನಗ ಪೊರ್ಲು ತೋಜುಂಡು ಅಂದು ಗುರು ಪಾರು ಪೋದ ಇನ್ನು ಮುಟ್ಟಿಯರ ಗೊತ್ತುಂಡ ಐಟು ಮುಳ್ಳು ಉಪ್ಪುಂಡ ಮುಳ್ಳಿಪ್ಪುಂಡು ಆ ಮುಳ್ಳು ಐಕ್ ರಕ್ಷಣೆ ಓಹೋ ಅಂಚನೆ ಒರಿ ಕಟುಕೆ ಒಂಜಿ ಪೆತ್ತನ ಗಿಡ ತಂದು ಬರ್ಪೆ
ಅವು ನಮ್ಮ ಕಣ್ಣೆದುರುಡೇ ಪೋಪುಂಡು ಅಂದು ಗುರುಕುಲೆ ಅಯ್ಯ ಬಲ್ತೊಂದು ಬತ್ತಿಕೇನುವೆ ಸ್ವಾಮಿ ಎನ್ನ ಪೆತ್ತನ ತುಯ್ಯಾರ ಅಂತ ಅಣ್ಣ ನಮ್ಮ ಇನ್ನು ತೋಜಾರ ಪೋಪನ ಇಜ್ಜಪ್ಪ ನಂಕ ದಾಯ್ಬಂಡ ಪೆತ್ತ ಒರಿಯೋಡು ಪನ್ಪುನ ಭಾವನೆ ತೋಜಂಡ ಪೆತ್ತನ ಕೇರ್ನ ಪಾಪನಂಕ ಬರ್ಪುಜ ಅಂದತ್ತ ಗುರುಕುಲೆ ಅಪಗ ನಮದಾದ ಪನ್ಪ ಯಾನು ಸುಳ್ಳು ಪನ್ಪ ಸುಳ್ಳು ಪನ್ಪ ಹೌದಾಯೇ ಆ ಪೆತ್ತದ ರಕ್ಷಣೆಗೋಸ್ಕರ ಆ ಪೆತ್ತದ ಜೀವನ ಒರಿಪುರಿಗೋಸ್ಕರ ನಮ್ಮ ಸುಳ್ಳು ಅಂಚನೆ 1000 ಸುಳ್ಳು ಪಂಡದಾಂಡ್ಲ ಒಂಜಿ ಮದ್ಮೆ ಮನ್ಪು ಇಂದು ಸಾವಿರಾರು ಜನಕ್ಕುಲು ಪನ್ಪಿನಂಚಿನ ಪಾತೆರ ಪೊಣ್ಣೊರ್ತಿ ಎಂಚೆನೆ ಇತ್ತಂಡಲ ಮದಿಮೆಗೋಸ್ಕರ ಆಣು ಬತ್ತೆ ಎಂದು ಇತ್ತಂಡ ಆ ಮದಿಮೆ ಆವಡು ಪನ್ಪಿನಂಚಿನ ದಿಟ್ಟಿದಿ ಒಂದು ಸುಳ್ಳ ಅಂಡಲ ಪನ್ಪಗೆ ನಮ್ಮ ಅತೊಂದು ಪೂರ ಈರ್ನ ಶಿಷ್ಯ ಆಯ್ನ ಈ ಬಲಿನ ದುಂಬು ದಾಯ ಪನೊಂದುಲ್ಲ ದಾಯ ಪನೊಂದುಲ್ಲೆ ಪಂಡ ಬುಲೆ ಬಾವು ದೇವರೀರ ಸ್ವಾಮಿ ಊನ ಕಸಬು ಈರ ಸ್ವಾಮಿ ಸ್ವಾಮಿ ಸುಳ್ಳು ಪನೋಡು ಬಲಿ ಗುರುಕುಲೆ ಈರೆ ಪಾತೆರ ಕೇನ್ನಂಚಿನ ಪೊರ್ತುಗು ನಮ್ಮ ಬದುಕೋಡು ಒಂದು ಇತ್ತುಂಡ ಒರ್ರ ವರಿ ಸುಳ್ಳು ಪನೋಲಿಂದ ಪನ್ಪುನಂಚಿನ ಪಾತೆರ ಕೇಂದಾನಗ ಈ ಬಲಿಗು ಇದ ಮುಟ್ಟ ಗೇನು ಬೊಳೆಪಾಯಿನ ಗುರುಕುಲಾದ ತೋಜಿನಂಚಿನ ಈರು ಎನ್ನ ಮಾನುಗೆ ಬರೆ ಪಾಡೊಂದುಲ್ಲರ ಗುರುಕುಲೆ ದಾಯಿಗಿಂಚಿನ ಹೀನ ಕಸುಬುಗು ಜತ್ತರೀರು ರಕ್ಕಸೆರೆ ಕುಲನ್ನು ಉದ್ಧಾರ ಮಲ್ತೊಂದು ಬತ್ತಿನಂಚಿನ ಈರೇನ ಪಾತೆರ ಈ ರೀತಿ ಆವೊಂದುಂಡೊಂದು ಪಂಡುಂಡ ಆ ಬಾಲೆ ಮಾನಿನ ಮಿತ್ತು ಮಚ್ಚರಾಂಡೆ ಸ್ವಾಮಿ ಈರೆಗೆ ಆ ಬಾಲೆ ಮಾನಿಲೆ ಕೇಂಡಿನಂಚಿನ ಆ ದಾನನು ಕೊರಿಯರೆ ಬಲ್ಲಿಂದೀರು ಪನೊಂದುಲ್ಲರಂದಿತ್ತಂಡ ಸ್ವಾಮಿ ಖಂಡಿತವಾದಲ ಕೊರ್ನಂಚಿನ ಭಾಷೆನ ತಪ್ಪುನ ಈ ಬಲಿಯತ್ತು ಗೇನನು ಬೊಳೆಪಾವುದು ಕೊರ್ನಂಚಿನ ಗುರುವಾಯಿನಂಚಿನ ಈರಡ ಕೈ ಮುಗಿದು ಕೇನೊಂದುಲ್ಲೆ ಗುರುಕುಲೆ ದಾನ ಕೊರ್ಪುನೆಗ ಅವಕಾಶ ಮಲ್ತು ಕೊರ್ಲೆ ಗುರುಕುಲೆ ಅವಕಾಶ ಮಲ್ತು ಕೊರ್ಲೆ ಇದನೇಟ ಎನ್ನ ಪಾತೆರನ್ನು ಕೇನೊಂದು ಬತ್ತಂದಿತ್ತನೆ ಇನಿಕಾನಗ ಎನ್ನ ಪಾತೆರನ್ನು ಮೀರಿದು ಪೋಂದುಲ್ಲ ಗುರುಕುಲೆ ನಿಕ್ಕು ಬಾಲ್ಯರಗ ನಿಕ್ಕಿದ್ಯ ಕಾಲ ಬುದ್ಧಿಯೋ ಸ್ವಾಮಿ ಗುರುಕುಲೆ ಇಂಚ ಲೋಕ ಪನ್ಪುಂಡು ಆಂಡ ಇನಿ ಯಾನು ಪನೊಂದುಲ್ಲೆ ಕಾಲ ಮಾತೆರೆಗ್ಲ ಮಾತಾ ರೀತಿಡ್ಲ ಸರಿಯಾದೆ ಉಂಡು ದಾಯ ಗುರುಕುಲೆ ಅವು ನಮ್ಮ ವ್ಯವಹಾರದಾಯ್ತ ನಮ್ಮ ನಡವಳಿಕೆ ಎಂಚೆಪ್ಪುಂಡು ಐಕ್ ಸರಿಯಾದ ನಡಪುಂಡು ಗುರುಕುಲೆ ಎನ್ನ ಜೀವನನೇ ಈತನೇಟ ನಿಕ್ಲೆನ ಕುಲಕ್ಕಾದೆ ಕಡವಾದ ದೀತೆ ಆಂಡ ಇನಿ ಕಾನಗ ಎನ್ನ ಪಾತೆರಲ್ಲ ಮೀರಿದು ಪೋಂದುಳ್ಳೆ ಅಂದ ಪಂಡಣ್ಣ ಕಾಲ ನಿಕ್ಕು ಕೆಟ್ಟದು ಪೋ
పోతున్నెత్త ఈ కాలకు కెట్టుదు పోతా గురుకులే అంచాదు ಎಂಕ ಬರ್ಪುನಂಚಿನ ಕೋಪಡು ದಾಯ್ತ ಪನಂದುಲ್ಲೆಂದೆ ಗೊತ್ತಾಪುಜಿ ದಾಯ ಸ್ವಾಮಿ ಈ ರೀತಿದ ಕೋಪ ಈ ತೆಟ್ಟದೇ ಪೋಲ ಶಿವ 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 ಎನ್ನ ಗುರುಕುಲಾಯಿನಂಚಿನ ಶುಕ್ರಾಚಾರ್ಯರು ಪಂಡಿನಂಚಿನ ಪಾತೆರಾಂಡಲ ದಾದ ಬಲಿಯೇ ತೆಟ್ಟದೇ ಪೋಲ ನೆಕ್ಕೆ ಪನುಪುನೆತ್ತೆ ಹಣೆ ತವರವುನು ದಾದಂದು మీరు నేరు ಎನ್ನ ಹಣೆತ ಬರವುನು ಮೇರುನು ಏರು ಗುಡದ ಶಾಪುಗು ಪಾಪಗು ತರೆನು ಕೊರುವೆಯೇ ಎನ್ನ ತರೆನೇ ಕೊರುವೆ ಶಾಪುಗು ತರೆನು ಕೊರುವೆಯೇ ಚನೊಟು ಹೋಮದ ಕಜ್ಜ ಕರಿದಿನಿ ದಾನ ಕೊರುವೆ ಚನೊಟು ಹೋಮದ ಕಜ್ಜ ಕರಿದಿನಿ ದಾನ ಕೊರುವೆ ಸೋಜಿಗ ಒಂದುಂಡು ಭೂಮಿ ಪುತ್ರೆ ಬಲಿಯೇಂದ್ರಿಯಾದ ಮೆರೆ ಹೊಂದಿತ್ತನ ಈ ಬಲಿ ಚಕ್ರವರ್ತಿಗೆ ಇದೇ ಮುಟ್ಟ ಆಶ್ವಾದ ಅನುಗ್ರಹನ ಮಲ್ತೊಂದಿತ್ತನಂಚಿನ ಎನ್ನ ಗುರುಕುಲು ಕೊರನಂಚಿನ ಶಾಪಾಂಡಲದಾದ ತೆಟ್ಟದೇ ಪೋಲ ಅಂಚಾದಿತ್ತಂಡ ಹಣೆತ ಬರವುನು ಮೀರಿಯರೆ ಸಾಧ್ಯ ಉಂಡೆ ಪನಿ ಬಲಿ ಚಕ್ರವರ್ತಿನ ಜೀವನಡು ಇಂಚಿನ ಒಂಜಿ ಘಟನೆ ನಡಪೋಡು ಒಂದಿತ್ತಂಡ ಎನ್ನ ಗುರುಕುಲ್ನ ಗುಣತ ಶಾಪಗೆನ್ನ ತರೆನೇ ಕೊರುವೆ ಈತ ಯಾನು ನೆನತೊಂದು ಪಿನಂಚಿನ ಪೊರ್ತುಗು ಬುಡೆದ್ಯಾಯಿನ ವಿಂಧ್ಯಾವಳಿಲ ಬತ್ತದ ಪಂಡಿನಂಚಿನ ಪಾತೆರದಾದ ಗುರುಕುಲ್ನ ನುಡಿ ನೀರು ಮೀರಿಯರು ಆ ಪೊರ್ತುಗಾಲಿಗೆ ಪಂಡಿನ ಪಾತೆರ ಬತ್ತಿನಾರು ಕಂಡು ಬೆರಮನೆತ್ತು ಎನ್ನ ಮನಸುಡುಪ್ಪುನಿದಾದ ಬತ್ತಿನಾರು ಶ್ರೀಮನ್ ನಾರಾಯಣೆ ಅಂದುಂದಿತ್ತಂಡ ಪುಟ್ಟಿನ ಎನ್ನ ಜನ್ಮ ಸಾರ್ಥಕ ಆಪುಂಡು ಪಂಡಿನಿ ದಾದ ಎಲ್ಲೆ ನಾಲನೇ ಜಾಮಗು ಬಲೆಂದು ಪಂಡಿನಂಚಿನ ಬಾಲೆ ಮಾನಿಲು ವಾಮನೆ ಬತ್ತದ ಎದುರುಂತುದೆ ರತ ಸ್ವಾಮಿ ಬಾಲೆ ಮಾನಿಲೆ ಸಂತೋಷ ಭೂಮಿ ಪುತ್ರ ಬಲಿಯೇಂದ್ರ ವಾಮನ ಪಂಡಿ ಪೊರ್ತುಗು ಬತ್ತು ಸೇರೊಂದೆ ನಿನ್ನ ದಾನ ಕೊರ್ಪುನ ಕಜ್ಜೋನು ಇತ್ತಂಡಲ ಸುರು ಮಲ್ಪುವನ ಸ್ವಾಮಿ ಹಾ ಎಲ್ಲೆ ನಾಲನೇ ಜಾಮುಡು ಬಲೆಂದು ಪಂಪಿನಂಚಿನ ಪೊರ್ತುಡು ಗುರುಕುಲಾಯಿನ ಶುಕ್ರಾಚಾರ್ಯರೊಟ್ಟಿಗೆ ಪಾತೆರೊಂದೊಪ್ಪು ನಂಚಿನ ಗಳಿಗೆಡು ಎಂಚ ಬೊಲ್ಪಾಣ್ಣನ ಪನ್ಪಿನ ಗೊತ್ತಾದ ಪೋಯಿಚಿ ದಾನನೋ ಮಲ್ಪೊಡು ಪನ್ಪುನ ಮನಸ್ಸದ ದಿಟ್ಟಿನ ದೀ ಒಂದಿತ್ತ ನಂಚಿನ ಈ ಬಲಿ ಚಕ್ರವರ್ತಿನ ಈರ ಮೂಜು ಮೊಟ್ಟದ ದಾನನು ಕೇನೊಂದುಲ್ಲರಂದಿತ್ತಂಡ ಬುಡೆದ್ಯಾಯಿ ನಂಚಿನ ವಿಂಧ್ಯಾವಳಿನ ಒಟ್ಟಿಗೆ ಇಂದೇ ಈರೆಗ ದಾನ ಮಲ್ಪೊಡು ಒಂದಿತ್ತಂಡ ಬಂಗಾರದ ಗಿಂಡೆಡು ಬಂಗಾರ ಪುರ್ಪೊಡುಗೆ ಬಂಗಾರ ಪಿಂಗಾರ ಪುರ್ಪೊಡುಗೆ ಸಿಂಗಾರ ತೊಲಚಿ ದಿರಟ ಬಗ ಈ ತೊಲಚಿ ದಿರಟ ಬಗ ಅಂಗಾರು ಪುಟ್ಟುದಿನಿ ಗಿಂಡೆ ದಿರು ಮೈಪುನಗ ಅಂಗಾರು ಪುಟ್ಟುದಿನಿ ಗಿಂಡೆ ದಿರು ಮೈಪುನಗ ಬರೋದಿನಿ ಸ್ವಾಮಿ ಬರಂದೆ ಬಂಗಳಾಂಡಿನಿ ಸ್ವಾಮಿ ಬಾಲೆ ಮಾನಿಲೆ ಭೂಮಿ ಪುತ್ರ ಬಲಿಯೇಂದ್ರ ಬಂಗಾರ ಗಿಂಡೆಡು ಹಾ ಪಿಂಗಾರ ಪುರ್ಪೊಡು ತುಳಚಿ ದಿರೆಟ್ಟು ಇರೆಗು ಬುಡೆದ್ಯಾಯಿನ ವಿಂಧ್ಯಾವಳಿನ ಒಟ್ಟಿಗೆ ದಾನ ಮೈಪೋಡು ಒಂದು ಪಂಡದು ಈ ಮರ್ಪುನಂಚಿನ ಪೊರ್ತುಗು ಈ ಕೊರ್ಪುನಂಚಿತಿನ ದಾನಗೋ ಭೂಮಿಗೆ ಬೆರಿ ಪಾಡ್ದು ಅಕ್ಕಸುಗು ಮೋನೆ ಪಾಡ್ದು ಅಂಗೈನು ಪತ್ತೊಂದೆ ನೀರು ಮೈತೊಂದುಲ್ಲೆ ಸ್ವಾಮಿ ನೀರು ಮೈತು ಬರೊಂದಿಜ್ಜಿ ದಾನೆಂದು ಬಂಗಲಾದು ಪೋಡತ ಸ್ವಾಮಿ ದಾದ ನೀರು ಬರೊಂದಿಜ್ಜಿ ಸ್ವಾಮಿ ಕಲೆಂಗ ಮುನಿ ಪತ್ತದಂಡ ದನ್ನ ಗಿಂಡೆ ಸ್ವಾಮಿ ಎನ್ನ ಬುಡೆದ್ಯಾಯಿನ ವಿಂಧ್ಯಾವಳಿ
ಕಳಶನ ಭಾರಿ ಪೊರ್ಲು ದೆಕ್ಕದೇ ನೀರು ಮೈತದಲ್ಲ ಸ್ವಾಮಿ. ನೀರು ಪಾಡ್ತು ಜಲ ತೂಲಗ್ಯವರ ನೀರು ಪಾಡ್ದಲ್ಲ ಸ್ವಾಮಿ. ಕೊರಿಯರ ಬೂರೊಂದಿಜ್ಜಿ ಅಂಚಂಡ ಕೊರಿಯರ ಮನಸ್ಸಿಜ್ಜಂದಿನಕ ಬುರ ಸ್ವಾಮಿ. ಇದೇ ಮುಟ್ಟ ದಾನ ಧರ್ಮನು ಮಲ್ಪು ನಂಚಿನ ಪೊರ್ತುಡು ಮನಸ್ಸಿಜ್ಜಂದೆ ದಾನ ಧರ್ಮ ಮಲ್ತಿನ ಎತ್ ದಿನ ಒಂಜೆಗ 50,000 ಮಧ್ಯಾಹ್ನ 50,000 ರಾತ್ರಿ ಆ ಬಂಗಾರದ ಇರೆಟ್ ಬೀರಣ ಭೋಜನನು ಕೊರನಂಚಿನ ಈ ಬಲಿ ಚಕ್ರವರ್ತಿ ಇರೆಗ ಮೂಜಿ ಮೊಟ್ಟದ ದಾನ ಕೊರಡು ಬಂದ ನೀರು ಮೈಪು ನಂಚಿನ ಪೊರ್ತುಡು ನೀರು ಬರೊಂದಿಜ್ಜಿ ಬಂಡುಂಡ ದಾಯಗಿಂಚ ಒಂದುಂಡು ಸ್ವಾಮಿ. ದಾದನ ಸೋಜಿಗ ಉಪ್ಪೊಡು ಇಂದ ಕೈ ಟಿತ್ತಿನ ಕುರು ದರ್ಬೇಡ ಗಿಂಡೆದ ಬಾಯಿಗೆ ಕುತ್ತದ ತೂಪ ಅಲ್ಲ ಪನಿ ಕಪ್ಪೆರಟ್ಟಿನಿ ಗುರುವಲ್ಲ ಬತ್ತೇರತ ಶುಕ್ರಾಚಾರ್ಯರೇ ಪುಡ್ಯುಂಡ ಶುಕ್ರಾಚಾರ್ಯರೇ ಹೌದಾನೆ ಕನ್ನದರಕು ಕೈ ಪತ್ತದರು ಕೈತ ಬಿರಲು ದೆಡೆಟೆ ನೆತ್ತೆರದ ಒಸರದಾರೆ ಜತ್ತೊಂದುಂಡು ಒಂದು ದಾದ ಕತೆಯೇ ರಕ್ಕಸ ಕುಲಕು ಕಣ್ಣಾದುಪ್ಪುನ ಇರು ಒಕ್ಕಣ್ಣೆ ಶುಕ್ರ ಆಯಾರತ್ತೆ ಒಕ್ಕಣ್ಣು ಎಂಕಾಡವೋ ಅರ್ಥ ಆತುಂಡು ನಿಕ್ ರಕ್ಕಸೇರನ ಏಳಿಗೆನು ಏಪಲ ತಡೆವಣಿಯರ ಆಪು ಜತ ಅಂದ ಅಂದು ಐನು ತೆರಿದೆ ಯಾನು ಬಿಯಗ್ ಬೊಡೈನಾತ್ ಬುದ್ಧಿ ಪಂಡೆ ಕೇನೊಡೆ ಬಿಯನ್ನ ಪಾತೆರ ಕೇಂಡಿಜಿ ಇನಿ ಕಾನಗ ಎನ್ನ ಮೇಯ್ಟ್ ನೆತ್ತೆರು ಬೋನೇಟ ಬಿಯನು ಕಾತ ನೋಡು ಒಂದು ತುಯ್ಯೆ ಅತ್ತು ನೆತ್ತೆರು ಪೋಪವ್ ನೆಡ್ದು ಇರಗ್ ಬೆರಿ ಪಾಡ್ದಂಡ್ಲ ಕುಲ್ಲುದೊಲ್ಲಿ ಆ ಕುಲ್ಲು ನಾವು ಕುಲ್ಲುದರ ಬೆರಿ ಪಾಡ್ದು ಕುಲ್ಲು ನಮ್ಮ ಮಗೆ ಈ ಶುಕ್ರಾಚಾರ್ಯ ಅತ್ಯ ಓಹೋ ಐ ಕಾತ್ರನೆ ಪಣಿ ಕಪ್ಪೆದ ರೂಪಡು ಕುಲ್ಲಿಯೆ ಆಂಡ ಏಪ ಯಾನೊಂಜಿ ಶಾಪ ಕೊರಿಯನ ಎನ್ನ ಶಿಷ್ಯಗ ಐನು ಸತ್ಯವನ್ ಪೊಡುಂದೆ ಬತ್ತದ ನೈ ಎಂಕ ಅರ್ಥ ಆತಂಡು ಆಂಡ ಈತ್ ಮಾತ ಗೊಬ್ಬಿ ಅತ್ತ ಇನಿ ಕಾನಗ ಒಕ್ಕಣ್ಣು ಶುಕ್ರೆ ಎಂದು ಲೋಕ ಪನ್ಪಿಲಕ ಮಂತ ಮಲ್ಲತ್ತು ಎಂಕಿತ್ತಿನ ಒಂಜೇ ಒಂಜಿ ಕಣ್ಣಿಡ್ಲ ಯಾನು ದಾದ ಸಾಧನೆ ಮನ್ಪೊಡ ಐನು ಸಾಧಿಸದು ತೋಜ್ಪಾವೆ ಆಂಡ ನಿನ್ನನ್ನು ಮಾತ್ರ ಅಂಚನೆ ಬುಡಾಯ ಓಹೋ ಏಪ ಎನ್ನ ಪ್ರೀತಿದ ಶಿಷ್ಯ ಬಲಿನು ಪಾತಾಳಗು ನೂಕೋಡೊಂದು ತುಯ್ಯನ ನಿಕ್ಕು ಎನ್ನ ಕುಟುಂಬದ ಕ್ಲೆಡ ಶಾಪ ತಿನ್ಪುನವೇ ಬೇಲೆ ಆನಿ ಎನ್ನ ಅಪ್ಪೆನು ಕೇರ್ದು ನನ್ನ 10 ಜನ್ಮೋಡು ಭೂಮಿಡು ನರಮಣಿ ಆದು ಪುಟ್ಟುಲ ಪನ್ಪುನ ಶಾಪನ ಎನ್ನ ಅಮ್ಮೆರಡದೆ ತೊಂಡ ಇನಿ ಕಾಣಗ ಯಾನು ಪನೊಂದುಲ್ಲೆ ಎನ್ನ ಶಿಷ್ಯನ ಏಪ ಪಾತಾಳಗ ನೂಕ್ಯರ ಈ ತುಯ್ಯನ ಈಲ ಆಯನೊಟ್ಟಿಗೆನೆ ಪೋಡು ఆయన బాకీలు కాపిలక ఓడు ఇందు ఎన్న శాప యాన శివదేవర్న బంజిడ్దు బతుదున ముని పుంగవే అందందాండ ఎన భక్తిడు ఎన శక్తిడు ఎన ఆరాధనడు సత్య ఎత్తుందాండ ఎన్న శాపనికి తట్టుదే పోవు ಅಯ್ಯೋ ಶುಕ್ರಾಚಾರ್ಯರೇ ಈರ್ಲ ಶಪಿತು ಬಿಡ್ಯಾರ ಆನ್ಯೊಂಜಿ ಕಾಲಡು ಇರ್ನ ಅಮ್ಮೆರು ಕೊರ್ನಂಚಿತಿನ ಶಾಪನು ಲೋಕ ಕಲ್ಯಾಣಗಾದ 10 ಅವತಾರ ತಾಲ್ದು ರಕ್ಕಸಿರನ ಅರಿಪುಗ ಲೋಕದ ಎಡ್ಡೆಪುಗ ಧರ್ಮಾರ್ಥವಾದ ಯಾನು ಗಲಸ್ಯರೆಂದು ಪಿದಡ್ದೆ ಇತ್ತೆ ಈರು ಕೊರ್ನ ಶಾಪನ ಈರು ಶಪಿತರು ಪಂಡುದತ್ತು ಈರೆನ ಶಿಷ್ಯನ ಮಿತ್ತು ಈರೆಗುಪ್ಪುನಂಚಿತಿನ ಪ್ರೀತಿಲ ನೆಟ್ಟು ತೋಜುಂಡು ಅಂಡ ಈರೆನ ಶಿಷ್ಯಗ ಪಂಡುದತ್ತು ಎನ್ನ ಮಾಮಲ್ಲ ಭಕ್ತಿ ಐನಂಚಿತಿನ ಬಲಿಯೇಂದ್ರನ ಎಡ್ಡೆಪುಗಾದು ಈರು ಕೊರ್ನಂಚಿತಿನ ಶಾಪನು ಯಾನು ತರೆಟ್ಟು ಧಾರಣೆ ಮಲ್ತೋನ್ವೆ ಆಯನ ಗಡಿಬಾಕಿಲನ ಕಾಪುನ ಬೇಲೆನು ಮಲ್ಪುವೆ ಬಲಿಯೇಂದ್ರ ಸ್ವಾಮಿ ಆಯಿನ ಪೋಯಿನ ಪೂರ ತೆರಿಯೊಂಡತ್ತ ನಾನಾಂಡಲ ಕೊರ್ಪುನಂಚಿತಿನ ದಾನನು ಕೊರುವನ
ಬಾಲೆ ವಾಮನ ಹಾ ಂದೇಯನ್ನ ಬುಡಿದ್ಯಾಯಿನ ವಿಂಧ್ಯಾವಳಿನ ಒಟ್ಟಿಗೆ ಸೇರಂದು ಈರೆಗ ದಾನಮೈತೊಂದುಲ್ಲೆ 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 ಈ ಕೊರ್ನಂಚಿತಿನ ದಾನನು ಸ್ವೀಕಾರ ಮಲ್ತೊಂದುಲ್ಲೆ ಸ್ವೀಕಾರ ಮಲ್ತೊಂದುಲ್ಲೆ ಸ್ವೀಕಾರ ಮಲ್ತು ದಾ ಈ ಪೊರ್ತುಡು ತ್ರಿವಿಕ್ರಮೆಯಾದ ಬುಲೆದುಂತಿದೆ ದಾದೊಂದು ನಡತಿ ಕತೆ ತೂದಾನಗ ದಾದ ತೋಜೊಂದುಂಡು ಅಂಗಾರಡು ಅಡಿಯೇಳು ಲೋಕ ಮೇಳು ಏಳು ಲೋಕಲು ತೋಜೊಂದುಂಡು ಸೋಜಿಗ ಒಂದುಂಡತ್ತ ಕಾರು ಗಂಟಲಿಡು ಕಾರು ಗುಡ್ಡೆ ಗಟ್ಟೋಲು ತೋಜಿಡುಗೆ ತೋಜೊಂದುಂಡತ್ತ ಮೊರಂಪುಡುರೋ ಪಿಂಜಿ ಪಕ್ಕಿಲು ಮೊರಂಪುಡು ಪಿಂಜಿ ಪಕ್ಕಿಲು ತುಡೆಟ್ ಮಂಜಿ ಮೈಂದು ದೇಸೊಲೆ ತೋಜೊಂದುಂಡತ್ತ ತುತ್ತುದಿ ಕುಂಟುಡು ಇಲ್ಲ ಮಗೆಲ ತಾತ ಸೋಜಿಗ ತುತ್ತುದಿ ಕುಂಟುಡು ಇರ್ಲ ಬಗೆಲಾಡಿಗೆ ಪಕ್ಕೊಡು ರಕ್ಕಸರು ಪೂವಲುಡು ಲಕ್ಕಸ ಜಿಡಿಗೆ ಬಂಜಿದುಲಾಯ್ ಏಳ್ ಕಡಲು ಬಂಜಿದುಲೈ ಏಳ್ ಕಡಲು ತಿಗಲೆಡು ದಾರ ತೋಜೊಂದುಂಡತ್ತ ಜಿದು ಬತ್ತಣಗೆ ಆ ಜಚ್ಚರದ ಮಾಣಿಗುಲೆಡ ಮಾಣಿಗುಲೆಡ ಬಂಜಿದುಲೈ ಏಳ್ ಕಡಲು ತಿಗಲೆಡು ದಾರ ತೋಜಿದು ಬತ್ತಣಗೆ ನಡತಿ ಕತೆ ಪೂರ ತೂದಾದನಗ ವಿಸ್ಮಯ ಒಂದುಂಡು ವಿಸ್ಮಯ ಒಂದುಂಡು ದಾನ ಕೊರ್ಪಿನ ಈ ಪೊರ್ತುಗು ನಿಜ ರೂಪನು ತೋಜಾಯಿನಂಚಿನ ಈ ದೇವರೇನು ತೂವೊಂದುಪ್ಪುನ ಪೊರ್ತುಗು ಅಂಗಾರಡು ಅಡಿ ಏಳು ಲೋಕಲ್ಲ ತೋಜೊಂದುಂಡತ್ತ ಮುಂಗಾರಡು ಮೇಳು ಏಳು ಲೋಕಲ ತೋಜೊಂದುಂಡು ಒಂದು ಪಂಡುಂಡ ಬೇರೆನ ಆ ಕಾರು ಗಂಟಲೆಡು ಗುಡ್ಡೆ ಬೆಟ್ಟ ಪರ್ವತ ಮರ ಶಿಖರಂದು ಮಾತ ತೋಜೊಂದುಂಡು ತುಡೆಟ್ಟು ಮೈಂದು ಮಂಜಿ ದೇಶಲು ಮಾತ ತೋಜೊಂದುಂಡತೆ ಅಂಚ ಅದು ಪುನಕ ಆ ಮೊರಂಪುಡು ರಾಪಿಂಚಿ ಪಕ್ಕಿಲು ತೋಜೊಂದುಲ್ಲ ಇಡೀ ವಿಸ್ಮಯನೆ ತೋಜೊಂದುಂಡತ್ತ ಬೇರು ತುತ್ತುದಿ ಕುಂಟುಡು ಇರ್ಲು ಪಗೆಲ ಒಂದುಂಡು ಇರ್ಲು ಪಗೆಲ ಒಂದುಂಡು ದೇವರೇ ಪಕ್ಕೊಡು ಅಕ್ಕಸೆರು ತೋಜೊಂದುಂಡತ್ತ ಪೂವೊಲುಡು ಆಕಾಶ ತೋಜೊಂದುಂಡು ಪಂಡುಡ ಬೇರೆನ ಇಡೀ ಶರೀರಡು ಇಡೀ ಜಗತ್ತೆ ತೋಜೊಂದುಂಡತ್ತೆ ಆತು ಮಾತ್ರತ್ತು ಬಂಜಿ ದುಲಾಯಿ ಏಳು ಕಡಲು ತೋಜೊಂದುಂಡು ಆರೆನ ಉಡಲುಡು ಬ್ರಹ್ಮಾಂಡನೆ ತೋಜೊಂದುಂಡು ಪಂಡುಡ ಎನ್ನ ಯಾಗ ಶಾಲೆಗೆ ಬತ್ತನಂಚಿನ ಮೂಜಚ್ಚರದ ಮಾಣಿ ಆ ಜಚ್ಚರದ ಸಿರಿ ನಾರಾಯಣಿಯಾದ ಎನ್ನ ದುಂಬು ಉಂತುದೇರಂದಿತ್ತಂಡ ಎನ್ನ ಜನ್ಮ ಸಾರ್ಥ ಕಾಂಡು ಬಲಿ ಮಲ್ತನಂಚಿನ ಹೋಮ ನೇಮ ಇನಿ ಸಾರ್ಥ ಕಾಂಡು ಅಂದಿತ್ತಂಡ ಸ್ವಾಮಿ ಇರು ಏರೆಂದು ಪನುಪುನೆ ನಾನು ತೆರೆಯೊಂಡೆ ಈರಡ ಪಂಡಿನ ಪಾತೆರದ ಲೆಕ್ಕನೆ ಆ ಮೂಜಿ ಮುಟ್ಟು ಜಾಗನ ಲತ್ತೊಲ್ಲೆ ಸ್ವಾಮಿ ಲತ್ತೊಲ್ಲೆ. ಭೂಮಿಪುತ್ರ ಬಲಿಯೇಂದ್ರ ಸ್ವಾಮಿ ನಿನ್ನ ಭಕ್ತಿಗೆ ಮೆಚ್ಚಿದೆ ದಾ ಒಂಜೇ ಪಜ್ಜೋಡು ಲತ್ತೆಯ ಒಂಜೇ ಪಜ್ಜೋಡು
ಲೋಕಲೊನು ತೋಜಲ ಲೋಕನೆಲತ್ತೊಂಡೆ ಭೂಮಿಪುತ್ರ ಬಲಿಯೇಂದ್ರ ಸ್ವಾಮಿ ದೇವರೇ ಈ ಕೊರ್ನಂಚಿನ ಮೂಜಿ ಮುಟ್ಟು ದಾನೊಗಾದು ದ ಸುರುತ ಮುಟ್ಟು ಪಜ್ಜೆನು ಊರುಂಡೆ ಅತಲ ವಿತಲ ಸುತಲ ಪಾತಾಲ ತಲಾತಲ ರಸತಲ ಮಹಾತಲ ಪನ್ಪಿನ ಅಡಿಯೇಲು ಲೋಕಲೆನೆಲತ್ತೊಂಡೆ ದ ರಡ್ಡನೆ ಪಾದನು ಮಿತ್ತಗ ಊರುಂಡೆ ಬೂರ್ ಭುವ ಸ್ವಹ ತಪ ಜನ ಮಹಾ ಸತ್ಯ ಪನ್ಪನಂಚಿತಿನ ಮೇಲೇಲು ಲೋಕಲೆನೆಲತ್ತೊಂಡೆ ನನ್ನ ಒಂಜಿ ಮುಟ್ಟುನು ಓಲು ದೀವೊಡುಯ ಬಲಿಯೇಂದ್ರ ಪನ್ಪಿನಂಚಿನ ಪೊರ್ತುಡು ಹಾ ಒರನೇ ಲತ್ತೊಂಡರ ಸ್ವಾಮಿ ಮಾತೆಲ್ಲ ಮೂಜನೆ ಮೊಟ್ಟುನು ಓಲು ದೀವೊಡುಂದು ಕೇನೊಂದುಲ್ಲರತ ಸ್ವಾಮಿ ಪ್ರತಿ ಒರಿಯನ ವ್ಯಕ್ತಿಡು ಆಯನ ತರೆ ಪನ್ಪುನ ಶ್ರೇಷ್ಠವಾಯಿನಗೆ ಈ ಪೊರ್ತುಗು ದೀವೊಡಂಡ ಓಲ್ಲ ಭೂಮಿ ಜಾಗ ಇಜ್ಜಿಂದು ಪಂಡಂಡ ಅಂಚಾದೆ ಈ ಬಲಿನ ತರೆ ತೋಜೊಂದುಂಡು ಈರೆನ ತರೆ ಈರ್ನ ಕಾರಣ ಎನ್ನ ತರೆಕ್ ದಿಯರುಂದಿತ್ತುಂಡ ಈ ಮೂಜಿ ಮೊಟ್ಟುದ ಭೂಮಿ ನೀರ್ಲೆಗೆ ದಾನ ಮಲ್ತಿಲೆ ಕಾಪುಂಡು ದೀಲೆ ಸ್ವಾಮಿ ದೀಲೆ ಬಲಿಯೇಂದ್ರ ಸ್ವಾಮಿ ಮೂಜಿನೆ ಮುಟ್ಟುನು ಓಲು ದೀವೊಡು ಒಂದು ಕೇನ್ನಗ ಕೊರಿಯರೆ ದಾನ ಕೊರಿಯರೆ ಜಾಗೆ ದಾಂತಿನ ತಂಡ ಕೊರ್ನ ಪಾತೆರೆಗೆ ತತ್ತನ ಅರಸು ಈ ಭೂಮಿದ ಮಿತ್ತು ಉಪ್ಪೆರೆ ಬಲ್ಲಿ ಪಂಡದು ಗರುಡಗ ಪಂಡದು ನಾಗಮುರಿ ಬಲ್ಲು ಕನಪದು ಅಲ್ಲಿ ಅಟ್ಟ ಮುಟ್ಟೆ ಕಟ್ಟದು ನೀನನ್ನು ಅಲ್ಲಿ ಕಡಲು ಸುಲ್ಲಿ ಕಡಲು ಕೊಲ್ಲಿ ಕಡಲು ನೀರು ಕಡಲು ನೆತ್ತಿರು ಕಡಲು ಪಾಮಾಜಿ ಕಡಲದ ಅಂಚಿಗೆ 7 ಕಡಲದಂಚಿ ದಕ್ಕದು ಬಲೆ ಪನ್ನಗ ತರೇನೇ ತೋಜ ಒಂದುಲ್ಲತ ಮಲ್ಪುನಿ ಬಡ್ಚಿ ದಾನ ಶ್ರೇಷ್ಠ ಆಯ್ನಂಚನ ಈ ಬಲಿ ಚಕ್ರವರ್ತಿ ತರೇನೇ ಇರೆಗ ತಗ್ಗಾದುಂತದ ಇರ್ನ ಕಾರಣನ್ನ ತರೆಕೆದಿಲೆ ಸ್ವಾಮಿ ತರೆಕೆದಿಲೆ ಬಲಿಯೇಂದ್ರ ಸ್ವಾಮಿ ನಿನ್ನ ತರೆತ ಮಿತ್ತು ಕಾರದಿದ್ದು ನಿನ್ನನ್ನು ತಾರ್ಪೆರೆಗು ದುಂಬೊಂಜಿ ನಿನ್ನ ಉಡಲದ ಆಸೆನ ತೆರಿಪಾಲಯ ಸ್ವಾಮಿ ಹಾ ನಿನ್ನ ದಾದುಂಡುಯ ಕೇನೊಲ್ಲ ಬುಡ ನಿನ್ನ ದುಃಖನು ಬುಡ ನಿನ್ನ ದುಃಖನು ಪುಣ್ಯಾತ್ಮೆ ಪನ್ಪವಂಡ ಒದಗಾವೆ ನಿಕ್ಕ ಕೇಂಡಿನೇನ ಭೂಮಿಪುತ್ರ ಬಲಿಯೇಂದ್ರ ಓ ಸಿರಿ ನಾರಾಯಣ ಮೂಜಿ ಲೋಕನು ಪಾಲಿಪುನ ಎನ್ನ ಕಾರದಡಿಟ್ಟು ಈ ಬೂರ್ದು ಎನ್ನ ಪಾದದಡಿಟ್ಟ ಪಾಲಿಪುಗೂ ಒದಗಿಯ ಪುಣ್ಯಾತ್ಮೆ ಪನ್ಪವಂಡ ಈ ಪೊರ್ತುಡು ನಿನ್ನ ಉಡಲದ ಆಸೆದಾದೊಂಡೊಂದು ಕೇನೊಡಾಪುಂಡು ದಾಯ ಪಂಡನಿತ್ತಂಡ ಈ ಅಡಿ ಪಾತಲ ಲೋಕಗ ನಿನ್ನನ್ನು ಕಡಪುಡ್ದು ಕೊಡ್ಪುನೈ ಯಾನುಲ್ಲೆ ಅಡೆ ಪೋಯರೆ ದುಂಬು ನಿನ್ನ ಈ ಊರು ಡುಪ್ಪುನದ ಅಂಗ್ ಆಸೆದಾದಂದು ತೆರಿಪಲಯ ಸ್ವಾಮಿ ದೇವರೇ ಹಾ ಸಿರಿ ನಾರಾಯಣ ಆಯ್ನಂಚಿನ ಈ ಮಬ್ಬುಡು ಕಲ್ಮಶ ಇಜ್ಜಿಂದು ಯಾನ ತೆರಿಯೊಂಡೆಲ ಭಾಷೆ ಗೆತ್ತೊಂದು ಎನಡ ಪಾತಾಳಗು ಕಡಪುಣ್ಣಂಚಿನ ಈ ಪೊರ್ತುಗು ಕೇನೊಂದುಲ್ಲ ಕಡೆತ ಆಶೆ ದಾದೌಂಡು ಒಂದು ಪಂಡತ್ತ ಸ್ವಾಮಿ ಸಿರಿ ನಾರಾಯಣ ಎನ್ನೂರ ಗಡಿತವಳು ಎನ್ನೂರ ಗಡಿತವ ಕಾಪಡು ಸ್ವಾಮಿ ಎನ್ನೂರ ಗಡಿತವನು ಕರುಣೆದ ಕಣ್ಣುಡೆ ದೂಲೆ ಸ್ವಾಮಿ ಕರುಣೆದ ಕಣ್ಣುಡೆ ದೂಲೆ ನುಡಲ
ನಾರಾಯಣ ಭೂಮಿಪುತ್ರ ಬಲಿಯೇಂದ್ರ ಈರಿನ ಕಲೆ ಕಾರಣಿಕ ದಾದಾಂದು ಪನ್ಪಿನಿ ನಾನು ತೆರೆಯೊಂಡೆ ಸ್ವಾಮಿ ಕಡೇತ ಗಳಿಗೆಡು ದಾದ ಆಶೆ ಉಂಡು ಬಲಿಯಿಂದ ಕೇನೊಂದುಲ್ಲ ರತ ಎನ್ನ ಗುರುಕುಲ ಆಯ್ನ ಶುಕ್ರಾಚಾರ್ಯರು ಎನ್ನ ಶಿಷ್ಯ ಆಯ್ನ ಬಲಿನ ಪಾತಾಳಗು ಕಡಪುಣ್ಣ ಪೊರ್ತಗು ಈಲ ಪಾತಾಳಗು ಪೋಲ ಪನ್ಪಿನಂಚಿನ ಶಾಪನು ಒಟ್ಟಿಗೆ ಇರೆಗಲ ಕೊಡ್ತಿರತ್ತೆ ಈ ಪೊರ್ತುಡು ಯಾನು ಕೆನ್ನಂಚಿನ ಪಾತೆರ ಪಾತಾಳದ ಎನ್ನ ಬಾಕಿಲನ ಕಾಪುನಾರ ಈರಾದು ಪೊಡು ಸ್ವಾಮಿ ಆ ಪೊರ್ತುಡು ಎನ್ನಡ ಕರುಣೆನು ದೀವೊಂದು ಎನ್ನ ಪಾಲಿಪೊಂದು ಬರ್ಪುನಂಚಿನ ಬೇಲೆಲವು ಇರೆನಾವುಡು ಈ ಪೊರ್ತುಡು ಬಲಿ ಚಕ್ರವರ್ತಿ ಆಯ್ನಂಚಿನ ಎನ್ನ ಮನಸ್ಸಿಗೆ ತೋಜಿದ ಬತ್ತಿನ ವಿಚಾರದಾದ ಪಂಡ ಪ್ರತಿವರಿಲಾವರಿ ಮನುಷ್ಯ ಆಯ್ನಾಯ್ ದಾನ ಧರ್ಮ ಸತ್ಯ ನ್ಯಾಯ ನಿಷ್ಠೆಡು ಇತ್ತೇಂದಿತ್ತಂಡ್ಲ ಗರ್ವ ಅಹಂಕಾರ ಪನ್ಪಿನಾಯಗ ತೋಜಿದ ಬತ್ತಂಡ ವಾ ಸ್ಥಿತಿಕ ಕೊನೆತ ಗಳಿಗೆಗಾಯ ಬರೋಡೊಂದು ಪನುಪುನೇನು ಇನಿ ಬಲಿ ಚಕ್ರವರ್ತಿಗೆ ಇರು ತೋಜಾದು ಕೊರಿಯರು ಪನುಪುನೇನು ಅರಿಕೆ ಮಲ್ತೊನ್ನಂಚಿನ ಯಾನ ಎನ್ನ ಒಟ್ಟಿಗೆ ಎನ್ನ ಬಾಕಿಲ ಕಾತೊಂದೊಪ್ಪಿರ ಇರು ಬರೋಡೊಂದು ಬಣ್ಣದಿರಡಕ್ಕೇನೊಂದುಲ್ಲೆ ಸ್ವಾಮಿ ಬಲಿಯೇಂದ್ರ ಸ್ವಾಮಿ ನಿನ್ನ ಗುರು ಕೊರ್ನ ಶಾಪದಂಚನೆ ಯಾನು ನಿನ್ನ ಈ ಊರುದ ಗಡಿ ಬಾಕಿಲು ಕಾಪುನವು ಅನಿವಾರ್ಯವನೇ ಸರಿ ಆ ಅನಪತ್ತಿನ ತಪ್ಪರೆ ಸಾಧ್ಯ ಇಜ್ಜಿ ಅಂಚಾದ ಆ ಬಗೆಟ್ ಈ ಚಿಂತೆ ಮಲ್ಪೊಡ್ಚಿ ಬೇತೆ ದಾಲ ಆಸೆ ಇಜ್ಜಿಂದಿತ್ತಂಡ ನಿಕ್ಕೊಂಜಿ ಪನೆರೆಂಡು ಕೇನು ಒವ್ವೇ ವ್ಯಕ್ತಿ ಒವ್ವಾಂಡಲ ಒಂಜಿ ಬೇಲೆನು ಸುರು ಮಲ್ತೆಂಡ ಅರ್ಧಡು ಬುಡುದು ಪೋಂಡುಂದಿತ್ತಂಡ ಪಾಪೊತ್ತುಗು ಬೂರುವೆಗೆ ಅಂಚಾದ ಈ ಕೋಡಿ ಒಂದೈರೆಪ್ಪನ ಕುದುರೆ ಆವತಿ ಯಾಗ ಎಂಚಿನ ಉಂಡು ಆಯ್ತ ಓಕುಳಿ ಮಲ್ಪವನಂಚಿನ ಬೇಲೆಯನ್ನ ಐಕಾದ ಈ ಮೀದ್ ಜಲಕಾದ ಬರೋಡು ಐಕ್ ದುಂಬು ಈ ಮಲ್ಪೊಡೈನೆ ಕುತ್ತಟ್ಟುಡು ಕಟ್ಟುಪಾಡು ನಂಚಿತಿನ ಕಲ್ಲಿನ ಬುಡುದು ಕೊರೋಡು ಸ್ವಾಮಿ ಪಂಡಿನ ಪಾತ್ರದ ಲೆಕ್ಕನೆ ಕಲಿ ಪುರುಷನ ಬುಡುದು ಕೊರ್ತೆ ಬಲಿಯೇಂದ್ರ ಸ್ವಾಮಿ ಈ ಬುಡುದು ಕೊರ್ನಂಚಿತಿನ ಕಲಿ ಪುರುಷೆ ಆಯನ ಯುಗ ಅತ್ತಂದೆ ಆಯ ಮೂಲು ಬತ್ತದ ಕಲ್ಜಿಗಳು ಆಲು ನಂಚ ಇಜ್ಜಿ ಆ ಬರ್ಪಿಂಚಿತಿನ ಕಲ್ಜಿಗ ಮುಟ್ಟ ಕಲಿ ಪುರುಷೆ ಬಲಿ ಕಂಬದ ಮಿತ್ತರು ನೇಲೊಂದುಪ್ಪುವೆ ಕುಲ್ಲುದುಪ್ಪುವೆ ಆ ಪೊರ್ತು ಮುಟ್ಟ ಆಯ ಮಿತ್ತ ಲೋಕಗ್ಲ ಪೋಯರೆ ಆವಂದಿ ನಡೆದಾತು ಆಯಾಗ ಬಲಿ ಕಂಬಡು ನಿಲೆಯಾಪು ನಂಚಿತಿನ ಅಭಯನ ಕೊರ್ತೆ ಇತ್ತೆ ಮೀದ್ ಜಲಕಾದ ಬತ್ತಿ ನಂಚಿತಿನ ಈ ಯಾಗದ ಓಕುಲಿನ ಮಲ್ಪುಲಯ ಸ್ವಾಮಿ ಯಾಗದ ಕರ್ತೃದು ಕೊಲ್ಲಿರಂಚಿನ ಈರೆ ಯಾಗನ ಸಮಾಪ್ತಿ ಮಲ್ಪೋಡಾಯಿನಾರು ಆಂಡಲ ಈ ಪೊರ್ತುಗೆ ನಮ್ಮ ಮನಸ್ಸಿಗೆ ಆಶಾ ಒಂದುಂಡು ಸ್ವಾಮಿ ಈ ತುಳುನಾಡು ಬಲಿ ಚಕ್ರವರ್ತಿಯಾದ ಮೆರೆಯಿನಂಚಿನ ಯಾನು ಪೀರೋರ ಎನ್ನ ಈ ತುಳುವ ನಾಡನು ಯಾನು ಏಪ್ಪ ತೂಲಿ ಸ್ವಾಮಿ ಆ ತೂಪುನ ಅವಕಾಶನ ಒದಗಾದ್ ಕೊರುವರ ಸ್ವಾಮಿ ಈಲ ಒಂಜಿ ಕಾಲೊಡು ಮೂಲು ಬತ್ತದು ಆಲು ಅರತನ ಮಲ್ತೊಂದು ಉಪ್ಪು ನಂಚಿತಿನ ಕಾಲನು ಒದಗಾವೆ ಅಲ ಕೇನು ವಾ ಕಾಲ ಪಂಡದು ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ನೆಕ್ಕಿದಡಿಟ್ಟು ಕೂಟಾನಗ ಕೊಟ್ರುಂಜೆ ಕೊಡಿಜಾನಗ ಭೂಮಿಪುತ್ರ ಬಲಿಯೇಂದ್ರ ಓ ಸಿರಿ ನಾರಾಯಣ ಒಂಜಿ ಕಾಲೊಡು ಮೂಜಿ ಲೋಕನು ಆಲೊಂದಿತ್ತಿನಾಯೆ ಇನಿ ನಿನ್ನುಲೈದ ಆಸೆದಾದಕ್ಕೆ ಎನ್ನಗ ಎನ್ನ ತುಳುನಾಡನ್ನು ತೂಪಿನ ಬುಡ್ದು ಬೇತೆ ದಾಲ ಆಸೆ ಅಂಗ್ ಎನ್ನಡೆ ಇಜ್ಜಿ ಪನೊಂದುಲ್ಲ ಅಂದು ಸ್ವಾಮಿ
ಏಪ ಎನ್ನ ತುಳುನಾಡಿಗೆ ಬರೋಡಕ್ಕೇನೊಂದುಲ್ಲತ ಅವೊಂಜಿ ಕಾಲ ಬರ್ಪುಂಡು ಕರ್ಗಲ್ಲು ಕಾಯನಗ ಬೊಲ್ಗಲ್ಲು ಪೂಪೋನಗ ಉಪ್ಪು ಕರ್ಪೂರ ಆನಗ ಉರ್ದು ಮದ್ದೊಲಿ ಆನಗ ಗೊಡ್ಡೆರ್ಮೆ ಗೋನೆ ಆನಗ ಮಂಜಲಕ್ಕಿ ಮೈದೆಪ್ಪುನಗ ದಂಟೆದಜ್ಜಿ ಮದಿಮಲಾನಗ ಕೊಟ್ರುಂಜ ಕೊಡಿಜಾನಗ ಅಂಚಿನ ಕಾಲೊಡು ಈ ಪಿರ ಬತ್ತದು ಈ ತುಳುನಾಡದ ಆಲು ಅರತನ ಮಲ್ತೊಂದು ಇಪ್ಪುಲ ಈ ರೀತಿಲ ಒಂಜಿ ನಡಪೆರೆ ಸಾಧ್ಯತೆ ಉಂಡ ಸ್ವಾಮಿ. ಹಾ ಆಪುನ ಪೋಪುನ ವತ್ತತ ಈ ಪಾತೆರ ಕೇನ್ನಗ ಪಿರರ ತುಳುವ ನಾಡಗಿ ಬಲಿ ಚಕ್ರವರ್ತಿ ಬರಿಯರೆ ಸಾಧ್ಯತೆ ಉಂಡ ಪನ್ಪುನಂಚಿನ ಒಂಜ ಆಶೆ ಯಾವ ರೀತಿಯಾನ ಪನುಡು ಸ್ವಾಮಿ ಬಲಿಯೇಂದ್ರ ಇತ್ತುಂಡ ಬಲಿಯೇಂದ್ರ ಪುನಂಚಿನ ಪೊರ್ತುಗು ಏನನ ಮುಕುಲಪೂರ ವಾರೀತಿ ಸ್ವೀಕಾರ ಮಲ್ಪೆರಿಂದು ಪನ್ಪಿನೇನು ಯಾನ್ ಎಂಚ ತೆರಿಯೂನಲ್ಲಿ ಸ್ವಾಮಿ. ಬಲಿಯೇಂದ್ರ ಸ್ವಾಮಿ ಈ ಪೊರ್ತುಡು ಆಪಿನ ಪೋಪಿನ ವತ್ತು ಪನ್ಪಿನವು ನಿಕ್ಕು ತೆರಿದುಂಡು ಆಂಡಲ ಒಂಜಿ ಅವಕಾಶ ಪನ್ಪಿನವು ನಿಕ್ಕು ಕೊರೊಂದುಲ್ಲೆ ಆ ಅನ್ನುವುದಾದ ಪಂಡ ಈ ಇತ್ತೆ ಪಾತಾಲಗ ಪೋಪಿನ ಪೊರ್ತುಡು ನಿನ್ನ ಒಟ್ಟುಡು ನಿನ್ನ ಕೂಟೋದಕ್ಕಲೇನು ಕಡಪುಡ್ದು ಕೊರ್ಪೆ ಅಂಚಾದು ವರ್ಷಗ ಆಟಿದ ಅಮಾಸೆಗೆ ನಿನ್ನ ಆಲನ್ನು ಕಡಪುಡ್ದು ತುಳುನಾಡ್ದ ಸುಖ ದುಃಖನು ಪಿಂದೊನ್ಲ ಅಂಚನೆ ಸೋನ ಸಂಕ್ರಾಂತಿಗೆ ನಿನ್ನ ಅಪ್ಪೆನ ಕಡಪುಡ್ದು ಕೊರ್ಲ ಆಲು ಮುಲ್ಪದ ಸುಖ ದುಃಖನು ತೂದು ಬರ್ಪಲ್ ಬೊಂತೆಲದ ಕೊಡಿ ಬರ್ಬಗೋ ಈ ಬತ್ತದ ನಿನ್ನ ಊರುದ ಜನ ಮಂದಲೆ ಸುಖ ದುಃಖನು ತೂಯೊಂದು ಪೋಲ ಸ್ವಾಮಿ. ಹಾ ಈ ಪೊರ್ತುಗು ಈರೆನ ಪಾತೆರನು ಕೇಂದಾನಗ ತುಳುವ ನಾಡುಡೆ ನಡಪು ನಂಚಿನ ಕಟ್ಟಳೆ ಇಲ್ಲದಾದವು ಶಕ್ತಿ ಸಾಮರ್ಥ್ಯದಾದ ಅಂದು ಇದೇ ಮುಟ್ಟ ತೂವೊಂದು ಬತ್ತಿನಂಚಿನ ಎನ್ನ ಸಂಬಂಧಿಕರನ ಮೂಲಕವಾದ ಈ ವಿಚಾರೊಳೇನ್ಯಾನು ತೆರಿಯೋನೊಲಿ ಪನ್ಪು ನಂಚಿನ ಅವಕಾಶ ನೀರು ಕೊರಿಯರಂದು ಪಂಡಂಡ ಈರ್ನ ಮಾಮಲ್ಲ ಮನಸ್ಸಿಗೆ ಸಂತೋಷ ಒಂದುಂಡು ಸ್ವಾಮಿ, ಸಂತೋಷ ಒಂದುಂಡು ಬಲಿಯೇಂದ್ರ. ಈರೆನ ಮನಸ್ಸು ದಾದ ಉಂಡ ಎಂಚ ಭೂಮಿ ಜಗತ್ತಿಡು ನಡಪಡೊಂದು ಪನ್ಪುನ ದಿಟ್ಟಿನ ಈರು ದಿವೊಂದರ ಅವು ಅವೇ ರೀತಿ ನಡಪಡೊಂದು ಪನೊಂದು ಬಲಿಯೇಂದ್ರ ಈ ಬರ್ಪು ನಂಚಿತಿನ ಪೊರ್ತುಡು ನಿನನು ಅಂಚನೆ ನಮ್ಮ ಜನಮಂದೆಲಿ ಎದುಕೊನು ಜೇರು ತುಳುನಾಡದ ನೂದು ಜಾತಿ 4 ವರ್ಣದ ಜನಕುಲು ನಿನನು ಬರ್ಪಿಂಚಿ ತಾದಿಗ್ ಅಂಬಿ ಪೂಜಿದು ಕಟ್ಟಪುನಿ ಕಟ್ಟದು ಸಿಂಗಾರ ಮಲ್ತದು ಇಲ್ಲಡುಪು ನಂಚಿತಿನ ತಡ್ಪೆ ಪುಡೈ ಬೊಲ್ಲೆ ಬಂಗಾರ ಪ್ರತಿಯೊಂಜಿ ಕಂಜಿ ಕೈಕಂಜಿಲೇನ ಅಲಂಕಾರ ಮಲ್ತದು ಸಿಂಗರಿತಿ ಇಲ್ಲಡು ಬಂಗಾರದಂಚ ಬೆಲಗು ನಂದಲದೀದು ನಿನನು ಬಲಿ ಪೂಜೆ ಮಲ್ತೊಂದು ಎದುಕುವೆನರುವೆ ಸ್ವಾಮಿ. ಪಾತಾಳುಗು ನೂಕಿನಂಚಿನ ಬಲಿ ಚಕ್ರವರ್ತಿಗೂ ತುಳುನಾಡಿಂಚಿನ ಸತ್ಕಾರ ತಿಕ್ಕುಣು ಒಂದು ಪಂಡಂಡ ನನದಾದ ಬೋಡು ಸ್ವಾಮಿ ಎಂಕ್ ಮನಸ್ಸು ಸಮಾಧಾನ ಸ್ವಾಮಿ, ಸಮಾಧಾನ ಸ್ವಾಮಿ. ಬಲಿಯೇಂದ್ರ ಅಲ್ಲ ಈ ಪೋಪಿನ ತಾದಿಗ ನಿನ್ನ ಊರುದ ಜನಗುಲು ನಿಕ್ ಸೇಜ ಪಾಲನೆ ಮಲ್ತದೀತೆರಿಯ ಅಲ್ಲ ಒಟ್ಟೆ ಓಡೋಡು ಮೋಂಟು ಜಲ್ಲೊಡು ಅರಕದ ಒಟ್ಟೆ ಓಡೋಡು ಮಯನದ ಮೋಂಟು ಜಲ್ಲಡು ಕೊಟ್ರೆಗ್ ಗೊಂಡೆ ಪೂತ ಸಿಂಗಾರ ಮಲ್ತದೇರು ಚೆನ್ನೊಲಿಗೆದ ಮಾಲೆ ಪಾಡ್ದು ಕಡಪುಡ್ದು ಕೊರೊಂದುಲ್ಲೇರು ಪಿರ ಪಿರ ತಿರುಗದು ತೂವಾಡ ತುಳುನಾಡಿಗೆ ಬನ್ನಗ ನಿಕ್ ಎದುಕೊನೆರೆ ಜನ ಮಂದೆ ಮನಸ್ಸು ಮಲ್ತು ಜರ್ನ ದಾನೆ ಒಂದು ಎಣ್ಣೆ ಅಂದಿತ್ತಂಡ ಅಂಚಿನ ಪೊರ್ತುಡು ಅಕಲೆಗ್ ಸಂಪತ್ತು ಅಲಿಪು ನಂಚಿತ್ತಿನ ಹರಿಸಾಪನು ಕೊರ್ತೆ ಎಡ್ಡೆ ಪುಡು ನಿನನು ಎದುಕೊನ್ನಕಲ್ನ ಬುಲಸೆಲೆ ಭಾಗ್ಯ ಉರ್ಕರ್ದು ಬರ್ಪುನಂಚ ಪೊಲಿ ಪೊಲ್ಸು ಎರ್ಕೊಂದು ಬರ್ಪುನಂಚಿತ ಅಭಯನು ಕೊರ್ತೆ ಅಂಚಾದು ಕೊಸಿಟ್ಟು ತುಳುನಾಡು ಬುಡ್ದು ಪಾತಾಲ ಸೇರೋನ್ಲಯ ಸ್ವಾಮಿ. ಸಂತೋಷ ಅಂಡ್ ಸ್ವಾಮಿ ಪ್ರತಿಯೊರ್ಲ ಧರ್ಮ ನಿಷ್ಠೆಡೆ ನಡತೊಂದು ಬತ್ತೇರಂದಿತ್ತಂಡ ಇಲ್ಲಿ ಬೆಳಗ ಒಂದು ಬರ್ಪುಡೊಂದು ಪನ್ಪಿನೇನು ಈರಿನ ಪಾತೆರದ ಮೂಲಕವಾದ ತೆರಿಯೊಂದು ಬತ್ತಿನಂಚಿನ ಏನನು ತುಳುನಾಡು ಭೂಮಿ ಪುತ್ರೆ ಬಲಿಯೇಂದ್ರೆಯಾದ ಈ ಮೆರೆ ಓಡೊಂದು ಪನ್ಪುನಂಚಿನ ಆ ವರನೆಂಕ ಕೊರೊಂದುಲ್ಲ ಆತೆ ಅತ್ತು ಬಲಿಯೇಂದ್ರ ಸಾರ್ಥಕ ಅಂಡ್ ಆತೆ ಅತ್ತು ಬಲಿಯೇಂದ್ರ ತನ್ನ ಪನ್ಪಿನಂಚಿತಿನ ಮೂಜಿಲೋಕ ಆಲುನೆಯೇ ಆಜ್ ದೇಶನು ಕೊರ್ಪೆ ಪಂಡಿನಾಯೇ ಕಡೆಕಾದ ತನ್ನನ್ನು ತಾನೇ ದಾನ ಕೊರ್ನಾಯೇಯಿ ಅಂಚಾದ ಈ ಭೂಲೋಕಡೆಯೇ ದಾನ ಶೂರ್ಯ ಪನ್ಪಿನಂಚಿತಿನ ಪುಗರ್ತೆಡು ಮೆರೆವೊನ್ಲ ತುಳುನಾಡ ಚಕ್ರವರ್ತಿ ಬಲಿಯೇಂದ್ರೆ ಪನ್ಪಿನಂಚಿನ ಪುರಪುಡು ಮೆರೆಲ ತುಳುವಾಲ ಬಲಿಯೇಂದ್ರ ತುಳುವಾಲ ಬಲಿಯೇಂದ್ರ ತುಳುವಾಲ ಬಲಿಯೇಂದ್ರ ಸ್ವಾಮಿ. ಸಂತೋಷ ಇದೇ ಮುಟ್ಟ ತುಳು ಅಪ್ಪೆ ಕೂಟಡ್ದು ತುಳುನಾಡ ಬಲಿಯೇಂದ್ರೆ ಪನ್ಪಿನಂಚಿನ ತುಳು ತಾಳಮದ್ದಳೇನು ಮಲ್ಪೆರೆ ಅವಕಾಶ ಮಲ್ತು ಕೊರ್ನಂಚಿನ ಅಜಿಲಾಡಿ ಬೂಡು ತರವಾಡದ ಪ್ರತಿಯೊಂಜಿ ಜನ ಮಂದಿಲೆಗಿಲ ತುಳುವಪ್ಪೆ ಕೂಟೊಡ್ದು ಕೃತಜ್ಞತೆಲೇನು ಅರ್ಪಿಸ ಒಂದುಲ್ಲ ಇದೇ ಮುಟ್ಟ ಈ ತಾಳಮದ್ದಲೇನು ವೀಕ್ಷಣೆ ಮಲ್ತಿನಂಚಿನ ಪ್ರತಿಯೊಂಜಿ ಜನ ಮಂದಿಲೆಗಿಲ ಸಂತೋಷಡು ರಡ್ಡು ಕೈ ಇಟ್ಲ ಕೈ ಮುಗಿಯೊಂದುಲ್ಲ ಮಂಗಳಗ್ ಪರಿಪೂರ್ಣ
ಮೀನುಗಳ